ಸುಗಿಪುನುನಾ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪಗ ದುಂಬು ಸುಗಿಪುವ ಜಂಬು ನೇರಳೆ ಕರ್ಬುನುಲ ಕೊರ್ದು ಅಂಬೆಕಾರದ ಬಾಲೆ ಭಕ್ತಿಗಳ ಕಂಬ ಪುಡದಿಲ್ಲ ಬತ್ತಿ ದೇವರ ನಂಬಿಕೆಡೆ ಇನಿ ಕೊರುವೆ ಕತೆ ಯಕ್ಷಗಾನುಡುಲ ದೇವರೇ ಆಟ ತೆರಿ ನಕುಲೇರ ಅರೆ ನಾಯೆದುರು ಉಂತು ನೇರ ದೇವರೇ ಆಟ ತೆರಿ ನಕುಲೇರ ಅರೆ ನಾಯೆದುರು ಉಂತು ನೇರ ಸುಕೊನೆ ಕೊರುವೆರು ಪಕ್ಕ ಮನದನಿ ಕೊರುವೆರು ದುಃಖ ಸುಕೊನೆ ಕೊರುವೆರು ಪಕ್ಕ ಮನದನಿ ಕೊರುವೆರು ದುಃಖ ಕೊರ್ಪಿನಿ ದಾಯಿಗೆ ಅರ್ಧ ಧ್ವನಿ ಕೊರ್ಪಿನಿ ದಾಯಿಗೆ ಅರ್ಧ ಧ್ವನಿ ತೆರಿದಿನಿ ನರಮನಿ ಅರ್ಧ ಸತ್ಯನೇ ದೇವರೇ ಆಟ ತೆರಿ ನಕುಲೇರ ಅರೆ ನಾಯೆದುರು ಉಂತು ನೇರ ಕೊರ್ಪಿನಿ ದಾಯಿಗೆ ಅರ್ಧ ಧ್ವನಿ ತೆರಿದಿನಿ ನರಮನಿ ಅರ್ಧ ಸತ್ಯನೇ ತಾನು ಓಲಗ ಕೊರಿಗೆ ಕಲ್ಪನ ಪುರತರಾಯ ಕಮಲವರ್ಮೇ ಆ ಸಾಂಸಾರಿಕ ವಿಚಾರ ಹಿರಿಯರ ಆಳಿದಂತಿನ ಬತ್ತಿನಂತಿನ ಈ ಊರುನಾಡಲ ಈ ಕಾಲಗಾನಗ ಪಟ್ಟದ ಮನಟಿ ಎರಡು ಪಿಳ್ಳೆಯರಿ ಮುಂದಾತ್ರ ಎನ್ನ ಕರಿಗೆ ನೀಯರಿ ಅರಸು ಜಯವಾಡಿ ಪಂಪಂಚಿನ ವಿಚಾರ ತೀರಿಪಿಳ್ಳೆಯರಿ ಆತ ಮಾತ್ರ ಮುಂಜಿ ಊರಿಗೆ ಅರಸು ಆನದ ಪ್ರಜೆಗಳ ತನ್ನ ಜೋಗುಲ ಕಟ್ಟು ಓಡಿದೆ ಅಂಚಾದಿ ಮಾತೆಲ್ಲ ಮಾನ್ಯತದ ಮನಡಿಯಕ್ಕೆ ಕೊರಂಗಿಲ್ಲೇರಿ ಸರಿ ಸರಿ ಸಾಂಸಾರಿಕ ವಿಚಾರವಾದಿ ತೀರ ದಾಂಪತ್ಯ ಜೀವನ ಒಂಜಿ ಪೊಣ್ಣು ಬಾಲೆಗೆ ಜನ್ಮಲ್ಲ ಕೊಟ್ಟು ಈ ಬಾಲನೆಯ ಕರ್ತವ್ಯ ಎನ್ನಂದಾನಲ್ಲ ಸರಿ ಸರಿ ರಾಜಕೀಯ ವಿಚಾರ ತೀರ ವಿಚಾರ ಎಂಚಿನವು ಸರಿ ಸರಿ ಅಂದು ಅಂದು ಸರಿ ಸರಿ ಅಂಚ ಅಂಚ ಸರಿ ಸರಿ ಅಧಿಕಾರ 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 ಇಪ್ಪಡೆ ದಾಯೆ ಅಧಿಕಾರ ಒಂಜಿ ಇತ್ತುನ್ನಾಂಡ ದಾಲಾ ಮಲ್ಪೊಲಿ ಆಂಡಲ ಯಾನೊಂಜಿ ಆಸೆ ಇತ್ತಿನಾಯಿ ಎನ್ನಪ್ಪಾಜಿನ ಕಾಲ ಕರಿದು ಪೋಂಡು ಈ ಲೋಕ ಪರಲೋಕ ಸೇರುಂಡೇರಿ ಸರಿ ಅಣ್ಣ ನಿರೀಕ್ಷೆ ದಳವಾಯಿ ಪೀಠ ಎಂಕು ತಿಕ್ಕು ಬಂದೆ ಅವೇ ತೋಕನು ಕಟ್ಟುತ್ತಿತ್ತಿನಾಯೇ ಅನ್ನ ಇದ್ದಿ ಕಾಣಗ ನೀರ್ದ ಮಿತ್ತು ಹೋಮ ಮಲ್ತುಲ್ಲ ಕಾಯ್ಜ ಅಂದ ಏರು ನಿಕ್ಕು ಕಾರಣ ಈ ಊರ್ದ ಅರಸುಲು ಯೋಗ್ಯವಾಯಿನಂಚಿದ ದಳವಾಯಿ ಬೋಡು ಪಂಪಿನಂಚಿದ ನೆಪಕ್ಕು ಏನನ್ನು ಮದತೇನೆ ಪಂತನು ಅಂದುಲ್ಲೇನೆ ಬಲೆ ಗೆನ್ನಲೆ ಗೆನ್ನಿನ ಈಗ ಅಧಿಕಾರ ಮಟ್ಟ ದಾನೆ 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 ಎಂಕು ಸಾಮರ್ಥ್ಯ ಇಜ್ಜ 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 ಎನ್ನ ಹಕ್ಕದ ಅಧಿಕಾರ ಎಂಕು ದಿಕ್ಕುನ ಬೊಡ್ಚ ಅಣ್ಣ ಆತು ಸುಲಭಡು ಬಿಟ್ಟಿನ ಈದ ತಣ್ಣೆ ಅತ್ತೆ ದೀನಂಚಿತ್ತಿನ ಪಜ್ಜೆ ಸರಿ ಸರಿ ಬಯಕಿನಂಚಿತ್ತಿನವೇನು ಯಾಪಲ ಪಡೆಯನ್ನು ಏನು ತೂಕ ಎಲ್ಲದಾತು ದಿನ ಕತ್ತ ಅಂದು Thank you. ಪಿರ ತೂಯಡ ಬದುಕುವೆ ಮೂಲು ನಿನ್ನನ್ನು ಮೆಚ್ಚೋಡಿಯ ಕೇವಲ ಒಂಜಿ ಅರಸುಲು ಡಂಗುರ ಸಾರಿಯರೆಂದು ಪಂಡಿದೆ ಅಧಿಕಾರದ ಮಿತ್ತ ಆಸೆ ಈ ಭತ್ತ ತೆರಿದು ಬೈದನ ತೆರಿಯಂದೆ ಬೈದನ ಅವ್ಯಂಕ ಗೊತ್ತುಜ್ಜಿ ಅಂಡ ಈ ಬತ್ತಿನವು ನಿಕ್ಕಿ ಎಡ್ಡೆತ್ಯ ನೀ ಪೆಟ್ಟು ತಿನ್ಪಿನ ಭಾಗ್ಯ ನಿಕ್ಕಿತ್ತಿಂಡ ಏನಾರ ಮೀರರ ಸಾಧ್ಯತೆ ಇಚ್ಚು ಪನ್ಪಿನೆಂಚಿ ಗೊತ್ತುಂಟ ಅಧಿಕಾರ ಅವು ಎಂಕ್ ಬೋಡಿ ಬೊಕ್ಕೊರಿಯಗಾತ್ರ ಸುಲಭ ಎಂಬುದು ಬರ್ಪಿನಾಯ ನಿಕ್ ಬಂತಿಲ್ಲ ಐತಿ ಬತ್ತಿನ ಸಾದಿದ ಪತ್ತಿನ ಪಿರ ಕೋನು ಈ ಊರುಡು ಮಾನ ಮರ್ಯಾದೆ ಅಂದುವರಿವು ಬೇರೆ ಬೇರೆ ತಾಯಿಗೆ ಬಿಡುವನು ಮೆಟ್ಟು ಬಲ ತಾಯಿಡ ಉಂಡವು ಗುಟ್ಟು ಅರಸುಲು ಒಂಜಿ ಓಲೆ ಗಡುಬುಡಿಯರು ಅವನು ತೆರೆಂಜಿನ ಈ ದಿಡುಕ್ಕನ್ನು ಲಕೊಂಬತ್ತ ಈ ಪಂಡ ಪಟ್ಟದ ಆಸೆ ಪಂಡಿತವಾದೆ ಆಸೆ ಪನ್ಪಿನವ ಏರಗಿಚ್ಚಿ ಪ್ರತಿಯೊಬ್ಬರ ಜೀವನ ಕೊಂಜೊಂಜಿ ಆಸೆ ಎಪ್ಪುನು ಅವೇನು ಪಡಿ ಪಡೆಯೋಳ ಅಂದ ಸಾಧನೆ ಅಂದ ಓ ಅಮ್ಮ ಕಾಡ್ದ ಬಿಲಿ ಕೂಡ ನಾಡು ಜಪ್ಪರ ಕಾಣದ ಮನೆಗೆ ನಿನ್ನಂಚಿನ ನಾಯಿ ಬಿಚ್ಚಲು ಪಟ್ಟ ದೋಸೆ ಮುಂದಾಂಡ ದಾದಾಲ್ಪರ ಸಾಧ್ಯ ಮನೆಗೆ ಎಡ್ಡೆ ಬಾತೆಡು ಅನ್ಪೆ ಮುಲ್ತು ಬಲ್ತಾ ಬಲ್ತಾ ಇಚ್ಚಿ ನಿನ್ನ ಬೇರೆ ಬೇರೆ ಕೂಡ ಅವಕಾಶ ಉಂಡತ್ತ ಗೊತ್ತುಂಡಿ ಮುಲ್ಕ ಎನ್ನಿನ ಅಂಚಾದಿ ವೇದಿಕೆ ಬಕ್ಕನ ಏನರ್ದೆ ಎನ್ನನೆ ವಿಚಾರ ಬಹುಲ ವೇದಿಕೆ ಮಲ್ತಿ ನಿರ್ಮಾಣ ಮಲ್ತಿನಿ ಯಾನೆ ಬಕ್ಕ ಯಾನೆ ಎನ್ನನೆ ಎಂಚಿನ ನಿನ್ನ ಎನ್ನಿನ ಯಾನತ್ತ ಅಂತೆ ಎನ್ನತ್ತ ನನ್ನ ಪಾತ್ರೆಗಳ ಮುಲುಕುನು ಎಂದಿನ ಕೊಂಚ ಅವಕಾಶ ಉಂಡತ್ತೆ ಮುಲು ಅವೇನ ಅಂಚಗೇನಿ ತಾಯಿಂದ ಪಣದಾಂಡ ಮೂಲು ಉಪ್ಪುನಿ ಅರಸು ಯಾನಂದ ಬತ್ತಿನ ಲೆಪ್ರಾಯಿನಿ ಯಾನೆ ಅಂಚ ನೀ ದಳವೇನ ಮಗೆ ಆದಿಪ್ಪು ಅಂಚ ಅರಸುರ ಬಾತೆರ್ನ ವಿಚಾರ ಸರಿಟ್ಟು ತರೆಟ್ಟು ಬೋಡ ಖಂಡಿತವಾದ ಉಂಡು ವಿಚಾರ ಪಾತೆರೆಗೋಸ್ಕರವನೇ ಬೈದಿನ ಏನು ತಾನೆ ಅರಸುಲೇ ತಾನೆ ಒಮ್ಮೆ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಅಂಡ ಅವೇನು ಸಾರಸತಿ ಯೋಚನೆ ಮಲ್ಪೋಡಿಗೆ ಅವೇನು ನಿನ್ನ ಕೇಂದ್ರ ಯಾನ ಮಲ್ತಿರತ್ತು ಯಾನ ಎನ್ನ ಮಂತ್ರಿಲ ಕೇಳಿದೆ ಯಾನೆ ನೀನು ನಿರ್ಣಯ ಮಲ್ತಿರಿಯಾನೆ ಆ ವಿಚಾರಡೆ ಇರ್ಪಿರ ಬುರಿಯರು ಯೋ ಆ ವಿಚಾರಡಿಯ ಆಲೋಚನೆ ಮಲ್ಪುನೆ ಎಂಚಿನೇನಿ ಬಗದಾದತ್ತಿ ಬಗೇಜಿನೇನಿ ಈ ದೊಡ್ಡ ಕಾರ್ಯಕ್ರಮ ನೀರು ಮಲ್ತಾರೆ ಅಂದೆ ತುಂಬೆ ಒಂಜಿ ಆಲೋಚನೆ ಮಲ್ದಿತ್ತೋಡು ಎಂಚ ದಳವಾಯಿ ಪೀಠಗೊರು ಯೋಗ್ಯವಾಯಿನ ಚಿತ್ರ ವ್ಯಕ್ತಿ ಬೋಡು ಅವು ಏನಾದಿತ್ತು ನನ್ನ ನಮ್ಮನೆ ದಳವಾಯಿ ನಮಗೆ ಉಲ್ಲೆ ಆತ ಸುಲಭಡ ಆಪು ಜಿಂದೆ ನಿರ್ಮಾಣ ಮಲ್ತಿರಿಯಾನೆ ಆಪು ಜಿಂದಿಂದ ಎಂಚವನು ವರೀರು ಸಾಮರ್ಥ್ಯ ಜಯಂಕ್ ಬಿಲಿತ ಬಂಜಿರಿ ಬಿಲಿಯ ಬೊಟ್ಟೊಡು ಅಲಜ್ಜಿ ಪುಟ್ಟರ ಬಲ್ಲಿ ಉಂಡ ಆ ಬನೇರಾಪುಜವು ಪುಟ್ಟೋರೆ ಎಂಚ ಎನ್ನಪ್ಪಾಜಿನ ಸಾಮರ್ಥ್ಯ ಎಂಚಿನ ಬಂದೀರೆ ಅನತ್ತ ಆದಿತ್ನಲ ಸಾಮರ್ಥ್ಯ ಪನ್ಪಿನವು ಎಂಕಿಗಿಜ್ಜ ಆತು ಸುಲಭ ತೂಕೆ ರಾಪುಜಿ ಐಕ ಬೋಡದಿ ನಿರ್ಮಾಣ ಮಾಡ್ತೀನಿ ನಾನು ಅರಸುಲೆ ಗುರು ಮಟೊಟ್ಟೆ ಪುದರನೆ ಅಂದಿನಾಯ ಎಂಚ ಅವು ಓಲ ಪುದರ ಕನವಲಮ್ಮ ಈ ಬಿರ್ಸೆ ಎಂದು ಬಂದಿದೆ ಅಂದತೆ ಅಂಚಿನ ಅಲ್ಪ ಯೋಗ್ಯತೆ ವಂತೆಲೆಯಾನಿ ಭಾಗ್ಯತೆ ವಂತೆಲೆಯಾನಿ ಐಕಾದಿ ನಿರ್ತುಂಬೆ ಈ ಆಚರಣೆ ಮಲ್ತು ನಿಕ್ಕಿದಾದ ಮನಿ ಅಧಿಕಾರದ ಬೀರ ದುಂಬೆ ಈರು ಕೊರ್ದಿತ್ತೋಡು ಅವೇನು ಮಾಡ್ತಿದ್ದಾರೆ ಎಂಕ ಅಪಮಾನ ಅವಡು ಎನ್ನ ಮಾನ ಮರ್ಯಾದೆ ಬೋಡು ಪನ್ಪಿನ ಉದ್ದೇಶ ನಿನ್ನ ಮಾನ ಮರ್ಯಾದೆ ವಿಚಾರ ಇಜ್ಜತ್ತೆ ಎಂಚ ಇಚ್ಚಿ ಒಂಜಿ ವೇಳೆ ಈ ಪರಂದೆ ಪೋತುಂಡ ತುಲಗೆ ದತ್ತಣ್ಣ ನಮಗೆ ದುಮ್ಮು ದಳವಾಯ ನಮಗೆ ಏರಿ ಏರಿ ದತ್ತನ್ನೇ ಏರಿ ಸಾರಿ ನಮಗೆ ದತ್ತನ್ನೇ ಅನ್ನ ಪಾತೇರ ನವೇ ಚೂರಿ ಯೋಚನೆ ಅಂತ ಪಾತೇರ ಪನುವೇರಿ ಎಂಚಿನವು ಊರ್ದಕುಳು ದಳವಾಯಿನ ಮಗೆಗೆ ತುಂಬು ಅಮ್ಮೇರು ದಳವಾಯ ದಿತ್ತೇರಿ ಅನ್ನ ಇತ್ತ ತುಲಗೆ ಸಾದಿ ತಿರ್ಕುನೆ ಪಣಯರ ಹೌದಾಯೇ ನಮ್ಮ ನಮ್ಮ ಮಲ್ಪುರಂತಿನ ಕೆಲಸಡು ಆತ ನಿಷ್ಠೆ ಎತ್ತಿನ ಮಾತ್ರಿ ಐತೆ ಸರಿಯಾದ ಉಲ್ಲೇನ ಓದೆ ಇಂಚಿನ ಬೋಣಲ ಮರ್ಯಾದೆ ಬಂದ್ಬಿಡ್ತೀನಿ ಇಪ್ಪುಣು ಮರ್ಯಾದೆ ಓಲು ಬೋಡು ಅವಲೆಂಕ ಸರಿಯಾದ ತಿಕ್ಕುಂಡು ಅಂಚಿನ ನಂಬಿಕೆ ಎನ್ನಡ ಉಂಡು ಇತ್ತನಿಕ್ಕೆ ದಾನ ಮನಿ ಎಂಕಿ ರುಂಬೆ ಕೊಡ್ತೋಡ ಇರು ಕೊಚ್ಚಾರ ಮಲ್ಲೆ ಇನ್ನ ತೀರ್ಮಾನ ಎಂಚಿನ ಎತ್ತೀನಿ ಏನ್ ಅರ್ಧವರಿ ಬೀರ್ಸೆ ಈ ಉಪ್ಪೆ ಬಂಪಿನಂಚಿನ ತೀರ್ಮಾನ ತೈರ್ನ ಅನ್ನಂದು ಏರಂಡಲ ಉಲ್ಲೇರಾ ಉಲ್ಲೇರಾ ಮೂಲು ಉಲ್ಲೇರನ್ನ ಅನ್ನ ಉಪ್ಪೆರದಾಲತ್ತಿ ಕಲ್ಪನಾ ಪುರಟ್ಟು ಅದೇತು ತಂಕದ ಬಿರ್ಸೇರು ಉಲ್ಲೇರು ಜವನೇರಿ ಏರಿ ಈ ಲೆತ್ತಿಗೆ ಏನಿಗೆ ಈ ಮೂಲು ಉಪ್ಪೇರನ್ ಬಂಪಿನ ಹೆಣ್ಣುನಾ ಅವೇನಿ ಈ ಮನಸ್ಸು ಹೆಣ್ಣು ಲೆತ್ತಿದಕ್ಕೆ ಏನಿ ಖಂಡಿತ ಬತ್ತಿಜಿನ್ನತ್ತ ಬಕ್ಕದ ಖಂಡಿತವಾದ ಹೆಣ್ಣು ಲೆಪ್ಪೆ ಮೂಲು ಸಾಮರ್ಥ್ಯ ಇಜಿನ್ ದ್ಯಾಗ ಬನ್ನಿ ಮಾತೇರ್ಲ ಕೈ ಕಟ್ಟದ ಖಾಜಿ ಕಟ್ಟಂದಿನ ತಂದೆ ಬೀರ್ ಸೇರ್ ಬಂಪಿ ನಾವು ಏರ್ಲ ಇಚ್ಚೇರಿ ಆವಡಿ ಈರು ಪಂಡರಿಂದ ಬನ್ಕ ಯಾನು ಮೂಲ ಅವಕಾಶ ಕೊಟ್ಟೆ ಎಂಚ ಏನನೇ ಎದುರಿಸಾರೆ ಮೂಲು ಇಪ್ಪೇರನ್ನು ಬಂದಿತ್ತು ನಾಂಡ ಬರಡು ಎಂಚ ನಾವು ಮೋಕಲೇಡ ಸೇರ್ದತ್ತ ನಿಕ್ಲೆ ಒಂಜಿ ಸವಾಲು ನೀ ಅನುಕೊರಂದುಲೆ ತಿಗಲೆಡು ಧೈರ್ಯ ಮಿನಿ ಒಂಜಿತ್ತು ನಾಂಡ ಅತ್ತುಂಡು ಮೋನೆಡು ಮೀಸ ಮಿನಿ ಇತ್ತು ನಾಂಡ ಏನನ್ನು ಎದುರಿಸಾರೆ ಸಾಮರ್ಥ್ಯ ಮಿನಿ ನಿಕ್ಲಗ ಮೀನು ಇತ್ತು ನಾಂಡು ಸಪತಿ ಲಕ್ಕದ ಅಧಿಕಾರ ಎಂಕು ತುಂಬೆ ಕೊಡು ಎನ್ನಪ್ಪಾಜಿನ ಅಧಿಕಾರ ದಿಕ್ಕೊಡು ಅರಸು ನಮಗೆ ಅರಸೇ ಅವಡದಿಜ್ಜಿ ಕಳುವ ನಮಗೆ ಕಳುವೆನೆ ಅವಡದಿಜ್ಜಿ ಗೊತ್ತು ನಾವು ಜೀವನದ ಸಾಮರ್ಥ್ಯ ಬೋಡು ನಿರಂತರ ಪ್ರಯತ್ನವನ್ನು ಮಾಡೇಬಾಡು ಕೇವಲ ನೆತ್ತೆರ ಸರಿಂಡು ಸರ್ರ ಗಟ್ಟಿಂಡು ಮಂಡ ಎಲ್ಲದ ದಿನ ಯೋಚನೆ ಮಲ್ಪು ಇನಿ ನಮ್ಮ ದಿನ ಎಲ್ಲ ದೇವೇರ್ನ ಹೆಚ್ಚು ಕಡಿಮೆ ಆರುವ ಸಾಧ್ಯ ಉಂಡು ಎಲ್ಲದ ದಿನ ಆಲೋಚನೆ ಮಲ್ಪುನ ಅವು ಮೂರ್ಖಿಯರು ಮರಳಿರಲು ಮಂದ ಗೊತ್ತಲ್ಲ ಜೀವನ ಮಣ್ಣಿರದು ಇನಿತ ಕರೆದು ಮಂಡೆ ಎಲ್ಲ ದೇವರೇ ಕೈ ಮುಗಿದ ನೆಟ್ಟಂದ ಎಲ್ಲ ದಿನ ಎಡ್ಡಾಬ್ರು ಒಂಜಿ ವಿಷಯ ಮನ್ಪೆ ನಿನ್ನ ಅಪ್ಪಾಜಿಗಿನ ಅಧಿಕಾರ ಅಂದೆ ನಿಕ್ಕ ದಿಕ್ಕಡು ಎಂಕ ದಿಕ್ಕು ಏರು ಬರೆದು ಬಣ್ಣಯ್ಯ ಏರು ಬರೆದು ಬಾಡೋಡು ನಿಜವು ಬುಕ ದಿಕ್ಕುನನೆ ಹಕ್ಕವು ಹಕ್ಕು ನನ್ನ ಕುಟುಂಬ ಅಂದು ವಿಷಯ ಅಂದು ದೇಗತ್ತಲ್ಲ ಮಲ್ಲಿಗೆ ದಯಟ್ಟು ಮಲ್ಲಿಗೆನೇ ಆವಡು ನಿಜ್ಜಿ ಅಬ್ಬಳಿಗೆ ಲಾಪುಂಡು ಪ್ರಯತ್ನ ಪ್ರಯತ್ನ ಕಸಿ ಕಟ್ಟಡಮ್ಮ ಒಕ್ಕಡೆ ಹಬ್ಬ ಜಿಗತಾನ ಆ ತುಂಬು ಪರಂಪರೆ ಪರಂಪರೆನೇ ಹಾಳು ಮಲ್ತ ಬದುಕಿನ ಜೀವನ ಎಡ್ಡೆಡು ಬಂಪೆ ಮುಚ್ಚೊಂದು ಬಲ್ತ ನನ್ನ ಕೆಟ್ಟೆ ಈ ಜಿನ್ನನೆ ಬಿಸಿಲು ಬರ್ತದೆ ಸಭ್ಯರ್ದಿ ಲಕ್ಕೊಂದು ಬತ್ತ ಮೆಚ್ಚೆ ಆನು ಮಗೆ ಬಂದದ ಈ ಹಂಡಲ ಉಲ್ಲತ್ತ ಯಾನ ಆನು ಮಗೆ ನಮ್ಮ ಏನ್ ಜನ ಮೆಚ್ಚಿನ ಅರಸುನ ಮೆಚ್ಚಿನ ನಾನು ಮಲ್ಲೆಜ್ಜಪ್ಪ ಮುಕ್ಕೊಂಜಿ ಬಂಡ ಸರಿ ಐವತ್ತಿನ ಬಾತಿಯರು ಒಂದುಲ್ಲ ಇತ್ತಿನೇನೆ ಇತ್ತಿಲ ಕಮಂಡೆ ತಂದೆ ಇಜ್ಜಂದಿನೇನೆ ಅಂದಾಲ ಬಂದಿನತ್ತೆ ಎಂಕಾಯಿನ ಅಂಚಿತ್ತಿನ ಅಪಮಾನ ಅವೇನಿ ಪ್ರಶ್ನಿಸಾವಳು ಬತ್ತಿದೆ ಆನೊರೆಗೆ ಮೀಸೆ ಮುಲ್ಲನಗ ದೇಶದ ಹೊಜ್ಜಿಗೆ ಪೊಣ್ಣಗೆ ಸರ್ರ ಮುಲ್ಲನಗ ಭೂಮಿ ಹೊಜ್ಜಿಗೆ ವಿಷಯ ಪುರ ಅವಳು ಅಂದ ಐಕಲ ನಿಕ್ಕುಂದು ದೇವೇರಲ್ಲ ಸರಿ ನೀದಿ ನಂಚಿತ್ತಿನ ನಂಬಿಕೆನೆ ಒಂಜಿ ವಿಷಯ ಬಂತೆ ಪಾತೆರಿರ ಬತ್ತನ ದೇವತನ ಎನ್ನ ಬಿರ್ಸಾದಿಗೆ ನೀರನ್ನ ರಂಗಡ ತೋಜೋಳು ಅವಕ್ಕೆ ಬತ್ತನ ಪಾತೆರ ಪುರ್ಸೊತ್ತಿತ್ತು ನೊಂಜಿನ ಗಬ್ಬರ ಗರ್ವದಾಯನು ಸೋಪಾದು ಪುಂತಿನ ಬಿರುಸಿಡಿನೇ ಮಿತ್ತು ಏರಿದು ಬತುದ ಗರ್ವದಾಯನು ಸೋಪಾದು ಒಂದಿನ ಕೊರ್ಲು ಪೊಲಿಗೆ ಜವನ್ಯನು ರಾಯಿ ಮಾನಿತನು പൊരുളു പൊലികെതാ ജവന്യനു രായി മാനിതത് ആ ಮನಸ್ಸಿಗೆ ಭಾರಿ ಸಂತೋಷ ದಾಯಿಗೆ ಈ ಲಡೈದ ಕಲುಣೆಯನ್ನು ಮಲ್ತಾಯನಿ ಎನ್ನ ಊರಿಗೂ ದಳವಾಯಿನ ಕೊರತೆ ಇತ್ತೀನಿ ಅಂಚನ್ನ ತೀನಕ್ಲೇ ಕೊರನುಂದಾಂಡ ఆయన ಬಿಸಾತಿಗೆ ಇಂಚಿನ ಮನ್ಪುಣಂದ್ರೆ ತೆರಿಯುಂಡ ಐಕಬೋಡಾದು ಇಂದೆನಿಯಾನ ನಿರ್ಮಾಣ ಮಲ್ತಾಯನಿ ಅವೇತೋ ಜನ ಅರಸು ಜೋಕುಲು ಬತ್ತಿತ್ತೇರಿ ಲಡೈಡ್ ಮಾತ್ರ ಸೋಲ್ಪಾಯೆ ఆయన ತರೆಟೊಂಜಿ ಅಹಂಕಾರ ಎತ್ತೀನಿ ಎಂಚಾಂದಿ ಕೇಳಿದಾನ ದಳವಾಯಿನ ಮಗೆ ಎಂಕೆ ಇಂದು ಅಧಿಕಾರ ಪೀಠ ತಿಕ್ಕಣ ಒಂದು ಅಚ್ಚಂದಾನ ಕುಟುಂಬದಲ್ಲ ಅತ್ತವು ಎನ್ನವು ಯಾನಾಯಕ ಕೊರಡತ್ತಂದ ಆಯಕೇಂದ್ರ ಆಪುಜತ್ತ ఆయన ಅಮ್ಮೇರು ಒಂಜಿ ಕಾಲೊಡುತ್ತೇರಿ ದಾಯಗಿ ఆయన ಅಪ್ಪಾಜಿ ಮೂಲು ವೇಲಮಂತ್ರನೇ ದಾವರ ಅರ್ನ ಕಾಲ ಕರೀಡು ಬೋಂಡು ಐಕ್ಯ ತಕ್ಕಂತಿನ ಪ್ರಸಾದಿಗೆ ಜವನೇರು ಬೋಡು ಒಬ್ಬರ ಉದ್ದೇಶ ಇದೆ ಇನ್ನೇನಿ ಅನ ನಿರ್ಮಾಣ ಮಲ್ತೆ ಕಡೇಕಾಯ ಒಂಜಿ ಭಾತಿರ ಬನ್ನಿ ಈ ಕಲ್ಪನಾ ಬುರೋಟು ಕೈಕ್ಕೆ ಗಾಜಿ ಕಟ್ಟಿನ ಜವನೇರೇ ಪುಣಿಂದಿ ಅತ್ತ ಆತು ಬತ್ತಾನಗ ಸಭೆಟಿತ್ರೆ ಬರೋರ್ದರಣಿ ಕಲಕ ಬತ್ತ ಆಯನಿ ಸ್ವಲ್ಪ ಅಂಚಾದಿಪ್ಪುನಾಗ ನಿನ್ನ ಒಂಜಿ ವಿಚಾರ ಕೇರುವೆ ಎನ್ನ ಊರ್ದ ಮರ್ಯಾದೆ ಒರಿಪನೆ ಈ ನಿನ್ನ ಪುದರದಾದ ಒಂಜಿ ಕೇನು ಅಯ್ಯ ತರಣ ತಕ್ಕ ಬೆರಿನ ಮಕ್ಕಳೇ ಎನ್ನ ಪರಿಚಯ ಇಪ್ಪರ ಸಾಧ್ಯ ಅಂತ ಎಡ್ಡೇನೆ ಈರ ಪರಿಚಯ ಎಂಕುಂಡು ಹೇಗೊತ್ತಲ್ಲ ಒಂಜಿ ಊರ್ದ ಅರಸನ ಪರಿಚಯ ಅವೇತ ಪ್ರಜೆಕ್ಲೆ ಇಪ್ಪರ ಸಾಧ್ಯ ಉಂಡು ಕಲಾವಿದನ ಪರಿಚಯ ಅವೇತ ಅಭಿಮಾನಿ ಇಪ್ಪರ ಸಾಧ್ಯ ಉಂಡು ಅಂತ ರಂಡದು ಅರಸನೇ ಮಾತೇನ ಪರಿಚಯ ನೆಂಪದಿ ವರ ಸಾಧ್ಯ ಉಂಡ ಮೂಲ ಇಲ್ಲ ಅವೇ ಈ ಕಲ್ಪನಾ ಪರಟ ಅವೇತ ದಂಡದ ಜವಣಿ ಉಳ್ಳಿರಿ ಗೊತ್ತಂಡಿ ಅಬಿಟ್ಟಿ ಯಾನು ಉದಾರಿ ರವಿ ತೇಜಿ ಭಾರಿ ಸಂತೋಷ ರವಿ ತೇಜಿ ಸೂರ್ಯ ಅತ್ತ ಅಂಚಾದಿಪ್ಪುನಗ ಬಾನುಡೆಂಚ ಸೂರ್ಯದೇವರು ಮೂಡುವೆರ ಆ ಬಲ್ಪು ಮಾತರಿಲ್ಲ ಕಿರಣವಾದ ಪರಿಣಾಮ ಕೊರ್ಪುನು ಅಂಚೆ ನಿನ್ನ ಮೋನೆಣುದಾನಗ ಯೋಚನೆ ಮಲ್ತೆ ಇನ್ನೇ ನಿನ್ನ ಬುದಾರಿ ಅಂಚಾದಿಪ್ಪುನಗ ಮನಸ್ಸಿಗೆ ಬಾರಿ ಸಂತೋಷ ನನ್ನ ಯೋಚನೆ ಮಲ್ಪುಣತ್ತಿ ಈ ಕಲ್ಪನಾ ಪುರತ್ತ ನನದು ಮುಗ್ದ ದಳವಾಯಿ ಏರಿಂದ ಕೇಳಿದಂಡ ಅವು ಸೂರ್ಯ ಅಯ್ಯೇ ನಮ್ಮ ಇದಲ್ಲ ಬಾರಿ ಪಂದ ಐಕ್ಯವನ್ಪುಣಿ ಪಜ್ಜದೀಪದ ದುಮ್ಮು ಕನ್ನದೀವೋಡುಂದು ಓಲು ಗುಂಡಿಂಡು ಓಲು ಗುರಿನ್ನೊಂದು ದುಮ್ಮು ತುವೋಡಾಪುಂಡು ಇಜಿನ ಪಜ್ಜದ ಅತ್ತನ ಬೂರ್ನು ಗುಂಡಿಗೆ ಅತ ನಿಜಾನೆ ನಿಕ್ಕಿ ಇತ್ತೆರ್ತಾಯನತ ಬಾರಿ ಮಲ ಮಲ್ಲ ಬುಡಿಯ ಮಾರ ಅರಸು ಒಂದು ಪನ್ಪಂಚಿನ ಮಂಡಿನ ಇಂಡಜ್ಜಿ ಪನ್ನ ಯಾನ ಮಲ್ತಿರನೆ ಸರಿ ಇಂದು ಎಂಚ ಈ ಬತ್ತದಿ ನಿನ್ನ ಹಕ್ಕನಿಗೆ ಏನ್ಲಕ್ಕ ಎಣ್ಣಕೇನಂದುಲ್ಲತ್ತ ಹಕ್ಕು ಗುರಿಯದ ನಿನ್ನ ಕುಟುಂಬದ ಅತ್ತೆ ಅತ್ತಿ ನಿನ್ನ ಅಮ್ಮೇರ ಮೂಲ ಇತ್ತೇರಂದಿ ಆರೆ ಬಿರ್ಸಾತಿಗದಾರೆ ಎನ್ನ ಅಮ್ಮೇರೆಗೆ ಅವು ತೆರೆದಿತ್ತನೆ ಇತ್ತೆ ಯಾನಿಪ್ಪುನಿ ಐಕ್ಯ ಬೋಡಾದಿನ್ನೇನೆ ಯಾನು ನಿರ್ಮಾಣ ಮಾತ್ರ ಯಾನು ಒಂಜಿ ಚೂರು ಯೋಚನೆ ಮಲ್ತೊಲ್ಲ ಒಂಜಿ ಗುಡ್ಡೆಗೆ ಒಂಜಿ ಗುಡ್ಡೆ ಅಡ್ಡ ಒಂದೊಂದು ದುಂಬು ಆಯೇನೆ ಪಂಡೆ ಒಕ್ಕಲ ನಿಕ್ಕಿಯಾನ ಅರ್ಥ ಅರ್ಥದ ಪಂಡಿನಿಯಾನೆ ಎಂಚಿನ ಸಾಧನೆ ಎತ್ತನಲ್ಲ ಒಕ್ಕರೆಡೆ ಕೇಳಿದಿ ಅವೇನು ನಮ್ಮ ತಿಂದೊದ್ದು ಐತ ಬಗೆಗೆ ನಮ್ಮ ಮುಂದುವರೆಂದು ಬೋಡು ಅಪಗ ಜೀವನ ಸಾರ್ಥಕ ಆಪಣ ಮಗ ಆವ ಈ ನನ್ನದಲ್ಲ ಮಂಡೆ ವೆಚ್ಚ ಮಾಡ್ಕೊಡ್ತಿ ಇತ್ತ ಆಯ ಮುತ್ತ ದಳವಯಂದ ಐಕ ಒತ್ತು ದಳವಾದಿ ಪುಲ ಆತೆ ಕೇನೋಡಿ ತಾನೆ ಕೇಳದ ಮರ್ಯಾದೆ ಕಮ್ಮಿ ಆಪುಂದ ಒರಿಯಡ ಕೇಳಿದೆ ಒರಿ ಎಡ್ಡೆ ಆಪಣಿ ಏಪ ಒರಿಯಣ ಪಾತ್ರ ಕೇಂದ್ರ ಮನಸ್ಸಿಜ್ಜ ಆಯ ಬಕ್ಕ ಜನ್ಮೋಟ್ಲ ಉದ್ದಾರ ಅರಜ್ಜಿ ಓಟೆ ಬಣ್ಣ ಉದ್ದಾರ ಅಜ್ಜಿ ಸೂರ್ಯ ಯೋಚನೆ ಮಲ್ಪಡಿಸಿ ನನ್ನ ಮೂಲೆ ಕಲ್ಪನಾ ಪುರೋಟ ಉಂತುಲ ಊರ್ದ ರಕ್ಷೆ ನಿನ್ನ ಹೊಣೆಗಾರಿಕೆ ನಿನ್ನ ದೇವರ ಸೂರ್ಯ ದಾದನ ಒಂಜಿ ವಿಷಯಗಳಿಗೆ ಆಯ್ನ ಆದುಕೊಂಡು ಮನಸ್ಸು ಬೇಜಾರು ದೀವಾಡ ಮನಸ್ಸು ಬೇಜಾರು ದಿವರಜ್ಜಿ ಅಂತ ಮಾಡಿದ ಮನಸ್ಸು ಬೇಜಾರಣ್ಣ ಬುಕ್ಕ ಪಾತ್ರ ಮುಡಾಯನ ಮೋನೆಲ್ಲದುವೇ ಬಣ್ಣು ಮಣ್ಣು ಬಂಗಾರು ಈ ಜೀವನಡು ಸಾಧಿ ತಪ್ಪವರು ಅಂತ ಜೀವನಡು ಬರ್ಚ ಬೋಡೇ ಬೋಡು ಏತು ಬೋಡು ಆತೆ ಬೋಡು ನಿಕ್ಕ ಎಲ್ಲಿ ಉದಾಹರಣೆ ಕೊರ್ಪೆ ಹುಟ್ಟುತ್ತ ಅಣ್ಣ ತಮ್ಮಂದಿರು ಬೆಳೆಯುತ್ತದ ಆದಿಗಳು ಏರು ಗೊತ್ತುಂಡ ಪಾಂಡವರಿ ಎಲ್ಲೆಡೆ ಕೊಂಡಾಟಡು ಗುಬ್ಬಿರಿ ಬುದ್ಧಿ ಬುಲೈನ ಬರ್ತು ಭೂಮಿ ನಿಮಿತ್ತ ವ್ಯಾಮೋಹ ಬಿಟ್ಟಳು ಪಾಂಡವರು ಜಾಗ ಹೊರಪು ಜೀವಂಡಿರು ತಾನಂಡಿ ಸತ್ಯಡು ಪೋಯಿನಗ್ಲಿಗೆ ಜೀವನಡು ಕಷ್ಟ ಬತ್ತಂడి ಸತ್ಯದಾನ ತೆರೆದು ಬತ್ತಂಡಿ ಜೀವನ ಅನ್ನೇ ಮಲ್ತನ ಕರೋವೇರಿ ದಾದಾಂಡಿ ಮಣ್ಣು ತಿಂದು ಪೋಯೇರಿ ಮಣ್ಣುಡು ಪೊರ್ಮೆ ನುಪ್ಪು ತಿನ್ನುವೆ பொண்ணோட பொறுமனே மண்ணு ತಿನ್ನುವೆ ಜೀವನದ ಯೋಚನೆ ಅಲ್ಪ ಈ ಕಲ್ಪನಾ ಬರ ತಮ್ಮ ಬರಬಾರದು ಈಲಯಾನ ಪ್ರಯತ್ನ ಖಂಡಿತವಾದ ಅರಸುಲು ಪಂಡರು ಬಂದು ಮಾತೆಕ್ಕಳ ತರೆಯಾಡಂದ ಒತ್ತೊಂದುದೆ ಬಂದತ್ತು ಒಂದು ಕನ್ನಡಿ ಒಂಜತ್ತು ಒಂಜು ದಿನ ಕೊಡಪುತ್ತುಲ ಪಿರ್ಕಿದುಸು ಬನ್ನಿ ಕೀರ್ತಿನು ಪಕ್ಕಬಡೆಯಿನ ಅರಸು ನರುವದಿ ಆ ಪಕ್ಕಬಡೆಯಿನ ಅರಸು ನರುವದಿ ಪಕ್ಕಬಡೆಯಿನ ಅರಸು ನರುವದಿ ಕಮಣ್ಣೆ ಪನ್ಪಿ ಪುದರಿದ ಕಮಣ್ಣೆ ಪನ್ಪಿ ಪುದರಿದ ಜಕ್ಕ ಜವನಿಯೇ ಪಿರ್ಕಿ ಪಿರ್ಕಿ ನಿಗಲ್ ಪಂಡು ಪಂಡದೇ ಪಿರ್ಕಿ ಆಯ್ನಿಯಾನ ಸಾರಿ ಇದ್ದಾನೆ ಬೋಡ್ ಬೋಡ್ ಒರಿಯಾನ 10 ಸರ್ತಿ ಮರಲೆ ಮರಲೆ ಮಂಡಪಕಾಯ ಮರಲೇನೆ ಅಪ್ಪ ಯಾನ್ ಸರಿ ಇಲ್ಲ ಎಂಕ್ ಗೊತ್ತುಂಡು ಯಾನ್ ಮಾತ್ರ ಉಂತದ ಪಾತೆರ್ನೆ ಯಾನ್ ಕುಳ್ಳದ ಪಾತೆರ್ನೆ ಉಂದು ಎನ್ನ ಸಮ್ಮನೇನ ಅರಸು ನರುವದಿ ಯಾನ್ ಬಾಕಿದಾಗಲ್ಲೇಕ ಅಡೆ ಹೋದು ಅಣ್ಣ ಸ್ವಲ್ಪ ಕ್ರಮ ಇತ್ತು ಯಾನ್ ಇತ್ತು ನಡೆ ಒಣ ಸುರು ಅಂದು ಎನ್ನ ಕ್ರಮಪುರ ಅನ್ನ ವ್ಯವಸ್ಥೆ ಪುರ ಅಂಚ ಕಲ್ಪನಾಪುರದ ಕಮಲ ಅವ್ರ ಮೇರಿಯನ್ನು ಮಾಮು ಅಂದು ಮೂಲಿ ಏರೆಗ್ಲ ಕುಲ್ಲಾರೆಜ್ಜಿ ಎಂಕ್ ಮಾತ್ರ ಕುಲ್ಲಾರೆಪ್ಪು ಮೋಕೆಡ ಕುಲ್ಲುದಿನಾಗ್ಲ ಲಾಗೊಂದು ಹೋದದು ಬಿಡಿ ಎನ್ನ ಆಳ್ವಿಕೆಡ್ದಲ್ಲ ಕೊರತೆ ಐತಿ ಮಾಮೂನ ಆಳ್ವಿಕೆಡ್ ಎಂಕದಲ್ಲ ಕೊರತೆ ಐತಿ ಅಂಚ ಎಲ್ಲ ಎಲ್ಲ ನೀ ಎಂಕಿ ಅಂತ ಅಂದು ಅವಲ್ಲ ಪುಣ್ಯವಂತು ಬಾಡು ಸಮ್ಮಲೇನು ಪಡೆಯೋಣ ಸಾಮಾನ್ಯ ಎನ್ನ ಪುದಾರ್ ಅಂದ ದುಡ್ಡು ಕಾವಾಡು ತಿಂಪುನೆ ಕಾವಾಡು ಓಯ್ಕ್ಲ ಕಡಿಮೆ ಜನ ಮಾಮಣ್ಣೆ ಅಂದ ಎಂಚಿನ ಬೋರ್ಡು ದೆತ್ತನು ನಿಕ ಡೋರ್ ಬಡ ಅಂಡ ಏನನ್ ಕಾಪುಡ್ತಿ ಕಾಯಿ ಪಾಡ್ತೀನಿ ಎಂಚಿನ ಹೋದು ಕಟಾರಗೆ ಕೈ ಪಾಡಂದ ಬಕ ನಿಕ್ಕಿ ಆತ ಸ್ವತಂತ್ರ ಉಂಡು ಉಂದ ಅಂಚ ಅಂಚ ಜಾಗೂರಿಯರು ಮುರಾಣಿ ಇರುವ ಎಕರೆ ಆಶ್ರಮಗ ಆಶ್ರಮ ಕತ್ತಿಯ ಎಂಕ್ ಆಶ್ರಮ ಯಾಂದೇ ಗುರುಡು ಎಂಗಾತ ವ್ಯವಸ್ಥೆ ಉಂಡು ದೈ ಬರ್ಪುಂಡು ಎಲ್ಲ ಜಾಜಿಗಾಡಿ ಅಂದ ಅಂದ ಅವು ಪೇರ್ ಬರ್ಪುನವಲ್ಲ ಒಂದು ಕಂಗದ ಇಲ್ಲ ಎಂಚಿನ ಪೇರ್ ಬರ್ಪುಣೆ ಗೊತ್ತ ನಾಲರೆಗೆ ಬೋದು ಮೂರು ಚೇರ ಅಂದ ಅವಳು ಉಂಡೆಂಡ ಊರ ಅವು ಬೋಡ ಅವು ಪಾಡೋನು ಅಂತೇಳಿ ಒಟ್ಟಾರೆ ಪನ್ಪುಂಡೆ ಶ್ರೀಮಂತ ಎಂಕ್ ಬಡಪತ್ತು ಪಂಡ ದಾದಂದೆ ಗೊತ್ತು ಒಕ್ಕಷ್ಟೇ ಕೂಡ ಕೇಂಡ ಎಂಚಿನ ಬೋರ್ಡು ನಾನು ಎಂಚಿನೆಲ್ಲ ಬೋರ್ಡು ಅಂದ ಕೇನ್ ಬಂಡಿತ್ತೇನೆ ಅಂದ ಯಾನಕ್ಕೆ ದಲ್ಲ ಬೊಡ್ಚಿ ಬಂಡೆ ಬುಕ್ಕಲ್ಲ ಒತ್ತಾಯ ಮಲ್ತೀರಿ ಕೇನ್ ಕೇನ್ ఒక ಗಾಡಿ ಬಂಡೆ ಗಾಡಿ ದಿಂಜಕ್ರೆ ಆದತ್ತೆ ಕೈ ಗಾಡಿ ವೈ ಎಂಜಿನ ಸ್ವಚ್ಛತಾ ಜೇಟುಲ್ಲೇನ ಕೈ ಗಾಡಿ ಕುದುರೆ ಗಾಡಿಯ ಕುದುರೆ ಗಾಡಿಲು ಪೂರ ದುಂಬುದು ಅರಸೇರ್ ನಾಗ ಹೋಗು ನಾವು ಅವು ಪೂರ ಎಂಕಾಪುಣ ನೀ ಇತ್ತದೆ ಎಂಕ ಇತ್ತದ ಗಾಡಿ ಪೂರ ಇತ್ತದ ತಂತ್ರಜ್ಞಾನ ರಟ್ಟರೆ ಕೋಟಿದ ಗಾಡಿ ನಿಗಂಟಾತನೆ ಕಡಿಮೆದವು ಮೂಜೆತ್ತ ಬಂಡೇರು ಮೂಜೆತ್ತ ಬೊಡ್ಚಿ ಬಂಡೇರು ಎಂಚಿನುಂಡಪ್ಪ ಐಟ್ ಅಂಚಿನ ವಿಶೇಷ ವಿಶೇಷ ದಾದ ಬಣ್ಣಗ ಆತ ವ್ಯವಸ್ಥೆ ಇತ್ತನೇಕಿ ರಟ್ಟರೆ ಕೋಟಿ ಅಂದ ಎಂಕಿತೆಲ್ಲ ಬರ್ಪುಂಡು ಅಂಗಾರೆನ್ನ ಬುಧಾರಣ ನಿಗಂಟ ಆದಾತನ ಬರ್ಪುಂಡು ಎಂಚಿನುಂಡು ವ್ಯವಸ್ಥೆ ಎಂಚಿನ ವ್ಯವಸ್ಥೆ ಉಂಡು ಇಚ್ಚಿನ ಕೇನಿ ಗಾಡಿದ ಕೈತಡೆ ಪೊಂಡಾರು ಗಾಡಿದ ಕೈತಡೆ ಗಾಡಿದ ಕೈತಡೆ ಎಂಚ ಅಲ್ಪ ಗಾಡಿ ಅನ್ನ ಮೂಲು ಉಂಟುಂಡಾರು ಐಟಿತ್ತಿನ ಕುರ್ಚಿ ಸೀದಾ ಅರ್ಪುಂಡು ನಮ್ಮ ನಾಡಿ ಮತ್ತು ನಮ್ಮನ್ನು ಕುಲ್ಲಾದೂಲ ಇಲ್ಲ ತೊಂಬೋಕು ಅಂದ ಅಡಿಗೆ 50,000 ಮುಗಿದ್ಯಾ ಐಕ ಆಯ್ತು ಅಡಿಗೆ ಸಾಧಾರಣ ಕುರ್ಚಿದಲ್ಲ ಐತಲ್ಲ ಒಟ್ಟು ಸೇರಿದು ಐದುಕ ಬುಕ್ಕ ಎದುರುಡದಾದವರು ಪಿರೌಡದಾದವರು ವಿಶೇಷ ಉಂಟಾಯ್ತು ಅಂಚಿನ ತಂತ್ರಜ್ಞಾನ ಉಂಟು ಪಿರೌಡು ದಾದ ಮಾತ ಪೋಂದುಂಡು ಬರೋದುಂಡು ಪೂರ ಎದುರುಡು ಗೊತ್ತಾಗ ಎದುರುಡು ದಾದ ಬರ್ಪುಂಡು ಗೋಪುಂಡು ಎದುರುಡೆ ಗೊತ್ತಾಗ ಬಗ ಗೊತ್ತಾವಂದ ಅನಿತ್ತ ಬಂದಿದ್ದಾರೆ ಒಣಸ್ ಎಂಕವು ಮುಗುಲ್ ಮಂತ ಬೋದು ಒಣಸ್ ಸ್ವಲ್ಪ ಇಡೇಗೆ ಬರ್ಪುಣ ಅಂಚ ಆತ ವ್ಯವಸ್ಥೆದ ಗಾಡಿ ಅವು ನಂಗೆ ಒಡೆಗಿಲ್ಲ ಪಾರೆತ್ತಿನಾಂಡ ನಮದಲ್ಲ ಕೊಣೋಡು ನಿಚ್ಚವು ಅಂದ ಐನಿಂಚ ಬಗ್ಗದ ಬಂಡಾನ್ ನಂಗೆ ಒಡೆಲ್ಲ ಪಾರೆತ್ತಂಡ ಮುಚ್ಚೂರು ಬಂಡಾನ್ ಸೀದಾ ಹೋಗು ಅಂದ ಹೋದ ಅಲ್ಪನೇ ಜಾಪುಡ ಅವ್ನು ನಮ್ಮದ ಆತ ಬುಕ್ಕ ಪುಗ್ಗೆ ಆತು ಪುಗ್ಗೆ ಪುಗ್ಗೆ ಜಾತ್ರೆ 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 ಪುಗ್ಗೆ ಮಂತ ಏತ್ ಮಲ್ಲ ಬೊಂಡ ಬೇಲಿ ಆವಡು ಗುಡ್ಡೆ ಆವಡು ಕಲ್ಲಾವಡು ಹೋದ ದೀಪ ತಾಗಿನ ದಾಲ ಗಾಡಿ ರಕ್ಷಣೆಗೆ ಅಡೇಗೆ ಉರುಂಟ ಉಲಾಯಿತ್ತನಾಕಲ್ಲ ಉರುಂಟೆ ఒకదಲ್ಲ ಪಾತ್ರೆ ಒರಿಂದ ದೆಪ್ಪು ಒಂಜಿ ಇದೇ ಜೌಲೆ ಅಂಚ ಪೂರ ಎನ್ನ ವ್ಯವಸ್ಥೆ ಗಾಡಿದ ಅಂದ ಮಾಮನ್ನೆ ಪಂತೇರಿ ಏಪ ಪನ್ಪ ದಿನಾಂಕ ಆನಿ ಪತೊಂಬರ್ಕ ಆನ್ ಪಂತೇರಿ ಬೊಕ್ಕ ಎಣ್ಣೆ ಮುಗಿಂಡ ಈತೆ ದಯಪಟ್ಟಕ ಮಾಮು ಗೊರ್ತಿ ಮಗಳು ಸುರುಕುಂಡಿ ಗಂಟಾತ್ನಾಲೆ ನೆಂಕೆ ಕೊರ್ಪು ನಾನು ಅಂದ ಮಾಮೂಲ ಪಂತೇರಿ ಇಯೇ ಕೊಂಡೊಲ್ಲ ಅಂತ ಮಗಲ್ಲ ಪಂತೇಲಿ ಏನ ನೀರೇ ಆವಡು ಅಂದ ಯಾಲ ಪಂತೆ ಯಾನೇ ಆಪೆ ಅಂದ ಅದೇಗೆ ಒಂಜೆ ಪೂರ ಮುಗಿಡ ವಿಷಯ ನನ್ನೈತೆ ಆನಾಲ್ಡ ಪಾತ್ರ ಮಾತ್ರ ಬಾಕಿ ಅಂದ ಓಪುನ ಪಾತ್ರನು ಮದ್ಮೆ ಆಪುಣೆ ನಿಕಲ್ ಮಾತೆರ್ಲ ಮದ್ಮೆ ಕೊಂಜಿ ಬಲೆ ಸರಿ ಎಂಕ ಆವುಲ್ ಕಾರ್ಯಕ್ರಮ ಉಂಡು ಮೂರು ಕಾರ್ಯಕ್ರಮ ಅಂದ ಎಂಡ ಸುಳ್ಳು ಅಂತ ಕಾರಣ ಮಾಡ್ಬಿಟ್ಟು ಕೊಡ್ತಿ ಓ ಕಾರ್ಯಕ್ರಮ ಇತ್ತನ್ನೆಲ್ಲ ಎಣ್ಣ ಮದ್ಮೆಗೆ ಬರ್ತದೆ ರಟ್ಟು ಉಂಡುದು ಫೋಡು ಪಂಡ್ರೆ ಏತು ತಿಕ್ಕೊಂಡು ಪಂಡ್ರೆ ಅಂಚ ರಟ್ಟು ಉಂಡುದು ಕ್ರಮೋಟ ಆಶೀರ್ವಾದ ಮಲ್ತು ಬೋಡು ಮಾಮುನ ಮಗಲ್ ಬೈದಲ್ಗೆ ಪಾತೆರ್ದು ಮುಗುರು ತೆಲಿಗೆ ತಿಳಿದಿದ ಬರ್ಪೇಲೆ ರಾಯ ಮಗಲೇ ಆ ಆ ಆ बरबल राय मगल ऐसीरे बरबल राय मगल ऐसीरे ಒಂಜಿ ಪಾತ್ರ ಉಂಡತ್ತೆ ಎಂಚಿನ ಹಣೆಟ್ಟು ಬರೆಯಿನ ಬರವನು ಮಣ್ಣಿಟ್ಟು ಹಾಕಂಡಲ್ಲ ಪೋಪುಜಿ ಅಂಚಿನ ಜೀವನ ಆದುಕೊಂಡ ನೀನು ಎನ್ಯರ ನಿಜಪ್ಪ ಸುಖದ ಸುಪ್ಪತ್ತಿಗಡೆ ಯಾನು ಪುಟ್ಟಿಯೆ ಎನ್ನ ಪೊರ್ಲು ಪುಲಿಕೆಗೆ ಐಸಿರಿ ಪಂಪಿನಂಚಿನ ಪುದರದಿಯೇ ಎನ್ನಪ್ಪಾಜಿ ಬೋಡಾಪಿನಂಚಿನ ವಿದ್ಯಾಭ್ಯಾಸ ಕಲ್ಪರೆ ಐಕುಲ ಮಟ್ಟದ ಅನುಕೂಲವಂತ ಕೊರಿಯೇರಿ ಬೋಡಾಪಿನಂಚಿನ ಸರೋವರವನಿಯಾನ ಕಲ್ತೊಂಡೆ ಊರ ಕಲ್ತದ ಆತಜಿಯೇ ಕಡಲು ನೀಂದರೆ ಸಾಧ್ಯನ ಬಲ್ಲೆಗೆ ಎನ್ನ ಜೀವನಗ ಬೋಡಾಪಿನಂಚಿನ ಮಾತನ್ನು ಕಲ್ತೊಂಡೆ ಅಂತದ ಅಪ್ಪಾಜಿ ಬಲಾದ ಪಂತಿನಾರತ್ತು ಅಪ್ಪಗಪ್ಪಗೆ ಎನ್ನ ಅಪ್ಪಾಜಿನ ಇಂಕ್ ಬಾರಿ ಎನ್ನು ನೀ ದ್ಯಾಗ ಬಲ್ಲೆಗೆ ಲೆಪ್ಪೆರೆ ಅಮ್ಮ ಬಂದ ಇಂಕ್ ಇಜ್ಜೇರಿ ಅಂಡ ಅಪ್ಪೆಗೆ ಅಪ್ಪೆ ಅದಲ್ಲ ಅಮ್ಮೇರಿಗೆ ಅಮ್ಮೇರಿಗೆ ಅದಲ್ಲ ಬಾರಿ ಮೊಕ್ಕಿಡನ್ನು ತಾಂಕಿಯೇರಿ ಸರಿ ಮುಡ್ತಿನ ಪೂ ಬಾಡಂದಿಲಕ್ಕ ನೂಲು ದಾತೆ ನುಗ್ಗುತ್ತೆ ಬರಂದಿಲಕ್ಕ ಎಡ್ಮೆದ ಏಳು ಭಾಗದಾತಲ ಲೋಪ ದೋಷ ಬರದಿಲಕ್ಕ ಬಾರಿ ಪೊಲ್ಲುಡೆರನ್ನು ತಾಂಕಿಯೇರಿ ಹಣ ದಾನೆ ಮಲ್ಪನು ಐಕಿಲ ಮಟ್ಟಿಟ್ಟು ಬಾರಿ ಬೇಜಾರಿ ಮತ್ತೆ ಸೀದೆ ಅನುಭವ ಅರಮನೆ ಸೇರೊಂಡೆ ಅಪ್ಪಾಜಿಗೆ ಏನನ್ನು ತೂದು ಬಾರಿ ಸಂತೋಷ ಅಂಡ್ ಅಂತ ಒಂದು ತಿರುಗಾಟ ಮಲ್ತೊಂದು ಬರ್ಪೆ ಅಂದ್ ಬಂಡೆ ಅಂಚಿಂಚಿ ಪೋವಡ ಬಾಲೆ ಈ ಬರ್ಪಂದು ಗೊತ್ತಿತ್ತಿದ್ದಲ್ಲ ನಿಕ್ಕಿ ನಿಕ್ಕಿ ಆಯನಂಚಿನ ಪೂತ ತೋಟ ಯಾನಂಜಿ ಕಟ್ಟದಿತ್ತೆ ಅಂದ್ ಬಂತೆ ಆ ಉಪವನಕ್ಕೆ ಪೋಡು ಆ ದೈಕ್ಲಿನ ಮತ ತೋಡು ಪರಿಮಳದ ಪುರ್ಪೊಲಿನ ಮತ ಕೊಯ್ಯೋಡು ಮಾಲೆ ಮಲ್ಪೋಡು ಶೃಂಗಾರ ಮಲ್ತದ ಬೊಕ್ಕ ದೇವರಿಗೆ ದಿಯೋಡು ತಡದಾಗಿ ಆಯ್ತು ಬೇಗ ಸದಮಲ್ಲ ಪುಣಲು ಕೊಡೋದು ಗಾಡಿ ಇರ್ನತ್ತ ಗುರ್ತಜ್ಜ ಬುಟ್ಪಿನಾರಿ ಇರತ್ತ ಪೂರಾ ಅಷ್ಟಂಡು ನಾನು ನಿಂದಂಜಿ ವಿಷಯ ಬಂದೋಡು ಬರ್ತೀನಿ ಮಾಮಿ ಮಗಲಿಗೇನು ಯಾನಿನಿ ಬಾಮಿದ ಬಂತೆಗೇನು ಆ ಮಾಮಿ ಮಗಲಿಗೇನು ಯಾನಿನಿ ಬಮಿದು ಪಂತೆಗೇನು ಬಮಿದು ಪಂತೆಗೇನು ಆ ಮಾರನ ಯಾನು ರತಿಯಾವಡು ಆ ಮಾರನ ಯಾನು ರತಿಯಾವಡು ಉಮಿಡ ಮಿರಿ ಲೋಕನು ತೋಜವಿನ ಮಾಮಿ ಮಗಲಿಗೇನು ಯಾನಿನಿ ಬಮಿದು ಪಂತೆಗೇನು ಬಮಿದು ಪಂತೆಗೇನು ಕೇನು ಕೇನು రెండు పచ్చే పాడియరు ఆనిద నెనపాండి ಗಾಡಿ ಪೊನ್ನಗಲ್ಲ ಅಂಚೇನೆ ಪದ್ಯ ಅಲ್ಪ ಅಲ್ಪ ಪಾಡ್ಯ ಅಂತ ವ್ಯವಸ್ಥೆ ಆತು ಯಾನ್ ದುಂಬುದೇನ್ ಮತ್ತೆ ಮದ ಪೂಜೆತ ಮದ ಪರೆ ಬಲ್ಲಿ ಅಂಜ ಬಟ್ಟಿ ಬೋಡವು ಅಂಜ ದಾದಾ ಬಾಬಾ ಪಾತೆ రెండు ಬಂಡಾರು ಪಾತ್ರದಲ್ಲ ಮತ್ಮೆನಿ ಕಂಟ್ರಾನೆ ಏರಿಗೆ ಎಂಕ್ ದಾದ ಪನ್ಪರಿ ನಿಕ್ಕೊತ್ತಿಜಾ ಎಂಕ್ ಗೊತ್ತಜ್ಜಿ ಛೇ ಮಾಮಣ್ಣೆ ಬಾರಿ ಕೂಸಿಟ್ಟಿಲ್ಲ ಅಂದ ಒಂದ ಹೊರರೆ ಎಂಕ್ ಬುಕ್ಕ ನಿನ್ನ ಎಣ್ಣೆ ರಸರಾಂಡು ನಮ್ಮನ್ನ ಜೀವನಪುರ ಇತ್ತದ ಜೀವನಪುರ ಏರೇಗ್ ಬೋಡಿಯ ಚಪ್ಪ ಮಾಂತೇರ್ಲ ಮೋಕೆ ಮಲ್ಪುನ ಜೀವನ ಓ ಪಣ್ ಓ ಬಾಲ್ಯ ಬಾಲ್ಯ ಜೀವನ ಬೋಡು ಬೋಡು ಏರೇಕಲ ಪರಪೆ ಅಪ್ಪನಲ್ಲ ಮನಸ್ಸಿದ್ದಿ ಜವನ್ಯರಾದ ಮಂಡೆ ಹೆಚ್ಚದೆ ತೊನ್ನಲ್ಲ ಮನಸ್ಸಿದ್ದಿ ಮನಸ್ಸಿದ್ದಿ ಬಾಲ್ಯ ಜೀವನ ಅಂಡ ರಗಾಲೆನ್ ಅಂದಪ್ಪ ಜೋಗ್ಲಾಟಿಗೆ ಅತ್ತ ಕಂತ ಕಟ್ಟಂಡೆಯ ಅವು ಸುರೂಪಲ್ಲೇ ದಾದಲ ಮಂಡೆ ಎತ್ತೊಂಡ ಪೂರಾ ಮಂಡೆ ಬೆಚ್ಚೊಂಡ ಅಪ್ಪ ಅಮ್ಮ ತೊಂಡ್ರೆ ಅತ್ತ ಇತ್ತದ ಅವಸ್ಥೆ ವಾರ ವಾರ ಕಾತುಕೊಳ್ಳೋಡು ಅಂದಪ್ಪ ಏತೋಲ ಕೊರ್ಜಿಂದ ಆಜಿಯಲ್ ಜನ ಬತ್ತು ಬೊಬ್ಬೆ ಆಡು ಓಲ ಒಟ್ಟಾಯ್ತಿನ ಮಂಡೆ ಬೆಚ್ಚ ಮಂಡೆ ಬೆಚ್ಚ ದಾದ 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 ಮಲ್ಪುನು ದಾದ ಮಲ್ಪುನು ಎಂಚಾಲಂಚಿ ಮುಖ್ಯಾಡು ಬಂಡದು ಅದೇ ಕೊಂಚ 5,000 ನನ್ನ ಕಟ್ರೆ ಉಂಡ್ರಿಗೆ ಅಂತ ಬಂದಾಗ ತಿಪ್ಪುಗೆ ತೆಪ್ಪುಗೆ ಅಂತ ದೆಪ್ಪು ಜಾರ ದೆಪ್ಪು ಜಾರ ದೆಪ್ಪು ಜಾರ ದೆತ್ತದ ಅಯ್ಯೋ ದೆತ್ತಿ ಬುಕ್ಕ ಕಟ್ಟು ಜಾರ ಕಟ್ಟು ಜಾರ ಕಟ್ಟು ಜಾರ ಬೋಡವು ಬೋಡ ನಂಗೆ ಎಂಕ ಮಂಡೆ ಹೆಚ್ಚಿ ಎಂಕ ಮಾಮಣ್ಣೆ ಪೂರ ಲಾರೆ ಕಟ್ಟುವೇರಿ ಅಂದ ಅಂದ ರಗಲ ಎಂಕ ಎಂಕ ಗಾಡಿ ಬರ್ಪುಣ ಅತ್ತ ಒಂದ್ ವೇಳೆ ಎಂಕ ಕಟ್ರೆ ಆಯ್ತಿನ್ನಲ್ಲ ಆಯ್ತಾ ಒಂಜಿ ಚಕ್ರ ಕೊನೋದು ನಾನು ಆಯ್ತದೆ ಕಟ್ಟೆಪುನು ಕಟ್ಟಡಂಡ ಬನ್ನಿ ಅದೇ ಪರಜ್ಜಿ ಅಂಚೆಜ್ಜವು ಅವು ಬದಲಾವಣೆದ ಗಾಡಿಯವು ಅಂತ ಮಾಂತರ್ನ ಗಾಡಿದಲ್ಲೇ ಕತ್ತ ಅಂದಪ್ಪ ಅಂದಪ್ಪ ರಟ್ಟರೆ ಕೊಟ್ಟಿ ಬಂಡ ಗೊತ್ತಲ್ಲ ಐದು ಪುರ ಎಣ್ಣೆ ಮುಗ್ಗಿಂಡ ಅಮ್ಮ ಪೋದು ಮೈ ಪರ ಪುರಜ್ಜಿ ಆ ಗಾಡಿಗೆ ಬೊಕ್ಕ ಅವೇ ಬೋಪುನು ಪೋದು ಎಣ್ಣೆ ಬಾಡ್ದು ಬರ್ಪೇನು ಅವೇ ಬೋಪುನತ್ತೆ ಅಂದ ಅವು ಎಣ್ಣೆ ಇತ್ತ ನಮ್ಮವರವರ ಎಣ್ಣೆ ಇದ್ದಿನ ನಾಡೊಂದು ಬೋಪು ಜನ ನಮ್ಮ ಬಂಡ ನಮ್ಮಯ್ಯ ಜನಕ್ಕುಲು ಅಂಚೆ ಬನ್ನಿ ಅಂತ ಐದು ಬನ್ನಿ ಆತ ವ್ಯವಸ್ಥೆ ಇತ್ತು ಇರ್ತಾವ್ರ ನಮ್ಮ ಎಲ್ಲಿ ಪುನಃ ಗೊಬ್ಬ ಅಯ್ಯೋ ದೇವರೇ ಓ ಮತ್ತೆ ಗೊಬ್ಬ ನೇರ ಬರ್ಪ್ಲೆ ಈ ಬಿಡೇದಿ ಯಾನ್ ಕಂಡನಿ ಅವರವರ ಯಾನ್ ಬಿಡೇದಿ ಈ ಕಂಡನಿ ಅವು ಇಲ್ಲೇ ಪುನಗತ ಸೀರೆಂಜಿ ಮಾತ್ರ ಹೆಚ್ಚಿನೇ ಸೀರೆ ಎಲ್ಲಿ ಪುನಗಣೆಯ ಮಲ್ಲನ್ನ ಗೈರ್ ಪಾತಿರ್ ಅವನ್ ಬೊಕ್ಕ ನಮ್ಮ ಗೋರಿ ಗೊಬ್ಬುದು ಗೋರಿ ಹೆಚ್ಚಿನೇ ಗೋರಿ ಗೋರಿ ಹತ್ತು ಓಟುದ ಕೊಡಿ ಓ ಅಂಚತ್ತು ಬಾಬಾ ಲಗೋರಿ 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 ಓಡುದ ತುಂಡದ ಅಟ್ಟಿ ಅಟ್ಟಿ ಮಲ್ತದೆ ಐಕ ಉರುಂಡುದ ಚೆಂಡನ್ನ ಟ್ರೈ ಅದಕ್ಕ ಅಂದ ನಿಂಚೊಪ್ಪುನ ಚೆಂಡು ಉರುಂಟೆ ಅಪಗ ಉರುಂಟಿತ್ತು ಬುಕ್ಕ ಇತ್ತರ ಆಚೆನೆ ಅಂಚ ಅಂಚಾರಿಕಸಿ ಅಂದಂದ ಅಂದ ಮದ್ಮೆ ನಿಕ ಬೇಕ ನನ್ನ ಮದ್ಮೆ ಆಪುನು ಇದು ಪೋಲೆ ಬಾವ ಒಂಜಿ ಪಾತ್ರೆ ಪಂಡ ಜರತ ನಿಂದ ಇಂಜಿನಿಯರ್ ಪನ್ಪುನು ಓಕೆ ಎಂಡ ಪನ್ನಂದ ಇಂಜಿನಿಯರ್ ಅನ್ಪುನು ಈತ ಎಡ್ಡೆಡ್ ಪುನ ಕೊಂಚ ಪಂಡ್ರಂಡ ಅತ್ತಿಂಕಿ ಗೊತ್ತಾವರ್ಚ ಗೊತ್ತಾಪುನ ಅಂಜನ ನಿಕ್ ಗೊತ್ತಾಯ ಆರೆವೆಲ್ಲಿ ಈ ಖುಷಿ ಆಪುನು ನಿಕ್ ಒರೊನೆ ಅಂದ ಇತ್ತೆ ಮದ್ಮೆ ನಿಮ್ ಗಂಟ ಆತುಂಡ ಆತುಂಡು ಇತ್ತೆ ಖರ್ಚಿದ ಮಾತ ವ್ಯವಸ್ಥೆ ಇರಪ್ಪ ಖರ್ಚು ಮಾಮನ್ನೆ ಹಾ ಪೂರ ಪೂರ ಖರ್ಚು ಇದು ಏತು ಜನ ತಟ್ಟನೆ ಕಡಿಮೆ ಎನ್ನ ಕಡೆ 50,000 ಜನ ಆತಿ ಕಡಿಮೆ 50,000 ಕಡಿಮೆ ಕಡಿಮೆ ಬೊಕ ಮಾಮಣ್ಣನ ಕಡೆ ಏತ್ ಜನ ಉಲ್ಲೆರ ಗೊತ್ತು ಅಂದ ಇತಂಜಿ ತೆನಸಿದ ವನಸಿದ ಪಂಡದ ಸುಖಜ್ಜಿ ಬೊಕ ಒರುಂಬ ಬಗೆತ ಪಾಯಸ ಒರುಂಬ ಬಗೆತ ಒರುಂಬ ಬಗೆತನ ಅವೆಂಚ ಬಾವ ಒರುಂಬ ಬಗೆತ ಮಲ್ಪುನು ಒಂಜೇ ಕಟ್ಟರಡು ಒರುಂಬ ಪಾತ್ರಡು ದೀಪುನು ಇದು ತುಪ್ಪದ್ದು ಇದು ನೆಯ್ಯಿದ್ದು ಇದು ತಾರ ಇದು ಇದು ಖರ್ಜೂರದ್ದು ಅಂಚ ಬಂದ ಬುಕಂಜಿ ನಾವು ಮಾತಾಡಿಡ್ಲಾಪನ ಅಂಚೆ ಕಜಿಪುಲ ನಮನೆ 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 ನಮನೆದ ಅಂದ ಕಡ್ಲೆ ಮಣ್ಣಲಿ ಕಟ್ಲೆ ಮನೋಲಿ ಕೂಡ ಮನೋಲಿ ದೊಂಜಿ ಬೇತೆ ಕಟ್ಲೆ ದೊಂಜಿ ಬೇತೆ ಒಂಜೆ ಒಂಜೆಟ್ಟೆ ಅಂದ ಒಂಜೆಟ್ಟೆ ಪುಂಡು ಕಟ್ಲೆ ಎಲ್ಲ ಮನೋಲಿಲ್ಲ ಬೇತೆ ಬೇತೆ ಮಾತ್ರ ನಿಮ್ಗೆ ಕಟ್ಲೆ ಇತ್ತ ನಿಮ್ಗೆ ಮನೋಲಿ ಇತ್ತ ಅಂಚ ಅಂತ ನನ್ಗೆ ಎರಡು ಕೂಡ ಬೇಕು ಬಣ್ಣ ಕೂಡ ಕಟ್ಲೆ ಮನೋಲಿ ಬೇತೇನೆ ಓ ಅಂಚುಂಟ ಎಡ್ಡೆ ವ್ಯವಸ್ಥೆ ಅಂತೀರಿ ಬೊಕ್ಕ ಒಂಜಿ ದೊಂಡೆ ತಂಪಾಪಿನ ಮತ ವ್ಯವಸ್ಥೆ ಅವಳು ಬಣ್ಣಗಣಿ ಸಾದಿಡೆ ಅಲ್ಪ ಅಲ್ಪ ಅಂದ ಬೋಡಾಪಿಲ ಎಂಚಿನ ಮಾತ ಪರ್ಪೇರ್ ಹಾಕಲಿ ಪೂರ ಅಂದ ಬಚ್ಚಂಗ ಇದ್ದ ಬಬ್ಬಂಗ ಇದ್ದ ಪೂರ ಪರ್ಪುನನೆ ಎಡ್ಡೆ ಎಡ್ಡೆ ವ್ಯವಸ್ಥೆ ತಂಪು ತಂಪು ಅಂದ ಇತ್ತ ಬಂಗಾರ ಮತ ಬಂಗಾರ ಉಂಡು ಬಂಗಾರ ಪೊಣ್ಣಾಗ ಬಾಡ್ರೆಂಡು ಅಂದ ರೊಟ್ಟು ಕರಿಮಣಿ ಹೌದೇ ರಡ್ಡು ಹಾ ಒಂಜಿಲ್ಲ ಅಲ್ಪುನಾಗ ಬೊಕ್ಕೊಂಜಿ ಒಲ್ಲ ದಿಂಜ ಬಿನ್ನೆರ ಹಾಕ್ನಾಗ ಮಾತ ಓ ಅಂಚ ಅಂಚ ವ್ಯವಸ್ಥೆ ಪೊಣ್ಣು ಒಯ್ಕಲ ಮಂಡೆ ಚಾನ್ ಪರಂಡು ಇತ್ತೆಂಕಿಂಚಾಪುಂಡು ಈ ರೀತಿ ಮದುಮೆಂದ ನನ್ನ ಪೂರ ಎದುಕೊಂಡ್ರೆ ಎದುರು ಉಂತದು ಭಕ್ತಿನಕ್ಲಿ ಪರ ಪನ್ನೀರ್ ತಲ್ತದು ಅಕ್ಲಿಗೆ ಮತ್ತೆ ಪೂ ಕೊರ್ಪಿನ ವ್ಯವಸ್ಥೆಗೆ ಎದುರು ಉಂತವ್ರದ ಅನ್ನ ಏರೇನ್ ಪನ್ನೀರ್ ಉಂತವನು ಪನ್ನೀರ್ ಅತ್ತಿ ಪನ್ನೀರ್ ತಲ್ಪುನ ಆ ನಿಕ್ಕ ಬೇಳೆನೆ ಹೆಚ್ಚಿ ಅಂದ ಎನ್ನ ಮದ್ನೇಟ್ ಈ ಮಂಟ ಪೊಡೆ ತುಗ ಯಾನಿತ್ತಂದ ಏರೆ ಕರೆಮಣಿ ಕಟ್ಟೋರ್ದು ಅವೆ ಎವ್ವೆ ಬನ್ನಿ ಕರೆಮಣಿ ಚ ಕಟ್ಟದಗ ಕೈ ತಳ್ಳಲ್ ಬಯಾನೆ ಬುಕ್ಕ ಏರೆ ಕಟ್ಟು ನಾನು ಪಕ್ಕ ಏರಿಗೆ ಅಮ್ಮೇರೆ ಕಟ್ಟು ನಾನು ಹೆಚ್ಚಿನ ಅಮ್ಮೇರೆ ಬೋಡವು ಈ ಅಲ್ಪನೆ ಬೋಡುಂದೆ ತನ್ನ ಮದ್ನ ಆತ ಖರ್ಚು ಅಂದ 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 ಅಂಚ ಒಂದು ಬಾವ ಬಾವ ಪೊನ್ನೇರು ಒಣ್ಣ ಈ ಪಂಡ ತುಲಾಯ್ತ ಪೇರ್ ಬಾರ್ನಲೆ ಕಾವನಿ ಎಂಕ್ ಸಂತೋಷ ಆಪುಡೆ ನಿನಲೆಕನೆ ರೂಪ ನಿನಲೆಕನೆ ಮೂಂಕು ನಿನಲೆಕನೆ ಕೇಬಿ ಕೇಬಿ ಅಂತ ಕೇಬಿ ಕೇಬಿ ನಿನಲೆಕನೆ ಕಣ್ಣು ನಿನಲೆಕನೆ ಬಾಯಿ ಬಾಯಿ ಏನೇ ಬಾಯಿ ಬಾಯ್ ಅವ ಬರ್ತಾಪುಂಡು ಬರ್ತಾಪು ಬಾಯಿ ಮುಲ್ಪ ಮುಲ್ಪೊಂಡ ಬಾಯಿ ಬಾಯ್ದ ಬಾಯ್ ಅವು ಪೂರ ನಿನಲೆಕನೆ ಅಪಡೆ ಇಂಚೆ ಒಂಜಿ ಪ್ರಪಂಚ ಒಂಜಿ ಒಂಜಿ ಪೊಣ್ಣುಲು ಒಂಜಿ ಏಳು ಜನ ಏಳು ಜನ ಉಪ್ಪೇರು ಏಳು ಜನ ಉಪ್ಪೇರು ಒಂಜಿ ಏಳಕ ಒಂಜಿ ಏಳಕ ಉಪ್ಪೇರು ಏಳು ಜನ ಆರು ಜನ ಬಿಡ್ತೆ ಏರು ಬಾವ ಏತೇರ್ಲತ್ತೆ ನಿಕ ಅಂದಾಜ ಐಜಾ ಯಾನ್ ಮೋಕೆ ಮಲ್ಪುನ ಪೊಣ್ಣು ಯಾನ್ ಮದಿಮೆ ಆಪುನ ಪೊಣ್ಣು ಎನ್ನ ಮಾಮಣ್ಣನ ಮಗಳು ಐಸಿರಿ ಹೊನ್ನೆನು ಜಾದು ಊರು ಊರು ತಿರುಗು ನಂಜನಿಕ್ಕು ಕನಟು ಮಾತ್ರ ಮಾತ್ಮಿ ಹೊನ್ನು ಕೊರುವೆರು ಏರಿಯ ಪನ್ನಡ ಎನ್ನಡ ನಡಪು ಜಾಗೃತೆ ಏಸಿಗೆ ಅಪ್ಪನ್ ಬಾವ ಏಸಿಗೆ ಅತ್ತು ಎಂಚಿನ ಅಂಗಿಗುಟ್ಟದತ್ತು ವಿಷಯ ಅನ್ಬಂಡಿ ಎಂಕಿರಿಗೆ ನೆರ್ರೆ ಮನಸ್ಸಿಗೆ ಬಾರಿ ಬೇಜಾರ ದುಂಬುಲ ಎಂಕ ನೆರೊಂದಿಜ್ಜಾಣೆ ಇವರ ಪೊಕ್ಕ ಇವೆ ಪೊಕ್ಕಡದ ಪಕ್ಕ ಫಿರ್ಕಿ ಕಾಮಣ್ಣೆ ಎಂದು ಬನ್ಪಿನಿ ಈ ಗುರುಮಠದ ಪೂರ ಪನ್ನಗ ಬುಲ್ತೋದು ಕುಲ್ಲಗ ಸಮಾಧಾನ ಮಲ್ತುತ್ತೀನಿ ಏರು ಗುರುಮಠ ಬಂಡಲ ಇವತ್ತು ಸಮಾಧಾನ ಮಲ್ತೊಂತದ ಅಂದ ಅವೇ ಮೋಕೆ ಉಂಡು ಈರ್ ದಾದ ಎನ್ನುದು ಬಾವ ಈ ಪೊಕ್ಕಡಿದ ಲಂಚಪುರ ಪಾತ್ರೆ ಬಲ್ಲಿ ಈರ್ ಇರ್ನಾತಿಗೆ ಮನಸ್ಸಿನ ಪೂರ ಕಲ್ಪನೆ ಮಂತದ್ದು ತೇಯನ ಮದುಮೆಯರ ದುಂಬಾಯರ ಈರ್ ಮೋಕೆ ಹಿಡಿತ ನಾನಾ ವಿತ್ತ ಮೋಕೆ ಉಂಡು ಫಲ ಎಲ್ಲ ಮೆಕ್ತಿಗಿಲ ಮೋಕೆ ಬೇತೆ ಮೆಕ್ತಿಗಿಲ ಪಲ್ದಿಗಿಲ ಮೋಕೆ ಬೇತೆ ಕಂಡನಿಗಿಲ ಬೊಡಿದಿಗ ಆಪಿನ ಮೋಕೆ ಬೇತೆ ಒಂಜಿ ಮಿತ್ರತ್ವದ ಮೋಕೆ ಬೇತೆ ಒಂಜಿ ಅಂಚಪುರ ವಿಧ ಉಂಟು ಈರ್ ಪೂರ ದಾದ ಮಾತ ಇನ್ನು ನಾವು ಮಾತ ಅಂಚತಂದ ಮೋಕೆ ಬೇತೆ ಬೇತೆನೆ ಉಂಡು ಮಾತೆರೆಲ್ಲ ತಂಗಡಿ ಮಾತೆರೆಲ್ಲ ಫಲಾರ್ಲೆ ಕತೆಂಡ ಆಗ ಮದ್ಮೆಜ್ಜ ಅದುಂಡು ಹೌಡ್ಚ ಯಾನ್ ಪನ್ಪುಂಡಾಯಿ ಸುರುಕುಲ ಮಾಮಣ್ಣೆ ಪಂತೇರು ಎನ್ನ ಮಗಳೇನೆ ಈಯಾವುಡು ಅಂದ್ ಎನ್ನಡಲ ಈಲ ತುಂಬು ಪಂತ ಅಂದ್ ನೀರೇನೆ ಮದ್ಮೆ ಆಪುಂಡು ಅವು ಎಲ್ಲೆಪ್ಪುನ ಗತ ಯಾನ್ಲ ಪಂತೆ ಆ ಉಂದು ಇತ್ತೆ ನಿಕ್ಕಲ ಮದ್ಮೆದ ಪ್ರಾಯ ಎಂಕ್ಲ ಮದ್ಮೆದ ಪ್ರಾಯ ಅಂದ್ ಅಂಚಿತ್ತೆ ನಮ್ಮ ಮದ್ಮೆ ಅಂಡದಾನೆ ಒಂದು ನಿನ್ನನೆ ತ ಅವಂದು ಯಾನೀರ ನಂತರ ದೃಷ್ಟಿ ತೂಚಗತ ಬಾವ ಯಾನ ನಿರೀಕ್ಷೆ ಮಲ್ದೆ ಈ ನಿರೀಕ್ಷೆ ಮಂತ್ರಕ್ಕೆ ಯಾನು ಹೊಣೆನ ಬಾವ ಗುರುಮಠ ಹೋಗಿ ಕೈ ಬದಲ ಹೆಚ್ಚಿನ ಬದಲಾಗ್ತೀನಿ ಯಾನ್ ಅಂಚನೆ ಎನ್ನನೆ ಮದ್ಮೆ ಆಪೆ ಪಣಂತ ಅಯ್ಯೋ ಎಲ್ಲೆಪ್ಪುನಾಗ ಕೊಂಡ ರೂಪಾಯಿ ಇರ್ತೀನಿ ಇತ್ತೆ ಪೂರ ಅಂಚೆ ಇನ್ನೋಡ್ ಇರ್ಪೋಲೆ ಬಾವ ಬೇತೆ ಪೊಣ್ಣನ್ ತೂಪುಜ ಇಚ್ಚಿ ಬಾವ ಅಂಚಿ ಇರ್ನ ಮನಸ್ಸಿನ ಎನ್ನ ಮನಸ್ಸಿನ ದಾಲ ಇಚ್ಚಿ ಇರ್ನ ಈತ ಮನಸ್ಸು ಮಲ್ಪು ಏನನ್ ಮದ್ಮೆ ಆವಡೆ ಮನಸ್ಸು ಆಪಿನತ್ತೆ ಮನಸ್ಸು ಮೂಡೋಡು ಆಪುಜಿ ಈ ಮದ್ಮೆ ಆವಡೆ ದಾಯ ಗೊತ್ತು ನೆಜಿನ ಗಾಡಿ ಬಿರೋ ಪುಂಜವು ರಡ್ಡರೆ ಅವು ಯಾ ಅಪ್ಪಾಜಿನ ಪಾತಿರದ ಉಂತಾವ ಆ ಪಣ್ಣ ಬಚ್ಚ ಅವು ಮಲ್ಲೆಜ್ ಗಾಡಿ ಪೊಣ್ಣ ಮಲ್ಲೆಜ್ ಕೂಡ ಇಂಚ ಕೂಡ ಇಂದೆತನೊಲಿ ಈ ಮದ್ಮೆ ಆಲ ಯಾನ ಆಪುಜಿ ಆಲಯ ಬಿಸಿರು ಬರ್ಪಾವಚಿ ಬಡನಾಡಿ ಬಾರುಂಡು ಬಿಸಿರು ಬರ್ಪಾವಚಿ ಬಿಸಿರು ಬರ್ಪಾವಚಿ ಯಾನಾಪುಜಿ ಬಿಸಿರು ಎಂಜಿನ ಯಾನಾಪುಜಿ ಹೌದು ಹೌದು ಈ ಆಲೆ ಮದ್ಮೆ ಆಪಲ್ಲ ಇಂದಮೆ ಓ ನಿಕ್ಕ ಅಟ್ಟಾಪುಜಿ ಅಟ್ಟಪೇ ನಿಕ್ಕಿ ಬಾವನು ಬಾವನು ಬೆ ಆನದು ಲೆಗ್ಗಿದ ಅಂಚಿನ ಭಾವನೆ ಲೆಗ್ಗಿ ಪಡೆದು ಏ ಶಕ್ತಿ ಮಾಡ್ತೀನಿ ಎಂಚಿನೇ ನಿಂದನೆ ಆಪುಜಿ ಮರ್ಲ ಅಲೆ ಎಕಡ್ತಾ ಅಂಡಲ್ಲ ಒಂದು ಮರ್ಲೆ ಏ ಆ ಮರ್ಲ ನಿನ್ನ ಕಟ್ಟು ಜುಟ್ಟು ಕಟ್ಟೊಂದು ಅವು ಏ ಪಂತಿನ ಐದು ದಾಸವಾಳ ಪೂದಿಲ್ಲ ಕಾಸಪ್ಪ ಅಂದು ಇಜ್ಜಿ ಇಜ್ಜಿಡು ಕೂಲಿ ಓಲ ಪೂದು ನಟ್ಟು ನಾಯನ ಕೊಡ್ತಲ್ಲ ಮದುವೆ ಅವೆ ನಟ್ಟು ನಾಯನ ಮದುವೆ ಇರೇನಾವ ನಟ್ಟು ನಾಯನ ಕಡೆ ನಟ್ಟು ನಾಯನ ಮದ್ವೆ ಅಪ್ಪನ ಆಪೆ ಈ ಏನೇನು ಮದ್ವೆ ಅಪ್ಪ ನಾನು ಎಲ್ಲ ಬೊಲ್ಪು ಮುಲ್ಪರ್ದೆ ನಟ್ರೆ ಸುಮ್ಮ ಸಿ ಎಂಚಿನೇ ಇದಕ್ಕೆ ಮರಲು ಆತ ಮರಲು ಜೋರುಂಟಾ ಮರಲುಂಡು ಈ ಮದ್ವೆ ಆಪುಜಿ ಬಣ್ಣ ಬಾ ಸತ್ತ ಬಂದಿರಕ್ಕೆ ಒರಿಯನು ಎದುರುಡೆ ಇರ್ನ ಕಣ್ಣೆದುರುಡೆ ಮದುವೆ ಆದು ಇರ್ನ ಕೈಟೆ ನಾಲಾರಿ ದಕ್ಕಾಯಿ ಚೀಪ ಬಲ್ಯ ಈ ತಬ ಮದ್ವೆ ಆಪುಜನ ಆಪುಜಿ ಎನ್ನ ಎದುರು ಈಜಂತ ಕತೆ ನಲ್ವತ್ತೆನ್ಮ ವರ್ಷ ನಲ್ವತ್ತೆನ್ಮ ವರ್ಷ ಪೊಣ್ಣೆ ನಾಡಿನ ತಂದು ಅದನ್ನ ದಿಕ್ಕೊಂದಿಚ್ಚು ಈ ಮದ್ವೆ ಆದ ತುಲ ಓಡೆ ಹೋಗ ನಿನ್ನ ನಿನ್ನ ಬಾಲ್ ಕೊಡಿ ಎಚ್ಚ ಬಾಲ್ ಕೊಡಿ ಹಾಪಿನಿ ಬಾಲ್ ಕೊಡಿ ಹಾಪುಡವಲ್ಲ ಬಾಲ್ ಹಾಳಾಪುಂಡಿಯ ಆವಡ್ ಮಲ್ಲಿ ಜನ್ನತ ಅದನ್ನಂತ ಮೋನೆ ತುತ್ತಾನೆ ಹೆಚ್ಚು ಆತನೆ ಚೂರ ಏನಾದ್ರು ತಿರು ಉತ್ತತ ಅಂದೆ ಯಾನು ಯಾನು ಸುಧಾರ್ಸೋನು ಯಾರು ಸುಧಾರ್ಸೋನು ಇರೇ ಇದ್ದಾನೆ ಎನ್ನ ಎದುರು ಮಾರ ಇರೇ ಎದುರೇ ಆಯನಾಂಡಲ ಮದ್ವೆ ಆವೆ ಅಜ ನಾವು ಆರುಗುರ ಬರ್ಪುನಿಯ ವಾರಗೊರ ಬರ್ತಿರಲ್ಲ ಮಲ್ಲೆ ಜನ ಕಾಪುವೆ ಕೊಲ್ಪು ತನ್ನ ಕಣ್ಣು ನಮಸ್ತೆ ದಾಯಿ ನಿನ್ನ ಜೀವನ ನೀ ಹಾಳು ಯಾರು ಆನೆ ಡಾಕ್ಟರ್ ಇರ್ತಾನೆ ಹಾಗೆ ನಾನು ಒಲ್ತದೆ ನಾನು ನೀರೋಡೆ ಹಾ ಮುಲ್ತಾರೆ ಅಂತ ಊರ್ದಾನೆ ನಮ್ಮ ಊರ್ದಾನೆ ಬೇತ ಪೊಣ್ಣು ನಿಗಂಟ ಆತನೆ ಏರು ನಾಲ ಇಜ್ಜಿ ಬೇತ ಪೊಣ್ಣು ಇರ ಅಂತ ಅವೇನೆ ಆತ ಇರನ ಆವಾಯ ಇರನ ಆವಾಯ ಇರನೆ ಎನ್ನೆ ಎದುರು ಹಾಕ್ಲೆ ನಾಂಡಲ ಅಪ್ಪ ನಿನ್ನ ನಾಪು ಜನ ಆಪುಜಿ ಹಗದ ಪನ್ನಡ ಇಜನೆಗೆ ನಡೋ ಹಗ್ಗದ ಬಣ್ಣಡ ಇಂಜನಗೇಲಿಡ ಸ್ವರ್ಗದ ಬಾದರಿನ ಕಕ್ಕವೆ ನಿನ್ನಿ ಅಹಂಕಾರದ ವಿಷ ಪಕಡು ಬುಡಯನ ಯಾನ್ ಕುತ್ಯ ಅಂದ ಮುಗಲಿ ಭಾರಿ ಸಸರ ಅದು ಅದನ್ನ ಉದ್ದುಂಡತ ಓಹೋ ಎನ್ನ ಎದುರು ಆನಾಂಡಲ ಆಪ ಇರನಾವಯ ನಟ್ಟು ನಾಂಡಲ ಆಪ ಇರನಾವಯ ಅಪ್ಪಗ ನಟ್ಟು ನಾಡ್ದು ಕಡೆ ಅಂದ್ರೆ ಗೊತ್ತಾಡತ್ತ ನನ್ನ ಅಪ್ಪಗ ಈ ಮದ್ವೆ ಆಪು ಜನ ಆಪುಜಿ ಬುಡ್ರೆ ನೀ ನನ್ ಬುಡ್ರೆ ಎಂತೆ ಬುಡ್ರೆ ವಾಕರನೋಗ್ಲ ಬುಡ್ರೆ ಬುಡ್ರೆ ಹೆಂಗೆ ಬುಡ್ರೆ ಈ ಎನ್ನನ್ನು ಮದ್ವೆ ಆಯ್ಚಂಡ ಬುಕ್ಕರಿ ಅನ್ನ ಮದ್ವೆ ಆ ಒಂದಿಲ್ಲ ಕಮಲ್ ಏರೀರ ಹಾ ಓ ಅಂದ ಉಡ್ಪೇನೆ ಅಂದ ನೀ ನನ್ ಬಲತ್ಕಾರ ಮಾಡ್ತೀನಿ ಬಲತ್ಕಾರ ಅಲೆ ಬಲತ್ಕಾರ ಮಾಡ್ಬೇಕು ಯಾರಲ್ಲ ಬಲ ಏನು ಉರಿತದ ಪೋಯಿನಿ ಅಯ್ ಉರಿತದ ಪೋಯಿನಿ ಪನ್ಯಾವು ಓಲ ಕೇಂದ್ರ ಬಲ್ಲಿ ಏರೆಗಳ ಅಂದ್ರೆ ಜೋರು ದಿದ್ದು ಪೋಯಿನಿ ದಾನೆ ನಿಂಗೆ ಈರಡ ದಾದ ತೀರು ಈರಡ ದಾದ ತೀರು ದಾದ ತೀರು ದಾದ ತೀರು ಉಡಯನ್ ಈರಡ ದಾದ ತೀರು ವಾಕರನೋಗ್ಲ ಬುಡಯನ್ ಈರಡ ದಾದ ತೀರು ಡಿಂಗರಿ ಮಾಮ ಡಿಂಗರಿ ಮಾಮ ಸರಡ ಜಮ್ಮ ನಾಟ್ಯ ಇವು ನಾಟ್ಯ ಇವು ನಾಟ್ಯ ಇವ ಎಕ್ಕಿನ ನಾಟ್ಯ ಇವ ಮಗಳತ್ತೆ ಇರ್ನ ಅಂದ್ವಿ ಅಂತ ಅಲ್ಪು ಇನ್ನು ನಲ್ತೀನಿ ಕುಸಿಟ್ಟೆ ಹೇಗೆ ಯಾನ್ ಮದ್ವೆದ ವಿಷಯ ಬಂದೆ ಅಂದ ಐಕ ಕುಸಿಟ್ಟೆ ಅಂದ ಗೊತ್ತುಂಡಲ್ಲ ಮಾಮು ಓ ದಾದ ಉಂಡ ಈರಾನಿ ಪಂತಾರೆ ನಮ್ಮ ಮಗಳೇನಿ ನಿಕ್ಕೆ ಅವು ಯಾನಿ ಏಪನ ನಿಗಾಟ ಮಾತ್ರ ಆತಿಜ ಮಗ ಅನ್ನ ಅನ್ನ ಅಲ್ದಲ್ಲ ಕೇಂದ್ರ ಇತ್ತ ಗೊತ್ತುಂಡ ನನ್ನ ಅಂಡ ಒಂಜಿ ವಿಷಯ ಪಂಡಲ್ಲ ಎಂಚ ಅಪ್ಪಾಜಿದ ಒಂಜಿ ಪಾತ್ರ ಕೇನುಡು ಎಂಕ್ ಮದ್ಮೇರ ಮನಸ್ಸುಂಡು ಅಪ್ಪಾಜಿ ಒಂಜಿ ಅಪ್ಪಾಜಿ ಒಂಜಿ ಆ ಒಂದು ಪಂಡೇರ್ನ ಎಲ್ಲೆನೆ ಮದಿಮೆಗೆ ಅಂತ ಯಾರು ಅತ್ತ ಆತ ಮಂಡಲ ದಿಕ್ಕು ಬೋರ್ಜಿನ ಮತ್ತಿಜನ ಮಗ ಎಲ್ಲ ಸಂಗನಿನ ಮಗೆ ಅಂತ ಎಲ್ಲ ಮರ್ಮ ಅತ ಐಕ ಬೋಡ ದಿಕ್ಕು ಬೋರ್ಜಿನ ವ್ಯವಸ್ಥೆ ಪೂರ ಮಂತದೆ ಯಾರು ಮದಿಮೆ ಅಂತ ಅವನಿಗೆ ಗಂಟಿ ಒಂಜಿ ವೇಳೆ ಮಗಳ ಕೇನು ಈ ಮದ್ಮೆ ಅಪ್ಪಣ ಅಲ್ಲ ಅವನು ಎಕಡೆ ಬಂದಲ್ಲ ಒಂಜಿ ವೇಳೆ ಎಂಕ್ ಮನಸ್ಸಿಚ್ಚಿಂದ ಬಂದಲ್ಲ ಈತ ಇನ್ನ ಮಿತ್ತುಂಡು ಅಲ್ಲ ಈರಿ ಎನ್ನಂಚಿ ಒಂಚೂರು ಸಾಕಾರ ಎಲ್ಲ ಕಡೆ ಉಂಟು ಏನ ಆನೆ ಮದ್ಮೆ ಅಲ್ಲ ಅಂದು ಪನೋಡು ಮದ್ಮೆ ಏನಾನೆ ಆಪುಣ ಲೆಕ್ಕ ಅಂಚತ್ತಿ ಅಂಚತ್ತಿ ಎನ್ನ ಕಡೆಟ್ ಉಂಟು ಬಾತಿರ್ಲಿ ನಿನ್ನಂಚಿ ಇರೇಗ್ ದಾಲ ಕೊರ್ಕ ನಿಕ್ಕೆ ಯಾರು ಕೊರ್ಪುಣಿ ಮಾರ ಎಂಕಿ ಈ ಕೊರ್ರ ಬಿದಾರ್ದನ ಅತ್ ಬಗಂಜಿನ ಒಂಜಿ 25 30 ಕೊರ್ಪ ಎಂಜಿನಕ್ಕೆ ನಿಕ್ಕು ಕೊಡ್ತೀನಿ ಯಾವ ಕೊರ್ಪ ನಿಕ್ಕು ಹಾವ್ ಪಾತೆ ಪಾತೆ ಹಾವ್ ಐನಾ ಬಟನಾಡೆ ಬೋಪ್ಲೆ ಆನೆ ಇತ್ತೆ ಕೇಂದು ಪೋಯಿ ಬಟನಾಡೆ ಯಾನೆ ಬೋಪೆ ಒಟ್ಟಿಗೆ ಎನ್ನೊಟ್ಟಿಗೆ ಇವತ್ತು ನಾನು ಇಂಚಿನ ಭಜನೆ ಬಿದಾರ್ನ ಮಾರಾಯಿ ಇಂಚ ನಾನು ಪಂಡೆ ಆಪುಂಡು ಅಯ್ ಅಂದ ಅಮ್ಮು ಹಾ ಆವು ಮಗ ದಾದಪ್ಪಾಜಿ ಆಯ್ನಿ ಸೇವನ್ನೆ ಅಂದ ಅಂದ್ ಆಯ್ತ ಮದಿಮೆಗೆ ನಿನ್ನ ಕೇಂದ್ರಗೆ ಸ ಅಂದ್ ಈ ಒತ್ತೊಟ್ಟಿಗೆತ್ತ ಏರ್ ಬಂದಿನಿ ಆಯ್ ಬಂದೆ ಈರ್ತೆ ಗೊತ್ತಾದ ಬತ್ತೀನ ಗೊತ್ತದಾಂತೆ ಅದು ಬತ್ತೀನಿ ಅತಿ ಎಂಕ್ ಹಾಗೆ ನಿನ್ನ ಮದುವೆ ಮಂತಕೊಡೊಂದು ಆ ಸೆತ್ತಿನ ಮನಸ್ಸರಿ ಏರಿಗೆ ಎನ್ನ ಸಂಗಡಿಗೆ ನಾನು ಭಾಷೆ ಕೊಡ್ತೆ ಮಗ ನೀರು ಭಾಷೆ ಕೊರುವರೆ ಆಂಡ ಭಾಷೆ ತಪ್ಪುನಾಲಿ ಯಾನ ಆತ್ಪೆತ್ತ ಹೌದಾ ಹೇಗೆ ಅರೆ ಮದುವೆ ಆಯ್ತು ಹೌದಾ ಹೇಗೆ ಭಾಷೆ ಕೆಟ್ಟಿನಲ್ಲ ಅಪ್ಪನು ಹೆಕ್ಕಿ ಅಪ್ಪಾಜಿ ಅರಿಗೆ ತುಂಬೆ ಊರ್ ದಕ್ಕಲು ದಾದ ಬನ್ಪೇರು ಪಿರ್ಕೆ ಕಾಮಣ್ಣೆ ಪಿರ್ಕೆ ಕಾಮಣ್ಣೆ ಅಂತ ಬನ್ಪೇರು ಆಯ ಎಲ್ಲಿ ಇಂಚೆ ಅಂಚೆನೆ ಮಗ ಇಡದಿ ಪಾತ್ರಕ್ಕೇನುವೆ ಎಂಚ ಒಣ್ಣಾಯನಾಲ್ ತನ್ನ ಜೀವನ ಅವಧಿಡು ಹೆಚ್ಚ ದಿನ ಏರ್ನೊಟ್ಟಿಗೆ ಕಳೆಪಲು ಕಂಡರನೊಟ್ಟಿಗೇನೆ ಆ ಅಂದ ಎಲ್ಲಿ ಅಕ್ಕಮ್ಮನೊಟ್ಟಿಗೆ ಅಲ್ತರದ ಪಕ್ಕ ಗಂಡನೊಟ್ಟಿಗೆ ಅಲ್ತರದ ಪಕ್ಕ ಜೋಕುಲನೊಟ್ಟಿಗೆ ಎಂದು ಶಾಸ್ತ್ರೋಡ ಎಂದು ಒನ್ನೊಚ್ಚಿನ ಗಂಚಿನ ಪನ್ಪರ್ನಿಕ್ ರಡ್ಡು ಕೈನ ದೀದು ವರಾಯ ಶ್ರೀಧರ ರೂಪಾಯ ಅತೆ ತನ್ನ ಪುದಿನ ಪೂರ ಆಣ ಜೋಕುಲ ಮಿತ್ತು ಮಾಡುವರು ಆಣಲ್ಪ ಸಂಸಾರ ಮಲ್ಪುನಾಲಿ ಯಾನ್ ಅಲ್ಪ ಏತ್ ಕಷ್ಟ ನಷ್ಟ ಉಂಡು ಬಂದು ಎಂಕ ಗೊತ್ತಾಪಿನಿ ಕಷ್ಟ ರಜ್ಜತ್ತ ಮಗ ಆಯ ಮೂಲೆ ಅರಣ್ಯನ ಮದುವೆ ಎಂಕ ಕಷ್ಟ ಆಪುಣ ತಪ್ಪಾಜಿ ದಾದ ಮಗ ಅಪ್ಪಾಜಿ ಪ್ರಾಯ ಬೈದನು ಇರ್ನ ಎತ್ತರಗೆ ಬುಳೆತದ ಉಂಟುದೆ ಮಗಳ ದಾದನ ಪಾತೀರಲ್ಲಿ ಬಂದು ಇರ್ ಬೇಜಾರು ಮಲ್ಪೆರ ಬಲ್ಲಿ ಯಾನೊಂದು ವಿಚಾರ ಪನೋಡ ಮದ್ಮದ ವಿಚಾರ ಮದಿಮೆ ದಿವಸ ಅಪ್ಪಾಜಿ ಮೂರನ್ನ ಮೂರನೇ ಎಂಕ್ಲ ಅರಮನೆಕ್ ದಳವಾಯಿ ಪಟ್ಟ ಬೋಡು ಪಡೆದು ದೇಶ ವಿದೇಶದ ಅರಸು ಜೋಕಿನ ಪುರ ಲೆಪ್ಟಾಯರ್ ಅಂದ ಅಂದಿ ಆ ಅವು ನಲನ ಪೋತುಜಿರ ಜನಕುಲು ಆಮಿ ಕಿಮಿಕ ಪೋಂದುಲ್ಲೇರು ಉಲ್ಲೇರು ಅಲ್ಲ ಆಯ್ತು ಅವೇತೋ ವೀರೇರು ಶೂರೇರು ಮತ್ತೆ ಬತ್ತೇರು ಮಾತಿರ್ಲ ಒರಿ ಸೋಪಾದು ಒರಿ ಗೆಂದಿ ಹಾ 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 ಆಯನ ಪುದರು ಸೂರ್ಯೇ ಹಾಗೆ ಮುತ್ತ ದಳವಾಯಿ ಪೀಠನಿ ಯಾನೆ ಕುರ್ನಾಯಿ ಆಣಾದಿಗೆ ಪಂಡ ಆಯನ ಆನೆ ಮೂಲದಾಗೆ ಮಗ ಕಾರಣ ಉಂಟು ದಾದಾ ಅಪ್ಪಾಜಿ ರೂಪ ಕಡೆ ಮುಟ್ಟ ಶಾಶ್ವತ ಅತ್ತು ತನ್ನ ಜೀವಿತ ಅವಧಿ ಆಯಿ ಏತು ಕೆಲಸ ಮಲ್ತೆ ಏತು ಯೋಗ್ಯತೆ ಉಂಡು ಅವನ ಲೆಕ್ಕಾಚಾರ ಮಾಡುವೇನು ಸರಿ ಅಂದೇ ಎಂಕೊಂಜು ಯೋಗ್ಯವಾನಿಂಚಿನ ವ್ಯಕ್ತಿ ಪಂಡ ಸೂರ್ಯೇ ಪಂದ್ಯಾನ ಮನಸ್ಸುಡು ಎನ್ನ ದೆಪ್ಪಾಜಿ ಈರು ಒತ್ತೊಂಡ ಯಾನ ಮದಿಮಾಯರೆ ಅತ್ತು ಪಂಡಿನ ಓ ಓ ಇಂದು ಬಾ ವಿಷಯ ಆನ್ಯಾನ ಆನ ಅಪ್ಪೆಗೆ ಆನ ಭಾಷೆನೆ ಕೊಡ್ತಾಯ ಗೊತ್ತು ನಿಕ್ಕೆ ನಿಕ್ಕೆಂತ ಗೊತ್ತಿಪ್ಪುನಿ ಈ ಅಪ್ಪಗೆ ಎಲ್ಲೆತ್ತ ನಿನ್ನ ಮಗನ ಎನ್ನ ಮಗಲೆ ಮಗಲೇ ನಿಕ್ಕೆ ನಿನ್ನ ಮಗಕ್ಕೆ ಮದುವೆ ಅಂತ ಕೊರ್ಪೇನ ಭಾಷೆನೆ ಕೊಡ್ತಾನೆ ಅಂಚಿನಲ್ಪ ನಿಕ್ಕು ಬೋಡ್ತೀನಿ ಮಾತ ಓಳು ಇದ್ದೀನಿ ನಿನ್ನ ಮುಟ್ಟ ಬಂತೇನೆ ಅತ್ತೆಯಾನೆ ಕಲ್ಪೆರ ವಿದ್ಯೆನೆ ತುತ್ತಾಯ್ತನು ಅದೇ ಬಂಗಾರು ನಿಕ್ಕು ಓ ಓಡು ಅವೇನೇ ಯಾನು ಮಾತು ಕೊಡ್ತಾನೆ ಇನಿ ಒಂಜಿ ಮದುವೆ ವಿಷಯ ಬಂದಾಗ ಅವು ಬರ್ತಿ ಓ ಹೋ ಇಂದು ಅತ್ತ ನಿನ್ನ ವಿಷಯ ಇತ್ತ ಸೂರ್ಯನ ಮದುವೆ ಅಪ್ಪಣೆಯ ಅದು ಬೊಡ್ಚಂಡ ಬೊಡ್ಚಪ್ಪಾಜಿ ಇದು ಬೊಬ್ಬೆ ಹೊಡಚಿ ಯಾನ್ ಬರ್ತಾರೆ ಅಂದ ಈ ಬೊಚ್ಚಿ ಬಂದ ಬಗ್ಗೆ ಆನೆ ಬಗ್ಗೆ ಮದುವೆ ರೇ ಮಾತು ಬರ್ತೀನಿ ಅಪ್ಪಣ ಗೊತ್ತೊಂಡರ ಬೇಜಾರನ ಮಗ ನೆರ್ಪಿಂದಾಗ ಅಪ್ಪಾಜಿ ದಾಯ ಗೊತ್ತುಂಡ ಒಂಜಿ ಇಲ್ಲು ಕಟ್ಟನಾಗಲ್ಲ ಒಂಜಿ ನರಮನೆಗೆ ಮದಿಮೆ ಅನಗಲ್ಲ ಸಾರ ಸರಿ ಯೋಚನೆ ಮಲ್ಪಡಿಗೆ ಹೊರಗಟ್ಟಿನಂಚಿನ ಇಲ್ಲಿಂದ ಕೂಡ ಜರ್ಪೇರೆ ಆಪುಜಿ ಆತ ಮಾತ್ರ ಎತ್ತಿ ಹೊರ ಒಂಜಿ ಮದಿಮೆ ಅಣ್ಣ ನಾನು ಕಡಿಪರೆ ಆಪುಜಿ ಶಾಶ್ವತವಾದ ಜೀವನ ಒಂಜೇ ಲೆಕ್ಕ ಪೊಡಿಗೆ ಅಂಚಂದಾಂಡ ನಿಕ್ಕ ಮನಸ್ಸಿಗೆ ಚಂದನ ಆನಣೆಯಾನ ಮದಿ ಮಲ್ತುಕೊರ್ದಾಂಡ ಎಲ್ಲ ಸಂಸಾರ ಇನ್ನ ಸರಿಟಿಪ್ಪುಣ ಹಾಳಾದ ಬೋಪುಣು ಐತಾ ಬಗೆಟ್ ಯೋಚನೆ ಮಲ್ತಾಯಾನೆ ಅಂಚಂಡ ಈ ಮದಿಮೆ ಯೋಚನೆ ಮಲ್ತೀನಿ ಸೂರ್ಯನತ ಅಂಚಂದ ಆಡಲಂಜಿ ವಿಷಯಕ್ಕೆ ಏನೋಡತ್ತ ಮಗ ತೂತುಜಿ ಪಾತಿರ್ದಿ ಜಪ್ಪಾಜಿ ಮಲ್ಲತ್ತಿ ಅಮ್ಮೆ ಯಾನುಲ್ಲತ್ತ ಐತಾ ಬಗೆಟ್ ಆಡ ಪಾತಿರ್ವ ಈ ಇತ್ತೋನ ಮಗ ನನ್ನ ಇರ್ನಲ್ಪ ಬರ್ಪಿನಿ ಮದ ಮದಿಮಲ್ನ ಇತ್ತೋಡೆ ಆವಣ ಮಗ ಅಮ್ಮೆ ಯಾನುಲ್ಲತ್ತ ನಿಕ್ಕೆ ಪಂಪುಣಿ ಮಾತ ಹಿರಿಯರ್ ನಕಲು ಯೋಚನೆ ಮಲ್ತಿಲೆಕ್ಕ ಓವುಲ ಆಪುಜಿ ಇಂದು ಅವಲ ಮದಿಮೆದ ವಿಷಯ ಆಯ್ತಾ ಐಕ ಬಡಾದೆ ಇತ್ತೆ ಸೂರ್ಯಗೆ ವಿಷಯ ಗೊತ್ತುಜಿ ತೂಕ ಸೂರ್ಯ ಸೂರ್ಯ ಅರಸುಲೆ ಪುಣ್ಯಪಾದ ಸೊಲ್ಮೆನ ಸಂದಾವಣ್ಣೆ ದೇವರಡಿ ಅಲ್ಪಡ್ಬೇಕ ದಾಯಗಯ್ಯ ಲೆಪ್ಪಾಂಡು ಲೆಪ್ಪಡ ನನ್ನ ಬಲವಾನ ಕಾರಣ ಉಂಡು ಗೊತ್ತಾಂಡ ಎಂಕ್ ದಾನೆ ಒವ್ವ ಊರುದು ದಂಡೆಗೆ ಜನಕುಲು ಬತ್ತಿಪ್ಪಡು ಐಕೇನ ಲೆಪ್ಪಡಾಯರ ಸೂರ್ಯ ಏ ಪರಿನ ದಂಡಿತಿ ನಾನು ಮಾತ್ರ ರಾಜಚಾವಡಿ ಲೆತ್ತೊಂದಿತ್ತೇನೆ ಆನೆ ಇನ್ನಿ ಅವ್ವತ್ತು ವಿಷಯ ಮೂಲ ಅರಮನೆ ಮದಿಮೆಂಡತ್ತ ಮಾರಾಯ ಅರಸುಲೆ ಮದಿಮೆನ ಅಂದು ಏರೆಗಯ್ಯ ಬೇತೆ ಏರೆಗಿ ಎನ್ನ ಮಗಲೆ ಐಸಿರಿಜ್ಜಲ ಐಸಿರಿಗೆ ಅಲೆಗೊಂಜಿ ಮದಿಮೆನಿ ಗಂಟು ಮಾಡ್ಪಡು ಯೋಚನೆ ಮಾಡ್ತದೆ ತಿಲಕನೆ ಮಲ್ಲಾಯಲ ಆಯ್ನಾತ ಬೇಗ ಮದುವೆ ಅಲ್ಪಡು ಅತ್ತ ಆನು ಬಡ್ಚ ಆನು ಬೋಡು ಆನನ ಮಾತ ತೂದು ಆತನಿ ಅಲ್ಲೇ ಐಟು ಬರ ಬಿಡ್ಸೇರು ಆನನ್ ತೂದಾತನ ಆನನ ಮಾತ ತೂದಾತನಿ ಊರ್ದ ಅರಸು ಮಗೆ ಆಯೇ ಇನ್ವೇ ಉಗುರುಡಿ ಇಪ್ಪುಣೆ ಅಂದೆ ಅಂಚ ಆಡಂಜಿ ಪಾತಿರಡತ್ತ ವಿಷಯ ಪಾತಿರ್ಲ ಎಲೆಪ್ಲುತ್ತದು ಕಾಯ ಕಣ್ಣು ಮುಚ್ಚಿದ ಒತ್ತನುವೆ ಅತ ಅರಸು ಮಗಲತ್ತ ಅವು ಅಂದು ಅರಸು ಮಗಲ್ ಅಂದು ಲೆತ್ತಿನ ಒಂದು ಒತ್ತನು ಇಲ್ಲ ಅಂದು ಅಂಚನ ಆನಿ ಏರಿಂದು ಬಚ್ಚ ಏರಯ್ಯ ಬೇತೆ ಏರ್ಲತ್ತಿ ಸುತ್ತು ಬಲಸಾದ ದಾಯ ಬಾತಿರ್ನಿ ಎನ್ನ ಮಗಲೇನಿ ಮದಿಮೆ ಅಪ್ಪನ ಆನಿ ಏರಿಂದು ಕೇಳ್ದಂಡ ಈ ಊದ ದಳವಾಯಿ ಪೀಠೊಡಿತ್ತಿರಂಚನ ಸೂರ್ಯ ಇಕ್ಕೆ ಮದುವೆ ಅದು ಯೋಚನೆ ಮಾಡ್ತಾನೆ ರಾಯ ಮನ್ನಿಪುಡು ನಾನೆನು ಕೊರುದು ತಾಂಕೆಲೆ ಪಂಡ ಬಡಬಡ ತೆರಿಲಿ ತಾಕೆಲಿ ಸಾಧ್ಯನ ಇಲೆನ ಉಡಲು ಕಡಲಾಡು ಇರೆ ಮಗಲೇ ಗುಣೆ ರೂಪ ನಡೆದಿಗ ಸರಿ ಸಮಲಾಯಾನ ಖಂಡಿತ ಪ್ರಾಯ ಅರಸುಲೆ ಓಲಾಯ್ತಿನಂಚಿನ ಎಂಕ್ ದಳವಾಯಿ ಪಟ್ಟನು ಕೊರಿಯರು ಈರು ಪಾಡ್ನಂಚಿನ ನುಪ್ಪುದ ಋಣನು ಸಂದಾವರೆ ಎನ್ನ ಈ ಒಂಜಿ ಜನ್ಮ ಯಾವಂದಯ್ಯ ಇನಿ ಮುಟ್ಟ ಈರು ಕೈಟು ತೋಜಾಯನಂಚಿನ ಕಜ್ಜನು ತರೆಟ್ಟು ತುಂಬೊಂದು ಮಲ್ತಿನ ಯಾನು ಆಂಡ ಇನಿತ ದಿನಟ್ಟು ಈರು ಲೆತ್ತು ಪನ್ನೆಂಚಿನ ಪಾತಿರನು ಕೇಂದಾನಗ ದಾದನ ಮನಸ್ಸಿಗೆ ಬೇನೆ ಒಂದುಂಡಯ್ಯ ತೇನವಿನ ತೃಣಮಪಿ ನಾಚಲಂತಿ ದೇವೇರ್ನ ಸಂಕಲ್ಪ ಉಪ್ಪಂದೆ ಒಂಜಿ ಕಡ್ಡಿಲ ಅಂಚಿಂಚಿ ಪೋಪುಜಿಗೆ ಅತ್ತೆ ಒಂದು ಪೂರ ದೇವೇರ್ನ ಸಂಕಲ್ಪನ ದಾನಿಯಾ ಪಂದು ಎನ್ನಿಂದಾಂಡ ಈರುವಂತೆ ಅಮಸರ ಮಲ್ತೊಂದುಲ್ಲರ ಆದ ಅನ್ನ ಅಯ್ಯ ದೃಷ್ಟಿಭೂತಂ ನೆಸೇತ್ಪಾದಂ ಪಂಡದಾನೆ ನಮ್ಮ ಕಾರದು ದೀಪಿನ ದುಂಬು ಕಣ್ಣು ದೀವೊಡುಗೆ ಒಂಜಿ ವೇಳೆ ಕಣ್ಣಿನ ದೀವಂದೆ ನಮ್ಮ ಪಜ್ಜ ದೀಯಂದಾಂಡ ಒಂಜಿ ವೇಳೆ ತತ್ತದ ಪೋನಂದಾಂಡ ಬೊಕ್ಕ ಸರಿಮಲ್ಪರಾಪಣ ಪಲ್ಲೆಗೆ ತಾಯಿಗೆ ಈ ಪಾತೆರನು ಪಂಡೆ ಇರ್ನ ಮಗಲ ಐಸಿರಿ ಕೊರ್ಲ ಗಂಟದ ಪಣ್ಣು ಎಡ್ಡೆ ಗುಣ ನಡದೆ ಉಪ್ಪುನಂಚಿನ ಪಣ್ಣು ಆಲೆಗೆ ಮದಿಮೆ ಮಲ್ಪನಲ್ಪ ಈರ ಆಲೋಚನೆ ಮಲ್ಪಡ ಬಡ್ಚಯ್ಯ ಯಾನಿ ಏರು ಪಲ್ಲೆಗೆ ಈ ಊರ್ದ ದಳವಾಯಿ ಸರಿ ಈರು ಬರಿತ ಊರ್ದ ಅರಸು ಜೋಕ್ಲೆಗೆ ಒಂಜಿ ಓಲೆನು ಬರೆಯರಂದಾಂಡ ಅವೇತೋ ಜನ ಬರ್ಪಿರ ಸಾಲು ಕಟ್ಟದು ಬರುವೇರು ಅರಸು ಮಗಲೇನು ಮದಿಮೆ ಅವರೇ ಅಂಚಿನ ಅಲ್ಪ ಎಂಕ ಮದಿಮೆ ಮಲ್ಪರೆ ತುಂಬಾ ಒಂದುಲ್ಲರ ಅಯ್ಯ ಇರಗ ಕೆಲವೊಂಜಿ ಉದಾಹರಣೆ ಯಾನು ಕೊರಡ ಅಕ್ಕಸಲ ಭೂಮಿಲ ಒಂಜಾವರ ಸಾಧ್ಯತೆ ಉಂಡ ಬಲ್ಲೆಗೆ ಇಜ್ಜೆ ಪಾಪದಾಯಗ ಒಂಜಿ ಪೊರ್ತದ ವನಸುಗೆ ಗತಿ ಪಂದಿನಂಚಿನ ಬಡವಗ ಒಂಜಿ ಆನೆನು ಪತ್ತೊಂದು ಬೋದು ಈ ಒಂದನ್ನು ಸಾಂಕಲ ಅಂದ ಪಂಡ ಆಯರ್ದು ಸಾಧ್ಯ ಉಂಡಯ್ಯ ದಾಯಿಗಿ ಪಾತೆರನು ಪಂಡೆ ಎಂಕ್ ಈರು ಒಂಜಿ ತಿಂಗಳು ಕೊರ್ಪಿನಂಚಿನ ಪಡಿ ಇರ್ನ ಮಗಲು ಐಸಿರಿ ಒಂಜಿ ದಿನಕ್ಕೆ ಖರ್ಚಿ ಮಲ್ಪೋಲು ಅಂಚಿನ ಪೊಣ್ಣು ಮಗಲೇನಿ ಯಾನ ಮದಿಮೆ ಅದು ಸಾಂಕರ ಸಾಧ್ಯನಾ ಪಲ್ಲೆಗೆ ಅಯ್ಯ ದಯ ಮಲ್ತದು ಈ ವಿಚಾರೊಡೆ ನಾನು ಒತ್ತಾಯ ಮಲ್ಪಡೆ ಯಾನ ಮದಿಮೆ ಆಪುಜಯ್ಯ ಸೂರ್ಯ ಓ ನಿನ್ನ ದುಮ್ಮುಪಿರ ಮಾತ ಇಂಚಿನ ಒಂದು ವಿಚಾರ ಯೋಚನೆ ಮಲ್ತದೆ ಈ ಕಜ್ಜೋಗಿ ಯಾರು ಜತ್ತಿನ ಆಂಡ ಎನ್ನ ಮಗಲಿಗೆ ಮನಸ್ಸಿಪ್ಪುಣ್ಣ ನಿನ್ನ ಮಿತ್ತು ಮದಿಮೆ ಅಂಚಾದಿಪ್ಪನಾಗ ಇನಿ ಮುಟ್ಟ ಅಲೆಗೆ ಓವುಲ ಇಚ್ಚಿಂದ ಬಂತಿನ ಅಮ್ಮೆ ಯಾನತ್ತು ಐಕ ಓಡಾದು ನಿಕ್ಕಿಯಾನ ಬಾಮಿದಿಯಾನ ಪಾತೆರ ಪಂಡಿನಿಯಾನ ಅರಸುಲೆ ದಾನೆ ಐಸಿರಿಗೆ ಮನಸ್ಸುಂಡು ಬನ್ಪಿನ ಕಾರಣಕ್ಕೆ ಬೋಡಾದು ಏರಿಗೆ ಬೋಡಣ್ಣಲ್ಲ ಕಟ್ಟದ ಕೊರ್ಪರ ಈರು ಅಲ್ಲ ಭವಿಷ್ಯದ ಬಗ್ಗೆ ಈರು ಚಿಂತನೆ ಮಲ್ಪೊಡ ಬರ್ಚಯ್ಯ ಒಂಜಿ ವಿಷಯ ಬನೋಡಯಾನಿ ಒಂಜಿ ಮದಿಮೆ ಆವಡ್ದಾಂಡ ಪೊಣ್ಣನ ಒಪ್ಪಿಗೆ ಬೋಡು ಆಣನಲ್ಲ ಒಪ್ಪಿಗೆ ಬೋಡು ಅಂಚ ನಾನು ಈ ದೂರ ಎತ್ತಿನ ಅತ್ತತ್ತ ಎನ್ನ ಅರಮನಟಿ ಎತ್ತಿನ ಆತ ಮಾತ್ರ ಎನ್ನ ಮಗಲ ಸ್ವಭಾವ ಇಂಚಿನ ಅಂದು ಎಂಕು ಗೊತ್ತುಂಡು ಅಂಚಾದಿಪ್ಪನಾಗ ನಿಕ್ಕ ಕಡೇತಾದ ಒಂಜಿ ಫಾತೆರ ಬನ್ಪೆ ಮದಿಮೆ ಈ ಆವಡು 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 ತಾಯಿಗಿಂತ ಬಲ್ತೀರ ಅರಸುಲು ಬಲ್ಲದ ಅಂತ ಕಟ್ಟುಮಾಡಿ ಇರತ್ತೆ ನಾನು ತೂಕ ರಡ್ಡು ದಿನದ ಅವಕಾಶ ಕೊಡ್ತೀರಿ ತಾನೇ ಅರಸುಲ ಮಂತ್ರಿಲ ಸರುವೆಲು ಬರಡಿಯ ಜೀವನ ಹಾಳಾದ ಹೋಡು ನರಮನೆ ಆದ ತಾಯ ಪುಟ್ಟೆ ಎಂದು ಕೇಳಿದಿರಿ ಹುಟ್ಟದು ತಾತ ಸಾಧನೆ ಬಲ್ತೆ ಎಂದು ಕೇಳುವೆ ಸಾಧನೆ ಮಲ್ಪಡದೆ ಕಲ್ಪನಾಪುರಕ್ಕೆ ಬೋಯೆ ಅಲ್ಪ ನಡತರಂಚಿನ ಘಟನೆ ಮಾತಿರಲ್ಲ ಆತು ಯಾರು ಅರಸುలు ಎತ್ತ ಬಣ್ಣ ಹತ್ತಿರದಾದ ಮುತ್ತ ಉಪದಲವಾಯಿ ಬಟ್ಟ ನಿಕ್ಕು ಬರಿಯನ್ ಅಪ್ಪನ ಕೊಲ್ಲು ಇಂಚಿನ ಬರ್ಚಿ ಬೋಲಾನ್ ಇಂಚಿನ ಪಾತ್ರೆ ಕೇಳಿದ್ರ ಕಲ್ಪನಾಪುರಟ್ಟು ಬದುಕೊಳ್ಳ ಸಾಧ್ಯ ಅಜ್ಜಿ ಯೋಚನೆ ಬರ್ತದೆ ಮತ್ತೆ ಜೀವನಡು ಚಿಕಿತ್ಸೆನೆ ಬರ್ತದೆ ಬೋಡು ಅಂಚಾಯನೇರ್ದವರ ಭೂಮಿನ ಮಿತ್ತು ಬದುಕುರಳೆ ಹೆಚ್ಚಿ ಸುದಕ್ಕಲಾಗಿದ್ದು ಸೈ ಬದುಕು ಸೈತ ನಾವು ಅಂಗಡಿಗೆ ಏರೇನುಂತಪ್ಪ ನಿನ್ನ ಉಂತಪ್ಪನ ಅಡಿಗೆ ಎತ್ತು ಜನ ಇಪ್ಪು ಮಾರೆ ಮಂಡೆ ಮಂಡೆ ವೆಚ್ಚ ಮಂಡೆ ವೆಚ್ಚ ನಿಕ್ಕ ವಿಷಯ ಗೊತ್ತು ಜವರ ವಿಷಯ ಎಂಕದ ಗೊತ್ತು ಕಲ್ಪನಾಪುರಟ್ಟೆ ಇತ್ರೆ ಅವಳು ನಡತನ ಘಟನೆ ಇತ್ತು ಅಂದ ತೂತು ಜನ ತೂತೆ ಅರಸರು ದಾದ ಮಂಡೇರಿ ನಿಕ್ಕ ಉಪದಲವಾಯಿ ಪಟ್ಟ ಅವಲ ಪಂಡೇರಿ ಬೋಂಡ ಮಾತ್ರ ಗೆತ್ತ ಬೋಂಡ ಮಾತ್ರ ಉಪದಲ ಈಗ ಜನ ಬರ್ತೀವಿ ಬೋಲ ಪಂಡ ಬೋಲ ನಿನ್ನ ಇಷ್ಟ ದಳವಾಯಿ ಕಟ್ಟಿತ್ತಿಂದ ಉಪದಲ ಇದೆಲ್ಲ ಬೋರ್ಡ್ ಇಜ್ಜಿಂದ ಬಾಳಂತೆ ಅಂದಂದ್ರೆ ಆತ ನೀವು ಸಸಾರ ದೃಷ್ಟಿ ಬೋರ್ಡ್ ಇಂಚಿನ ನಾನಂಡ ಏಪುಂಡಿ ಸೈಡ್ ಇಂಚಿನ ಪಾತ್ರ ಕೇಳಿದ್ರೆ ನಾನು ಬದುಕೋಡ ಆಯ್ತು ಸೈಕ್ ಅಂದಿದ್ದಾನೆ ಸೈತದ ದಾದಾಪುಡು ಈ ಬದುಕಾಯ ಮಾರ ದಾಯ ಬದುಕ ಸೈತಂಡ ದಾದಾಪುಡು ಸೈತನ ದಾದಾಪುಡು ಸೈತ ಜೋಪುಡು ಅವು ಗೊತ್ತು ಜವಾಬ್ದಾರಿಗಳ ಐಕ್ ಸೈಯರ ಅಲ್ಲಿ ಸೈಪುಂಡ ಯಾನ್ ಸೈಯೋಡು ಗೊತ್ತುಂಡ ಎನ್ನ ಅವಸ್ಥೆ ಪಂಡದು ಸುಕೊಂಡ ಎಲ್ಲಿಡ್ದು ಮಲ್ಲ ಮುಟ್ಟ ಮಾಮಣ್ಣನವಾಗಲೇನು ಮೋಕೆ ಮಲ್ತದ ಪೊಣ್ಣು ನಿಕ್ಕೆ ಕೋರ್ಪು ನಾನು ಪಂಡದು ಹಿರೇನೇ ಮದ್ಮ್ಯಾಪ ಪಂಡಿನ ಪೊಣ್ಣು ತಿರುಗಿನತ ಅಪ್ಪುಜಿ ಬಣ್ಣ ನಟ್ಟುನೇ ನಾಂಡಲ ಮದ್ಮ್ಯಾಪ ನಿನ್ನ ಅಪ್ಪುಜಿ ಪಣ್ಣಗ ಸೈಯೋಡೈನೇ ಯಾನ್ ಅಂದ ಎಂತ ಬೇಜಾರ ಅಂದ ಈ ಸೈಯೋಡಿತ್ತನೆ ಇತ್ತೆ ಮುಖ ಇದೇ ಒಂಜಿ ಮಾತಾ ಪೊಣ್ಣುಲೇನ ತೂದು ಓಂಗೊಂದು ಪೊಪ್ಪನಾಗ ಪೊಣ್ಣ ಮರಲೆ ಅಂತ ಬನ್ನು ಯಾನ್ ಅಂಚಿನೇ ಆತ್ ಯಾನ್ ಐಸಿರಿ ಐಸಿರಿ ಒಂಜಿ ನಿಕ್ಕ ಮದಿಮೆದ ಮರಲು ಮದಿಮೆದ ಮರಲಂದು ಮಾತಾ ಪೊಣ್ಣುಲ ಒವ್ವತ್ತು ನೋವು ಒವ್ವತ್ತು ನೋವು ಹೆಂಗೆ ಐಸಿರಿ ಮಾತ್ರ ಆಲೆ ದುಂಬು ಒತ್ತೊಂದು ನಾಳೆ ಇತ್ತ ಆಪುಜಿ ಪಣ್ಣಾಗ ನಿಕ್ಕಂಡ ತಾನೆ ಇತ್ತ ಆಲೆ ಚಿನ್ನದಾನೆ ಬೇತ ಪೊಣ್ಣು ಅವೇ ಆಪುಜಿ ಬಣ್ಣತ್ತೇನೆ ಈ ಮೋಕೆ ಮಲ್ತನಾಲೇನೆ ಎಂಕ್ ಮೋಕೆ ಮಲ್ತನಾಲೇನೆ ಆಲೆ ನನ್ನ ಆಪೆನ್ ಪಂತಲು ಮಾಮಣ್ಣೆ ಕೊರ್ಪೆನ್ ಪಂತೇರಿ ತಾಪುಜಿ ಬಂಡಲತ್ತ ಇತ್ತನಿಕ ಆಲೆ ಮಾಡತ್ತ ಆಲೆ ಬಿಡು ನಿಕ್ಕ ಯಾನಿಚೆ ಈ ಕರ್ಮವೇ ಈ ಬೊಣ್ಣೆ ಅಂಚತ್ಯ ಸುರ್ಪತು ಆಲೇನೆ ಯಾನ ಮದ್ವೆ ಮಲ್ಪವೆ ನಿಕ್ಕ ಯಾರೇನು ಆಲೇನೆ ಐಸಿರಿನೆ ಎಂಕ್ ಅಂದ ಬದುಕಾಯಿನೇಕ ಸಾರ್ಥಕ ಬದುಕವಿನ ನಿಕ್ಕ ಐಸಿರಿ ಹಾ ಐಕೆ ಬದುಕಾಯಿನೇ ಅಂದ ಇತ್ತ ಐಸಿರಿಲೆ ತಂದ ಮತ್ತೆ ನಿಕ್ಕ ಯಾನ ಮದ್ವೆ ಮಲ್ತು ಕೊರ್ಪೆ ನಿಗೆ ಅಂಟತ ಅಪಣ್ಣ ದಳವಾಯಿ ಪಟ್ಟತ್ತು ಐದು ಮಿತ್ತದ ಪಟ್ಟಲೆ ಆತೆ ಬೋಡೆ ನಿಂಕ ದಳವಾಯಿ ಪಟ್ಟ ಮುಖ್ಯ ಅವು ಇಚ್ಚಿ ನಿನ್ನ ಜೀವನನೇ ಇಚ್ಚಿ ಗೊತ್ತಾಡ ಬರ್ಬೇಣ ಕಣ್ಣು ತುನಗ ಕಳು ಇರ್ಲಿಕ್ಕೆ ಕಣ್ಣು ಪಿದಾಯಿ ತಿರ್ಗೊಂದುಂಡು ಡೆಂಜಿದ ಲೆಕ್ಕ ಎಂಚೆ ನಮ್ಮನ್ನ ಉಲ್ಲೇ ಪಂಪಿನ ಒಂಜಿ ಧೈರ್ಯ ಸರಿ ಇದು ಓಲ್ಲ ಮರ್ತಿಜ್ಜಿಗೆ ಬಣ್ಣಗ ಅವಲೊಂಜಿ ಕಡಿತ ಕೊರ್ಪಿರಿಗೆ ಬಣ್ಣಗ ಒಂತ ಸಮಾಧಾನ ಆಪುನ ಅಂತ ಐಸಿರಿಗೆ ಮದ್ಮೆ ಆತು ಜತ ನಿಕ್ಕೆ ಐಸಿರಿಗೆ ಮದ್ಮೆ ಮಲ್ತು ಕೊರ್ಪೆ ಧೈರ್ಯದ ಬಂಡಿ ತೂಕದಾನೆ ಓ ಬೂರಿಯೇ ಏ ಕಾಮಣ್ಣೆ ಎಂಚಿನ ಮದುವೆಯ ಮಾತೆರೆಗಳ ಮದುವೆ ಬಂಡ ಸಂತೋಷ ಎಂಕ್ ಮಂಡೆ ವೆಚ್ಚ ಅರಸು ಮಗಲಿನ ಯಾನು ಮದುವೆ ಮಾಡತ್ತ ಉಂಡೆ ಬೊಕ್ಕ ಆನನ ಮದುವೆ ಮಂಡೆ ಆಯ್ತದೆ ಮಾರ್ಲ ಅಂಚತ್ತಿ ಅರಸು ಮಗಲ ಯಾನೂರಿ ದಳವಾಯಿ ಅರಸು ಮಗ ಪುಣ್ಯ ಮಲ್ತು ಬೋಡು ಅರಸು ಮಗಲೇನು ಮದ್ವೆ ಮಾಡಂತ ಏತಾನಲ್ಲ ದಳವಾಯಿ ದಳವಾಯಿ ಅರಸು ಮಗೆ ಅರಸು ಮಗೇನೆ ಮಂಡೇಚ ಏರೆಗ್ಲ ಆವಡಿ ಎಂಕ್ ನಿಗಂಟಾದಿತ್ತ ನಾ ಪೊಣ್ಣು ಐನ್ ಪಂಡ್ರೆ ಹತ್ತಿನಿ ನಿನ್ನ ಮಾಮಿನ ಮಗ ನಿಕ್ಕ ಆತೋಲೆ ಹಕ್ಕದ ಪೊಣ್ಣು ಹಕ್ಕದ ಪೊಣ್ಣು ಮಾನಿ ಬೊಬ್ಬೆ ಆಟ್ನತ್ತ ಮಾಮು ನಾನಂದು ಅಲ್ಲೇನು ಮದ್ವೆ ಅಲ್ಲ ಅಂದೆ ಆತನಗ ಪುಣ್ಯಾತ್ಮೆ ಆ ಮೊನ್ನೆ ಅಂದ್ರೆ ಈ ಮದ್ವೆ ಅಲ್ಲ ತುಂಬೆ ಬಂತದ ನಿಕ್ಕೆ ಕೊರ್ಪುಣ ಅಂದ್ರೆ ಆತನಗ ಯಾನ್ ಬಂಡೆ ಎಂಕ್ ಬೊಡ್ಚಿ ಪೊಣ್ಣೊಂದು ಏರೆಗಳ್ನ ಬೇತೆ ಮದ್ವೆ ಅಲ್ದು ಕೊರ್ಲೆ ಬಂಡೆ ಆತನಗ ಐಸೂರಿ ಬಲ್ದ ಐಸೂರಿ ಬತ್ತ ಐಸೂರಿ ಬಲ್ದ ಆತ ಕಾರ್ ಬತ್ತು ಎನ್ನ ಹೋಯ್ತದೆ ಅಂದೋ ಕಾರ್ ಬತ್ತಾರ ಅನ್ ಬತ್ತೀನಿ ಕಾರ್ ಹಾಲ್ನ ಕಾರ್ ಜಾರ್ ನೇನ ಕಾರ್ ಬತ್ತ ಉಲ್ತದೆ ಬೇಜಾರ ನಾಂಡಲ ಧೈರ್ಯ ಕಟ್ಟಿ ಬಲ್ತಂಡ ಈರು ಏನನ್ ಮದ್ವೆ ಆವೋಡಿ ಬಾವ ಐಸಿರಿ ಬತ್ತಲ್ಲ ಐಸಿರಿ ಅಪ್ಪಗ ಈದಾದ ಬಂಡ ಯಾನ್ ಬಂಡೆ ಯಾನ್ ಮದ್ವೆ ಆಪುಜಿ ಎಂಕ ಒಂತೆ ಸಮಯ ಉಂಟು ಎಂಕ ಆತು ವರ್ಷ ಆತಜಿ ಮದ್ವೆದ ನನಲ ಒಂತೆ ಸಮಯ ಆರ ಉಂಡು ವರ್ಷ ಆರ ಅಂತೆ ಅಂತ ಮರ್ಲೆ ನಂಗೆ ಮರ್ಲೆ ನಂಗೆ ಅರಸು ಮಗಲಿನ ಆಪುಜಿಂದ ಬಂದ್ಪೆ ಆಯ್ ಒಂಜಿ ಸುಳ್ಳು ಮಾಡ್ಯಾರ ಕಾರಣ ಉಂಡೆ ಕಾರಣ ಉಂಡ ಕಾರಣ ಇತ್ತಂದೆ ಒಂಜಿ ವಿಷಯ ಬಂಡ್ರೆ ಉಂಡ ಮದ್ವೆ ನಿರ್ಧಾರನೆ ಬರ್ತೀನಿ ಇತ್ತೆ ಒಂಜಿ ಪೊಣ್ಣನ ಆಪುಜಿ ಬಂದ ದಾದಾಂಡಲ ಒಂಜಿ ವಿಷಯ ಪಡುದು ಪನ್ಪಿನ ಸ್ಪಷ್ಟ ಅತ್ತ ಇಯೇ ಪತು ಇನಿ ಪೊಣ್ಣಾನೆ ಯಾನ ಅರಮನೆಗೆ ಬತ್ತಿ ಬೊಕ್ಕ ಅಂದ ಯಾನಂದ ಪುಚ್ಚದ ಗಿನ್ನಿ ಓರ್ದೆ ಗಿನ್ನಿಯ ಈತಿ ಎಲ್ಲಿ ಹಿಡಿದು ಎಂಕಪ್ಪಗೆ ಏತಾಲ್ನ ಭಾಷೆ ಗೊತ್ತು ನಾನು ಅಲೇನು ಮದ್ವೆ ಆಪ್ನ ಅಂದ್ ಇತ್ತಂಡೋರ ಬೊಕ್ಕ ವಿಷಯ ಗೊತ್ತಾಯ್ ಬುಕ್ಕ ಎಂಕ್ ಬೊಡ್ಚಿ ನಾನು ವಿಷಯ ಗೊತ್ತಾಗ ವಿಷಯ ಬಂಡ ಎನ್ನ ಮಂಡೆಗೆ ಪುರಿ ಬಿಡೊಡ್ಚಿ ಎರಡ ಕೇಂಡೆ ಅಲ್ಲೇನ ಆವಲಿ ಅನ್ ಆಂಡಲ ಏನ ಮನಸ್ಸು ಬಂದ್ಬಿಡು ಆ ಬೊಡ್ಚಿ ಇಂದು ಆಳು ಬತ್ತದ ಕಾರುಗ ಊರು ನಡೆದು ಕುಟುಂಬ ಕಡೆ ತಿನ್ನಡೆ ಬತ್ತದ ಬಂಡಿ ಅಂಚಿದ ಪೊಣ್ಣಂಟ ಬೊಡ್ಚಿ ಮಾರ ಬಂಡೆ ಎಂಬೆಳೆ ಕಾರುಗ್ಲ ಬೋದಾಟ ಉಂಡು ಅಂದ ಆರೇನು ಎಂಕ್ ಮದ್ವೆ ಆಲ್ಪುನ ಲೆಕ್ಕ ಪಾತಿರ್ಲಿ ಮರ್ನೆಲ್ಲ ಕಾರ್ಲ ಅಂದಾಜೆ ಇತ್ತ ಆಪುಜಿ ಬಂಡ ಕಾರಣ ಬೋಡತ್ತಯ ಅಂಚಿನ ಇಂಚಿನ ಬಂತದ ಒರಿ ಎಡ್ಡೆ ಸಾಧ್ಯತೆ ಮೂರು ಜನ ಪೋನ್ ಒರಿವೆ ಬೇತೆ ಸಾಧ್ಯ ಪೋನಾಗ ನಂಗೆ ಆ ಬೂರ್ ಪೆಂದು ಗೊತ್ತಾನ ನಮ್ಮ ಧೈರ್ಯ ಬರು ಪನ್ನಡು ಆನ ಜೀವನ ಹಾಳಾರದು ಬಲ್ಲಿ ಒಂಜಿ ಪೊಣ್ಣು ಮದ್ಮೆ ಬುಕ್ಕ ಇಂಚೇನೆ ಒಂಜಿ ಆಣು ಮದ್ಮೆ ಬುಕ್ಕ ಇಂಚೇನೆ ಎಂದು ಸುರುಕೆ ಗೊತ್ತಾಪುಂಡ ಲೋಕೋಡಿ ಎರೆಗ್ಲ ಮದ್ಮೆ ಆರ ಇತ್ತಡ ಅತ್ತ ಬುಕ್ಕ ಹೊಂದಾಣಿಕೆ ಜೀವನ ಬೋಪುಂಡು ನೀ ಎಂಗ್ಲೊಟ್ಟು ಗುಪ್ಪಣೆ ನಿನ್ನ ಜೀವನ ಹಾಳಾರ ಬಲ್ಲಿ ಬನ್ಪುಣ ಒಂಜೇ ಒಂಜಿ ಉದ್ದೇಶ ನಮ್ಮ ಮೂಜಿ ಜನ ಆಪ್ತ ಮಿತ್ರರು ಒಂಜಿ ವೇಳೆ ಯಾನು ತತ್ತದ ನಿರ್ತಂದಾಂಡ ತಿತ್ತದ ಬನ್ಪಿನ ಕುಲು ನಿಕ್ಕುಲು ಅತ್ತ ಅತ್ತ ನಿಕ್ಕ ಪೊಣ್ಣು ಬೇತೆ ಎಡ್ಡೆ ದಿನ ಓಲ್ಲ ತಿಕ್ಕು ಒಂಜಿ ವಿಷಯ ಬನ್ಪೇನೆ ವಿಷಯ ಎಂಕ್ ಇಂಚೆಂದು ಗೊತ್ತಿತ್ತಿನ ವಿಷಯ ಗೊತ್ತಿತ್ತಿನ ಇನಿ ಅರಮನೆ ಅವು ಮಾರ್ರೆ ಎಲ್ಲಿ ತಿನ್ಪನ ಕೆಬಿನ ಕೆಬಿ ವಿಷ ಗುಟ್ಟು ಬಂಡ್ರೆ ಕೋರು ಕೋರು ಕೆಬಿ ಕೋರೆ ಕೊರ್ಪುನ ಕೆಬಿಜ್ಜಿ ಅಂಚತ್ತ ಮಾರ್ರೆ ಕೆಂಡ ದಾನಕ್ಕೆ ಏನಂದ್ರೆ ರಡ್ಡಲಗೆ ಏನುಂಡು ಅಂದ ಬೊಕ್ಕದಾನೆ ಮೇನ್ ಪುಡಗಲ ಹಾಕುಜ ಕೆಬಿ ಹೋಯ್ ಎಡ್ಡ ಬಿಡಲ ಬಂಡ ಮದುವೆಯೋ ಎಲ್ಲುದಾಂತಿನ ನಾಲ ಇಡಿ ದಾನ ಬೋಡಣ್ಣಲ ಬಗುಲು ನಿಂತು ಒಂಜಿ ಪೊಣ್ಣನ ಬಗ್ಗೆ ಇಜ್ಜಾಂದಿನ ಬಂಪಿನ ಅತ್ತಿಯ ಅಲ್ಲ ಇಜ್ಜಿನ ಅಲ್ಲ ಇಡಲ್ಲ ಸತ್ಯಕ್ಕೆ ಸಾಧ್ಯ ತಿಗಲ್ದ ಕಟ್ಟ ನೀನು ಸತ್ಯಗ ನಿನ್ನ ಬಾಯಿಡ್ ಬರ್ರೆ ಬಲ್ಲಿ ಅಣ್ಣ ಬರಗೆಟ್ಟಿನಾಯ ಅಲ್ಲ ನಾಚಿಗೆಟ್ಟಿನಾಯ ಅವನಿಕ್ ಒಂಜಂಕ್ ಈ ಮರ್ಲಿ ಅಯ್ಯ ಅರೆ ಮರ್ಲಿ ಈ ಪೂರ್ತಿ ಮರ್ಲಿ ಅವು ಈ ಏರ್ ಮರ್ಲೆ ನಿಕ್ಲಿ ಏರ್ ನಿಗಾ ಮಾಡ್ತೋನಿ ಏಯ್ ಈ ಏರ್ನ ಬಗ್ಗೆ ಯಾವತ್ತೇನು ಐಸ್ ಕ್ರೀಮ್ ಅರಸು ಮಗಲ ಐಸಿರಿ ಬಂಗಾರು ಬಣ್ಣು ಗುಣನಡತೆ ಉಪ್ಪನಂಚಿನ ಬಣ್ಣು ಅಂಚೆ ಒಂಜಿ ಪೊಣ್ಣನ ಬಗ್ಗೆ ಪಾತೆರ್ನಾಗ ಆಲೋಚನೆ ಮಾಡ್ಕೊಡಿ. ಒಂಜಿ ಮದಿಮೆ ಬಂಪಿನಂಚಿನ ಎಡ್ಡೆ ವಿಚಾರನು ಉಂತಾವರ ನಿಕ್ಲು ಇಜ್ಜಾದ್ರೆ ಬನೊಂದುಲ್ಲಾರತ್ತ. ಆಲು ಬಂಗಾರು ಪೊಣ್ಣು ಗೊತ್ತಾಡತ್ತ. ಬಂಗಾರ ಗೊತ್ತುಂಡು ಒಪ್ಪ ಬೋತುಂಡು ಮಂಡಿ ಅವು ಒಪ್ಪದ ಅವು ಪುತ್ತೋಳಿ ಬಂಗಾರ. ಆ ಪೊಣ್ಣನ ಬಗ್ಗೆ ನಿಕ್ಲು ಇಜ್ಜಾದಿನ ಬನೊಡ್ಚಿ ಕುದ್ಕೋಳಿದ ಮರಲ ಇನಿ ಮುಟ್ಟ ಈ ಸೂರ್ಯ ಐಸಿರಿ ನೀ ಮದಿಮೆ ಆವಡ ಬರ್ಚ ಬಂದ್ಬಿನ ನಿಘಂಟು ಇತ್ತಜಿ. ಇನಿ ಯಾರು ಒತ್ತದು ಬರೋದಿಲ್ಲ. ಎನ್ನ ಜೀವನೋಡು ಮದಿಮೆ ಬಂದಿತ್ತು ನನ್ನ ಅವು ಐಸಿರಿನೊಟ್ಟಿಗೆ ನೆನಪಿಲ್ಲ. ಈತನೇ ಟೈಮ್ ಸೂರ್ಯ ಅಲ್ಲ ವಿಷಯ ಕೊಂಡ ಸಾದಿಡು ಬೂರಿ ಸಾದಿಡು ಬೂರ್ ಜ್ಞಾನ ಬೂರೇ ಗೊತ್ತು. ಗುಂಡಿಗೆ ಬೂರ್ ದಾನ ಮಗ ಗುಂಡಿಗೆ ಬೂರ್ನ ಮಿತ್ತು ಬರೀರ ಗೊತ್ತು. ಮಿತ್ತು ಬರ್ಬೋದು ಇಂಕ್ಲಡೆ ಬರೋಡತಿ ಏರುವನ್ನ ಏತು ಬರ್ತದ ಈ ಆಪ್ತ ಮಿತ್ರ ಇರುತ್ತೆ ಎಂಚಿನ ಆಪ್ತ ಮಿತ್ರ ಉಂದತ ಆಪಿನ ಎಡ್ಡೆ ವಿಷಯ ಪೂರ ತಪ್ಪವನು ಎಡ್ಡೆ ಆಪಂಡ ಆಲ ಈ ಆಪನ ಪುರಿ ಬೋತಿ ಕುಂಬುಡಗು ತಟ್ಟು ಬೋತಿ ತಾರೈ ನಿಕ್ಲ ಜೋಡಿಯ ನಿಕ್ಲ ನಿಕ್ಕು ಮನಸ್ಸಿಗೆ ಸಂಬಂಧ ಎನ್ನ ಪೊಣ್ಣ ಐಸಿರಿ ಎನ್ನ ಜೀವನೋಡು ಮದುವೆ ಬಂದಿತ್ತು ನನ್ನ ಐಸಿರಿ ಲೆಕ್ಕವನ್ನ ನಿಕ್ಕು ಮಾತ್ರ ಮಕ್ಕಳ ಮರಲು ದಾಯಕಲ ಮರಲು ಉಂಡಿಯ ಎಂಕ ಅವ್ವ ಯಾ ನಿನಂದೇ ಬದುಕ ಎಂಕ ಮಂಡೇಚ ಅಮ್ಮನ ಕೇರು ಕೆರಿಯ ಆ ಆ ನಮ್ಮನೆ ಬನ್ನಗ ಇಂಚ ಒಂದು ಕೋರ್ದಾಟ ನಿಂಗ್ಲೇ ವಾ ಮರಲು ಮಾರ ಕೋರ್ದಾಟ ದತ್ತನ್ನೇ ಉಲ್ಲೆಣ ಇಲ್ಲ ದತ್ತನ್ನೇ ಉಲ್ಲೆಣ ಲತ್ತಂಡ ಲತ್ತಂಡ ಅದು ಪೀರೆ ಕಂಡ ಸಮಾಜನ ನಿಕ್ಕೊಂದು ಪುದಾರ್ ದೇತೀನಿ ಅಯ್ಯೋ ದತ್ತಂಡಗೆ ದತ್ತನ್ನೇ ಉಲ್ಲೆಣ ನಿಕ್ಕ ಮದಿಮೆ ಆನಂದ ಲೆಕ್ಕ ಪಂಡ ಈ ತಾಯಿ ಮದಿಮೆ ಆಪೆ ಅಂತ ಬಂತ್ರ ಮಾತ್ರ ಮದಿಮೆ ಆತಲ ಆತು ಜತ್ತ ಐಕ್ಯ ವಸ್ತು ಯಾನು ಮಲ್ಪೆ ಗೊತ್ತಾಡತ್ತ ಮದಿಮೆ ಆಗಿನ ನಿಕ್ಕಿ ಯಾನಿಜ್ಜ ಬಾಪು ಆಡ್ರೆ ಮದಿಮೆ ಮಲ್ಪರೆ ಬರ್ರೆ ಉಲ್ಲೆ ಉಲ್ಲೆ ಬನ್ಪೆ ಓಡೆ ಮುಟ್ಟ ಉಲ್ಲೆ ನಿಪ್ಪುಣ ಮಂಗದ ಗಾದೆ ಅಂದತ ಸುದಗಡೆ ಪುನಗ ಕಿನ್ನಿನ ಅಡಿಕ್ರಿದನಿಗೆ ಅಂತ ಅಂದತ ಇತೆ ಮೆಂಕಲ ಪೂರ ಭರವಸೆ ಜಿಮ್ಯನ ಇತೆ ಎಲ್ಲತ್ತೆಲ್ಲ ನೀ ಮದಿಮೆ ಎಂಚಾಂಡಲ ಮಲ್ತದ ಈ ಮದಿಮೆ ನೊಂಜಿ ತಪ್ಪವು ತೂಕೋಜಿ ನಾಡು ಮಿರಿ ಮಿರಿ ಮಿಂಚುನ ತುತ್ತೈ ತೊಡುಲ ಬರುವಲ್ ತುರುಕೊಡು ನಾಗಮ್ಮ ಮಿರಿ ಮಿರಿ ಮಿಂಚುನ ತುತ್ತೈ ದೊಡ್ಡುಲ ಬರುವಲ್ ಚುರುಕುಡು ನಾಗಮ್ಮ ಬರುವಲ್ ಚುರುಕುಡು ನಾಗಮ್ಮ ಬರುವಲ್ ಚುರುಕುಡು ನಾಗಮ್ಮ ತರ ತರ ತಾಸಿನಿ ಕಟ್ಟು ಪ್ರಾಯುಲ ತರ ತರ ತಾಸಿನಿ ಕಟ್ಟು ಪ್ರಾಯಲ ತೆರಿಯಂದಿ ಲೋಕದ ಜಾಲ ತರ ದೋಸನ ಕಟ್ಟೂನ ಪ್ರಾಯಲ ತೆರಿಯಂದಿ ಲೋಕದ ಜಾಲ ಮಿರಿ ಮಿರಿ ಮಿಂಚುನ ತುತ್ತೈ ತೊಡುಲ ಬರುವಲ್ ಚುರುಗುಡು ನಾಗಮ್ಮ ಬರುವಲ್ ಚುರುಗುಡು ನಾಗಮ್ಮ ಬರುವಲ್ ಚುರುಗುಡು ನಾಗಮ್ಮ ಓಯ್ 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 ಸ್ವಾಮಿ ದೇವರೇ ಹಿರಿಯ ರಕ್ಷಣೆ ಮಲ್ಪಲಿ ಓಯ್ ಎನ್ನ ಪರಿಚಯ ಸ್ವಾಮಿ ಯಾನತ್ತ ಸೇಲೆನಾಗಮ್ಮ ಹಾ ಸರಿ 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 ಹಾ ಗೊತ್ತಾಡ ಯಾನು ಈ ಅರಮನೆಟ್ಟಿ ಚಾಕಿರದ ಮೇಲೇನು ಮಲ್ಪನಾಲ್ ಅಂದಿ ಓ ಅಲ್ಪ ತೋಜುಡತ್ತೆ ಅವೇನ ಇಲ್ಲ ಯಾನು ಒರ್ತಿ ಪುನತ್ತು ಎಂಕುರಿ ಪಲಯ ಉಲ್ಲೆ ಅಂದತ್ತು ಆಯ್ಲೆ ಈ ಅರಮನೆಟ್ಟಿ ಚಾಕಿರದ ಮೇಲೇನು ಮಲ್ಪನಾಯಿ ಏನಾನ ತೂದಿಪ್ಪರು ಯಾನು ಏಪಲ ಐಸಿರಿಯಕ್ಕನೊಟ್ಟಿಗೆ ಇಪ್ಪುನಾಲಿ ಅಂದು ಅರಿಗೆ ಎಲ್ಲದ ದಿನ ಮದಿಮೆಗೆ ಅಂಚಾದ என்னட பத்திரு பையத பூஜைக்கு போடாது புற்பலனு குய்யந்து பல பண்டுது சரி ಅವೊಂದು ಸ್ವಾಮಿ ಈ ಪೊರ್ತುಗು ಯಾನ್ ಬಾರಿ ಖುಷಿಟ್ಟುಲ್ಲೆ ದಾಯಿ ಗೊತ್ತುಂಡೆ ಎನ್ನ ಪಲಯಲ ಇಂಕ ಮದಿಮೆ ಮಲ್ಪೊಡು ಒಂದು ನಿರ್ಧಾರ ಮಲ್ತದೆ ಅಂದ್ ಅಂಡ ದಾದ ಮಲ್ಪುನ ಆಯ್ ಪನ್ಪುನ ದಾದ ಗೊತ್ತುಂಡೆ ಪಾಪದ ಇಲ್ಲನು ಇಲ್ಲದಾಯನು ತೂದು ಆಯನ ಮದಿಮೆ ಅಲ್ಲ ಪಂಡದು ಅಂಡ ಎಂಕ ಅವು ಮತ್ತೆ ಇಷ್ಟಿಜ್ಜಿ ಎಡ್ಡೆ ಇಲ್ಲದ ಮರ್ಮಲಾದ ಪೂವಡು ಪನ್ಪುನಂಚಿನ ಆಸೆ ಅವೊಂದು ಎಗ್ಗೊಜ್ಜಿ ಪ್ರಾಯ ತಾವಿಯೇ ಪ್ರಾಯೊಂಜಿ ಎನ್ಪಾವ ಎನ್ಪೇರ್ನ ಮಾಮಿಗಾತಿನಿ 15 ವರ್ಷ ಸ್ವಾಮಿ 14 ಕಾರ್ದೀನಾದ್ರೆ ಅಯ್ಯಯ್ಯೋ ಹಾ ಅಂದಂದು ಈರಡನೆ ಪಾತಿರೊಂದು ಪೊರ್ತು ಕರಿತೊಂದುಲ್ಲೆ ಐಸಿರಿ ಅಕ್ಕ ಬಂತನದಾದ ಪೂಜೆಗೆ ಬೋಡಾದ ಬೊಡ್ಪಲೇನು ಕೊಯ್ಯೊಂದು ಬಲ ಪಂಡದು ತಡ ಮಲ್ಪನ ದಾಯಿ ಆಯ್ನಾತ ಬೇಗ ಪೂಜೆ ದಾನೆ ಕಮಣ್ಣ ಮಂಡೆ ಕಮ್ಮಿ ಆಪುಚಿ ಮಂಡೆ ಬೆಚ್ಚ ಜೋರೆ ಆಪು ಮಂಡೆ ಬೆಚ್ಚ ಮದ್ಮೆ ಆಪುಂಡ ನಿಗಂಟ ಆಂಡತಿ ಎಂಚಿನ ಮಲ್ತಂಡಲ ಉಪಾಯ ತಿಕ್ಕೊಂದಿಚ್ಚಿ ಮದಿಮೆ ಉಂತಾವ್ ನೆಂಚಂದು ಯೋಚನೆ ಅಲ್ತಂದುಲ್ಲೆ ಎಂಕ್ ಒಂಜಿ ಉಪಾಯ ಎಲ್ಲ ತಿಕ್ಕೊಂದಿಚ್ಚಿ ಒಟ್ಟಾರೆ ಎಂಕ್ ಐಸಿರಿನ ಮುರ್ದುಪ್ಪಾರಲ್ಲ ಆಪುಚಿ ಅಂದಪ್ಪ ಮದ್ಮೆ ದುಂಬೆ ಪೂರ ವ್ಯವಸ್ಥೆ ಆವಡ ಅತ್ತೆತ್ತಂದೆ ದತ್ತ ನೀರ್ ದಾಲ್ ಬಂಡಿ ಜರ ದತ್ತ ನೀರ್ ಲತ್ತಂಡೆ ಲತ್ತಂಡೆ ಬಿತ್ತು ಮಲ್ಪಡ ಗೊತ್ತು ದಾದೇಕ ಒಂಜಿ ಒಟ್ಟುಗು ಒಂಜಿ ಉಲ್ಲೆ ಅಂದಾತೆ ನಿಕ್ಕ ಯಾನಿಜ್ಜೆ ನಾನು ಪನ್ಪುನ ಪುಂಡ ಬೇತದ ಅಲಜ್ಜಿ ವಾರಗು ಮೂಜಿ ಸರ್ತಿ ಬರ್ಪಿ ಬುಕ್ಕ ಹೋಗು ದಾದೇಕ ಒಕ್ಕಡೆ ಜನ ಎಂಕದಾಲ ಒಂಜಿ ಪ್ರಯೋಜನ ಇತ್ತು ನಾನು ತುಲೇತೆ ಮದ್ಮೆ ಉಂತಾರ ಉಲ್ಲೇನೆ ಇಜ್ಜಿ ನಾನೈತೆ ಎನ್ನ ಯಾನ್ ಬದುಕೊಡಂಡ ಎಂಕೆ ಉಪಾಯ ನಾನು ಎಂಕಿನ ಆಲ್ಪು ನಾನು ಗೊತ್ತಾವುಂದಿ ಮರುವಾಯಿ ಬೆಚ್ಚುನ ದಾದಲ್ಲ ಅಂದಾಜೆ ಅಂದಾಜೆ ಅಪ್ಪಿ ಐನು ಕೊಯ್ಪುನ ಇತ್ತು నేను ಲಗಾಟ್ ಮಲ್ಪುನ ತೂ ಕೊಯ್ಪುನೆ ಅವೇ ತೂಪುನೆ ಓಯ್ ಒಂದು ಏರು ಬರ್ತಂಡೆ ಏರು ಎಂಗ್ ಮೋನೆ ತೂತೇನೆ ನಾನು ಎಂಗಲ್ಲ ಅರಮನೆದ ಅರಮನೆದ ಬೇಲೆದಾಲಿಯೇ ಅಲ್ಲ ಪುದರೆಂಚಿನ ಸಾಲೆ ನೂಗಮ್ಮ ಎಂಚಿನ ಸಾಲೆ ಸೇಲೆ ನಾಗಮ್ಮ ಅಂದ್ಕೊಂಡ ನಾಗವಂಡಲ್ಲ ಸೇಲೆ ನಾಗಮ್ಮ ಹಾ ಹಾ ಅವೇ ಅಂಟೇನೆ ಪುದರ್ ಯಾನ್ ಮಂತಮ್ಮಲೆ ಪಾತ್ರ ದಿಕ್ಕು ಯಾನ್ ಅರಮನೆ ತುಲಾಯಿಪುಣತಿ ಅಂದಂದು ಮಾತ್ರ ಸೋಗೆ ಪೆಜ್ಜೊಂದು ಪಾಲೆ ಪೆಜ್ಜೊಂದು ಮಂತ ಉಪ್ಪು ತೋಟೋಟು ನೆಲ వచ్చೊಂದು ಪಾತ್ರ ದೆಕ್ಕೊಂದು ಪಾತ್ರ ದೆಕ್ಕುನೆ ಅಂತ ಉಂಡ ದೆಕ್ಕಿನೇನೆ ದೆಕ್ಕುನು ದೆಕ್ಕನ್ನ ವಂಚೇನೆ ಬೇಲೆ ಅವಡತ್ತ ಬೇಲೆ ಅವಡತ್ತ ಧರ್ಮಗೂ ಸಂಬಳ ತಿನ್ಪಡ ಒಂದು ಮಾತ ಉಪ್ಪ ಓಯ್ ಬಲ ಐಸಿರಿನೊಟ್ಟು ಗುಪ್ಪು ಹಾ ಒಂಜೆಟ್ಟೆ ಅನ್ಮಲೆ ನೀ ಎಲ್ಲಿ ಮಲ್ತೊಂದು ಪಾತ್ರ ಪೋಯಿ ನಮ್ಮ ಸಾದಿ ಗೊಂಜಿ ನಮ್ಮ ಬೇಲೆ ಗೊಂಜಾವು ಹಾ ಐಸಿರಿನೊಟ್ಟು ಗುಪ್ಪು ಮಾಲ್ ಒಂಜಿ ಉಪಾಯ ಉಂಟು ಓಡಿ ಓಡಿ ಏಯ್ ರೀ ರೀ ಅವಳೆಪ್ಪುಣ ಪುದರ್ ಗೊತ್ತಿದ್ದ ಇವಳೆ ಇವಳೆ ನಿನ್ನವರು ಮಾಟ ಮಾಟ ದೇವ ಮಾಟ ಉಂಡ ಮೈ ಮಾಟ ಮೈ ನಿನ್ನ ಮೈ ಮಾಟ ನಿನ್ನ ಮೈ ಮಾಟ ಆ ಐಸಿತನು ಮನುಟು ಮರಲದೆ ಮನದಿಂಜಿ ಕಡಲಾಡಿ ಎನ್ನ ಮದಿಮಾಲು ಈಯಾದಿ ದಿನ ಬುಲ್ಬು ಕೊರಡಿಂಗಿಯಾನ ಮದಿಮಾಲು ಈಯಾದ ದಿನ ಬುಲ್ಬು ಕೊರಡಿಂಗಿಯಾನ ಆ ನಿನ್ನ ಮುಗುರು ತಿಳಿಕೆ ವಾ ಐಸಿರ ಪುಣ್ಣಮೆದ ಚಂದ್ರನ ಕಾಂತಿ ಈ ರೂಪನ ಆ ನಿನ್ನ ಮುಗುರು ತಿಳಿಕೆ ವಾ ಐಸಿರ ಪುಣ್ಣಮೆದ ಚಂದ್ರನ ಕಾಂತಿ ಈ ರೂಪನ ವಯ್ಯೋರ ನಿಂಜಿಲ್ಲ ಈ ಸೇಲೆನ ಮನಸ್ಸುದುಲೈ ನಲಿಪಿ ನವಿಲೆ ಎನ್ನ ಕನತಾಪೋಯ ಮನಸ್ಸುದುಲೈ ನಲಿಪಿ ನವಿಲೆ ಎನ್ನ ಕನತಾಪೋಯ ಎನ್ನ ಕನತಾಪೋಯ ಎನ್ನ ಕನತಾಪೋಯ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಅದೇ ಮೂಲು ನಾನು ಮಂಡ್ಯ ಚೋಡ್ ಬತ್ತು ಪೂತ ತೋಟೋಡ್ ಬತ್ತು ಕೂತೀನಿ ಪೂತ ತೋಟ ಅಂದಪ್ಪ ನಾನು ನೀರ್ಮೈ ಪರವಂತೆ ನೀರ್ಮೈ ಪರ ಯಾನ ಬೊಕ್ಕ ನೀರು ಪೂತ ತೋಟ ಬರ್ಪುನಾರೆ ರಟ್ಟರೆ ಕೋಟಿದ ದಣಿ ಪೂತದೈಕ್ ನೀರು ಲೆಕ್ಕ ಪಾಡ್ಲಿ ಐಕೆ ಬಂದ್ಮುನು ಮೊಗಲ್ ಲೆಕ್ಕ ಭಾತೆರ ಗೊತ್ತಿದ್ದೆ ಯಾನ ನೀರ್ ಪಾಡ್ನೆ ನೀರ್ ಪಾಡ್ನೆ ಲೆಕ್ಕ ಯಾನ ನೀರ್ ನೀರ್ ಪಾಡಂದೆ ಎನ್ನ ಅಂದ ಬುಕ್ಕ ನೀರ್ ಮಾತ್ರ ನಿಖಲ್ ಪಾಡೋಡು ಹೆಂಗ್ ನೀರ್ ಪಾಡ್ನ ಅದು ಪುರ್ಸತ್ತಿಜ್ಜಿ. ಯಾನ್ ಪೂತ ದೊಡ್ಡ ಕುಲ್ಲರ ಕಾರಣ ಮದ್ಮೆ ತಾಯಿ ಸಿರಿಗೆ ಅಂದ ಐಸಿರಿ ಮದ್ವೆ ಊರ ಅರಮನೆ ಬಾರಿ ಶೃಂಗಾರ ಮಾತಾ ಉಂಡು ಯಾನ್ ಮಂಡೆ ಪನ್ಲೆ ಕಾರಣ ಆನೆ ಈರತ್ತ ಬುಕ್ಕೇರಿ ಎನ್ನ ಎನ್ನ ತಮ್ಮ ಐತಿದಿ ಅಂದಂದು ಎಂಕತ ಮದ್ಮೆ ಕತೆ ಗೊತ್ತುಂಡ ಹೆಚ್ಚಿನವು ಎಂಕ್ಲೆಗ್ ದಾದ ಕಡಿಮೆ ಉಂಡ ಇಜ್ಜಪ್ಪ ಕೋಟಿಪತಿ ಕೋಟ್ಯಾಧಿಪತಿ ಉಂಡು ಬೋಡೈನಾತು ಉಂಡು ಮಾಮಣ್ಣನೇ ಮುಲ್ಪದ ಅರಸುಲು ಎಂಕ್ ಎಂಚಿನ ಬೋರ್ಡ್ನೆಲ್ಲ ಕೊರ್ಪೇರು ದುಡ್ಡುಗು ದುಡ್ಡು ಎಂಚಿನ ಬೋರ್ಡ್ನೆಲ್ಲ ಕೊರ್ಪೇರು ವಿಷಯ ಎಂಚಿನ వంಡ ಎಂಚಿನವು ಕೋಟದ ತಿನ್ನೊಟ್ಟು ಬರಾನಿ ಮದ್ಮೆ ನಿಗಂಟಾಪನೆಕ್ಕು ದುಂಬು ನನ್ನ ಲೆತ್ತೇರು ಲೆತ್ತು ಬಂಡೇರು ಮಗಳೇನು ಮದ್ಮೆ ಆಡು ಆ ಬಂಡೆ ಯಾನ್ ಆಪುಜಿ ಬಂಡೆ ಅತ್ತಿ ಯಾನ್ ಆಪುಜಿಂದ ಬಂಡೆ ಹೌದಾ ಬಂಡಿ ಬರ್ತಿ ಅಂಕಂದು ಅದು ಬರ್ತಾನೆ ಗಂಬಲ್ ಬತ್ತಲ್ ಕಾರ್ದಾಡಿಗೆ ಬೂರಿಯಲ್ ಕಾರ್ದಾಡಿ ಹೋಯ್ತಾ ಎನ್ನ ಬೂರ್ದು ಹೀರೆ ನನ್ನ ಮದ್ಮೆ ಆಯ್ತಾರನ ಸೈಪೆ ಒಂಜಿ ಅಯ್ಯಯ್ಯೋ ಇಂಚಿಡ್ದು ಮಾಮಣ್ಣೆ ಇಂಚಿಡ್ದು ಎನ್ನ ಮೈತಿದ್ದು ಐಸಿರಿ ಈ ಕಿರಿಕಿರಿ ತಡೆಯರ ತೀರಂದೆ ಸೀದಾ ಪೂತ ತೋಟೋಡಲ್ಲ ಬತ್ತು ಕುಲ್ಲುಗನ್ ಬತ್ತಿ ಅಂಚ ಬತ್ತಿನ ಬೊಕೆಂಜಿನ ಅಂಚನೆ ಐಸಿರಿ ಅಕ್ಕ ಬೈಯದ ಪೂಜೆಗೆ ಪುರ್ಪಲೇನು ಕೊಯ್ಯೊಂದು ಬಲ್ಲ ಅಂದ ಬಂತೆ ಅಂಚಾದ ಪೂತ ತೋಟಕ್ಕೆ ಬರ್ತೇನೆ ಒಂದೊಂದು ಎಂಕ್ ಮನಸ್ಸಿದ್ಯಲ್ಲ ಮದ್ಮೆ ಮನಸ್ಸಿದ್ದ ಮನಸ್ಸಿದ್ದಿ ಬಾರಿ ಒತ್ತಾಯ ಮಲ್ತೊಂದಿಲ್ಲ ಆತ ಪೊರ್ಲುದ ಪೊಣ್ಣನ ಏತು ಪೊರ್ಲಿತ್ತಿಂದ ದಾನಂಡಿಯ ನಾ ಶ್ರೀಮಂತರ್ನ ಪೊಣ್ಣು ಶ್ರೀಮಂತರ್ನ ಆನಂದ್ ಮದ್ಮೆ ಅಂಡ ದಾದಾಪುಡು 50,000ಕ್ಕೂ ಕೂಡ 50,000 ಸೇರ್ನಿ ಅಂದಂದು ಅಪ್ಪಗಲ್ಲ ಶ್ರೀಮಂತರ ಆಯ್ನ ತಂದೆ ಬಡವರಿಗೆ ತಲ ಪ್ರಯೋಜನ ಉಂಟ ಶ್ರೀಮಂತರ್ ನಾನು ಬಡವೇರ್ನ ಪೊಣ್ಣನ ಮದ್ಮೆ ಅವಳು ತಾಯಿ ಪಣ್ಣು ಅಪ್ಪಗ ಆ ಪೊಣ್ಣನ ಅಪ್ಪಮ್ಮೆ ಪಣ್ಪೇರು ನಮ್ಮ ಬಡಪತ್ತಡಿ ತಿನ್ನಲ್ಲ ನಮ್ಮ ಬಾಳೆ ಶ್ರೀಮಂತನ ಕೈ ಸೇರ್ರಿ ಅಲಾಲ ಖುಷಿ ಟುಪ್ಪಡಂದು ಅಪ್ಪಗ ಆಗಲ್ಲ ನಂಗೆ ಆಶೀರ್ವಾದ ನಮ್ಮ ದರೆಟುಪ್ಪು ಎನ್ನ ಕ್ರಮ ಪುರಂಚ ಕೋಟಿ ಕಟ್ಲೆ ನಡ ಇತ್ತಂಡಲ್ಲ ಎಂಗ್ ಮಲ್ಲಾಕಲ್ಲ ಪೊಣ್ಣು ಬೊಡ್ಚಿ ಇದನ್ನ ಮಾಮುನ ಮಗಲ್ ದುಡ್ಡು ಇತ್ತನಾಲ್ ಎಡ್ಡೆ ಕಲ್ದಾಲ್ ಪೂರ ಪೊರ್ಲೂರು ಪೂರ ಉಂಡು ಏನ್ ಬೊಡ್ಚಿಂದು ತಿರಸ್ಕಾರ ಪಾಪದ ಪುಣ್ಣ ಜೀ ಬಡವೇದಿ ಅವಡು ಏತ್ ಬಡವೇದಿ ಪಣ್ಣ ಒಂಜಿ ಬರ್ತದ ಗಂಜಿಗಳ ಗತಿ ಇಟ್ಟು ಅಂಚಿನ ಪೊಣ್ಣನು ಮದ್ಮೆ ಅದು ಎಂಡೈತಿನ ಶ್ರೀಮಂತಿಗೆ ದುಡ್ಡು ಪೂರ ಆ ಪೊಣ್ಣಗೆ ಸೇರೋಡು ಎನ್ನೊಂಜಿ ಆಸೆ. ಅಯ್ಯಯ್ಯೋ ಆ ಭಾಗ್ಯವಂತದಿ ಏರದ ಅನ್ನ ಅವೇನ್ ಕಾಪುಂತೆ ಅಂದ ಇತೇರಿಗೆ ಪಾಪದ ಅಲ್ಲ ಅಜ್ಜಿ ಪಾಪದ ಪೊಣ್ಣ ಯಾನೊಂಜಿ ಪೊಣ್ಣು ಬಂತೆ ಎಂಗ್ಲೇಡ ಬರೀತಿಲ್ಲದ ಗಿರಿಜ ಉಳ್ಳ ಲಾಲಾವ ಅವು ನಲ್ಪ ಕರಿದು ಒರಿಜ ಅವು ಪೋಪಿಗೆ ಅವು ನನ್ನ ನನ್ನ ಐವನೇ ಆಪುಣ ಐವ ಅಜ್ಪನೆ ಅವನು ಪಂಡ ಪಿರವುದಿಲ್ಲದ ಹೌದು ಕೆಲವು ಪೊಣ್ಣು ಅವಸ್ಥೆ ಅಂತೇನೆ ಪೊಣ್ಣನ ಅಪ್ಪಮ್ಮೆ ಪುರ ಒಕ್ಕಡೆ ಪೊಣ್ಣುಲೆನ ಭವಿಷ್ಯ ಮತ್ತೆ ಹಾಳು ಮಲ್ಪುನು ಮುಟ್ಟಲದೆ ಬುಡ್ಚಿ ಮುಂಡಸದೆ ಬರ್ಪುಜಿ ದಾದಾ ಪಾಪ ಕುಲ್ಲುಂಡು ಕುಲ್ಲುಂಡು ಅಪ್ಪಮ್ಮ ತಂಟದ ಬಾರ ಆಪುಜಿಂದ ಕುಲ್ಲುಂಡು ಕುಲ್ಲುಂಡು ಬೊಕ್ಕ ನಲ್ಪತ್ತಾಯಿ ನಾನಾಗ ಒಂಜೇನು ಬುಡ್ತಿನ ಇದಿಕೊಂಡಿ ಅಂಚ ಅಪನೈ ಅಪಂಡ ಇತ್ತಿಜ್ಜಿ ಅಂಚಜ್ಜಿ ಅಪಂಡ ಪಿರವುದಿಲ್ಲದ ಪುಷ್ಪಾವು ಓ ಪುಷ್ಪಾವು ಪುಷ್ಪ ಪುಷ್ಪ ಅವು ಬಡ್ಚಿ ಐಕ್ ಸೊನ್ಪ ಆಯ್ಜ ಕೂಲಿಂಡ ತೂತಾನೆ ಹಾ ಬುಕ ಎಂಜಿನ ಕೇಂಕ ಮಂತ ವಸಂತಿ ಅವ ಕಿನ್ನಿ ವಸಂತಿ ಬಡ್ಚಿ ಹೇಳ್ತಾ ಕಿನ್ನಿ ಬೆಟ್ಟದ ಕಿನ್ನಿ ಬೆಟ್ಟದ ವಸಂತಿ ಅಲ್ಲ ಆಸ್ತೆ ಗೊತ್ತಿರ ನೀ ದಾದಾಗೆ ಅಲ್ಪುರ ನೀ ಪೋಯಿನಾಲ್ ಒಂಜಾರ ಇಜ್ಜಾನ್ ಗೊತ್ತಿನ ಓಡಿ ಪೋತನ ಓಡಿ ಪೋತನ ಅಂದಿ ಬುಕ ಬಣ್ಣಾಗ ಬುಕೋರ ನೋಟು ಬರಂದುಲ್ಲೊಲ್ಗೆ ಗಾಡ್ ಬುಕ ಅಲ್ಲ ಆಸ್ತೆ ಅನ್ ಬುಕ್ಕೆ ರಾವಿ ಯಾನ್ ಪಂಡ್ಯತ ಬಾಪದಲ್ಲ ಏರೇನ್ ದಾಯ ಏರೇರೆ ನಾಡ್ನು ನಿಕ್ಕಾರ ಮನೆ ದಾದ ಬೇಲೆ ಅಡಿಪುನ ಪಾತ್ರ ತೆಕ್ಕು ಕೂತ ತೋಟೋಗು ನೀರ್ ಪಾಡು ನಾನು ಎಲ್ಲೆಡ್ತುಕ್ಕ ನೆಲ వచ్చిನತ್ತೆ ಎನ್ನ ರಡ್ಡರೆ ಕೊಟ್ಟಿದ ಗಾಡಿ ತೆಕ್ಕು ಗಾಡಿ వచ్చి ರಡ್ಡರೆ ಕೊಟ್ಟಿದ ಈರ್ನ ಗಾಡಿ వచ్చಲಿ ಈರ್ನ ಗಾಡಿ వచ్చರೆ ಬತ್ತಂಡ ಎನ್ನ ಅರಮನೆ ಹಿಡಿದು ಪಿದಾಯಿ ಮಾಡುವೆರು ಪಿದಾಯಿ ಮಾಡಾಯರು ಎನ್ನತ್ತ ವಿಷಯ ಅದು ಬಾಡಾಯರು ಇಂಕೊಂಜ ಆಸೆ ಉಂಟು ನಿನ್ನಡ ಬಂಡದೆ ಉಡುಪು ಈತ ಸಮಯ ಅಂడి ನಿಂಡ ಏತು ಸೀರೆ ಉಂಡು ಇಂಚಿನವು ಒಂಜಿ ಆತ ಅಂದು ಒಂಜಿ ಒಂಜಿ ರಡ್ಡು ಜೊತೆ ಉಂಡು ಒಂಜಿ ಇಲ್ಲ ಒಂಜಿ ಅರ್ಧ ಬಾರ್ದು ಒಂಜಿ ಒಂಜಿ ಅರ್ಧ ಬಾಡ್ನು ಒಂಜಿ ನುಂಗದಿ ಒಂಜೇನ ಬಾಡನ್ನು ಒಂಜೇನ ಅರ್ಧ ದೀಪ ನೀ ಇಂಚಿನ ಒಂಜಿ ದಿನ ಒಂಜಿ ಬಂಗಾರದ ಇಚ್ಛೆ ನಿಂಡ ಒಳ್ಳಿ ದಾಂಡಲ ಉಂಡ ಒಂದು ಬಿಡ ಸಂತೆ ಸಂತೆ ದತ್ತ ಇನ್ನೇನು ನಾಗ ಎಂಕ್ ಬೇಜಾರಾಗ ಈ ನನ್ನ ಮದ್ಮೆ ಅಂಡ ಎಂಡ ಇಪ್ಪುನ ಬಂಗಾರ ರಡ್ಡರ ಕೊಟ್ಟಿದ ಗಾಡಿಡು ಇಯೇ ಬರಿಟುಕೊಳ್ಳಾರೆ ಯಾನ ಮೂಲ್ ಮಾತ್ರ ಎಡತ್ತುಕೊಳ್ಳೋಡು ಬಿದಾಯೂರು ಉಂಡು ಬಲತ್ತುಕೊಳ್ಳು ಎಡತ್ತು ಗ್ಯಾಂಗ್ ಕುಳ್ಳಾರೆ ಅಂಚ ಅದು ಸುರುಕು ಪನ್ಪಿನ ನಿಕ್ಕೆ ನನ್ನ ಮದಿಮಾರ ಮನಸ್ಸುಂಡ ಯೋಚನೆ ಅಲ್ಪ ಕೊಣ್ಣು ದಿಕ್ಕು ಚಿಂದತ್ತೆ ನಿಕ್ಕೆ ನಿನ್ನ ಈ ಬಂಗಾರ ತನ್ನಗ ನೆಲ వచ్చినದು ತನ್ನಗ ನಿನ್ನ ಒಂಚೂರು ಶ್ರೀಮಂತಿಗೆ ಮಟ್ಟಾಗ ಕನಾಡು ಎನ್ನ ಆಸೆ ಮದ್ಮೆ ಬಣ್ಣ ರಂಗ ಪಾತ್ರ ಕೇನ್ವಲಿ ರಂಗ ಪಾತ್ರ ಕೇನ್ವಲಿ ಮನಸಡಾ ಸಿಂಗಾರಿ ಕನಕಟುವಲಿ ಮನಸಡಾ ಸಿಂಗಾರಿ ಕನಕಟುವಲಿ ಬಂಗಾರದ ಬದುಕಿನ ಬಯಕೊಂದು ಸಂಗಾತಿ ನುಡಿ ಕೊರುವಲಿ ಬಂಗಾರದ ಬದುಕಿನ ಬಯಕೊಂದು ಸಂಗಾತಿ ನುಡಿ ಕೊರುವಲಿ ಪಾತೆರ ಕೀನ್ವಲಿ ಓಯೇ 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 ಕನನ ಅತ್ತ ನಿಜನ ಅಂತ ಗೊತ್ತಾಗುದು ಹರಿಣಿ ಯಾನು ಮದಿಮೆ ಅವಳಿಗೆ ಅಂದಂದು ಮೆರೇನು ಮದಿಮೆ ಅಂಡ ಉಡಾಯಿನಾಥ ಬಂಗಾರ ಹಡ್ಡಿಕೊಂಡಿದ್ದ ಗಾಡಿ ಅಯ್ಯೋ ಎನ್ನ ಬದುಕು ಬಂದ್ಪು ನಾವು ಬಂಗಾರ ಅದು ಪೂ ಮೆರೇನು ಮದಿಮೆ ಅವಳು ಹಾಗೆ ಮದಿಮೆ ಆಪೆ ಮದಿಮೆ ಆಪೆ ಆವಿ ಯಾನು ಎನ್ನ ಪಲ್ಲ ಎಡ ಪಂಡದು ಬರ್ತೀನಿ ಓಡೆ ಉಂಟು ಯಾನಿತ್ತ ಪಂಡೇನ ಪೂರ ವ್ಯವಸ್ಥೆ ಆತನೇನ ಬಲಾಡ ಇದ್ದೀರಿ ಬಲಾಡ ಅಂದ ಆಲ ಮನ್ಪೆ ಮುಗಿಜ ಅದೇ ಈ ಏನು ಗೊತ್ತುಂಡತ್ತ ಈಗ ಕರಿಮಣಿ ಅಂತ ಕೊಡು ಕರಿಮಣಿ ಒಂಜಿ ಇಲ್ಲ ಅಲ್ಪ ಒಂಜಿ ತಿರ್ಗರೆ ತಿರ್ಗಾರನ ಉಪ್ಪಾರು ನಿಕ್ಕ ಬಂಗಾರ ಏತು ಕೊಡು ಏನು ಒಂಜಿ ಬಟ್ಟಿನ ಕಂದೀಪೆ ನಿಕ್ಕ ಓಡ ಔದೆ ಆತು ಬಿಡು ಬಂಗಾರ ಉಂಡು ಇರಡ ಓ ಎಂಚಿನ ಒಂದು ಸ್ವಲ್ಪ ಪೆಟ್ಟಿಗೆ ತೂತಾನ ರಡ್ಡು ಆ ರಡ್ಡು ಪೆಟ್ಟಿಗೆ ಏಪೋಲ ಬೀಗ ದೆಪ್ಪರ್ನೇ ಅಂದ ದೆಪ್ಪು ದೆಪ್ಪರ್ ಇದ್ದಿ ಬಡಕಾಯ್ದ ಬಾಕಿಲ್ದಲ್ಲ ಅಕ್ಕ ದೆಪ್ಪರ್ ಇದ್ದಿ ದೆತ್ತುಂಡ ತಮಿಳ್ ಇಡುತ್ತೆ ಅವಂತ ಮಾತಾಡ್ರೆ ಅವು ನಿಕ್ಕಂಡ ಯೋಗ ಉಂಟು ಪಾಡು ಅನಿತೆ ಮದ್ಮೆ ಪೆನ್ ಬಂಡೆ ಅನಿಕಲ ಮನಸ್ಸು ಎಂಕಲ ಮನಸ್ಸು ಒಂಜಿ ತಾರಿಡ್ದು ಒಂಜಿ ನಾಲ್ ಬೊಂಡ ತೆತ್ತು ಪರ್ನಾಗ ಆಯ್ತಾ ಮುದೇಲ್ಗೆ ಒಂಜಿ ಚೊಮ್ಮಲ್ಲ ನೀರ್ ಮೈ ಪೊಡಿ ಅವಂದು ದಯಪಣ್ಣ ಅವು ನೀರು ನಮ್ಮದಲ್ಲ ಮೈದು ನಾವು ಅದೇ ಬೇರೆ ಕೊಡ್ತಪ್ಪ ಐಕಿತ್ತ ಒಂಜಿ ಋಣ ಅಂದ್ ಲೆಕ್ಕ ಇತ್ತೆ ನಿಕ್ಕೆ ಈತ ಪೂರ ವ್ಯವಸ್ಥೆ ಮದ್ಮೆ ಪೆನ್ ಬಂಡಿ ಬುಕ್ಕ ಎಂಕೊಂಜಿ ಒಂಜಿ ಉಪಕಾರ ಎಲ್ಲ ಮಲ್ಪೊಡ್ಚಾ ಒಂಜಿ ಉಪಕಾರ ಒಂಜಿ ದಾದ ಪತ್ತು ಬಲ್ಲೆ ಪತ್ತೆಟ್ಟು ಒರಂಬ ಬುಡಿಯ ಒಂಜಿ ಒಂಜ ಆ ಬಾಬು ದಾದ ಈ ಐಸಿರಿ ನೊಟ್ಟು ಗೊಪ್ಪುನ ಅಂದಂದು ಊತ ತೋಟಕ್ಕೆ ಪೋನಾಗಲ ಈಯೇ ಬೋಡು ನೀಯರ ಪೋನಾಗಲ ಈಯೇ ಬೋಡು ಯಾನೆ ಅಲ್ಲಿ ಜಾತ್ರೆ ದೇವಸ್ಥಾನಕ್ಕೆ ಪೋನಾಗಲ ಈಯೇ ಬೋಡು ಓಡೆ ಪೋನಾಗಲ ಅಲ್ಲಿ ನಾನು ಬಿಡ್ದು ಅಂದ ಆರ್ನ ಬೇರೆ ಇಪ್ಪುನಾಲೆ ಯಾನ ನಿನ್ನ ಮಿತ ಆತ ನಂಬಿಕೆ ಉಂಟು ಅಂದಂದು ಐಕ್ವಾಡದೆ ಒಂಜಿ ಬೇಲೆ ನಿನ್ನ ಅರ್ಧ ಎಂಕ ಒಂಜಿ ಬೇಲೆ ಒಂಜಿ ವಿಷಯ ತೆಂಕ ತೆರಿಪಾವ ಆ ಬಾಬು ದಾದ ಬಲ್ಲೆ ಕೆಬಿ ಕೆಬಿ ಕೊಡು ಕೆಬಿ ಕೊರ್ಪುನ ಕೆಬಿ ಅನ್ಪುನ ಕೆಬಿ ಉಂಡ ಕೇಂಡ ಕೇಂಡು ರಡ್ಡಲ ಕೇಂಡು ಮುಖವಾಣಿ ಪಟಾಕಿ పోతును వండ ಒಂಜಿ ನೀರೋಡ ಕೊಲ್ಲೆ ಒಂದು ಪುರ ಆಪಣ ಒಪ್ಪನ ಬೇಲೆನ ತಾನೆ ಏನಾರ್ದಾ ಬಂದೊಂದು ಈ ವಿಷಯ ಗೊತ್ತಾಂಡ ತರಗಡ್ಪೇರು ಗೊತ್ತುಂಡ ಗೊತ್ತಾಂಡ ಈ ಪನೋಡು ಒಂಜ ಯಾನ್ ಪನೋಡು ಆತೇತ ಹತ್ತು ರಟ್ಟು ಜನ ಪಂಡಿತಿನ ಗೊತ್ತಾಪ ಒಂದು ಪುರ ಆಪು ಜನ ಬೇರೆ ಆಪು ದಿನ ಮಲ್ಲೇಜಿ ಯಾನ್ ನಾಡೊಂದು ಗೋಪೆ ನಿಂಗೆ ಯೋಗ ಇಜ್ಜಿ ಬಂಗಾರ ಹೆಂಗೆ ಬೇತೆ ಬೇತ ಅವ್ನು ಸಾಲುಗುಲ್ಲಲ್ಲ ಇಜ್ಜಿ ಮದಿಮೆ ಒಂಜಿ ವಿಷಯ ತೆರಿಪಾರ ಬಂಗ ಪೈ ಇಜ್ಜಿ ಬೇಲೆ ಆಪುಂಡು ಆಪುಣ ಎಲ್ಲ ಬೊಲ್ಪುಡ್ದಲ್ಲ ಆಪುಡು ಎಲ್ಲ ಬೊಲ್ಪುದ ಉಲಾಯಿ ಈ ವಿಷಯ ನೆಂಕಿ ಬತ್ತ ತೆರಿಪ ಬಾಕಿದ ಬುಕ್ಕ ಆಯ್ತ ಮನದಾನಿ ನಿನ್ನ ಮದ್ಮೆ ಮದ್ಮೆ ಭಾಷೆ ಕೊಡ್ಲಿ ನಿಜಾಂಟ ಯಾ ನೀ ನಾನು ಮದ್ಮೆ ಎಲ್ಲ ಬೊಲ್ಪುದಲ್ಲ ಎಲ್ಲ ಬೊಲ್ಪುದಲ್ಲ ಈಗ ಆವಲಿ ಮಾರ ಪಾಪದಾಗಲಿಗೆ ಆಸೆ ಬಿಟ್ಟಾರ ಅಲ್ಲಿಗೆ ಒಂದು ದಾಲೇಜಿ ಬಂಗಾರ ಬಟ್ಟಿಡೆ ಕೊಂಡ್ರು ಬಣ್ಣಗನೇ ಯೋಚನೆ ಆಲ್ಕೊಡಿ ಏ ತುಪ್ಪು ಬಂಗಾರ ಇದು ಎನ್ನ ಬೇಲೆ ಅವರು ಬುಕ್ಕ ತುಕ್ಕ ಸ್ವಾಮಿ ದೇವರ ದಯುಟ ಸೂರ್ಯನೇ ಕಲ್ಪನಪುರದ ರಾಯನ ಮಗಲು ಐಸಿರಿ ಪಡೆದಿ ಭಾಗ್ಯ ಕಲ್ಪನಪುರದ ರಾಯನ ಮಗಲು ಐಸಿರಿ ಪಡೆದಿ ಸ್ವಾಮಿ ದೇವರ ದಯೊಟ್ಟು ಸೂರ್ಯನ ಮಾತ ತುಳದ ಲೆಕ್ಕ ಕಲ್ಪನಪುರದ ರಾಯನ ಅರಸು ಮಗಲು ಐಸಿರಿನೆಲ್ಲ ಪಡೆದಿ ಭಾಗ್ಯ ಸೂರ್ಯ ದೇವತಾ ನೊಲಿದರೆ ಕೊರಡು ಕೊನರುವುದಯ್ಯ ಬರಡು ಹಯನಪ್ಪುದಯ್ಯ ಪಂಡದಾದ ದೇವರ ಅನುಗ್ರಹ ಇತ್ತನಲ್ಲ ಕುಂಬು ಕುತ್ತಿಲ ತೆಗೆಲ ಬರುಗೆ ಅಯೋಗ್ಯವಾದ ಭೂಮಿ ಕೃಷಿ ಫಲವತ್ತಾದ ಭೂಮಿ ಅದು ಪರಿವರ್ತನೆ ಅವುಗೆ ಕಾರದಾಂತರಾಯ ಪರ್ವತಾರೋಹಣ ಮಲ್ಪಿಗೆ ಮೂಕೆ ಪಾತ್ರೆ ಶುರು ಮಲ್ಪಿಗೆ ದೇವರ ಅನುಗ್ರಹ ಬಿಡು ಎಲ್ಲ ಬದುಕುಗಳೊಂದು ಅನ್ವಯ ಬಿಡು ಕಲ್ಪನಾ ಪುರತ ಉರಿ ಸಾಮಾನ್ಯ ಸೇನಾನಿಯಾನೆ ಎಲ್ಲ ಬದುಕಿನ ಏತ್ವಂಗಿ ಬದಲಾವಣೆ ಆಣೆ ಪಂತ ಒಂಜಿ ಸ್ಪರ್ಧೆ ಅಣು ಊರುಡು ಸಾಮರ್ಥ್ಯನೇ ಬಲ ಆ ಸಾಮರ್ಥ್ಯಡು ಏರು ಪ್ರದರ್ಶನ ಕೊರ್ಪರ ಏರು ವೀರಾಪಿಡ ಆಗ ದಳಪತಿ ಸ್ಥಾನ ಅಂತ ಬಂದಿದ್ದು ಘೋಷಣೆ ಮಾಡ್ತೀರಿ ಭಾರಿ ಆತ ಜೀವನಿರು ಬರ್ತೀರಿ ಭಾರಿ ಆತ ಅರಸು ಜೋಕರು ಬರ್ತೀರಿ ಕಡೆಯಕ್ಕೆ ಯಾನು ಬರ್ತದೆ ಅಕ್ಕಲೆ ಮಾತ ಗೆಲ್ತೇನೆ ಯಾನು ಗೆಲ್ತೆ ಮೆಚ್ಚಿನ ಅರಸಲು ಸೇನಾಧಿಕಾರಿ ಪದವಿ ಕೋರಿರಿ ಎನ್ನ ಬದುಕಿದ ಬದಲಾವಣೆ ಅಲ್ಪರದ ಬೊಕ್ಕಾಂಡೆ ಪರಿಣಾಮ ಅದು ದಾನ ಹೇಳಿ ಈ ಊರದ ಅರಸನ ಮಗಳೇ ಐಸಿರಿ ಬಂದ್ಬಿಡಾನೆ ಎನ್ನ ಮನಸಾರೆ ಮೆಚ್ಚಾಳೆ ಮದುವೆ ಆಪುಂದಾಂಡ ಅರವಿಂದ ಬಂಡಳಿಗೆ ಆ ಪ್ರಕಾರ ಮದುವೆದ ನಿಶ್ಚಿತಾರ್ಥಲ ಆಂಡೆ ಎನ್ನ ಸೌಭಾಗ್ಯವನ್ನು ಅರಸು ಮಗಳೇನು ಮದುವೆ ಆತಲ್ಲ ಪಡ್ಪಡ ಹೆಮ್ಮೆತ್ತಿ ಆಪಂದು ಈ ಊರದ ಜನಕುಲ ಸೇವೆ ಮಲ್ಪರಂಜಿ ಎಲ್ಲ ಬದುಕಿನ ಸುವರ್ಣ ಅವಕಾಶ ಉಂಡತ್ತ ಸಂತೋಷ ಪಡೆಯೋದಿಲ್ಲ ಎಲ್ಲೇ ಮದುವೆದ ಮಂಟಪಗೂ ಮದುವೆ ಬದುಕು ಮನಸ್ಸು ಗೊಂಜಿ ಬಾರಿ ನೆಮ್ಮದಿ ಎನ್ನ ಮಗಳ ಐಸಿರಿ ಬಣ್ಣಲ್ಲಿ ಸೂರ್ಯನೇ ಮದುವೆ ಅಪ್ಪೆ ಅಂది ಹೊಚ್ಚಿಂದ ಮನೆಯರಪ್ಪಣ ಸೂರ್ಯನ ಬರ್ತದೆ ಕೇಂಡೆ ಹೊರ ಆಪುಜಿಯಿಂದ ಬಂಡೆ ಬೊಕ್ಕಯ್ಯನು ಜೋರು ಬಂತು ಬಂಡೆ ಇದು ರಾಜಾಜ್ಞೆ ಅಂದಿ ಒತ್ತೊಂಡೆ ಅಂಚಾದಿ ಮದಿಮೆ ಪುರ ನಿಘಂಟ ಆತಂಡಿ ಇಲ್ಲೇ ದಿನ ಮದಿಮೆ ಅಗಲ ಜೀವನ ಎಡ್ಡೆ ಆಡಂದು ದೇವರ ನಟನುವೆ ತೂಕದಾನೆ ಮನಸ್ಸು ಮನಸ್ಸು ಜಾದಿ ಹೊಸ ಜೀವನ ಹೊಸ ಪಚ್ಚಿಲ್ಲ ಪಾಡುನ ಕ್ಷಣ ಕ್ಷಣಲೆ ಬಂಗಾರದಂಚಿನ ಸುರುತ ರಾತ್ರಿಡೇನೆ ಮನುಮಥನ ರತಿಯಾದ ಬರುವಲಿ ಗುಣವತಿಲ ನಾಚಿಕಿಡಿ ಮಿಲ್ಲನೆ ಕನಕ ಕೊರುವಲಿ ತಾನು ತರತಗ್ಗಾದ ನೈ ಪೇರೆ ನೈ ಪೇರೆ ಪೊರ್ಲ ಪೊಟ್ಟನ ಮೈದ ಪರಿಮಳ ಬಲ್ಲೋ ಮನಸ್ಸು ರಾಸಿ ಸಿರಿನೇ ಮದುವೆದ ಕಾರ್ಯಕ್ರಮ ನಡತೇನೆ ಭಾರಿ ಆತಿ ಇಷ್ಟರೇ ಮಿತ್ರರೇ ಬಂದು ಹೊಳಗದಗಳು ಬರ್ತದೆ ಆಶೀರ್ವಾದ ಬರ್ತಾರೆ ಸತ್ಯ ಸಂತೋಷ ಸಡಗರ ನಮ್ಮ ಮೈ ಮೈನಿಲಿಕ್ಕೆ ಆತದೆ ಇರುತ್ತ ದಿನ ಭಾರಿ ಮಹತ್ತರವಾದ ದಿನ ರಾತ್ರಿದ ಬರ್ತು ಪ್ರಥಮ ರಾತ್ರಿ ನಮ್ಮ ಬದುಕಿಡೆ ಕೆಲವು ಜನ ಮೊದಲ ರಾತ್ರಿ ಒಳ ಬೇತೆ ಬೇತೆ ವ್ಯಾಖ್ಯಾನ ಮಾಡ್ಕೊಳ್ಳಿ ಕೆಲವು ಆದಿ ಉದ್ದೇಶಪೂರ್ವಕವಾದಿ ಚೇಷ್ಟ ಮಲ್ಪರ್ಲ ತಾರಾಪಳಗಳು ಉಳ್ಳೇರಿ ಅವನ ಮೊದಲ ರಾತ್ರಿದ ಮಹತ್ವದಾದಂಗೆ ನಮ್ಮ ತೇರಿಯೋಡು ಒವ್ವ ಒಂಜಿ ಇಲ್ಲಲ್ಲಿ ಪುಟ್ಟದ ಬಲತ್ತಲಾಲಿ ಯಾಲ್ ಅಂಜನ ಒವ್ವ ಇಲ್ಲಲ್ಲಿ ಒಂಜಿ ಪುಟ್ಟದ ಬಲತ್ತಲೇ ಪರಸ್ಪರ ನಿಕ್ಕಲ ಇಂಕೆಲ ಸಂಬಂಧ ಆಣೆ ಮದುವೆ ಪಂಪುಣಂಚಿನ ಸಂಸ್ಕಾರದ ಮೂಲಕ ನನ್ನ ಬದುಕಿದೆ ರೂಪಿಸಾರ ನಂಕೊಂಚಿ ಸುವರ್ಣ ಅವಕಾಶ ಮದುವೆ ಪ್ರಥಮ ರಾತ್ರಿದ ಬೇಲೆದಾತ ಆಣಾಯನೆ ಮದುವೆ ಪುಣಾಯಿ ತನ್ನ ಭಾವಿ ಪತ್ನಿನ ಬಗ್ಗೆ ನೂರಾರು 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 ಕನಸು ಕಟ್ಟದಿಪ್ಪಿ ಎಲ್ಲ ಬಹಳ ಸಂಗಾತಿಯಾದ ಬರ್ಪಡೋಲೆ ಅಲ್ಲಿ ರಡ್ಡಿ ಇಲ್ಲಿನ ಬೆಳಗವನಲ್ಲ ಅದಕ್ಕೋಲೆ ಪುಟ್ಟದ ಬಲತನ ಇಲ್ಲಿಗಲ ಪೋದು ಪೊಗ್ಗುಡ ಖಂಡನ ಇಲ್ಲಿಗಲ ಗೌರವಡು ನಡಪುಡಂಚಿನ ದೀಕ್ಷತೆ ತಂದು ಬರ್ಪುಣಲ್ಲ ಅವಡು ಇಲ್ಲಡೆ ಬರ್ಪುಣ ಪ್ರತಿಯೊಂದು ಭಿನ್ನರೆಲ್ಲ ಆಧರಿಸವನಂಚಿನ ಮನೋಗುಣ ಬೋಡು ಕಂಡನ ಕುಟುಂಬದ ಕುಲು ಆರಾಧನೆ ಮಲ್ಪುಣ ದೈವ ದೇವರನೆ ಶಕ್ತಿ ಮೀರಿದ ಭಕ್ತಿದೆ ಆರಾಧನೆ ಮಲ್ಪುಣಲ್ಪ ಮನಸ್ಸು ಮಲ್ಪಡು ಇತ್ಯಾದಿ ನೂರಾರು ಕನಸುಳು ಕೈಪತ್ರ ಖಂಡನೆಗಿಪ್ಪುಣು ಬುಡತಿಗಳ ಅಂಚಿನ ಆಸೆ ಆಕಾಂಕ್ಷೆಲಿಪ್ಪುಣು ಎಲ್ಲ ಕೈಪತ್ರ ಖಂಡನೆ ಬಾರಿ ಬಿರ್ಸೇವಡು ಆಯನ ಪುದಾರಿ 10 ಜನಕ್ಕೆಲ್ಲ ಬಾಯಿಡು ಬರೋಡು ಊರು 4 ಜನ ಗುರುತಿಸೋನು ವ್ಯಕ್ತಿತ್ವ ಅವಡು ತೈವರಿಗೆ ಮಾನ ಪ್ರಾಣಕ್ಕೂ ಚ್ಯುತಿ ಬರಲಿಕ್ಕ ಆದರ್ಥದ ನಡಪುಣಾಯವಡು ಶ್ರೀರಾಮಚಂದ್ರನ ಕನ್ನ ವ್ಯಕ್ತಿತ್ವ ಅವಡು ಸಾವಿರ ಸಾವಿರ ಕನಸು ಪುಣ್ಣಗಳ ಇಪ್ಪುಡು ಆ ಕನಸು ನನ್ನ ಸಾಪುಣೆ ಇನಿದ ಬೊಕ್ಕ ಇನಿತ ರಾತ್ರಿ ನಮ್ಮ ಬೇಲೆದಾದ ಪರಸ್ಪರ ವಿನಿಮಯ ಎಲ್ಲ ಬಗ್ಗೆ ಈ ದಿವನ್ನ ಆಸೆ ಆಕಾಂಕ್ಷೆ ದಾದ ನಿನ್ನ ಬಗ್ಗೆ ಯಾನೆ ಓವು ಇಚ್ಛೆ ಪಡೆಪೆ ಪರಸ್ಪರ ವಿನಿಮಯ ಮತ್ತೊಂದು ಹೊಸ ಜೀವನದಂತೆ ನಮ್ಮ ಪದ್ಧತಿ ಪುಣಕಲು ಎನ್ನ ಆಕಾಂಕ್ಷೆ ಬಂಡೆ ನಿನ್ನ ಮನಸ್ಸಿನ ಭಾವನೆ ಆಸೆ ಅಭಿಲಾಷೆ ದಾದನ್ ಹೊಣೋಣ ಅಮಲೇ ಅಮಲದ ಮಧುರ ತಮಿಳು ಮಧುರ मधुर से तमिल दुर्नाथ मधुर से तमिल दुर्न किम बिम्मुलो अममा। ಅಮವಾಸೀರಿದ ಮದಿಟು ನಿಲ್ಗುಣ ರೂಪದೈ ಸಿರಿನೇ ಅಮವಾ ಅಮಲ ಕಮಲದ ಕಣ್ಣ ಮಧುರದ ತಮಿಳದ ಗುರುನ ಕೆಂಪು ಅಮಮ ಸೀರಿದ ಮದಟು ನಿಲ್ಗುಣ ರೂಪದೈ ಸಿರಿನೇ ಅಮಲಿ ಅಮಲಿದ ಕಣ್ಣೆ ಮಧುರಸ ತಮಿಳದ ದುರುನ ಕೆಂಪು ಬಿಮ್ಮಲು ಅಮಮ ಸೀರೆದ ಮದಟು ನಿಲ್ಕುಲ ರೂಪದೈ ಸಿರಿನೇ ಅಮಮ ಸೀರೆದ ಮದಟು ನಿಲ್ಕುಲ ರೂಪದೈ ಸಿರಿನೇ ಅಮಮ ಯಾನ ಇಂಚಿನಾಣನೆ ಮದುಮೆಯವಡು ಇಂಚಿನಾಣನೆ ಕೈಪತ್ತಡು ಬಂದು ಕನಕಟ್ಟದಿತ್ತಿನಾಲ್ ಆಹಾ ಶೂರವಂತೆ ವೀರವಂತೆ ಬುದ್ಧಿವಂತೆ ಪನ್ಪಿರೆ ಆಂಡೆನ್ನ ಕನ ನಿಜಾಂಡತೆಯೇ ಆಹಾ ಇರ್ನ ಶೌರ್ಯ ಶಕ್ತಿಗೆ ಯಾನ ಸಾಮರ್ಥ್ಯಕ್ಕೆ ಮೆಚ್ಚಿನಾಲ್ ಹೆಚ್ಚಾದ ಬನುಡೆ ಈರಂಜಿ ವೀರ ಯೋಧೆ ಪನ್ಪಿನೆಕ್ ದಾಲ ಸಂಶಯನೇಜ್ಜಿ ಇಂಕ್ ಬಾರಿ ಮನಸ್ಸಿಗೆ ಸಂತೋಷ ಅಂದ್ ಯೋಧೆ ಈ ನಾಡದ ರಕ್ಷಣೆಗೋಸ್ಕರ ತನ್ನ ಪ್ರಾಣಾರ್ಪಣೆ ಮಾಡ್ಬರ ತಯಾರಾಯಣ ಅಂದ್ ಸದಾಕಾಲ ಸ್ಮರಣೀಯ ವ್ಯಕ್ತಿತ್ವ ಏನ ಯೋಧೆ ಬಂದ್ಬಿಡ ಕಾರಣಕ್ಕೆ ನನಗೆ ಅಭಿಮಾನ ಪೂರ್ವಕವಾದ ಖಂಡನೆಯನ್ನು ಮರ್ತೊಡುದು ಆಸಕ್ತಿ ಹೊಂದಿತ್ತಾನ. ಏ ಯೋಧನಾತೆ ಸ್ಥಾನಮಾನ ಪಡೆಯನ ನನ್ನ ರಡ್ಡಿ ಜನ ಉಳ್ಳೇರಿ ಸಮಾಜೋಡು ಅಕ್ಕುಲಿನಿ ಎಲೆಮರೆಯ ಕಾಯಿಯಾದುಳ್ಳೇರಿ ನಿಜವಾದ ಯೋಧನಾತೆ ಗೌರವವನ್ನು ಪಡೆಪಡ ಅರ್ಹತೆ ಉಂಡಾಕಳಗೆ ಅಂದೆ ಏರಿ ಏರದು ರಾತ್ರಿ ಪಗಲಿಂದ ಅರೆಕಾಲ ಮರ್ಯಾದ ಪಡ್ಪುನ ವ್ಯತ್ಯಾಸ ಇದ್ದಂದೆ ಗಾಳಿ ವರ್ಷ ತೆಡ್ಲು ಪಡ್ಪುನ ಪ್ರಜ್ಞೆನ ಕಳೆವೊಂದು ತನ್ನ ಸಂಪಾದನದ ಕೃಷಿ ಭೂಮಿ ಇಡ್ಬೋದು ಕಾಯಕವೇ ಕೈಲಾಸ ಪಂಡದೆ ತನ್ನ ಪರಿಶ್ರಮನು ಶರೀರೊಡಪುನ ನೆತ್ತರ ಬೆಗರ್ದ ರೂಪಣ ಜಪಡಾದಿ ಭೂಮಿ ದೇವಿಡ ದೆಂಗದಿಪ್ಪುಣಂಚಿನ ಸಂಪತ್ತಿನ ಪ್ರ ಬುಳತ ರೂಪಣ ಪಡೆದೆ ತಾನೊಂತೆ ತಿಂದದೆ ಬಹುಭಾಗನು ಸಮಾಜಗೂ ಅರ್ಪಣೆ ಮಲ್ಪುಣ ನೇಗಿಲ ಯೋಗಿ ಅನ್ನದಾತೆ ರೈತೆ ಆಯಲ ಯೋಧನಾತೆ ಸ್ಥಾನಮಾನ ಪಡೆಪುಣ ಅರ್ಹತೆಯನ್ನು ಪಡೆಯನೆ ನಿಜ ನನ್ನೋರಿಯುಳ್ಳೆ ಆನ ಕಷ್ಟ ಕಾರ್ಪಣ್ಯನು ಬಿಡುದು ರಾತ್ರಿ ಪಗಲ್ ಮಲ್ತದೆ ಪಗಲ್ ರಾತ್ರಿ ಮಲ್ತದೆ ಅನಾರೋಗ್ಯ ಇತ್ತನ್ನಾಣಲ ಇಲ್ಲ ಲೆಕ್ಕಿಸವಂದೆ ತನ್ನ ಇಲ್ಲದಕ್ಕಲು ರೋಗಗ್ರಸ್ತರಾದಿ ಅವಳು ಜತ್ತದಿತ್ತೆರ್ನಾಣಲ ಬದುಕದು ಒರಿಯರ್ನಾಣ ಎಲ್ಲೆ ಬರ್ತದೆ ತೂಪೆ ಅಂದು ಪಂಡದು ರಂಗ ಭೂಮಿಗೆ ಬರ್ತದೆ ರಂಗ ಕೌಶಲ್ಯನು ಮೆರಪಾದಿ ಸೇರಿದ ಪ್ರೇಕ್ಷಕರ ಮನಸ್ಸಿನ ಗೆಲ್ಪು ಬೆತ್ತ ಕಲಾವಿದೆ ಆಯಲ ಯೋಧನಾತೆ ಸ್ಥಾನಮಾನನು ಪಡೆಪಡ ಅರ್ಹತೆ ಇದ್ದರೆ ಸತ್ಯ ಈ ಸಮಾಜದ ಮೂಜಿ ವ್ಯಕ್ತಿ ಲಕ್ಕಲಲ್ಲಿ ಸದಾ ಸ್ಮರಣೆ ದೀವನ ಪಣಪುಣ ನಿನ್ನ ಮೂಲಕ ಯಾರು ಸಂದೇಶ ಕೊರೋದಿಲ್ಲ ಮೂಜಿ ಗುಣಲ ಇರಡ ಉಂಡು. ಓಹೋ ಸಂತೋಷ ಅಂಡಿ ಎನ್ನ ಆಯ್ಕೆ ಆತನಿ ಅಂದಿ ಮದಿ ಮಾಡಿ ಅಂದ್ ಪ್ರಥಮ ರಾತ್ರಿ ಈ ಸುಸಂದರ್ಭಡು ನಮಲ್ಲ ಅಂದ್ ಎಂಕೆ ತೀರ ಅವಶ್ಯ ಒಂಜಿ ವಿಚಾರ ನಿನ್ನರ್ದು ತೆರಿಯರುಂಡು ಅಂದೆ ಮುಲ್ಪತ್ತಿ ಮದೆ ಗುಂಡೋಡು ಸಮಾಜಿಕ ಅಪಚಾರ ಬರ್ತಾನೆ ಎಲ್ಲಾರ್ದು ಹೊಣ್ಣ ಸರ್ವತ ನಿನ್ನನ್ನು ಒತ್ತಡ ತಯಾರಿಸಿ ಕಾಮ ಪಿಶಾಚಿ ಓ ಕಾಮದ ರಕ್ಕಸಿ, ಎಲ್ಲ ಬದುಕಲೇ ಹಾಳು ಬಂತು ಮಾಡ್ಯ. ಪತಿಯೇ ಪರದೈವ ನಮ್ಮ ಶಾಸ್ತ್ರವಾಕ್ಯ. ದೇವರ ನಿನ್ನ ಕಣ್ಣನ್ನಡ ತೂಲಾನು ಪಂಡದ ಪೊಣ್ಣ ಸಮಾಜ ಕರೆ ಕೊರ್ಪುಣಂಚಲ ಧೀಮಂತ ವ್ಯಕ್ತಿತ್ವ ಇಪ್ಪುಣಂಚಲ ಈ ಸಮಾಜ. ದ್ರೋಹ ಮಾಡ್ತಾನ, ಪಾಪ ಕೆಲಸ ಮಾಡ್ತಾನ, ನಾನು ಈ ಮಲ್ಪೆರ್ದಾದಳು ಎಲ್ಲ ಜೀವಪ್ಪ ಕೆರಿಯತ್ತ, ಎಲ್ಲ ಜೀವಪ್ಪ ಕೆರಿಯತ್ತ. ಎತ್ತೆತ್ತ ಕನಸು ಇತ್ತು ನೆಂಡ ನುಚ್ಚು ನೂರು ಮಲ್ತ ಎನ್ನ ಬದುಕಿನ ಹಾಳು ಮಲ್ಪುಣಂಚಲ ನಿನ್ನ ಪ್ರಯತ್ನ. ಈ ಮಲ್ತನ ತಪ್ಪು ಶಿಕ್ಷೆ ಉಂಡು. ಈ ದಾದ ತಪ್ಪು ಮಲ್ತ ನಿಂಗೆ ಗೊತ್ತು ಜೊತ. నువ్వులే ಓ ದೇವರೇ, ಓ ದೇವರೇ. ಸೂರ್ಯ ಮೋಕಿದ ವಂದನೆ ನಿನ್ನ ಎಡ್ಡೆ ಪುನ್ನು ಬಯಕುನ ಅನಾಮಿಕಿ ಒರಿ ಬರೇನಂಚಿನ ಓಲೆ ತಿಂದು ಬುಡಿನ ಮಡೆನುಪ್ಪುನು ಕೊಡೋರ ತಿಂಪಿ ಲೆಕ್ಕ ಆಂಡ ನಿನ್ನ ನಿನ್ನ ಅನಾದಿಕೆಗೂ ಓಂಡು ಬಿಲೆ ಆ ಪೊಣ್ಣನ ಗುಟ್ಟು ಜಾಗಿಡು ಮಚ್ಚೆ ತೋಯಿನ ಆಣೆ ಆನೆಯ ನಿನ್ನ ಅನಾದಿಕೆಗೆ ಎನ್ನ ಧಿಕ್ಕಾರ ಧಿಕ್ಕಾರ ಧಿಕ್ಕಾರ. ಏರೋ ಬರೆತಿನ ಸುಳ್ಳುದೋಲೆನೆ ಏರೋ ಬರೆತಿನ ಸುಳ್ಳುದೋಲೆನೆ ಈರಿ ನಂಬುದು ನಮ್ಮ ಹೊಸ ಸಂಸಾರ ನಾಶ ಮಲ್ಪುವರ ನಮ್ಮ ಹೊಸ ಸಂಸಾರ ನಾಶ ಮಲ್ಪುವರ ತೆರಿನಾರ ಈರಿ ಒಂದು ಸರಿಯ ತೆರಿನಾರ ಈರಿ ಒಂದು ಸರಿಯ ಒಂದು ಸರಿಯ. ಈ ಪ್ರಥಮ ರಾತ್ರಿಡು ನಾನಾ ರೀತಿಯ ಕನಲು ಕಟ್ಟುಂಡೆ ಈ ಎನ್ನ ಆಶಾ ಗೋಪುರ ಪೂರ ನುಚ್ಚು ನೂರಾದ ಪೋಂಡು ಇಜ್ಜಿ ಏನೋ ಬರಿತಿರ ಈ ಸುಳ್ಳು ಓಲಿನ ಓದುದು ಒಂದುವೇ ಸತ್ಯ ಬಂದ ಎನ್ನ ಮಿತ್ತು ಸಂಶಯ ದೃಷ್ಟಿ ಈ ಬೀರಿಯರ ಏರ ಈಗ್ಲ ಸಂಸಾರ ಹಾಳಾವಡು ಪಡೆದು ಈ ಸುಳ್ಳು ಓಲಿನ ಬರುತ್ತಿರ ತಮ್ಮಯ್ಯ ಯಾನು ಮೂಢೆತ್ತಿ ಮೂರ್ಖೆತ್ತಿ ಅನಾಗರಿಕತೆ ಸುಸಂಸ್ಕೃತ ಸಮಾಜಡು ಪುಟ್ಟದ ಬದುಕಿದ ಬೆಳೆಯಿನ ಏನೆ ಏ ಏರ ಬರೆಯಡ ಓಲೆನ ತೋದಿ ಅಲೆ ದಾನಂದಿದೆ ನಾನು ಅವು ಸತ್ಯ ಬಂದ್ಬಣ ಅಂದಿಯೇ ನಿನ್ನನ್ನು ಬಂದ ಸರಿಯಾದಕ್ಕೇನು ಒರ್ಬ ತಿಂಗಳು ಅಪ್ಪೆ ತನ್ನ ಬಾಳೆನ ಬಂಜಿಡ್ಕೆ ಬಿಡಬಲ್ಲೆ ಪತ್ತನ ತಿಂಗಳು ಲೋಕದ ಬುಲ್ಪುಡು ತೋಜಬಲ್ಲ ಬಾಳೆನು ಸತ್ಯ ಆ ಬಾಲದ ಅಂಗಡು ವೈಕಲ್ಯ ಇತ್ತಿಲ್ಲ ದಾಲ ನೂನ್ಯತೆ ಇತ್ತಿಲ್ಲ ದೋಷ ಇತ್ತಿಲ್ಲ ಪ್ರಥಮವಾದ ಗೊತ್ತಮ್ಮನೆ ಅಪ್ಪೆಗೆ ಜನ್ಮಗೂ ಕಾರಣ ಏನು ಅಮ್ಮೇರಿಗೆ ಮಾತ್ರ ಅಂದತ್ತ ಅಂದು ಐದು ಬುಕ್ಕ ಗೊತ್ತಾಪಣೆ ಏರಿಗೆ ಕೈಪತ್ತರ ಖಂಡನೆಗೆ ಮಾತ್ರ ಬಾಲೆಪ್ಪನ ಸರ್ವಾಂಗನು ತೂಪನ ಅಧಿಕಾರ ಅಪ್ಪೆ ಮಗ ಮದಿಮಯನಿದ ಬುಕ್ಕ ಬೊಡೆದ್ದಿನ ಸರ್ವಾಂಗನು ತೂಪುಣಂಚಿನ ಅಧಿಕಾರ ಖಂಡನೆಗೆ ಮಾತ್ರ ಪುಣಿ ಇತ್ತಕ್ಕೇನು ಮೇಲೆ ಪ್ರಶ್ನೆ ಇವನು ನಿನ್ನನ್ನು ಪರೀಕ್ಷೆ ಮಲ್ಪರೆ ಬೋಡದೆ ಉಲಾಯಲ್ಲಿ ತಂದು ತಿಗಲಿದ ಬಾಗುಡು ಏರ್ಲ ತುಯರ ಅಸಾಧ್ಯವಾದ ಆ ಜಾಗಡು ಕಪ್ಪುದ ಮಚ್ಚಂಡಿತ್ತಿನತ್ತ ನಿನ್ನ ಅಪ್ಪೆಮ್ಮೆ ಬರೀನ ಓಲೆ ಅತ್ತಿ ಸಮಾಜದ ಬದುಕುಳಂಜಲವರಿ ಪ್ರತಿಷ್ಠಿತ ವ್ಯಕ್ತಿ ಅನಾಮಿಕ ವ್ಯಕ್ತಿ ಬರೀನ ಓಲೆ ಈ ಮದುವೆಯನ ಪೊಣ್ಣು ಐಸಿರಿ ಆಲ್ನ ತಿಗಲಿದ ಬಾಗುಡು ಕಪ್ಪುದ ಮಚ್ಚಂಡು ತೂಲ ಸೂರ್ಯ ಯಾನ ಅಲೆನು ಉಪಯೋಗ ಮಾಡ್ತದೆ ಮಡಲುಪ್ಪುಡು ಈ ತಿರುಪುಡ ಪ್ರಯತ್ನ ಇವತ್ತದಲ್ಲ ನಿನ್ನ ಆಣ್ಮೆಗೆ ದಾದ ಬಿಲೆ ಉಂಡು ಬಂಡದೆ ಎಂಕ್ ಸವಾಲು ಒಡ್ಡು ಈ ಪತ್ರ ಯಾಂತೆತ್ತೊನ್ನ ತೀರ್ಮಾನ ವ್ಯತ್ಯಾಸ ಉಂಡ ಗುಪ್ತ ಜಾಗಡಿ ಪುರಂಚನ ಆ ಮಚ್ಚನವರಿ ತೂತೆ ನಿತ್ತನಾಳ ಈ ಆಗಿರಲಿಲ್ಲ ಬೆಳೆಯ ಮಾರ್ತ ನಿನ್ನ ಶರೀರವನ್ನು ಮಾರಾಟ ಮಾಡ್ತದ ಶರೀರ ಒರಿಯಾಗ ಮನಸ್ಸು ಒರಿಯಾಗ ಕೊರುದಾಡ ಐನು ವ್ಯಭಿಚಾರದ ಮನ್ಪಿರಿ ಏಪಲ ಈ ಯೋಧನ ಕೈಪತ್ತದ ಎನ್ನೊಟ್ಟಿಗೆ ಸಂಗಾತಿಯಾದ ಬದುಕುಲಂಚಿನ ಅರ್ಹತೆ ನಿನಗಿಚ್ಚಿ ಕಳೆವುಂದೈ ನಿಕ್ಕಲೆ ವಾ ಸಂಬಂಧ ಲೆಚ್ಚಿ ಕಂಡನೆ ಪಡೆದು ಪನ್ಪನ ಸಂಬಂಧಕ್ಕೂ ಸುಣ್ಣ ನೀರು ಬುಡಿಯಾನೆ ನಿಕ್ಕಲೆ ಒವ್ವೇ ಸಂಬಂಧ ಇಚ್ಚಿ ಆಡ ಒಂಜಿ ಅಧಿಕಾರ ನಿಕ್ ಸಾವಿರಾರು ಜನಕರು ಸೇರಿನ ಕಲ್ಯಾಣ ಮಂಟಪಡು ಅಗ್ನಿ ಸಾಕ್ಷಾತ್ ನಿನ್ನ ಕೆಕ್ಕಿಗೆ ಕರಿಮಣಿ ಕಟ್ಟಿದೆ ತೆರಿಯನ ಮತ್ತು ನಮ್ಮಲ್ಲ ತಪ್ಪು ಎನ್ನವು ಯಾನು ಕಟ್ಟಿದ ಕರಿಮಣಿ ನಿನ್ನ ಕೆಕ್ಕಿಲ್ಲಿ ಅವು ಶೋಭೆ ಅತ್ತಿ ಆ ಕಾರಣ ಪನ್ಪೆ ಯಾನು ಕಟ್ಟದ ಕರಿಮಣಿ ಮರ್ಯಾದೆ ಬಿಚ್ಚದ್ದೆತ್ತು ನಿನ್ನ ಕೈಕೊಡು ಇದು ತಿರಿನಾರು ಇರ್ನ ಬಾಯ್ದು ಇಂಚಿನ ಪಾತೆರನ ದಾಗೆ ಕರಿಮಣಿ ತೆಪ್ಪರೆ ಪನ್ಪರೆ ಇರು ದಮ್ಮಯ್ಯ ವಾ ಕಾರಣಗಳೇ ಅನ ತೆಪ್ಪಯ್ಯ ನಿನ್ನಲೆಕ್ಕಲ್ಲ ನೀತಿ ಕೆಟ್ಟಣ ಮತಿ ಕೆಟ್ಟಣ ಮಾನ ಕೆಟ್ಟನಾಲೆ ಪವಿತ್ರವಾಯಿನ ಆ ಕರಿಮಣಿ ಕಟ್ಟುವ ಅರ್ಹತೆ ಇಚ್ಛೆಯ ಆ ಕರಿಮಣಿಗೆ ಪಾವಿತ್ರ್ಯವನ್ನು ಶ್ರೇಷ್ಠತೆ ಉಂಟು ಕೈಪತ್ತರ ಖಂಡನೆನ ಆಯುಷ್ಯ ಆ ಕರಿಮಣಿ ಟಿಪ್ಪಣೆ ಪೊಣ್ಣನೈ ಮಾನವತಿ ಪನ್ಪುಡೊಂಜಿ ಶಬ್ದಡು ಲೆಪ್ಪೇರಿ ಕಾಯಲೆಪ್ಪೇರಿ ಆಲೆ ದಿಂಜಕರಾಯದ ಸೀರೆ ತುತ್ಯಾಲೆ ಮೇಕೈಟ್ ಒಂಜಿ ಆತ್ ಬಂಗಾರ ಮಲ್ಪದ ಪಾಡೊಂದಾಲೆ ಆಲು ಮಾನವತಿ ಪಂಡ್ರೆ ಅರ್ಹತೆ ಆತೆ ಅತ್ತಿ ಪುಟ್ಟುದು ತೈವರಂಗೆ ತನ್ನ ಮಾನ ಶೀಲೋನಿ ಏರಿ ಕಾತೊಂದು ಬದುಕಬಲ ಆಲಿಗೆ ಮಾನವತಿ ಮನ್ಪ ಆ ಮಾನವತಿ ಪೊಣ್ಣುಳಿ ತಿನ್ನದಾದ್ರೆ ಮಾತ್ರ ಚಂದ ಸೂರ್ಯದೇವರೀನಿ ಅಸ್ತಗತ ಆಯರ್ದಾಡ ಎಲ್ಲ ಉದಿತದ ಬರ್ಪೇರಿ ಪ್ರಪಂಚದ ವ್ಯವಹಾರ ಪೂರ ನಡಪುಡೆ ಪತಿವ್ರತ ಪುಣ್ಯನ ಕರೆದಿ ಪತಿವ್ರತ ಪೊಂಡಾದಿ ಎನ್ನ ಕೈಪತ್ತತಿ ಎನ್ನ ಇಲ್ಲಿನ ಬೆಳಗವ ಎನ್ನ ಮನಸ್ಸಿನ ಬೆಳಗವ ಅನ್ಪಡಂತೀರ ಆಸೆ ದೀನಂತೀರ ಎನ್ನ ಆಸೆನೆ ಆಸೆ ಪಡ್ಪಡ ಗೋಪುರಗು ಪುಡಿ ಮಲ್ತ ಮಾಡಿ ನಿಕ್ಕಲೆಂಕಲ ಒವ್ವೇ ಸಂಬಂಧಿಸಿ ಮರ್ಯಾದಿಡ ಪನ್ಪೆ ಎಚ್ಚರಿಕೆ ಪನ್ಪೆ ಕಟ್ಟಡ ಕರಿಮಣಿ ಬಿಚ್ಚದೆಪ್ಪು ಇಜ್ಜಿ ವಾ ಕಾರಣಗಳ ಕಟ್ಟಿದ ಕರಿಮಣಿ ಯಾನು ಬಿಚ್ಚೌಜಿ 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 ಬಣ್ಣ ಇಂಕ ಸವಾಲ್ ಯಾನದು ಬಿಚ್ಚೌಜಿ ಹಿರಿಯರು ದಾಳೆ ಮಲ್ಪರ ತೀರೊಂದು ಏ ಎಂಕ ಸವಾಲ ಎಂಕ ಸವಾಲ ಬಿಚ್ಚೌಜನ ಇಜ್ಜಿ ದಮ್ಮಯ್ಯ ಬುರ್ಚಿ ದಮ್ಮಯ್ಯ ಬುರ್ಚಿ ಬಿಚ್ಚೌಜ ಅಂಚ ಮಲ್ಪೊಡ್ಚಿ ಕರಿ ಹಿಡಿದ ಬಿಲನಿಲ ಮಹತ್ವನು ತೆರೆದ ಈ ರೀತಿ ಬಂದರು ಇರನ ಉಲಯದ ರಂಗದರು ಹೋದಯರಂಜ ಈರ ಕಟ್ಟಿದಿನಂಚಿನ ಪವಿತ್ರವಾಣಿಂಚಿನ ಕರಿಮಣಿನ ಇರ್ನ ಕೈಯಾರೆ ಒಯ್ತರ ಈರು ದಾನೆ ಸಂತಡಿ ದಿಕ್ಕಿದ್ರೆ ಕರಿಮಣಿಂದ ಈರನ್ಯರ ಗುರು ಹಿರಿಯರ ಮಾತಿರಲ ಉಪ್ಪುನಗನೆ ಲಕ್ಷ ಗಟ್ಟಲೆ ಜಿಂಜಿನಂಚಿನ ಸಭೆ ಡಿತ್ತಿನಂಚಿನ ಈರು ಕರಿಮಣಿ ಕಟ್ಟಿನಿ ಮಾತಿರಲ ಆಶೀರ್ವಾದ ಇಟ್ಟುಂಡು ಈರು ಈರಾದ ವ್ಯಕ್ತಿರತ್ತು ಇರ್ನ ಉಲಾಡಿತ್ತಿನಂಚ ರಕ್ಕಸ ಈರವರೆ ಪಾತಿರ್ನು ಈರ್ಲ ಒಂಜಿ ಅಂಜವ ಈರ್ಲ ಒಂಜಿ ಹಾಣ ಚೀರ್ಲ ಜಾಣ ಜನ್ಮದ ದಿಕ್ಕಾರ ತತ್ತದ ಮಾತಿರಣ ತತ್ತದ ಮಾತಿರಣ ಹಾ ವಾಪರ್ತು ದಾದ ಬಲ್ತದಾನ ಪರಿಣಾಮ ದಾನೆ ಅವು ಪಣಪುಣ ವಿವೇಚನೆ ದಾಂತನ ವ್ಯವಹಾರತೆ ಓಹೋ ನಿನ್ನ ಲೆಕ್ಕನ್ನಾಲೆನ್ನು ಬೊಡದಿಂದ ಸ್ವೀಕಾರ ಮಲ್ತೆತ್ತ ವಾ ಜನ್ಮದ ಪಾಪದ ಫಲನದ ಓಹೋ ವಾ ಕರುಳುಗಳ ನಿನ್ನ ನಾನು ಒತ್ತೊಳ್ಳಿ ಕಚ್ಚಿ ಹಾ ಮರ್ಯಾದೆ ಹೊರಪೆ ತಾನೆ ಬಾಯಿ ಮುಚ್ಚಿದ ಬಲ್ಪಡದ ಪೋಯ ಎಂಕಲ ಅಧಿಕಾರ ಇರ್ನ ಕೈಪತ್ತಿನ ಬೊಡದಿ ಪಾತ್ರ ಅಧಿಕಾರ ಉಂಡು ಅಧಿಕಾರ ಉಂಡು ಬಂದ್ರೆ ಪಾತ್ರ ಬಡ ಗಂಡು ಮೀರಿ ಕೊಂಡ ಇರ್ನ ಬೊಡದಿ ಎಂದು ನೆನಪುಂಡ ತೆರೆಗೆ ಸವಾಲು ಹಾ ಬೊಡದಿ ಬಲ್ಪಡ ಹಕ್ಕಲೆ ಕಾಡ್ತದಾನೆ ಅವು ಸಾಧ್ಯನೇ ಹೆಚ್ಚಿ ಸಾಧ್ಯ ಬಲ್ಲ ಈ ಬಲ್ಪಡ ಯಾನೆ ಮಲ್ಪಿ ಸಾಧ್ಯ ಉಂಟೈತೆ ತಡ್ಪೋಡನೆ ಇಚ್ಚಿ ಬೊಡ್ಚಿ ಅದ ಜಾಡ್ದೆ ಬೊಡ್ಚಿ ಬೊಡ್ಚಿ ನನಗೆ ಮಾಡ್ಕೊಂಡು ಕೊಡುವರಾನೆ ಇರಂತಾನೆ ತೀರು ಅರ್ಥಾಣ ದಾದ ತೀರೋದು ಹೊತ್ತಿಗೆ ಬರೋ ಎಂಕ್ ಎಂಚೆಂಚು ಸವಾಲನ್ನು ಸ್ವೀಕಾರ ಮಾಡ್ತಾರೆ ಯಾನೆ ಮಿಗಿಲದಾನೆ ಸೂ ಬಿಟ್ಟು ಏಯ್ ನಿಕ್ಕಲು ವಾ ಜನ್ಮ ಕೆಟ್ಟನಾಗುಲಿಯ ವಾ ಜಾಗಕ್ಕೆ ನಿಕ್ಕಲು ಬರ್ತಾರ ನಿಕ್ಕಲೆ ಗೊತ್ತುಂಡ ಅಂತ ಬರೋ ಕೆಲ್ಲ ಕೆಲ್ಲಗಳು ಉಳ್ಳೇರಿ ಸಮಾಜೋಡು ಇಂಚನೆ ಎಂಚನ ಬಾಧ್ಯಕಂದಿ ಅಕ್ಕಳಿಗೆ ಪುದರಂಜುಂಡು ವಿಘ್ನ ಸಂತೋಷಿಲು ಬೊಕ್ಕೊರೆ ಬೊಕ್ಕೊರಿ ಬಂಗ ಬರ್ಪುಣೆ ತೂತು ಸಂತೋಷ ಪಡೆಪಡಕಲು ಒಂಜಿ ಉಚ್ಚುಡು ಒಂಜಿ ಅಂಚಿನೊಂಜಿ ಉಚ್ಚುಂಡು ತಾರಿ ಮಾಡಲೆ ಎಂದೆ ಅವು ನರಮನೆಗೆ ತುಚ್ಚಿಡೆಗೆ ಮರ್ತ ಕೊಡಿ ಇಟ್ಟು ಬದುಕುಲ್ಲೆಗೆ ಐನ ವಿಷ ಜಪ್ಪರೆ ಪರಿಹಾರ ಇಲ್ಲ ಪೂಜೆ ಮಾಡೋರಿಗೆ ಅವಾಗ ಅವು ಏನು ನಡಿಯ ಯಾರು ತುಚ್ಚಿಡೆ ಟಾಯ್ ಸೈತಿ ಸೈತಿನ ಬೊತ್ತೆ ಇருந்து ಉಚ್ಚಿಲು ಅತ್ತೆ ಅಂದು ಎನ್ನ ಅಂತ ಬರೋ ಗೊತ್ತುಂಡ ಅಂದೆ ಮದುವೆದ ರಾತ್ರಿ ಅಂದ ನಿಕ್ಕಲು ನುಪ್ಪು ತಿನ್ಪುಡಕಲ ಅಂದಂದಾನ ಏ ಬುಕ್ಕೊರೆ ನೆಡೆ ಕಂಡಿಡೆ ನಿಲ್ಕುಲ ಬೇಲೆ ಮಲ್ಪೋಚಿ ಅತ್ತು ಬರಿಯರ ಬಳ್ಳಿ ಬೊಬ್ಬೆ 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 ಕೇಂಡು ಬೊಬ್ಬೆ ಕೇಂಡಾಗ ಜೋರ್ ಜೋರ್ ಆವೊಂದುಂಡು ಬೊಬ್ಬೆ ಕೇಳಾಡಿ ಓಳು ಸಾದಿ ಬೀದಿಡತ್ತೆ ಇಲ್ಲದೊಳೈ ಅವು ಕಣ್ಣಲ್ಲಿ ಬರೆದು ಕುಶಾಲ್ಗಳೆಪ್ಪು ಗಾತಿಗಳಾದಿಪ್ಪು ನಿಕ್ಕಲಾಗ ಸಾಧ್ಯ ಒಬ್ಬಳಗಲ ನಿಕ್ಕಲ ಅಗತ್ಯ ಉಂಡೆ ಅಂದ ಕಣ್ಣನೆ ಬರೆದಿನ ವಿಷಯ ಕಂಡನಿ ಬುಡಿದಿನ ವಿಷಯ ಅಂದ ಇಡ ನಿಕ್ಕಲು ಬತ್ತಲು ಉಂಡತ ಯಾನ ಬುಡಿಯೆ ಈಗಿನ ರಡ್ಡಿ ಜನಕುಲ ಮೂಕುದ ಮರಕ ಕುಳ್ಳವನ ವಿಷಯ ಅದು ಮೂಕುದ ಮರಕ ಪಡಿ ಅವಳು ಮೂಕುದ ಮರಕ ಒಂಜಿ ಬೂರ್ದು ಜೈದು ನೊರ ಪಿರ ತಿರ್ಗತ್ತು ಗೊತ್ತಲ್ಲ ಯಾರು ಪೆಟ್ಟು ಮಾಡಿದೆ ಪೆಟ್ಟು ಮಾಡ್ದೆ ಅಲ್ಲಿ ಗೊತ್ತಲ್ಲ ಪೆಟ್ಟು ಮಾಡಿದೆ ಒಂಜೇ ಪೆಟ್ಟು ಜೋಬು ಹೋಗ್ತದ ಅವಳು ಸಾಹಿತ್ಯ ಮಾತಾಡು ಅಪಶಕ್ ಮಾರಿ ಬರ್ತಾನೆ ಅಪಶಕುಲ ಮಾತಾಡು ಎಲ್ಲಿ ಅಪಶಕುಲ ಅವಳು ಸಾಹಿತ್ಯ ಗೊತ್ತಿಲ್ಲ ಪುನಃ ಈತ ಮಲ್ಲ ಪುನಃ ಬೂರ್ದುಳು ಈಗ ದರಿದ್ರೊಳ ಮಾರೆ ಒಂಜಿ ಬೋಡೈನ ಶಬ್ದ ಇಜ್ಜತ ಬುರ್ಚನ್ ತೈತಲಿ ಪುಣಾತಲಿ ಅವಳು ತಿರುಗದ ತೂಲ ಪುಣ್ಯಾತ್ಮ ದಾದನ ಭಾತರ್ದೆ ಆಲೆ ದಾಲೆ ವ್ಯತ್ಯಾಸ ಅಲ್ಲ ನಿಕ್ಕಲ ಗುರುತೆತ್ತು ಕುತ್ತ ಮಂಡೆ ಬಾರ್ದು ವ್ಯತ್ಯಾಸ ಆಪುನೇಟ್ ತುಂಬಿತ್ತ ಹಿಂದೂ ದಾದ ಆತನ ತೂರ್ಪುನೇಟೆ ಹೊರ ತಿರುಗತುಲ ಎಲ್ಲ ಬಡಿತೀಯ ಈ ತಿಂಗಳ ಪಂಪಣ ಹೆಂಗ್ ಗೊತ್ತಿಗೆ ಎಲ್ಲ ಬಡಿದು ಅಲ್ಲ ಈ ಮಾಡೋಣ ಎಲ್ಲ ಬಡಿತೀನಿ ಸರಿ ಬುಡೇತಿ ಅಂದು ಪಿರ ಪಿರ ಸೈತ್ಯ ಬದುಕುದಲ್ಲ ಅವರ ತೂಲ ತೂಲ ಎತ್ತು ಬರ್ತುಲ ಅಂದ್ ಇತ್ತರ ತುಲ ಮೂಗುತ್ತಲ ಯಾರು ಮೂಕು ತೂತಾವ ಮೂಕುದ ಉಸುಲು ಗಾಳಿ ಹೋಗುಣ ಅಲ್ಪ ಇಜ್ಜಿ ಗಾಳಿ ಇಂದಪ್ಪ ಹೇ ನಿಕ್ಕಲು ನರಮಣೆತ್ತಾವ ನಿಕ್ಕಲು ರಡ್ಜನಲ್ಲ ನರಮಣೆತ್ತಿ ಅಯ್ಯೋ ದೇವರೇ ಆಪದ್ ಬಾಂಧವೇರೆ ಹೇ ಯಾಣಲೆ ಕೆರುಡುಂದು ನೋತಲೆ ಅತ್ತಾವ ಅವು ನೋತಲೆ ಪೆಟ್ಟಿ ಕೆಬಿತ್ತ ಕಂಡು ಕೆಮ್ಮೆ ಅಂಚಾಂದು ಒಂಜೇ ಬೆಟ್ಟಕ್ಕೆ ಜೀವ ಬೋತು ತಾತ ಮಲ್ಪುಣಿಯ ಆದ ಮಲ್ಪುಣಿಯ ಊರ್ದಾರಸುಲೆ ಗೊತ್ತಾಡ ಗೊತ್ತಾಂಡ ದಾನೆ ಆವು ಏನಾನೆ ಜೀವಪ್ಪ ಕೆರುವೆರಿ ಊರ್ ತಕಲೆ ಗೊತ್ತಾಡ ಬೆರಿ ಪತ್ತ ನೋತ ನೋತ ಕೆರುವೆರಿ ಒಂಜಿ ಉಪಕಾರ ಮಲ್ಪುಣಿ ಎಂಚಿನ ಮಲ್ಪುಲಿ ಎಂಚಿನ ಮಲ್ಪುಲಿ ಇತ್ತೆಲೆ ಬೊಲ್ಪೇರ್ದು ಕೊಣದ ಬೋದು ತೋಡುಂಡತ್ತ ತೋಡು ಪುಡ್ತು ಬಿಡ್ಲಿ ನಿಕ್ಕುಲೆ ಬಣ್ಣದ ಬಲೆ ಆರಿ ತೋಟದ ಬರೀ ಪೋಣ ಕಾರ್ಜಾರದ ಬೂರ್ದು ಬೊಳ್ಳೋಡು ಹೋಯಿರೋದು ತೋಡುಡ್ದು ಮಲ್ಲ ಪುನಃ ಉಂಡು ಓಡಿ ನೀರು ಬಾ ಅಂದ ಬೊಕ್ಕ ಗೊತ್ತಾಪ್ಜೆ ಜನಕ್ಕುಲೆಗ್ ನೀರು ತಾನೆ ಇಂಚಿ ಬರ್ಪುಂಡು ಉಂದು ಈತ್ ಮಲ್ಲ ಪುನಃ ಆಲ ಬಂಡೆ ನೆಕ್ಕೊಂಜಿ ಏರೆಗ್ಲ ಗೊತ್ತಿಜ್ಜಂದಿಲೆಕ್ಕ ವ್ಯವಸ್ಥೆ ನಿಕ್ಕಲೆ ಮದಪ್ಪ ಖಂಡಿತ ನಿಕ್ಕಲೆ ಮದಪ್ಪ ಆ ಪುನಕ್ಕೊಂಜಿ ವ್ಯವಸ್ಥೆ ಮಲ್ಪುಡಿ ಏನಾದ್ರು ಇಂಚ ಆಡದು ಧೈರ್ಯ ಧೈರ್ಯ ಅಯ್ಯೋ ಅಯ್ಯೋ ಆಯ್ ಇಂಚ ಕೆಪ್ತಂಡೆ ಕಾಕದು ಉಂದೇನು ಚೆಪ್ಪುಡಾಯ್ ಕೂಡ ಆಯಲ್ ಇಂಚ ಹಾಕು ಅಂದ್ ಅಂಚತ್ತು ನಮ್ಮ ಇತ್ತ ಪಂಡ ಏರೆಗ್ಲ ಗೊತ್ತಿಜ್ಜಂದಿಲ್ಲ ಕೊಂಚ ವ್ಯವಸ್ಥೆ ಮಲ್ಪು ಅಂದಿತ್ತ ಗೊತ್ತಾನಾಗ ಪುಗೆ ಹೋಗುಜ ಲೋಕಕ್ಕೆ ಗೊತ್ತಾಗ ಜನಕ್ಕಲೆ ಗೊತ್ತಾಗ ಎಂಚಿನ ನಾಡು ಈ ಪುನಃ ಪಾತೊಂದು ಸೀದಾ ಮಾಸಾಡ ಹೋಗಿ ಹೋಯ್ ಎಲ್ಯಾಯಿ ಮಲ್ಲಾಯಿ ಭೇದನ ದಾಟಿನ ಒಂಜೇ ಜಾಗಿ ಅವು ಮಸಣ ಒಂಜೇ ಜಾಗಿ ಅವು ಮಸಣ ಎಲ್ಯಾಯಿ ಮಲ್ಲಾಯಿ ಭೇದನ ದಾಟಿನ ಒಂಜೇ ಜಾಗಿ ಅವು ಮಸಣ ಒಂಜೆ ಜಾಗೆ ಅವು ಮಸಣ ಉಲ್ಲನೆ ಕಾತುಂದ ಬೈರಪ್ಪನೆ ಉಲ್ಲನೆ ಕಾತುಂದ ಬೈರಪ್ಪನೆ ಕಾತುಂದೋರುದ ಮರಣ ಎಲ್ಯಾಯ ಮಲ್ಲಾಯ ಭೇದನ ದಾಟಿನ ಒಂಜೇ ಜಾಗೆ ಅವು ಮಸಣ. ಒಂಜಿ ಜಾಗಿ ಔಮಸಡ ಇಲ್ಲಯೇ ಮಲ್ಲಾಯೇ ಎದನೆ ದಾಂತಿನ ಒಂಜಿ ಜಾಗಿ ಔಮಸಡ ಉಲ್ಲನೆ ಕಾತುಂದ ಭೈರಪ್ಪನೆ ಅದೊಂದೂರುದ ಪ್ರತಿಮರಣ ಕಾತುಂದೂರುದ ಪ್ರತಿಮರಣ ಕಾತುಂದೂರುದ ಪ್ರತಿಮರಣ ಇಲ್ಲಾಯೇ ಮಲ್ಲಾಯೇ ಅಯ್ಯಾಯೇ ಮಲ್ಲಾಯೇ ಎದನೆ ದಾಂತಿನ ಒಂಜೇ ಜಾಗಿ ಔಮಸಡ ಒಂಜೇ ಜಾಗಿ ಔಮಸಡ ಒಂಜೇ ಜಾಗಿ ಔಮಸಡ ಕಾತುಂದ ಭೈರಪ್ಪನೆ ಭೈರಪ್ಪೇ ಭೈರಪ್ಪೇ. ನಮಸ್ಕಾರ ಸ್ವಾಮಿ, ನಮಸ್ಕಾರ. ಪರಿಚಯ ಜನ ಭೈರಪ್ಪೆಗಂದರ ಭೈರಪ್ಪಿರು ಎಂಕ್ ನಾಲು ಬಿಟ್ಟ ಪುದರ್ ಭೈರಪ್ಪೆ ಬಂಡ ಬಾರಿ ಮಾಡ ಜನ ಅಂತ ಓಡೆಗ್ ಮಸಲಗು ಮಸಲಡ ಮಸಲಗು ಬಾರಿ ಮಾಡ ಜನ ಆಡಿ ಬಾರಿ ಮಾಡಲ ಬೇಲೆ ಹಂಕಿ ಇಂಜಿನ ಬೇಲೆ ಪುನಃ ಒತ್ತವನು ಎಲ್ಲಿಯಾಲ್ ಪಡ್ತಿ ಎಲ್ಲ ಬೆಲೆ ತಪ್ಪು ಎಲ್ಲಿಯಾಲ್ ಪಡ್ತಿ ಹೀರೆ ಗೊತ್ತಿನ ಪುನಃ ಒತ್ತಾರೆ ಐಕೆ ಅನ್ಪಿನಿ ಪುನಃ ಒತ್ತಾರೆ ಗೊತ್ತಿದ್ದು ನ್ಯಾಯ ಮಾತ್ರ ಪುನಃ ಒತ್ತವಳು ಬಾಕಿದಾಗಲೇ ಮಾತಾಪುಂಡ ಇಜ್ಜಿ ಅಂಚ ಈ ಮಸಲುಗೆ ಎಲ್ಲಿ ಮಲ್ಲ ಬೋದಜ್ಜಿ ಭೇದ ಭೇದ ಭೇದಜ್ಜಿ ಗೊತ್ತಾಣತೆ ಏತ್ ಮಲ್ಲ ಜನ ಎಂಡಲಾವು ಏತ್ ಎಲ್ಲಿಯಲಾವು ಈ ಮಸಾಲಕ್ಕೆ ಬರೋಡಿ ಬರೋಡಿ ಗೊತ್ತಾಣತೆ ಮಲ್ಲ ಮಲ್ಲ ಗಾಡಿ ತೆಪ್ಪೆ ಇನ್ನು ಐತಾರ ಯಾನು ಒಂಜಿಲ ಪುನಃ ಸೈಪು ಜಿಲ್ಲೆಕ್ಕ ಐತಾರ ರಜೆ ಪುನಃ ಇನ್ನು ಐತಾರ ರಡ್ಡು ರಜೆ ರಡ್ಡು ರಡ್ಡು ಪುನಃ ಆಗ್ತದೆ ಅಯ್ಯೋ ದೇವ ಒಂಜಿ ಪುನಃ ಆಗ್ತದೆ ಒಂದು ಭೈರಪ್ಪಣ್ಣ ಎಂಕುಲು ಸಾಧ್ಯ ಬನ್ನಗ ಏರ್ನ ದಾದಗತ ಒಂಜಿ ಪೊಂಜೋನ ಪುನಃ ಎಂಕುಲು ಒಂತೆ ತುಯ ಏರ್ಲ ಉಲ್ಲೇರ ದಾದಗತ ಒಂತೆ ಕಾತ ಏರ್ಲ ಬರ್ಪುನ ತೋಜಿ ಒಂಜೂರು ಲೆತ್ತು ಬಂಡ ಏರ್ಲ ಬರ್ಪುನ ತೋಜಿ ಬೊಕ ಎಂಕುಲು ರಡ್ಡು ಜನ ಇತ್ತದೆ ಆ ಪುನಃ ಪತ್ತೊಂದು ನನ್ನ ದಾದಾಲ ತಿನ್ಕೊಂಡು ಕೊಡ್ತೀನಿ ಪತ್ತೊಂದು ಸೀತಾ ಮಸಾಲ ದಾದೆ ಬತ್ತ ಒಂಜಿ ಐನೊಂಜಿ ಪೊತ್ತವನ ವ್ಯವಸ್ಥೆ ಸಾದಿಡು ಬುರ್ನ ಪುನಃ ನಾಯಿ ಕಕ್ಕೆ ಪಿಲಿಪಿಲೆಕ್ ಲೆತಾತರತ್ತ ಪತ್ತೊಂದು ನಿಕಲ ಅಮ್ಮನ ಸಾವಿಯ ಈನ ಅಮ್ಮನ ಸಾವು ನಿಕಲ ಅಮ್ಮನ ಸಾವು ಮನಸಾವು ಮನಸಾವು ಆನಂದ್ ಪುನಃ ಉಂಡು ಪುನಃ ಮಸನ ತಲ್ಪ ಉಂಡ ಹೋಯ್ತು ಕೊಲೆ ಹೋಯ್. ಏರ್ನ ದಾನೆಗತೆ ಎಂಗ್ಲೇ ಗೊತ್ತು ಭೈರಪ್ಪಣ್ಣ ಇರೆಗೆ ಏತ್ ಪಣವು ಬೋಡು ಕುರೆಂಗುಲು ಮಲ್ಪ ಅವಯ ಪಣ ಬೋಟೆ ಹಾಕೇನ್ವೆ ಪುನಃ ಉಂಡು ತೋಜೆ ಪುನಃ ಉಂಡು ತೋಜೆ ಪುನಃ ಮೋನೆ ಉಂಡು ತೋಜೆ ಮೋನೆ ಕಾರ್ದಲ್ ಪೋಪುಡೆ ಪುನಃ ಮೋನೆ ಕಾರ್ದಲ್ ಪಜ್ಜ ಆ ಪುನಃ ಓಯ್ ಯಾನ್ ಪುನಃ ಒತ್ತೋಜಿ ಯಾನ್ ತಮ್ಮ ಪುನಃ ಒತ್ತೋಜಿ ಬೆಂಕಿಡಿಗೆ ತಾಕದು ಬೋಣ ಬೆಂಕಿಡಿಗೆ ಉಂಡು ಬೋರ್ತಿನ ಬೋರ್ತಿನ ಉಂಡು ಯಾ ಗೊತ್ತೋಜಿ ಯಾರು ತೋಜಿ ಪುನಃ ಕಾಯ್ ದಾದಾನೆ ಉನಾನು ತುಯ್ನರ್ಕ ಮೇರೆ ಮಾತಿರ ಮೇರ್ನ ಮದ್ಮೆ ಒತ್ತೆ ಮೇರ್ನ ಮದ್ಮೆ ಒತ್ತೆ ಮದ್ಮೆ ಹೋಯಿನಾಕಲ್ ಸಯ್ಯ ಮೇರ್ನ ಮದ್ಮೆದಲ್ಲಿ ಒಣಸು ಮಾಡ್ತೆ ಒಣಸು ಮಾಡ್ತೆ ಗೊತ್ತ ಬೇಡ ಪಾತಿರ್ತೆ ಪಾತಿರ್ನಾಕಲ್ ಸಯ್ಯರಿಜ್ಜ ಸಯ್ಯರ ಉಂಡು ಯಾನ್ ಮೇರ್ನ ಪುನಃ ಒತ್ತೋಜಿ ಪುತ್ತವಾಜಿ ಬಂಡ ಯಾನ್ ಪೊತ್ತೋಜಿ ಈರ್ ಪೊತ್ತಾಯಿಜಾರ್ನ ಎಟ್ಟೇರ್ ಮಲ್ಪುಂಡು ಪೊತ್ತಾಯಿಜಾರ್ನ ಇರೇನ್ ಕೇರ್ಪ ಮಲ್ಲಜ್ಜಿ ಬೇಜಾರಿಜ್ಜಿ ಯಾನ್ ಎಲ್ಲ ಸೈಪನೆ ಇನ್ನಿಲ್ಲ ಸೈಪನೆ ಕೇರ್ಲೆ ನಾನು ಬೇಜಾರು ಕೇರ್ನ ನಮ್ಮ ರಟ್ಟು ಪುನಲ್ಲ ನಮ್ಮನೆ ಪೊತ್ತ ಇತ್ತೆ ಈರ್ನ ಇಲ್ಲಡೆಗೆ ಬೋಪ ಅವಳಿರ ಬಡಿ ಜೋಕುಲ್ಲ ಇಲ್ಲಿಗೆ ಸೂಕರ್ಪ ಅಪಕಳ ಸೈಪಿಜರ ದಮ್ಮಯ್ಯ ಅವರ್ಚಿ ಅವರ್ಚಿ ಪಣಿತ ಅಳಚನ ಅಲ್ಪ ವ್ಯವಸ್ಥೆ ಇರ್ಮಲ್ ಪೋಡು ಏತ್ ಬೋಡು ಕೇಳ್ಲೆ ನಿಕಲ್ ಪೋಲೆ ಓ ಕಟ್ಟಕ್ಕೇರಿ ಮಾರೆ ಮಕ್ಕಳು ಓ ದೇವರೇ ಪುನಃ ಒತ್ತಲೆ ಪುನಃ ಒತ್ತಲೆ ಮೆರ್ನ ಮೂಡಾಣಿ ಮದ್ಮೆ ಬೋಯ್ಲೇಯಾನ್ ಮೆರ್ನ ಮದ್ಮೆದಲ್ಲಿ ಒಣಸೋದಿಲ್ಲೇಯಾನ್ ಮೇಡ ಪಾತಿರ್ತೇನ್ ಇನ್ನು ಪುನಃ ಒತ್ತಲೆ ಬಣ್ಣ ಎಂಕ್ ಧೈರ್ಯ ಬರ್ಪಿಳೆ ಧೈರ್ಯ ಬರ್ಪು ಪಣಿತ್ತು ಅಂತ ದೀತೆವಳು ಅವೇನು ದತ್ತೊಂದೆ ಪುನಃ ಒತ್ತಾಗ ಮೆಲ್ಲ ಎಚ್ಚರಲಾದ ಒದಗನೆ ಕುಲ್ಲುದೋ ಕಾಟುಡಲವರನಿ ತುಲ್ಲರದಿ ಅಲ್ಕದಲ ಬೂರುದು ಜೋರುಡು ಅಲ್ಕದಲ ಮೂರುದು ಜೋರು ಸುಲುಬುಡುದು ಮೆಲ್ಲ ಎಚ್ಚರಲಾದ ಅಪಗಾರ ದೇವಿರಿ ಆಟ ತೆರಿನ ಕುಲೇರ ಆರಿನ ಎದುರು ಉಂದುನು ಏರ ದೇವಿರಿ ಆಟ ತೆರಿನ ಕುಲೇರ ಆರಿನ ಎದುರು ಉಂತುನು ಏರ ಸುಖನೇ ಕೊರುದು ಮನದನೆ ಕೊರುವಿರು ದುಃಖ ಸುಖನೇ ಕೊರುದುರ ಪಕ್ಕ ಮನದನೆ ಕೊರುವಿರು ದುಃಖ ಕೊರುವಿರು ದಾಯಿಗೆ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾನಿ ಅರ್ಧ ಸತ್ಯನೇ ಕುರುವಿರು ದಾಯಿಗೆ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾನಿ ಅರ್ಧ ಸತ್ಯನೇ ದೇವಿರಿ ಆಟ ತೆರಿನ ಕುಲೇರ ಆರಿನ ಎದುರು ಉಂತುನು ಏರ ಸುಖನೇ ಕೊರುದೊರ ಪಕ್ಕ ಮನದನೆ ಕೊರುವಿರು ದುಃಖ ಸುಖನೇ ಕೊರುದೊರ ಪಕ್ಕ ಮನದನೆ ಕೊರುವಿರು ದುಃಖ ಕೊರುವಿರು ದಾಯಿ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾನಿ ಅರ್ಧ ಸತ್ಯನೇ ಕುರುವಿರು ದಾಯಿ ಅರ್ಧ ಅರ್ಧನೇ ತಿರಿಯುನಿ ನರಮಾನಿ ಅರ್ಧ ಸತ್ಯನೇ ತಿರಿಯುನಿ ನರಮಾನಿ ಅರ್ಧ ಸತ್ಯನೇ. ಅಣ್ಣ ಯಾನೀರು ಎನ್ನಿಲಕ್ಕ ಮೋಹಿನಿ ಅತ್ತು ಯಾನು ಕುಲೆ ಅತ್ತು ಯಾನು ಇರ್ನಲಕ್ಕನೇ ನಿನ್ನ ಅರಮಾನಿ ಅಣ್ಣ ತೋಜುನಂಚಿನ ಈ ಪ್ರಪಂಚುಡು ತೋಜಂದಿನ ವಿಧಿನ ಕೈವಾಡ ಬೇತುಂಡಿಗೆ ಪನ್ಪಿನಿ ಜ್ವಲಂತ ಸಾಕ್ಷಿ ಯಾನಾದುಲ್ಲೆ ಜೀವನಡು ಉಪ್ಪುಡಗನೆ ನಾನಾ ರೀತಿಯ ಕನನು ಕಷ್ಟೊಂಡೆ ಆಂಡ ಉಪ್ಪುರ ನುಚ್ಚು ನೂರಾದು ಪೋಂಡು ಇರು ಒಂತೆ ಪೊರ್ತು ದುಂಬೆ ಬರ್ಪರಂದಾಂಡ ಜೀವಂತ ಈ ಶರೀರಗೆ ಈರು ತೂಕೊರ್ತುವ ಸತ್ಯ ಆಯುಷ ಗಟ್ಟಿತ್ತಿರಟ್ಟಿ ಯಾನು ಬದುಕಿಯೇ ಅಣ್ಣ ಈ ಸ್ಮಶಾನ ಕರಿದು ಎದುರು ಪೋಂಡ ಮೂಜಿ ಸಾದಿ ತಿಕ್ಕು ಒಂಜೊಂಜಿ ಸಾದಿ ಓಡೆ ಪೋಪುಂಡ ಏರೆಗಳ ಗೊತ್ತು ಆಂಡ ಒಂಜಿ ಸಹಾಯ ಮಲ್ಪೋರೆ ಚಪ್ಪೆ ಯಾನು ಬದುಕದೆ ಪನ್ಪಿರಂಚಿನ ವಿಚಾರಣು ದಮ್ಮಯ ಏಡಲ ಪನಡೆ ನನ್ನೋರ ತೂಪಿರಂಚಿನ ಬಾಕಿತ್ತು ನಾಡ ಇರಡೇನು ತೂಪೆ ಯಾನು ಪಾತಿರುವೆ ಬರ್ಪೆ ನೆಮ್ಮದಿ ಆನ ಅರಮನೆಟಿಕುಲ್ಲಾಗ ಬೇಜಾರಾಪುನು ಕಾರಣ ಬೇತದಾಲತ್ತೆ ಏಪಲ ಎನ್ನ ಮಗಲ ಐಸಿರಿನ ಮೊರೆನ ತೋಂದಿತ್ತಿನತ್ತ ಇತ್ತೆಂಜಿ ರಡ್ಡು ದಿನ ಆತಿ ಮದಿಮೆ ಆತಿ ಆನಲ ಮನಸ್ಸಿಗೆ ಬೇಜಾರಾಪುನು ತಾನೆ ಮಲ್ಪೋದಾದ ಅನ್ನ ಅಂది ಅಂಚಂದಿ ಬೇಜಾರು ಬಿಡ್ದು ಮನಸ್ಸಿನ ಬಾರಿ ಸಂತೋಷಡು ಇಲ್ಲ ಆನ ಬೇಜಾರ 60 ಅಂಚಾರ ಅಯ್ಯಯ್ಯೋ ಅರಸುಲೇ ಪೆತ್ತ ಮೋನೆದ ಪಿಲಿ ಪೆತ್ತ ಮೋನೆದ ಪೆತ್ತ ಮೋನೆದ ಪಿಲಿ ಸೂರ್ಯ ಮಲ್ತಿನ ಕಚ್ಚಾ ತಿರಿಲ ಆ ಸೂರ್ಯ ಮಲ್ತಿನ ಕಚ್ಚಾ ತಿರಿಲ ರಕ್ಕಸಲಾ ಒರಿಯರೆ ಬಲ್ಲಿ ಅರಸುಲೇ ಸರಿ ತೈ ಒಟ್ಟಿಗೆ ಮಾಮಣ್ಣ ಎಂಚಿನ ಅವರೇ ಬಲ್ಲಿತ್ತಡ ಮಾಮಣ್ಣ ಹೋಗ್ತಾಯಿನಿ ಅವೇ ಆದು ಪೋಡತ್ತೆ ಮಾಮಣ್ಣ ಅಂದಿ ಐಸಿರಿನ ಮದಿಮೆ ಮೂಲ ಅಂದಿ ಆಟೆಪ್ಪನಿ ಒಂಜಿ ನಟ್ಟುಡ ಒಂಜಿ ಮದ್ಮೆ ಮಲ್ತದ ಗೊತ್ತರ್ನಲ್ಲ ಮಾಮಣ್ಣ ಈರ್ನ ಮಗಳ ಬೆಲ್ಗಾಂ ದಾವಣಗೆರೆ ಮಂಗ ದಾನಾತ್ರಿಯ ನಟ್ಟುಡ ಗಾಠರ ಅವೇ ಎಣ್ಣೆಡು ಮಾಮಣ್ಣ ಈರು ಎಕ್ಕಿನೇರಿ ಎಂತ ಆಡಿತ್ತಿನ ಪೊಣ್ಣು ಎಣ್ಣ ಐಸ್ಕ್ರೀ ಐಸ್ಕ್ರೀ ನನ್ನ ತೂವರೆ ಇಚ್ಚಲತ್ತೆ ಮಾಮಣ್ಣ ನನ್ನ ಓಟೆ ಮೂಲ ತುಯರಪ್ಪುನಿ ಸೂರ್ಯ ಮದುವೆ ಕೊರ್ನತ್ತ ಸೂರ್ಯಾಗ ಮದ್ವೆ ಆಲ್ತು ಕೊರಿಯರೆ ಅಂದಿ ನನ್ನ ತೂವರೆ ಇಚ್ಚತ್ತೆ ಮಾವ ಓ ಪುಣ್ಯಾತ್ಮ ಅರಮನೆಟ್ಟಿ ಇಚ್ಚಲ ಸೂರ್ಯನೊಟ್ಟಿಗೆ ಇಚ್ಚಲಾಲಿ ಓಲ್ ಸೂರ್ಯನೊಟ್ಟಿಗೂ ಈ ಇಂಚಿನ ಭಾಷೆ ಮಾಮ ಇಂಚಿನ ಗುಣ ನಡತದ ಪೊಣ್ಣನೆ ಬಾಳ ತುಂಡಾಡತ್ತೆ ಶಕ್ತಿ ಓಟೆ ಮಾರ ಕೋರ್ದಾಗ ಅಷ್ಟಗೂ ಪೋಚಿನ ಮಾರ ಈ ಬಾಲಕು ಒಂಜಿ ಪಣ್ಣನ್ ಬಂಡ ಏರ್ ಮಾಮ ಏರಿ ಭೂತಾಯಿ ಬಂಡ ದಾದೆ ಮಾಮ ಅತ್ತಿ ಬಂದು ಬಂಗುಡೆ ಬಂಡ ಇಂಚಿನ ಭೂತಾಯಿ ಭೂಮಿ ತಾಯಿ ತಾಯಿ ಓಲೆ ಓಲಿಗೆ ಓಲಿಗೆ ಹತ್ತಿದ್ದು ಚಟ್ಟಂಬರ ಕರ್ಮಾಂತರದ ಅಂತಿನಲ್ಪ ಐಸಿರಿನ ನಣ ತೀಯರಿ ಇಚ್ಚತೆ ಮಾಮ ಬೇ ಇಂಚಿನ ಗೊತ್ತುಂಡ ಎಲ್ಲೆರಡು ಇಂಚಿ ಒಟ್ಟಿಗೆ ಗೊಬ್ಬೊಂದಿತ್ತಿನತ್ತ ಒಟ್ಟಿನ ಜಾಗ್ರತೆ ನಿನ್ನ ಮಾರಿ ಬತ್ತಿನ ಅಂಚತ್ತ ಸೂರ್ಯಾಗ ಮದುವೆ ಆತು ಕೊರಿಯನ ಅಂಚ ಆಗಚೂರು ಬೇಜಾರು ಉಸಾರಿ ಮಲ್ಲೈತಿ ಯಾರಿಗೆ ಉಸಾರಿ ಒಲ್ಲಿಂದ ಮಲ್ಲೈತಿ ಪೆಟ್ಗಮ್ಮಿ ಅಂಡ ಮಲ್ಲೈತಿ ಇಂಜಿನಂಜೆ ಸದಿಕ್ಕಿನ ಪರಿಸ್ಥಿತಿ ಬೋಡತ್ತೆ ಸತಿ ಜಾತಿ ಸರಿ ಸಂದಿಗ್ಧ ಪರಿಸ್ಥಿತಿ ಏರಿಗೆ ಬತ್ತಿದ್ದು ಮೂಲ ಸಂದಿಗ್ಧ ಪರಿಸ್ಥಿತಿ ಬೆಲ್ಲ ಮಾರಾಯ ಎಂತಿತ್ತು ಐಸ್ರೀನೆ ನನ್ನ ತುವರೆಗೆ ಮಾವ ಅವಿನೇ ಮಾರಾಯ ಕಣ್ಣನ್ನು ಬಿಡದಿ ಗಲಾಟೆ ಜೋರಾಡತ್ತೆ ಮಾವ ಏರು ಬರೀತಿಲ್ಲ ಅದು ವಿಷಯ ಅನ್ಪ ಮಾರಾಯ ಸೂರ್ಯಗಳ ಐಸ್ರಿಗಳ ಮದ್ನಾದ ರಡ್ಡೆ ದಿನತ್ತಾನೆ ಸರಿ ಬಿಡ್ಪಾದು ಗಲಾಟೆ ಜೋರಾಡತ್ತೆ ಮಾವ ಉಳ್ಳ ಮೂಲ ಏರ ಕತ್ತಂಡೆ ಕೈದೀಪ್ನಿ ಪಾತಿರ್ನಕೇನು ಜನ ಅಂತ ನನ್ನ ತಿಕ್ಕುಜಿ ಮಾಮು ಇರ್ನ ಮೋಕೆದ ಮಗಲ್ ನನ್ನ ಇತ್ತಿ ಮಾಮು ಎಚ್ಚಿನ ಆಲ ಆರಾಮ ಇದ್ದಾಳೆ ಸೂರ್ಯನ ಇಲ್ಲ ಇಪ್ಪಳತ್ತ ದಾದ ಬಲ್ಪರೆ ಸಾಧ್ಯ ಉಂಟು ಮಾವ ಏರ್ನ ಆಯುಷ್ಯ ಮಾಮು ಮಾತಾಡ್ನ ಕೇಳುಜಿ ಜಾನ ಇತ್ತು ಮೂರು ದೊಡ್ಡ ವಿಚಾರ ಮಾರ ಇಂಚು ಬೇಲೆ ಬಚ್ಚಿ ಬಚ್ಚಿ ಓಡಿಗಳ ಇರ್ನ ಮಗಲ್ನ ಆಯುಷ್ಯ ಪೋಡು ಮಾವ ಆಯುಷ್ಯ ಜೋರ್ ಜೋರು ಗಲಾಟೆ ಅದೇ ಮಾವು ಸೂರ್ಯ ಐಸಿರ್ನ ಕೇಪುಲ್ದ ಕಂಡೆ ಕೇಪುಲ್ದ ಕಂಡ ಗುಟ್ಟಲ್ಲ ಕಂಡ ಮಂಕ ಕೇಪುಲ್ದ ಕಂಡೆ ಕೇಪುಲಂಡೆ ಅವನಿ ಕೇಪುಲಂಡೆ ಒಂದು ಒಂಜಿ ಲತ್ತಂಡೆ ನಮ್ಮ ಒಂಜಿ ಜನ್ಮನೆ ಮಾವು ಜನ್ಮ ಜನ್ಮ ಅನ್ನತ್ತ ಇಂಚ ಒಂಜಿ ನಮ್ಮ ಆವು ಎಣ್ಣೆ ತೆತ್ತಾರೆ ಇಂಚ ಆಪುಣಿ ಒಂದೇ ಪೆಟ್ಟಿಗೆ ಹಾಕದಿ ಕೆಟ್ಟಂಡೆ ಐಸಿರಿನ ಕೆರ್ತು ಪುಡಿ ಅಂತೆ ಮಾಮು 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 ಕಣ್ಣನ ಶಿಕ್ಷೆ ಇದೇ ಅಲ್ಲ ಬಕ್ಕ ಮುಲಿಪು ಇತ್ತೆ ಹೆಚ್ಚಿನ ಎನ್ನ ಮಗನೇ ಹಾಕದ ಕೆರಿಯತ್ತೆ ಮಾಮು ಸೂರ್ಯ ಸೂರ್ಯನ ಈ ವಿಷಯ ಮಲ್ಲ ಪ್ರಕರಣ ಏತದ ಜೋರ್ ಜೋರ್ ಕೋಪ ಆದೆ ಗೊರ ಬಂದತ್ತ ಮಾರಾಯ ಇತ್ತ ಎನ್ನ ಮಗಳೇನೆ ಆಯ್ ಕೆರಿಯನ ಅತ್ತನ ಈ ಅಂಜಿ ಬೇಲೆ ಮಾಡ್ಕೊಡು ಆಯ ಓಲು ಎಂಚರಲ ಇಪ್ಪಾಡಿ ಆಯನಿಗೆತ್ತದಿ ಸೆರಮನೆಗೆ ಬಾಡ್ಲ ಅಯ್ಯೋ ಯಾನಂಜಿ ಏತ್ತಿ ಸಂತೋಷಡು ಇತ್ತ ಯಾನಿ ಎನ್ನ ಮಗಳ ಐಸಿರಿಗೆ ಬೋಡಾದಿ ಅವೇತೋ ಯಾನ ಭಂಗವತ್ತ ಯಾನಿ ಎನ್ನ ಮಗಳ ಜೀವನ ಅಡ್ಡ ರೀತಿರಿ ಇಪ್ಪೋಡು ಆಲಂಜಿ ಸಂತೋಷ ಇಪ್ಪೋಡು ಐಕ ಬೋಡಾದಿ ಅವೇತೋ ಕನಗಡದು ಮಾತ ಇತ್ತ ಯಾನಿ ಆನ ಆಳು ಬಣ್ಣಂಚಿನ ಆನಗೆ ಯಾನ ಮರಿಯ ಮಲ್ತು ಕೊರಿಯೆ ಆನ ಎನ್ನ 60 ಸುಳ್ಳು ಅನ್ಪೇನ ಸತ್ಯನೇ ಬನ್ಪೆ ಕಾರಣದಾನೆ ಇಲ್ಲೇಡು ಮಲ್ಲಮುಟ್ಟಯಾನ ಪೊರುಳುಡೆಯಾನಾಗಿ ಸಾಂಕೊಂದು ಬತ್ತಯಾನೆ ಐಕ ಬೋಡಾದ ಆತರ ವಿಚಾರ ಮಾತ ಬಂಡಿ ಸೆರಮನೆಟ್ಟಿ ಪಾಡ್ದೆ ನನ್ನ ಯಾನೆ ಏರೆಗೆ ಬೋಡಾದಿ ಬದುಕುನಿ ನನ್ನ ಈ ಅರಮನೆ ಏರೆಗಿ ನನ್ನ ಎಕ್ಕಿ ಕೇನೆರೆ ಬತ್ತರೆ ಏರಿಲ್ಲರಿ ಇಂದುವೇ ಮಂಡೆ ಬೆಟ್ಟಿ ಕೊರಗು ಕೊರಗದಿ ಅಯ್ಯಯ್ಯೋ ಯಾವ ಯಾಕಡ್ದಾನೆ ಗಂಟು ಬೇನೆ ಮಾವ ಎಣ್ಣಿದು ಪೋಪು ಈ ಓಡೆ ಮಾರ ಪೋಪು ನಿಕ್ಕಿ ಎನ್ನ ನಿಕ್ಕಿಯನ್ನು ನನ್ನ ಎಂಕಿಲ ಎನ್ನು ಜಯ ನಿಕ್ಕ ಮೈಕಿಗೆ ಅಂದು ಈ ಬುಲಿಪು ನಾಯ ಈ ಬುಲಿಪುಳಗೆ ಎಂಕಿಲ ಬುಲಿಪೆರೆ ಬರ್ಪುಣು ಮಾರಾಯ ಪುಣ್ಯಾತ್ಮ ಓಲ್ ಅವನು ಅಲಾಲು ಇತ್ತ ವಿಷಯ ಬನ್ಪ ಮಗ ಯಾನು ಈತು ಬೋರ ಮಲ್ತ ಯಾನೆ ಏರೇ ಬೋಡಾದು ಎನ್ನ ಮಗಲ ಐಸಿರಿ ಬೋಡಾದಂದ ಆ ಲಿಜ್ಜೆ ನಿರ್ಬಕ್ಕ ನನ್ನ ಎಂಕಿ ಅರಮನೆ ಬೋಡ ಈ ಎಂಕು ಊರು ಬೋಡ ಈ ಎಂಕು ಪಟ್ಟದ ಮನೆ ಬೋಡ ಹೆಚ್ಚಿನ ಏರ್ಲೆತ್ತಿರಿ ನೀವು ಹೋಗು ಹೆಚ್ಚಿನ ಬಂಜಿನ ಐಕ ಬರೋದು ನನ್ನ ಯಾನಿ ಈ ಊರು ಉಂತ ಅಂದಾಜಿರಿ ಅಜ್ಜಿ ಮಗ ಬನ್ನಟ್ಟೆ ಬನ್ನಟ್ಟೆ ನೆಟ್ಟಿ ಕಾಡು ಮಂಗ ಹೆಚ್ಚಿನ ಬನಟ್ಟೆ ಬನಟ್ಟಿಂದ ಬನ್ನಿ ಬನಟ್ಟೆ ಅಂಜಿನ ಐಕ ಬರೋದು ಯಾರ ಮನಸ್ಸು ಯೋಚನೆ ಮಾಡ್ತದೆ ಯಾನೆ ನನ್ನ ಎಂಕ ಊರ್ಲ ಬರ್ತಿ ಅರಮನೆಲ ಬರ್ತಿ ಈ ಐಶ್ವರ್ಯಲ ಬರ್ತಿ ನನ್ನ ಯಾನು ಊರು ಬಿಡ್ತು ಬೋಬಿಡಿಂದ ಪಾಡೆ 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 ಐಕ ಬಡಾದಿ ಎನ್ನ ಮನಸ್ಸದ ಆಸೆಗೆ ಬಡಾದಿ ಎಂಕಿನ ದುಮ್ಮು ಪಿರ ಏರ್ಲ ಜೇರಿ ಇತ್ತಿನಿ ಒತ್ತಿ ಮಗಲಿ ತುಂಬು ಯಾನುಲ್ಲ ಪಿರ ಆಗಲಿಕ್ಕೆ ಅಂಚತ್ತಿ ಆಲೆ ನನ್ನ ಬುಡ್ದು ಬಾಯಲ ಅಂಚತ್ತಿ ಪ್ರಾಣ ಒರಿಯೇ ಈ ಉಪ್ಪುಡಿ ಐಕ ಬಡಾದಿ ಯಾನ ಪಿತನಂಚಿನ ಬರ್ತುಡು ಈ ಪಟ್ಟದ ಮನೆ ಅಂಚನೆ ಒರಿದ ಐಕ ಬಡಾದಿ ಈ ಬತ ಪಟ್ಟದ ಮನೆ ಬಂಡ ಮುಳ್ಳುದ ಮನೆ ಶ್ರೀನಿವಾಸನ ಶ್ರೀನಿವಾಸನ ಮೇನ ಧರುಣ ಕುಲ್ಲೋಳ ಈ ಶ್ರೀನಿವಾಸ ಈ ಪುಲಿ ಪುಲಿ ದಾಯ ಮಾರಾಯ ಗಲ್ಗೆ ಗಲ್ಗೆ ಇತ್ತು ಮಲ್ಲ ಜವಾಬ್ದಾರಿ ಕೊರ್ಪಾರೆ ನನ್ನ ಈ ಮಗ ಇಂದು ಹೆಣ್ಣುಗಾರಿಕೆ ಹೆಂಗಾಪುಲಿ ಹೈನುಗಾರಿಕೆ ಮರ್ಲ ಹೆಚ್ಚಿನ ಹೊಣೆಗಾರಿಕೆ ಹೊರಕುಲು ಅಣ್ಣಗಾರಿಕೆ ಪಟ್ಟದ ಮನೆ ಕುಲ್ಲಿ ಬಕ್ಕ ಈ ಮುತ್ತದ ಮುಂಡಸ್ಲೆಕ್ಕೆ ಬೊಚ್ಚಿ ಮಗ ಮಾಮ ಬರ್ತಿ ಬೇಟ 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 ಬರ್ತಾವು ಕಾಯ್ಪಡೆ ಕಾಯ್ಪಡೆ ತಿಂದ ಕಾಯ್ ತಿಂದ ಅಮ್ಮಡದೆಲ್ಲ ತಿನ್ನರ ಮಾಮು ಈವರ ಹುಲ್ಲು ಮಾಮು ಕಾಯ್ಪಟೆ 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 ಹುಲ್ಲು ಇತ್ತ ಬಾರಿ ಪೊರ್ಲ ಉಂಟು ನೀನ ಕೆಪ್ಪೋಡು ಮಗ ನನ್ನ ಅಯ್ಯೋ ದೇವರೇ ಏನನ್ನು ಕುಲ್ಲಾದ ಮುಲ್ತ ಹಾಲೈತೆ ಎಂಕಳ ಬಚ್ಚಿದ್ದು ಪೋತುನು ಮಗ ಮಾಮ ಬಿಚ್ಚಾಡೆ ಬಿಚ್ಚಾಡೆ ಈರ್ ತಾಯೆ ಬಿಚ್ಚಾವ್ ನಾನು ಹೆಂಗ್ ಎಡೇನ ಗೊತ್ತು ಮಾಮು ಈರ್ ತಾಯೆ ಬಿಚ್ಚಾವ್ ನಾನು ಹೆಂಗ್ ಗೊತ್ತು ಮಗ ಈರೆಗೆ ಅವಳು ಸುಲಭ ಪಟ್ಟದ ಮನೆ ಪೂರ ನಿಕ್ಕಿ ಬರಿ ಬಕ್ಕ ಇನ್ನು ಎಂಕಿನ ಮಾರ ಭಯಂಕರ ಮಾಮು ಈರೆಗಿತ್ತ ಏತನ್ನು ಏರೆ ಗೊತ್ತು ಒಂದು ಮಾತಾ ಬೋಡ ಮಾಮು ಸರಿ ಇರಂದ ಓ ಮಂಗ ನೀರು ಗಾಡಿದಾನೆ ಬೋನಾಗ ಹೆಂಗ್ ಬೇಜಾರ ನನ್ನ ಗಾಡಿಗೆ ಹೋಗ್ನಿದ್ದ ನನ್ನ ಪಟ್ಟದ ಮನೆ ನಿಕ್ಕ ಕೊರಿಯತ್ತ ಮಗ ನನ್ನ ಯಾನ ಮೂಲ ಉಂತುಜಿ ಮಗ ನನ್ನ ಯಾನ ತೀರ್ಥಯಾತ್ರೆ ಹೋಗ್ಯಾವ ಮಾಮಣ್ಣಗ ಆಂಬೆ ಅಂತ ಆಂಬೆ ತೀರ್ಥ ಅಲ್ಲಿ ಹೋಗ್ಬೆ ಬಂಡರತ್ತ ನೆಟ ಏಪ್ರಿಗಾದ ಆಗುಂಬೆಗಾದ ಅಂಚ ಬಗಲಿ ಬಗಂಜಿನ ಅಂಚ ನನ್ನ ಪುರ ಕ್ಷೇತ್ರ ಸಂದರ್ಶನ ಮತ್ತ ಮತ್ತೊಂದು ಬೋದು ಮಾಮು ತೀರ್ಥ ಮಾಡ್ರೆ ತೀರ್ಥಯಾತ್ರೆಗೆ ಬೋದು ಕಡೇಕೆ ಅರಡಿಗೆ ಬೋಪೆ ಮಗ ಇಸರಾತ ನಡೆ ಆನಲ್ಪ ನಿಕಾಂಟು ಉಂಡು ಕೋಲೆ ಕಾಶಿ ಇಸರಾತ ನಡೆ ಅವ ಆ ಯಾನೆ ಬರ್ಪ ಉಂಬ ಬರ್ಪುನಾರ್ ಪೋಪುಂಡೆ ಅಂಚತ್ತವೆ ಇದನ್ನ ಬರ್ಪುಡಿ ನನ್ನ ಜಾಗ್ರತೆ ಮಗ ನನ್ನ ಒಟ್ಟರೆ ಜೋಗ್ಲಟಿಗೆ ಕಟ್ಟೊಚ್ಚಿ ಅವ ಈರ್ನಾನಿ ಬರ್ಕೊಂಡೆ ನಾನು ಅಯ್ಯಯ್ಯೋ ಉಂತಲೆ ವಾ ನಾಟಕ ಮಲ್ಪೋ ಮಾರಾಯಿ ಭಾರಿ ನಾಟಕ ಮಲ್ಪೋ ನಕ್ಷತ್ರಿಕೆ ಪೇಟ ತಿಕ್ಕಿದ್ರೆ ಸರಿ ಜೀವನ ಗೊತ್ತು ಅರಸು ಅರಸು ಅಧಿಕಾರದ ದುಡ್ಡುದ ಅಧಿಕಾರ ದಿಕ್ಕಜ ಎಂಕ ಐಸಿರಿನ ಕೊರ್ನೆ ಕೊಂಚ ಕೊಂಚ ಬೇತ ಪೊಣ್ಣು ನಾಡಕವಲ ಬೇತೆ ಪೊಣ್ಣು ಕೊಡ್ಚಿ ಐಸಿರಿಲ ಕಣ್ಣನೆ ಪೊಣ್ಣು ಅಂಚಿನವೇ ಪೊಣ್ಣು ನಿಕ್ಕಾವು ಐಗೆ ಏತ್ ಖರ್ಚು ಅಂಡಲ ಅಂಗೊರ್ಪೆ ನಾನು ಒಲ್ತಾಂಡಲ ತೊಂದು ಬರ್ಪೆ ನಿಕ್ಕು ಎಂಕ ತಲವಾಯಿ ಪಟ್ಟ ತಲವಾಯಿ ಪಟ್ಟ ಕೇಂದ್ರೇಜಿ ನಿಕ್ಕ ಆದಾಂಡು ಎಂಕೇನಾ ನಿಕ್ಕೆ ನನ್ನ ಅರಸತ ಆತಿ ಬೋಡಿ ನನ್ನ ನನ್ನ ಮಂಡೆ ಚಾಲ್ಬೋಡಿ ಮಂಡೆ ವೆಚ್ಚ ನನ್ನ ಆ ಕಾರಣಗಳ ಜನಗಳಿಗೆ ತೊಂದರೆ ಅಂದಿಲ್ಲ ನಮ್ಮ ನಮ್ಮ ಅಧಿಕಾರ ನನ್ನ ತುಂಬುಗು ನಮ್ಮ ನಡೆ ನಿನ್ನ ಅಮ್ಮ ನಡೆ Thank you. ಬೆಳಗೊಂದುಂಡು ತುಲ ತುಳುವಪ್ಪೆನ ಮುಂಡದ ಕುಂಕುಮ ಮುಂಡಡು ಕುಂಕುಮದ ಒಟ್ಟು ಆ ರೀತಿ ಬೆಳಗುಣ ಅವೇ ರೀತಿ ನಮ್ಮ ಈ ತುಳುನಾಡು ಬೆಳಗೊಂದುಂಡು ಈ ವರ್ತಮಾನ ಕರುಡು ಅವೇತೋ ಅರಸುನకు ರಾಜ್ಯಭಾರ ಮಂತೊಂದೇರು IT ಚಂದನ ಮತ್ತಿಟ್ಟು ಗುಣಶೀಲಿ ಬಂದ್ಬಿಡಂಚಿರಿ ಪುದಡಿಯನ್ನು ಮೇರೊಂದಲ್ಲೇ ಬಣ್ಣ ಹೆಚ್ಚಿಗೆ ಒಂದು ಪ್ರಜೆಕಲ ಕಷ್ಟ ಎಲ್ಲ ಕಷ್ಟ ಬಂದು ತೆರೆಯೊಂದು ಇದ ಮುಟ್ಟ ಇತ್ತಿ ನಡೆದ ಹತ್ರ ಅಗ್ರು ಮಾತ ನಮ್ಮನ್ನು ದೇವರ ಸ್ಥಾನದ ಪೂಜೆ ಮಂತೊಂದುಲೇರು ಈತನ ಮತ್ತೆ ಹಿಂಗೆ ಗೌರವ ತಿಕ್ಕೊಡು ನಾನು ನಿನ್ನಲಂಜಿ ಕಾರಣ ಪಾಲುಂಡ್ಯ ಇನ್ನ ದಾಂಪತ್ಯ ಜೀವನ ಬಡದಿಯಾದ ಸ್ವೀಕಾರ ಮಾಡ್ತೀನಿ ಬಕ್ಕ ಅಲ್ಲ ಈ ಊರು ಎತ್ತು ಬೆಳಗೊಂಡು ಅಂತಲ್ಲ ಮಾತೆರೆಗಳ ನಮ್ಮ ಅಚ್ಚು ಮೆಚ್ಚಿದ ಜನಗಳು ಅದು ಹೋಯತ್ತ ಅರಸು ರಾಣಿಲ ಪಣ್ಣನಾಂಡ ಆತೆಡ್ಡೆಪ್ಪದ ಪುಗಾಡ್ತದ ಪಾತೆರ ಅನ್ಕೊಂಡು ಅಂಚೆ ನಮ್ಮ ಊರಿಗೂ ಬಡ ಬಡತನ ಅನ್ಪುಣ ಇಜ್ಜಿ ಕಳವಕಾಕೇರು ಪನ್ಪುನ ಭಯ ಇಜ್ಜಿ ಮಾತೆರ್ಲ ಯೋಗಕ್ಷೇಮ ಎಡ್ಡೆಪ್ಪಡು ಉಳ್ಳೇರಿ ಅಂಚೆ ನೀ ದಾಯಿಂಚೆ ಬಿದಾಡಿಯ ಕೋಡೆ ದಿನಕ್ಕೂ ಕಾಡದ ಜನಗಳು ದೂರು ಕೊರಿಯರೆಂದು ಬತ್ತೀರಿ ಕಾಡದ ಮುರ್ಗೋರು ಮತ್ತೆ ನಾಡುಗೆ ಬತ್ತದಾಗೆ ಅಂಚೆ ಅಕ್ಲೆ ಬದುಕೇರ ಬಂಗದ ಆತನು ಅರಸುಲು ಆಯ್ನಾತು ಬೇಗ ಬತ್ತದ ಬೋಂಟೆದೇ ಇರೋದು ಬರಡು ಒಂದು ಅಂಚೆ ನಾನು ಪಿದಾಡ್ದೆಯಾ ಓದು ಬರ್ಪಾನ ಪುಣ್ಯ ಪಾದುಗು ಸೊಲುಮೆ ಸಂದಾದೆ ಆ ಸಂದಾದೆ ಪಂಡಲಪಗಾ ಶುಭವತಿ ಲೋಹೆ ತರಲ ಕೋಟೆ ಪಿದಾಡುವಂದೇ ಪಂಡಲಿ ಶುಭವತಿ ಪುಣ್ಯ ಪಾದವು ಸಲುವೆ ಸಂದಾದಿ ಪಂಡಲೋ ನಿಲ ಶುಭವತಿ ದಾಗೋದನ್ನು ಪೋಪು ನೀರು ಕಾಡುಗು ಬೋಂಡೆ ತೇರಿಯರೆಂದು ಪಣ್ಣರು ದೇವರೇ ಎನ್ನೊಂಜಿ ಉಡಲ್ದ ಆಸೆ ಉಂಡು ಈಡೇರಿ ಆಸೆ ಇತ್ತನಲ್ಲ ಯಾನವರ ಕಾಡಿಗೆ ಹೋದು ಅಯ್ಯಯ್ಯೋ ಈರು ಕಾಡಿಗೆ ಪೋಪುನಂಚಿನ ವಿಚಾರಡೆ ಎನ್ನ ಆಸೆ ದಾದ ತಿರುವಿ ವಾಮಂಜಿ ವಿಚಾರ ಇತ್ತಿನಲ್ಲ ಈರು ಓಡೆ ಪೋಪುನಲ್ಲ ಯಾನ್ ಈರೊಟ್ಟಿಗೆ ಬರ್ಪೇನು ಅಂತಿನಾಲ ಯಾನತ್ತು ಈರೇ ಎಲ್ಲ ತಂದು ಪೋಪರು ಇನಿ ಎನ್ನ ಉಡಲ್ದ ಆಸೆ ಇಂಚಿನ ಕಾಡದ ಪೊರ್ಲು ಪರಿಗೆ ನಿಂಕು ತಗೋಡು ಈರು ಬೋಂಡೆ ತೀರಿನಂಚಿನ ಆ ಪೊರ್ಲು ನಿಂಕು ತಗೋಡು ಮಾತ್ರ ಪನ್ಪುನಕೆಂದೆ ಇರ್ನ ಕಣ್ಣಿನ ಬೋಂಡೆ ತೀರಿನಟ್ಟು ಬಾರಿ ಬಿಸಿ ಎಂದು ಅಂದ ಆ ಬಿಸದಿಗೆ ಎತ್ತೊಂದು ಇಂಕ್ ತೆರಿಯೋಡು ಐಕ್ ಬಡದು ಕಾಡ್ಗೆ ಇರ್ನೊಟ್ಟು ಬೋಂಡೆ ಒಂಜಿ ದಿನನೇ ಬೇತಂದ ದೀಕ ಮಾರದೆ ಇಂತ ಬತ್ತಲ ಜನಕ ಮತ್ತ ಅವು ಯಾನ್ ಬರ್ಪುನ ಬರ್ಪುನಿ ಖಂಡಿತ ಮತ್ತೆ ಯಾನ್ ಅವಳು ಮುರ್ಗೋಲೆ ಅಂತ ತೂಪಿನ ನೀನಾನ ತೂಪುನ ಮಾರದೆ ಆ ಮಾರ್ಪು ಕಾಡದ ಮುರ್ಗೋಲು ಐಕ್ಲೆ ಇಂಚೇನೆ ಬರ್ಪುನ ಬುದ್ಧಿ ಇಜ್ಜಿ ಸ್ವಲ್ಪ ಸ್ವಲ್ಪ ಲಾಗೆಂದು ಬರ್ಪ ಅವ ದೇವರೇ ಎನ್ನ ಕೈಬತ್ತಿನ ದೇವೇರಿ ಎನ್ನ ಸರ್ವಸ್ವ ಜವಾಬ್ದಾರಿ ಇರೇ ಗುಂಡು ಒಂಜಿ ವಿಚಾರ ಕುಂಜಿ ವಿಚಾರ ಎಂಚಿನ ಯಾನ್ ಅರಸು ಮಗಲು ವಿದ್ಯೆ ಕಲ್ತಿರಂಚಿನ ಪುಣ್ಯಾನು ಶಾಸ್ತ್ರ ವಿದ್ಯೆ ಮಾತ ಕಲ್ತಿರಂಚಿನ ಪುಣ್ಯಾನು ಅಂತ್ಯಾದ ಈರು ಬೋಂಡಿ ತೀರ್ನಗ ಇರ್ನೊಟ್ಟಿಗೆ ಬರುವ ಭರವಸೆ ಎಂಕುಂಡು ಆಶಲ ಎಂಕುಂಡು ಪೋಪರೇ ಅಂಜೋಲು ಬೀದಣ್ಣ ಪೊಂಜೋಲು ಆಟ ಅಟ್ಟೆ ಇರ್ನಾಂಡ ಬೊಕ್ಕ ಮನ್ಪಿನಾಣೆ ಬಡ್ಚಿ ಬೊಕ್ಕಲ್ಲೆತ್ತೊಂದು ಬೋಡೆ ಇಜಿನ ಪೋಯಿನ ಅಂಚಿನ ಬೇಲೆಲ್ಲ ಸರಿ ಆಪುಜಿ ಐಕಾದ್ರ ಇದ್ದ ಬರ್ಪನ ಅಂದ್ಯ ಇದು ನೆಂಪಾಪಿ ನಾಡಿದ ಪುರ್ತು ಶ್ರೀಕೃಷ್ಣ ದೇವರು ನರಕಾಸುರನ ಕೆರಿಯರ್ ಅಣ್ಣ ಅರ್ನ ಬುಡಿದ ಸತ್ಯಭಾಮೆ ಬರ್ಪೇನ ಆಟ ಬತ್ತೇರಿಗೆ ಅಲ್ಪ ಅರೆಗೆ ಉಪಕಾರ ಅಮುಲ್ಪದಾದನ ಕಾಡು ನಿನಾಡ್ದಾಲ ಉಪಕಾರ ಅತ್ತ ಎಂಚಿನ ನಾಡು ನಾವು ಬಡ್ಚಿನ ಮನ್ಪುಜಿ ಒಟ್ಟಿಗೆ ಪೋಯತಾ ಪೋಯ್ ಬಲ ಕಾಡಡಲಾನಿ ಓಟಿರಂದು ಬತ್ತಿರ ಏರದರಂದಲ ಮುತ್ತುನೋಯ ಕೆಲವು ವರ್ಷ ತುಂಬುದು ತೋಡು ಈ ಜಾಗ ಬಂದು ಬೋಂಡೆ ಅಂಚ ಎನ್ನಕ್ಲೆ ಮತ್ತೆ ವಿಶ್ರಾಂತಿಗೆ ಆಜ್ಞೆಯನ್ನು ಕೊಡಿ ಅಕ್ಕ ಮತ್ತೆ ಅಲ್ಪ ಅಲ್ಪ ಕುಳ್ಳೊಂದೇರಿ ನಮ್ಮ ರೆಡ್ಡಿ ಜನ ಮತ್ತೆ ಎತ್ತರ ಜಾಗ ಹಿಡ್ಕೊಳ್ಳಂದ ನಮ್ಮ ಮೇನ್ ವರ ಆ ಬೀಚಿನ ಅಂಚಿನ ಗಾಳಿಗೆ ಒಡ್ಡಾದೆ ಕೊರಲದು ಆ ವಿಶ್ರಾಂತಿಗೆ ದೂರಡು ಬರ್ಪಿನಂಚಿನ ಪೊಣ್ಣನು ದೂದ ಮಗ ಶುಭವತಿ ಕೈ ಕೈ ಬೋದು ಅರದು ಬದುವಲೇ ಐಸಿರಿ ಐಸಿರಿ ಬಂಡಿದು ಆದರಡು ಗುರುಕುಲದ ಸಲುಗೆಡು ಕೇಳುವಲಿಂಚ ಪಗಾದ ಊರುದರ ಸುನಮಗಲು ಯಾದ ಈ ರೀತಿ ವೃತ್ತಿ ಬರ್ಪಿನವು ಸಾರಿಯ ಊರ ಬನೆಯಂಕುಲುಲ್ಲ ಯತನ ದೂರದಕ್ಕುಲಯ ಪಲ್ಲ ಐಸಿರಿ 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 ಬಲಮ್ಮ ಬಲ ಐಸಿರಿ ತಾತ ವಿಚಿತ್ರಮ್ಮ ಊರ್ದ ಅರಸನ ಮಗಳೈನ ಈ ರಾಜ ವೈಬೋಡು ಅರಮನೆಡು ಪೊಡಿತನು ನರಮನೆ ಬರದ ನಂತರ ಈ ಕಾಡಿಗೆ ಕತ್ತಲದ ಈ ಕಾಡಿಗೆ ಈ ವೃತ್ತಿಯ ನಲಕಂತ ಬಾಡೊಂದು ಕಣ್ಣು ಕಣ್ಣನೀರು ಬಾಡೊಂದು ವೃತ್ತಿಯ ಬರೋದಿಲ್ಲ ದಾದಾಂಡದೆ ಎನ್ನ ಗುರ್ತೈಕನ ಯಾನು ಶುಭವತಿ ಐಸಿರಿ ಪನಮ್ಮ ದಾದಾಂಡು ವಿಚಾರ ಇಂಚನ ಇಂಚ ಕಾರಣ ಇಂಚ ಓ ಏನು ಗುರ್ತಣ್ಣ ಅಂದಿ ಎಂಗ್ಲ ಐಗುಲ ಮಂಡಿ ಒಟ್ಟಿಗೆ ನಕಲು ನಿನ್ನ ಮಿತ್ರದಿ ಮಿತ್ರದಿ ಅದು ಬುಧನಿಂಚಿನ ಮಂಡ ಐಸಿರಿ ಇಂದು ಇದೇ ಅರಳಿತ ಈತ ಪ್ರಶ್ನೆಗೆ ಅಂದು ಒಂಜಾಳ ಉತ್ತರ ದಿಕ್ಕಂಡ ತಾಯಗು ದಯಗವನ್ನ ಸರಿಯಾದ ಮೋನ ತುಲಗೆ ದಾದನ ಬೇಜಾರು ದಾದನ ಬೇಜಾರು ಆಲಂದ ತನ್ನ ಜಾಗ ನಮ್ಮತ್ತಿನ ನಂಗೆ ಈ ಬರ್ತರು ಏತು ಪ್ರಶ್ನೆಗೆ ಉತ್ತರ ಬರೋ ಸಾಧ್ಯ ಬಾಯಿ ಬಿಡ್ಪವನಂಚಿ ಬಾಯಿ ಬಿಡ್ಪಾರೆ ಈ ಕಾಡದ ಜಾಗ ಅತ್ಯ ಐಕ್ ಮತ್ತೆ ಅವಕಾಶ ಕೊರಡು ಐಕ್ ಮತ್ತೆ ಸಮಯ ಕೊರಡು ಚುರುಕಾದ ಅಲ್ಲ ಮನಸ್ಸ ಬೇನೆಂಚಿನ ಪಿನ್ನೋಡು ಎಂತ ಬರಿಕೊಂತಿ ಅಂತೇನೆ ಅವಂದ ಕುದರಿಂಗಿನ ಬಂಡ ಐಸಿರಿ ಐಸಿರಿ ಈ ಕಾಡ ಸಾದಿ ಈ ಬರನಿತ್ತಿ ನಾನು ತೋದು ಎಂಕಲ ಕಣ್ಣದ ನೇರೋಗಿ ಬೂರಿಯ ಅಂಚಂದು ನಾನು ತೂಯಿನದ ಬಕ್ಕ ಎಂಕಲಾತಿ ಎಂಗ್ಳು ಪೋಪಿನ ಧರ್ಮತ್ತು ಈ ಕಾಡ ಸಾದಿ ಬಣ್ಣ ಕಾಡ ಮುರುಗೋಲ್ಲ ಉಂಡು ಅವೇ ಎಂಚು ಕ್ರೂರ ರಕ್ಕಸೇರ್ಲು ಒಪ್ಪಿರ ಸಾಧ್ಯ ಉಂಡು ಅಂಚಿದ್ರಲ್ಪ ನಿನ್ನ ಬದುಕದ ಬಗ್ಗೆ ಸರಿಯಾದ ಯೋಚನೆ ಮಂತಂದಾಂಡ ನಿನ್ನನ್ನು ಬುರ್ದು ಒಪ್ಪಿನಂಚಿನ ಲಕ್ಷಣ ಇಂಕ್ಲಡಿಗಿಚ್ಚಿ ಅಂಚದ ನಿಕ್ಕು ಬಂತೆ ಅರಸುಕುವರಿ ಈ ನೀ ದಾದನ ನಿನ್ನ ಮನಸ್ಸುಲ ಇದ್ದ ಬೇನೆಡು ಈ ದುಕ್ಕೊಡಿ ತುಂಬರೊಂದುಲ್ಲ ಪಣಪುಣಂಚಿನ ಸ್ಥಿತಿ ನಿಜ್ಜ ಅಣ್ಣ ನಿಕ್ಕೊಂಜ ಅವಕಾಶನೇ ಅನ್ನು ಕೊರ್ಪೆ ಇದು ಕಾಡತ್ತು ನಾಡಿಡು ಎನ್ನ ಇಲ್ಲುಂಡು ಎನ್ನ ಅರಮನೆ ಉಂಡು ಚಂದನಾವತಿಯ ಪುರತ ಅರಸು ಯಾನು ಗುಣಶೀಲೆ ಪನ್ಪುಣಂಚಿನ ಪುದಾರಿಯಾನು ಈ ಅಡೆ ಬತ್ತ ಅಂದಾಂಡ ಎನ್ನ ತಂಗಡಿನ ಜಾಗೇನ ನಿಕ್ಕಿ ಕೊರ್ದು ಅಲ್ಪ ನಿನ್ನ ಪೊರುಳುದ ಆರಬಾರನು ತೂದು ನಿನ್ನ ಸಾಂಕೊಡು ನನ್ನ ಆಸೆ ಉಂಡಿಯ ಅಂಚಾದು ಅಲ್ಪ ದೊಕ್ಕ ನಿಧಾನ ನಿನ್ನ ಮನಸ್ಸ ಬೇನೆ ಇಂಕ್ಲ ಪಣ್ಣಂದಾಂಡ ಅವಿ ನಿವಾರಣೆ ಮಲ್ಪರೆ ಇಂಕ್ಲಡೆ ಸಾಧ್ಯ ಅಂದು ಇತ್ತಂದಾಂಡ ಖಂಡಿತವಾದ ಸಾಧ್ಯ ಮತ್ತು ಬರ್ಪ ಬರ್ಪನೆ ಇಂಕ್ಲ ನರಮನೆಗೆ ಬರ್ಪ ಬರ್ಪನಾ ಭೂಲೋಕಕ್ಕೆ ಬತ್ತಿರಬೇಕ ದಾಯಗಾದ ಅಣ್ಣ ಮನಸ್ಸು ಒಂಜಿ ರೀತಿ ನೆಮ್ಮದಿ ನಂಕೊಂಡು ಅಂಚೆ ನಮ್ಮ ಅರಮನೆ ಬೊಳ್ಪಾಣ ಅಂದೆ ನನ್ನ ಮನಸ್ಸು ಮಾಡೋದು ಅಣ್ಣ ಒಂಜಿ ಸಂಗತಿಯ ಅರಸು ಕುವರಿ ಹಾಲು ಇನ್ನು ಅರಮನೆ ಎಂಚ ಬತ್ತದಲ್ಲ ಒಲ್ಪಡ್ದು ಬತ್ತಲ್ಲ ನನಗೆ ಗೊತ್ತೋಜಿ ಅಪ್ಪಂದಣ್ಣ ಅರಸು ಮನತನ ಇತ್ತಿನಂಚಿನ ಹಾಲು ಅಲ್ಲಿ ನಾಡೇರೆ ಅರಮನೆ ಹಿಡಿದು ಅವೇತು ಜನಕ್ಕಳು ಬರೆಯೋ ಸಾಧ್ಯತೆ ಉಂಡು ಒಂಜಿ ವೇಳೆ ಅಲ್ಲಿ ಮುಲ್ಪ ತಿಕ್ಕಾಳ್ದಂಡ ಅಲೆಗಳ ಆಪತ್ತುಂಡು ನಂಕಲ ಆಪತ್ತುಂಡು ಅತ್ತ ಅಂಚೆ ನಮ್ಮ ಎದುರು ಶಕ್ತಿ ನಮಕ್ ಬೋಡು ಆಳ್ ದಾಯ ಎಂಚಿನ ಪನ್ಪುನ ಬೇನಿ ನಿಮ್ಟಲ ನನ್ನ ಪಂತಿನ ರತ್ತು ಅಂಚನೆ ಸಂಗತಿ ಮಲ್ಪುಗ ಅಲ್ಲ ಪುದರ್ ಬದಲಾವಣೆ ಮಂತ್ರ ನಾನು ಅವನೇ ಪುದರ್ ದಕ್ಲು ಆಯ್ತು 7 ಜನ ಅತ ಅಂಚೆ ಅಲ್ಲ ಖಂಡಿತವಾಗ್ಲ ಬದುಕಲ ಬದುಕೇರೆ ಸಾಧ್ಯ ಉಂಟು ನಂಕಲ ನೆಮ್ಮದಿ ರೂಪರೆ ಸಾಧ್ಯ ಉಂಟು ಅப்புறம் ಪುದರ್ ಎಂಚಿನ ಅಂದು ದೀಪಿನಿ ಆಳ್ ಅರಮನೆಗೆ ಕಾಡ್ದಿನ ಅಂಚಿನ ದಿನದುಯಾನ ಬಾನುಡು ಪುಣ್ಣಮೆದ ಚಂದ್ರೆ ಮೇನ್ಕೊಂದು ಆ ಪುಣ್ಣಮೆದ ಚಂದ್ರೆ ಆ ರೀತಿ ಬೆಳಗುವೆನ ಅದೇ ರೀತಿ ಅಲ್ಲ ಪುದರ್ಲ ಅವಡಿಯ ಅಂಚಾದ ಆ ಚಂದ್ರೆ ಮೂಲ ಚಂದ್ರಿಕಾ ಚಂದ್ರಿಕಾ ಅಂದ ನನ್ನ ಮಿತ್ತಿಗೆ ತಂಗಡಿ ಚಂದ್ರಿಕಾ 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 ಆಹ ಎನ್ನ ಮದುವೆ ತೂಲೆ ಆಹ ಎನ್ನ ಮದುವೆ ತೂಲೆ ಓಹೋ ಎನ್ನ ಮದುವೆ ಬಲೆ ಆಹ ಎನ್ನ ಮದುವೆ ತೂಲೆ ಓಹೋ ಎನ್ನ ಮದುವೆ ಬಲೆ ಬಾರಿ ಗೌಜಿ ಗಮ್ಮತ್ತಿಂದು ಮಾತೆಲ್ಲ ಬಲೆ ಅಣ್ಣ ಅಕ್ಕನ ಬಲೆ ಮುಟ್ಟ ನಕ್ಲೆತ್ತ ಬಲೆ ಮತ ಸೇರ್ದ ಆಶೀರ್ವಾದ ಮಲ್ ಪೊಲೆ ಬಲೆ ಆಹ ಎನ್ನ ಮದುವೆ ತೂಲೆ ಓಹೋ ಎನ್ನ ಮದುವೆ ಬಲೆ ಆಹ ಎನ್ನ ಮದುವೆ ತೂಲೆ ಓಹೋ ಎನ್ನ ಮದುವೆ ಬಲೆ ಊರು ಮೂರ ಗೌಜಿ ತೂಲೆ ಮಾತೆಲ್ಲ ಬಲೆ ಎನ್ನ ಮಂದಿ ತೂಲೆ ಹಬ್ಬ ಮನಸ್ಸು ಚಿತ್ತ ಸಂತೋಷ ಆತೀತತ್ತ ಸ್ವಾಮಿ ದಾಯಿ ಗೊತ್ತುಂಡಿ ಎಂಗ್ಲಿನಲ್ಲಿ ತಾರೆ ಅರಸು ಅರಸುಲ ಆಯಿರತ್ತ ಅತಿ ಆರ ಅರಸುಲ ಆಯ್ನ ಬೆರಿಕೆ ನಮ್ಮ ಮದಿಮೆ ಅಂದು ಬಂತೀರಿ ಭಾರಿ ಗೌಜಿಡ ಓಡು ಪಡೆದು ಯಾರು ನಿರ್ಧಾರ ಬಂತದೆ ಅಂಚ ಬಂದು ನಿಖಲ್ ಕಾಕಜಿ ಕೊರ್ಚಿ ಪಂಡದ ಬೇಜಾರು ಮಲ್ಪರೆ ಬಲ್ಲಿ ಮಾತಿರ್ಲ ಬರೋಡು ಅವಿ ನಿಕ್ಲೆನ ಇಲ್ಲ ಕೈ ತಂದೇನು ನಿಕ್ಲೆನ ಕುಟುಂಬಸ್ಥರೇನು ಮಾತಿರ್ಲಲ್ಲಿ ತಂದು ಬಲೆ ಅವತ್ತಂದೆ ಗಾನ ವೈಭವನ ಉಂಡು ನಿಖಲ್ ಮಾತಿರ್ಲ ಬರೋಡು ಅವಿ ಈ ವಿಚಾರನ ಪೂರ ಎನ್ನ ಫಲ ಎಡ ಬಂತೆ ಅವತ್ತಂದೆ ಇನಿ ಎನ್ನಾರ ಅರಮನೆಗೆ ಬರ್ರೆ ಬರ್ತೇನೆ ತಡಮಲ್ಪುರದಾಯಿ ಆಯ್ನಾತ ಬೇಗ ನಾನು ಅರಮನೆ ತಂಗಿ ಓ ನಮಸ್ಕಾರ ನಮಸ್ಕಾರ ಅರಸುಲು ಯಾನ್ ಅವೇ ಕಾಪು ಏಪಲ ಯಾನ್ ನಿಕ್ಲೆಗೆ ನಮಸ್ಕಾರ ಕೊಡ್ತ ಇದು ಅರಸು ಎಂಕ್ ಕೊರ್ಲೆ ಅಂತೆ ಕೊರಡೆತ ಜವಾಬ್ದಾರಿ ದಿಂಜ ಅಂದ ಅಂಚೆನೆ ಒಂಜಿ ಮಾಮಣ್ಣೆ ಮಂಡೆಗೆ ಪೇಟ ದೀದು ತೀರ್ಥಹಳ್ಳಿ ಹೋಯಲ್ ಅಂದಪ್ಪ ರಾಧಾಲ್ ಬರಪು ತೀರ್ಥಯಾತ್ರೆ ತೀರ್ಥಯಾತ್ರೆಗೆ ಏಪ ಬರ್ಪೆಂದು ಗೊತ್ತಜಿ ಈತ ಮಲ್ಲರ ದುನ್ನದ ಅಧಿಕಾರ ಎಂಕ್ ಓರ್ತೇನೆ ದಾದಾಲ್ ಬರಪು ಆಪುಜಿ ಮಂಡ್ರಪು ಬುಲ್ತೆ ಬುಲ್ತಿನವರೇ ಗೊತ್ತೇ ಅದು ಅಂಚಾದೆ ನನ್ನ ಜವಾಬ್ದಾರಿ ಉಂಟು ನನ್ನ ಅರಸತೆ ಮಾಮಂಡೆ ಚಲ ಲತ್ತಂಡೆ ಕೊಂಚ ಜವಾಬ್ದಾರಿ ಕೊಡ್ತೀನಿ ಹೋಲ್ ತಿರ್ಗೋದಿಲ್ಲ ಏನದಾದ ನಮ್ಮ ದಾನ ಇಡಬತ್ತಿನ ಮೂಲದಾದ ಜನಕ್ಕುಲ್ಲ ಸಮಸ್ಯೆಗೆಲ್ಲ ಪರಿಹಾರ ಇತ್ತಂಡ ಒಂಜಿ ಗಳಿಗೆ ಐಕಿಂದ ಪೊರ್ತು ದೀತಿನ ಬೇರೆಗಳೆಲ್ಲ ಸಮಸ್ಯೆ ಇತ್ತಂಡ ಬರುಲಿ ಏನು ಒಂದೇ ಬರ್ತು ನಾನು ಬುಕ್ಕ ಬುಕ್ಕ ಕೂಡ ಹಂಗೆ ಬೇತೆ ರಜಕೀಯ ಮೊಳಮಲ್ಲ ಕಾರ್ಯಕ್ರಮ ಮೊಳಮಲ್ಲ ಕಾರ್ಯಕ್ರಮ ಏರ್ ಬರ್ಪು ನಮ್ಮ ಬ್ಯಾಂಡ್ ವಾದ್ಯ ಅವರ ನೀನು ಹುಚ್ಚೆ ತಗಿನಿ ಯಾವ ಚೂರು ಅಂಚೆ ಚೂರು ಅಂಚೆ ಲಗಾಲ್ತೆ ದಾಯ ಚಿನ್ನು ಚಿನ್ನು నీకు లాపాప చిన్న ఎత్తు ముక్కు ముక్కు కొడితే అప్పుడు పుల్లొచ్చి ఓలొచ్చి ఓపడచ్చ దాద నాదు వాళ్ళు పురుంగు పుచ్చే నాది లేక అయ్యో దేవేరే ఈసు పొరలు అరసు కొంచెం ఉరేస్తున్నానే బతుకు అయ్యో దరిద్ర బతున ఓలు ఇత్తిన ఉండు అంత కుంటు సంతేరు రేపు ಅವಳ ಈತ ಪೊರ್ಲದ ಅರಸು ನಲ್ಪ ಕಾಯ್ತಾರೆ ಯಾಕೆ ಯಾಕೆ ಎಂದ್ಕೊಂಡು ದರಿದ್ರ ಅತ್ತೆ ಈಗ ಸೇಲೆನಾಗ ಬತ್ತೆ ಆನೆ ಬಾಲೆನಾಗಮ್ಮ ಸೇಲೆನಾಗಮ್ಮ ಹೋಲ್ತಾ ಇರೇ ನಾ ಗುರ್ತೇಜ ಅವಳು ಉಂಟು ಬಾತೇರಿ ಅಂತರ ಲಕಾಲ್ತೆ ಅವಳು ಉಂಟು ಅವಳು ಕೆರೆ ಬಾಡ್ತಿದ್ಯಾ ಅಲ್ಪ ಉಂಟು ಅರಸುಲು ಪೊರ್ಲ ಇನ್ನೇ ಪೊರ್ಲ ಬಂತು ಮಾರೆ ಯಾನೊಂದು ಚೂರು ಪೊರ್ಲ ನೀವು ದೇವರೇ ಸಲ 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 ಪುರ್ಸೊತ್ತು ಮನೆಜಿ ದಾನ್ನಾಂಜಿ ದೇವರೊಂಜಿ ಪೊರ್ಲು ಕೊರಿಯರೆ ಹೊಯ್ನ ಮಕ್ಕಳು ಮಂತ ಬೊರ್ಚಂದ ನೀನು ಇದ್ದೆ ಇರಗೆ ಎನ್ನ ಗುರ್ತೈತೆ ಚಿನ್ನು ತಿನ್ನು ಈಗಲೇ ಏ ತಾಪಾಪಗ ತಿನ್ನು ಬಾಡೋದು ಅಲ್ಲ ಪರಿಗೊಂತ ಅಲ್ಪ ಎಂಜಿನಲ್ಲ ಪಂಡ್ರೆ ಅಲ್ತು ಬಾಗಿಲು ಕೆಬಿ ಸರಿ ಉಂಟು ನಮ್ಮ ಮದಿಮೆ ಏರಿಯ ನಮ್ಮ ನಮ್ಮ ಇರುವೇರ್ನ ನಿಖಲ್ ನಿಗಾಂಟ್ ಮಲ್ತೊಂದರ ಏರ್ ಏರ್ ಇರೇನು ಯಾರು ಏರ್ ರೋಹಿತ ಉಲ್ತಾ ಉಲ್ತಾ ಮದ್ಮೆಗೆ ಆನೆ ಏರಿ ಈರೆ ಈರು ಏರಿಯ ಇತ್ತೆ ಬಣ್ಣ ರೋಹಿತ ಲಗಾಲ್ತಿ ಏನನ್ನ ಮದ್ಮೆ ಆದ ಯಾನ ಅರಸು ನಿಕ್ಕ ತುಟ್ಟು ಬೋಟ್ನದ ಅದಕ್ಕೆಲ್ಲ ಸಮಸ್ಯೆಗೆ ಪರಿಹಾರ ಕೊರು ಯಾನೆ ಆಪನೆ ಡಯಟ್ ಬೇಲೆಂಡು ಮಾರಿದಿ ಇತ್ತಿ ಚಿನ್ನೋ ಯಾವುದು ಎಂಚಿನ ಅಪಗ ಒಂಜಿ ಮುಕ್ಕಿನ ಒಂಜಿ ಒಂಜಿ ಎಂಜಿನ ನಿನ್ನ ಸಮಸ್ಯೆ ಸತ್ಯ ಬನ್ನಿ ಅತ್ತು ನಮ್ಮ ಬರಿಗುಂತು ಎಂಜಿನ ಗುಯಲ್ಗೆ ರಾಟೆ ಮಾಡು ಅಂಚಂತು ಬರಿಗ್ ಹಾ ಬನ್ನ ನಮ್ಮ ಮದಿಮೆಪ ಏರ್ನ ಮದಿಮೆ ಏರ್ನ ಮಂಡೆ ಚೋಟ್ ಬೈದಿನಿ ಇದೆ ಈ ಓಡೆ ಬೋಪುನಲ್ಲಿ ಇಡೆ ಬೈದಿನಿ ಎನ್ನ ಗುರ್ತೈತೆ ಏರಿ ಈ ಒಲ್ಪದಾಲೆ ಯಾನು ಮುಲ್ತಾಲೆ ಮುಲ್ತಾಲ ಅಂದ ಇಡೇದೇ ಬೈದಿನಿ ದಾದಿ ಗೊತ್ತುಂಡೆ ಆನಿ ಬಂಗಾಪುನ ಕುಲ್ಲುದು ಬಾತೆ ನಾದುವ ಮಾರ ಅಂತು ದಾದಿ ಗೊತ್ತುಂಡೆ ಆನಿ ಐಸಿರಿ ಅಕ್ಕನ ಪುಟ್ಟು ಮಚ್ಚೆ ನೀರಿಗೆ ತೆರಿಪಾಯಿ ಆನಿ ಓ ಪುಟ್ಟು ಮಚ್ಚನೆ ತೆರಿಪಾಯಿನ ಪುಟ್ಟು ಅಂದ ಕೇರಳದ ಅತ್ತಿ ಅವು ತಿನ್ಪುಡ ಬತ್ತ ಬುಕೋ ಇವು ಅರ್ನ ಪುಟ್ಟು ಬಚ್ಚಿನ ತೆರಿಪಾಯಿ ಏರಿಗೆ ಆ ಪುರ್ತುಗೆ ಈರು ಭಾಷೆ ಕೊಡ್ತನ ಮದಿಮೆ ಅಂದಂಡ ನೀನಾನೆ ಪಾಪದಲ್ಲಿ ಆನತ್ತ ಅಂಜಾದ ನನ್ನ ಮದಿಮೆ ಅಪ್ಪ ಭಾಷೆ ಕೊಡ್ತಾರೆ ಅಂಜಾದ ಬತ್ತನ ಏಪ ನಮ್ಮ ಮದಿಮೆ ಏರೆಗೆ ಮದಿಮೆ ಇಂದ ಯಾನಿತ್ತ ಪಂತಿನ ಅಂದ ಇತ್ತೆ ಪುಟ್ಟು ಮಚ್ಚ ಮಚ್ಚದ ಪ್ರಕರಣ ಬೇತೆಡಲ ಈ ಪಂತನ ಇಚ್ಚಪ್ಪ ಯಾನ್ ಎರಡಲ್ಲ ಇಚ್ಚತ ಇಡೇಗೆ ಬತ್ತನತ ಅಂದಂದು ಹಾ ಅವು ದಾದ ಗೊತ್ತು ನಾ ಅಪ್ಪಗ ಆ ಪುರ್ತು ಕೊಂಚ ಬಂಡದು ಪೋನು ಮದ್ಮೆ ಅಪ್ಪ ಇತ್ತ ಆ ಬೇಲೆ ಪುರ ಆಂಡ ನಾನು ಆ ವಿಷಯ ಬುಡ್ದು ಬಿಡ್ಕ ನಂಗೆ ಅವು ಸಂಬಂಧ ಲಜ್ಜಿ ఒక ಮದ್ಮೆಗೆ ಓಲಾಂಡ್ಲ ನೀ ಕೊಂಚ ಎಡ್ಡೆ ಅಜ್ಪ ಅಜ್ಪತ್ತೈದು ವರ್ಷದ ಆನ್ ಮೀನ್ ಇತ್ತಂಡ ನೀನು ಇತ್ತುಕ ಒಂಜಿ ಮದ್ಮೆ ಸ್ಟ್ಯಾಂಡ್ ಮಲ್ಪವೆ ದಾನೆ ಎನ್ನ ಮಂಡೆಗೆ ಮರ ಬುಡ್ದು ಅಜ್ಪತ್ತೈದು ವರ್ಷದ ಏನು ಮದಿಮೆ ಅವರೇ ಅಜ್ಜ ಎಂಕ್ ಬಂಡ ಇತ್ತ ಅರಸು ಆಯ್ತಾನೆ ಎಂಕಿತ್ತ ನನ್ನ ಜವಾಬ್ದಾರಿ ಉಂಡು ನಿನ್ನಿತ್ತ ಮದ್ಮೆ ಅಂಡ ಬುಕ್ಕೆಲ್ಲ ಪಂಡ್ರೆ ಅಂಡ್ ಈತ ಪೊರ್ಲದ ಅರಸುಗು ಆ ಬೇಲೆದಾಲ ಮದ್ಮೆ ಆತ ನಾವುಲ ಅವೇ ಅರಮನೆತ ಬೇಲೆದಾಲ ಅವು ಗುರ್ತಾಪುನತ್ತ ಇತ್ತ ಪೀರೆ ಬಂತನತ್ತೆ ನನ್ನ ಮದಿಮೆ ಅಪ್ಪಂದಿ ಈ ಪಾಪದಲ್ಲಿ ನಾವು ಉಂದು ಅಂದ ಅವ ಅಪಗ ಇತ್ತ ಎಂಕ್ ಬೇತೆ ಮನಸ್ ಬದಲ್ ಮಲ್ತೆ ಅಪಗಲ ಆನೆತ ಬಂತೀನಿ ಇತ್ತ ಪೀರೆ ನನ್ನ ಮದಿಮೆ ಆವುಡು ಆಪಿ ಇಜ್ಜಿ ಪಂಚಪುರ ಆಪುಜಿ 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 ಎಂಕ್ ಮದ್ಮೆದ ಮಂಡ ಎಂಕ್ ಮಂಡೆ ಚಾಪ್ ಅವು ಪುರ ದಾನೆ ಮದ್ಮೆ ಪುರ ಇಜ್ಜಿ ದಾನೆ ಯೋ ಇಟ್ಟೆ ಪಾಪದಾಲ ಬಡ ದಾನೆ ಸಸಾರ ವಲ್ಪ ನೀರು ಸಸಾರ ದಾದಾ ಮದಿಮೆ ಆಪುಜಾರ ಮೂಜಿ ಮೂಜಿ ಬಾತರಗಲ ಮದಿಮೆ ಆಪುಜಾರ ಮೂಜೆ ಎಕಲ ಆಪುಜಿ ನಾಲೆ ಎಕಲ ಆಪುಜಿ ಆಪುಜಾರ ಮೂಜೆ ಎಕಲ ನಾಲೆ ಎಕಲ ರಟ್ಟು ದಿನಲ ಕಾರ್ಯಕ್ರಮ ಉಂದೆ ಇತ್ತ ಅರಸು ಪೀಠಡು ಉಲ್ಲರು ಅಂದೆ ಇರೇನ ಹಿಡಿದು ತಿರ್ತು ಜಪಡಾಯಿಲೇಕ ಮಲ್ತುಜಿ ಎನ್ನ ಪುದರ್ ನಾಗಮ್ಮ ಅಂತ ಗೊತ್ತುಂಡಾ ಬೇಕತಿಲ್ಲ ಎಂಕತಾನೆ ನಾಗಮ್ಮ ಕಿನ್ನ ಭಾಗವಂಡಲದಿಲ್ಲ ಇಂಕನೆ ಬುಡುವೆ ಪಟ್ಟದ ಎಣ್ಣೆ ಹೇಳ್ತಿ ಈ ವಿಷಯ ಪೂರ ಮನ್ನದ ಬರ್ಪಿ ಚಿನ್ನ ಎಂಕಲ ಒಂಜಿ ಬೋಡ ಚಿನ್ನ ಇತ್ತೆ ಬಂದು ಇಡಲ್ಲ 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 ಪುಟ ಪುಟ ಪುಟಾಣಿ ಇಂಚುವಲ್ಲ ಇಂಚುವಲ್ಲ ಏನಿನ ಕೋಪಂದ ಏನಿನ ಬೊಕ್ಕೆ ಈ ರಂತೆ ಪುಡ ಮಾತಾಡ ಬಂಡ ಈ ಕಂಡನಿ ಬಿಡಿದಿಲ್ಲ ದಿಲ್ಲಿಯ ತರೆಕುಜಲ್ದ ವಿಷಯ ಇಲ್ಲ ಗಲಾಟೆ ಜೋರಾದ ಬುಕ್ಕ ಆಗಲಿ ಕಂಡನಿ ಬಿಡಿದ್ದು ಬೇತೆ ಬೇತೆ ಆಪುನ ಪರಿಸ್ಥಿತಿ ಬರ್ಪು ರಟ್ಟು ಜನರ ಸಮಾಧಾನ ಉಂಟು ಏರನ್ನು ಒರ್ತಿ ಒರಿ ಅದನ್ನ ಸಮಾಧಾನ ಮಲ್ತುಂಟು ಗಲಾಟೆ ಅಡಿಗೆ ಉಂಟು ರಟ್ಟು ಜನ ಎನ್ನಾರ್ದು ಮಿತ್ತ ಉಂಟು ಆರೆಡ್ದು ಮಿತ್ತ ಉಂಟು ಆಲೆಡ್ದು ಮಿತ್ತ ಉಂಟು ಗಲಾಟೆ ಜೋರ ಉಂಟು ನಂಗೆ ನೀನು ನಾನು ಪರೀಕ್ಷೆ ಮಾಡ್ತೀನಿ ಹದಿನೈದು ಅವಲ್ಲ ಈ ಹಂಚಿಂಚೆ ಅವ ಆತಕ್ಕೆ ಮಾತ್ರ ಮೇಲ್ಗೆ ಬುರ್ಲ ಅಂಚ ಬಂದ ಸುಖ ಏಪ ಮದ್ವೆ ಏಪ ಏಪ ದಿನ ದೀಪನ ಏಪ ಮಾರಿದೆ ಎಂಕಿತ ಎಲ್ಲೆಂಜಿ ಶುಕ್ರವಾರ ಶುಕ್ರವಾರ ಆಯ್ತು ಎಂಕ ಐನಾರೆ ಕೊಂಚ ಕಡೆ ಇಪ್ಪಾರು ಓಡಿ ಕಾರ್ಯಕ್ರಮ ಕಾರ್ಯಕ್ರಮ ಶುಕ್ರವಾರ ಆಯ್ತು ಶನಿವಾರ ಆಯ್ತು ಐತಾರ ರಜೆ ಆಪುಷಿ ಬೊಕ್ಕ ಷಷ್ಠಿ ಬೊಕ್ಕ ಸಂಕ್ರಾಂತಿ ಸಿಂಗೋಡೆ ಭರಣಿ ಕೃತಿಕ ನರಕ ಚತುರ್ದಶಿ ದೀಪಾವಳಿ ಪಾಡ್ಯ ಬಲಿ ಪಾಡ್ಯ ಈ ಹೆಚ್ಚು ಇಡೀ ವರ್ಷದ ಬರೋದಿಲ್ಲ ಆಟಿ ಸೋಣ ಒಂಜಿ ದಿನ ಎಲ್ಲ ಸರಿಯಾಗಿ ಬೊಕ್ಕ ನಮ್ಮ ಮದುವೆ ಇನಿ ಯಾಕ ಇನಿ ಬರ್ತಿ ಇನಿ ಈ ವಾರಡು ಕರಿನ ಬರ್ಪಿನ ಮತ್ತೆ ಮಂಟಪ ಮತ್ತೆ ತಾರ ಹೂ ಸೀರೆ ಮತ್ತೆ ಅವಡತ ಇತ್ತ ಕರಿಮಣಿ ಸುರುಕು ಅವಡ ಕರಿಮಣಿ ಅಂದ ಸುರುಕು ಎಂಕ್ ಎಂಕ್ ನಿಕ್ಕಾಟ್ನ ಅಂದ್ ಬೊಕ್ಕ ಎಂಕ್ ಒಂದು ಮದ್ವೆದ ಆದ ವಿಷಯ ಗೊತ್ತು ಕರಿಮಣಿ ಕಟ್ಟುದಿಲ್ಲ ಎಂಕ್ ಗೊತ್ತು ಜತ ಕಟ್ಟದು ಬೊಕ್ಕ ಎಂಕ್ ಕಟ್ಟ ಒಂದು ಗೊತ್ತುಂಡ ಈರು ಮದಿಮೆದಡೆ ಪೋತಲ ಗೊತ್ತಿಜ್ಜಿ ಮದ್ಮೆದಡೆ ಪೋತೆ ದೂರೊಡ್ದು ಪೋಪುನ ಒಣಸ್ ಮಲ್ಪುನ ಬರ್ಪುನ ಅಂದ ಇತ್ತ ಕರಿಮಣಿ ದಾದ ಕರಿಮಣಿ ಸೈಯಟ ಅಳತೆ ಒಂದಿತ್ತ ಕರಿಮಣಿ ಎಂಚ ಕಟ್ಟುನ ಬನ್ ಇಂಚ ಒಂಜಿ ಈತ ತೆಪ್ಪಡು ಆತ ತಪ್ಪಡು ಬೊಕ್ಕ ಇಂಚ ಐದು ತಗೊಡ್ಚಿ ಕಾರ್ ಬುದಿ ಮೂಜಿ ಗಂಟೆ ಇಡೆ ಮೂಜಿ ಗಂಟೆ ರಟ್ಟು ಒಂಜಿ ಕರಿಮಣಿ ಅತ್ತ ರಡ್ಡು ಬಂದ ಆ ರಡ್ಡು ಇಲ್ಲಲ್ಲ ಒಂಜಿ ನಿಚ್ಚ ಬಾದ್ರೆ ಉದ್ಯೋದ ಅಂದು ಒಂದು ಉದ್ದದ ಒಂದು ಉದ್ದದ ಹಿರೇಗ ಅಳತೆ ಬರ್ತದೆ ಒಂದಿತ್ತ ಒಂಜಿ ಉದ್ದದ ಬುಕ್ ಒಂಜಿ ಕುದ್ಯದ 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 ಈ ಏತು ಬರ್ಪುಂಡು ಪನೊಡು ಏತು ಬರ್ಪುಂಡು ತುಲ ಒಂಜಿ ಇಡೆ ಮೊಟ್ಟೆ ಯಾವ ಏತು ತುಲ ತುಲ ಈತು ಈತ ಯಾವ ಯಾವ ಇದೀಗ ಏತು ಗಂಟೆ ಮೂಜಿ ಗಂಟೆ ಅದೇ ಮೂಜಿ ಗಂಟೆ ಕೊಡ್ತೀಯ ಒಂಜಿ ಗಂಟೆ ಇಡ್ಲಿ ಗಂಟೆ ಅವು ಉಂತಂದು ಏರ್ ಬಣ್ಣ ಉಂತೋಡಂದೆ ಅತ್ತ ಗಂಟು ಪಾಡು ಇತ್ತೆ ಮೂಜಿ ಉಂತೆ ಇತ್ತ ಈತತ ಒಂಜಿ ಮಲ್ಲ ಕರಿಮಣಿ ಒಂಜಿ ಎಲ್ಯ ಕರಿಮಣಿ ಒಂದೊಂಜಿ ಉರುಳು ಪಾಡು ಮುಲ್ಪ ಇಂತ ಬತ್ತದ ಮದಿಮೆ ಮದಿಮೆ ಕಣ್ಣಂಜಿ ಬೇಲೆ ತಲೇನು ಯಾನು ಅರಸು ಮದಿಮೆ ಆಪು ಎಂಕುಲು ಪೂರ ಮಲ್ಲಾಕಲ್ ಮಾರೇದಿ ಎಂಕುಲು ಮಲ್ಲಾಕಲ್ ಬೇಲೆ ಮಾತಾಡು ನನ್ನ ಇಂಚಿನ ಕೆಲವು ಜುವ ಪೋಡು ಇಚಿನ ಎಂಕುಲು ಮಲ್ಲಾಕುನ ಆಪುನ ಇಂಚ ಆಸೆ ಎಂಕ್ಲೆಗುಪ್ಪು ಐನ ಈಡೇರಿಪರ ಎಂಕ್ಲೆಗೆ ಸಾಧ್ಯ ಉಂಟು ನಿಕ್ಲೆಗ್ ಮಾಂತ ಮಲ್ಲ ಮಲ್ಲ ಆಸೆ ತೀಕೊಂಡ್ರವಲ್ಲಿ ಅಟ್ಟೊಗು ಪೋಯಿಕ ಏಣಿದ ಗತಿ ಎಂಕ್ಲೆಗಿಜ್ಜಿ ಸುದೆ ಕಡತಿ ಬುಕ್ಕ ಓಡದ ಗತಿ ಎಂಕ್ಲೆಗಿಜ್ಜಿ ನೀರಿಡು ಓಡಬೋಡು ಓಡೋಡು ನೀರು ಉಪ್ಪರಲ್ಲಿ ಅವು ಓಡೋಗ್ಲ ಅಪಾಯ ಓಡೋಡಿ ನಾಗಮ್ಮ ಅಣ್ಣ ಅರಸು ಮಗಲಿನ ಹುಟ್ಟು ಮಚ್ಚಿನೇ ಆಲಿನ ಸುರುತರಾತ್ರಿಡೇ ಕೊರಿಯೇ ಕಾಟುನು ಅರಸು ಮಗಲಿನ ಪುಟ್ಟು ಮಚ್ಚಿನೇ ತೆರಿಪಾದ ಆಲಿನ ಸುರುತ ರಾತ್ರಿಡಿ ಕುರಿ ಕಾಟು ದೇವರಿಂಕಿನಿ ಕುರೀರಿ ಶಿಕ್ಷೆ ಅಣ್ಣ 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 ಮದಿಮೆ ಪೆರಂದು ಪಣದು ಇಲ್ಲಾಲ್ ಪಣದು ಎನ್ನ ಪೋಯ ಮಗ ಇತ್ತ ಮೂಲ ತೂದನಗ ಇತ್ತವನ ಬೊಕ್ಕನನ್ನು ಸೈಪ್ರಸ್ ಇತ್ತಿಲ್ಲ ಮಗ ದಾದಾಣ ಮಗನಿಕ್ಕೆ ಆ ಕಾಮಣ್ಣೆ ಮದಿಮೆ ಪನ್ಪುನ ಚಿತ್ತ ಗೊಬ್ಬನ ಗೊಬ್ಬಿ ಅಣ್ಣ ಅಂದ ಮಗ ಅಣ್ಣ ಹಾನಿದ ದಿನ ಐಸಿರಿ ಅಕ್ಕನ ಪುಟ್ಟು ಮಚ್ಚೆ ನಾಯಕ ತೆರಿಪಾಯ ಅಣ್ಣ ಐಕಾಯಿ ನನ್ನ ಮದಿಮೆ ಅಪ್ಪೆ ಬಣ್ಣದ ಭಾಷೆಯನ್ನು ಕುರಿದಿದ್ದೆ ಅಣ್ಣ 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 ಈ ಅರಮನೆக்கு ಬತ್ತಿನ ಈ ಪೊರ್ತುಗು ಇಂಚ ಮಲ್ತರಿ ಅಣ್ಣ ಅಣ್ಣ ಯಾನು ಬದುಕುವೆ ಅಣ್ಣ ಎಂಕ ಮದಿಮೆ ಮಲ್ಪು ಅಂತ ಅಣ್ಣ ಮಲ್ಪೆ ಮಗ ಅಣ್ಣ ಅಣ್ಣ ತಂಗಡಿ ಇಂಚಿನಿ ಸತ್ಯ ತರಿಪಾದ ಮುಗಿನಗ ದಿನ ದಿನ ಬುಲಿತು ಬುಲಿತು ವೆದು ಮಗುರುವಿನಿ ಸತ್ಯಾತ್ಮೇ ಬುಲಿತು ಬುಲಿತು ಮಗುರುವಿನಿ ಸತ್ಯಾತ್ಮೇ ತಂಗಡಿ ಇಂಚಿನಿ ಸತ್ಯ ತಿರಿಪಾನಗ ತಂಗಡಿ ನಾಗಮ್ಮ ಹಣ ತೀಯರ ಮದಿಮೆದ ಆಸೆಗೆ ಬೋಡಾದಿ ತನ್ನ ಪ್ರಾಣನು ಆಳೆ ಕಳೆ ಉಣ್ಣಲೆ ಆ ನಿಂದಿನ ಪಾತ್ರ ಪಂತಯ ನಲೆಗಿ ಬೊರ್ಚಿ ಮಗ ಇಂದು ಮದಿಮೆದ ಇಸಯ ಅಂದು ಆಸೆಡಿ ಪೋಯಲಿ ತನ್ನ ಜೀವನ ಆಳೆ ಕಳೆ ಉಣ್ಣಲಿ ಅಂಡ ತಾನೇ ಮಲ್ಪುಗ ಸೈತಿನ ಬದುಕಾಯ ನಮರ್ದು ಸಾಧ್ಯಚ್ಚಿ ಬಂಕ ದೇವರು ಏರೇನ ಹನೆತು ಎಂಚೆಂಚ ಬರೆತಿ ಏರೇ ಗೊತ್ತು ಐಕು ಬೋಡಾದಿ ಮುಲೆಗೆ ಮಲ್ಪು ಅಂಚನ ಕಚ್ಚು ನಾನು ಮಲ್ಪೋಡು ಅಂಡ ಮಲ್ತಿನ ಏರಿ ಕಾಮನ್ನಿ ಅಂಚಾದಿಪ್ಪುನಾಗ ಆಗಂಜಿ ಸರಿಯಾದ ಶಿಕ್ಷೆ ಅವಡು ಎನ್ನ ಮಾ ಬೆಂಕಿ ಸೈತನಕ್ಕೆ ನ್ಯಾಯ ತಿಕ್ಕೊಡು ಐಕ್ಯಬೋಡಾದ ಯೋಚನೆ ಮಾಡ್ತದೆ అని ಮಲ್ಲಿಗೆ ಮಾಪುನ ಜನ ಅಂತ್ಯಕ್ರಿಯೆಯನ್ನು ಮಲ್ಪ ಸೂರ್ಯನ ಬದುಕು ಈ ಕತ್ತಲೆ ಕೋನಡೆ ಮುಕ್ತಾಯ ಪುಣ್ಯ ಆ ಪೊರ್ತಿಗೆ ಮರಣ ದಂಡನ ಶಿಕ್ಷಣ ಕೊರ್ಪೆರ ಏನಪ್ಪ ಅಯ್ಯ ಯಾನಯ್ಯ ನಾರಣಪ್ಪೆ ಅರಮನೆಟೆ ಇತ್ತಿನೇ ಯಾನ್ ಆಂಡ ಒಂಜಿ ವಿಷಯಾನಕ್ಕೆ ಏನಂಡ ಇನ್ನ ಜೀವನಡೊಂಜಿ ಅನ್ಯಾಯದ ಬೇರೆ ನೀರು ಮಲ್ತರಿಗೆ ಕೈ ಬತ್ತಿನ ಬಡಿದಿನಿ ಕಿರ್ನಂಚಿನ ಅಪವಾದ ಇರ್ನ ತಾರೀಕು ಬೂರ್ದುಂಡು ಇರನ್ನು ಸೆರೆಮನೆಟಿ ಪಾದರಯ್ಯ ಆಂಡ ಅವಳೊಂಜಿ ವಿಷಯಡೊಂಜಿ ಸುಲ್ಲಾತನಯ್ಯ ಈರೆ ನಿನ್ನ ಮಾತಲ ಸತ್ಯ ನಡತೀಯಲ್ಪ ವಿಷಯ ಬೇತದಾಲತ್ತಿ ಇಕ್ಲೆ ಮದಿಮೇಲೆ ಸುರುತ ರಾತ್ರಿದಾನಿ ಇರ್ನ ಕೈಕೊಂಜಿ ಓಲೆ ತಿಕ್ಕಿನಯ್ಯ ಆ ಓಲೆಡು ಕೆಲ ಮಾತ ವಿಷಯ ಬರೆದಿತ್ತೇರಿ ಬೇತದಾಲತ್ತಿ ಇರ್ನ ಬಡಿದಿನ ಮೇಟಿತ್ತಿನ ಗುಪ್ತ ಜಾಡಿನ ಜಾಗರಿತ್ತಿನ ಮಚ್ಚೆನು ಪಂಡಿರಿ ಎಂದು ವಿಚಾರ ಬತ್ತನಲ್ಪ ಅವು ಬೇತೆ ಏರ್ಲತ್ತಯ್ಯ ದಿಕ್ಕು ಮಾತ ಮೂಲ ಕಾರಣ ಎನ್ನ ತಂಗಡಿ ನಾಗಮ್ಮ ಅಂದಯ್ಯ ನಾಗಮ್ಮ ಬರೇನ ಓಲೇನ ಬರೇನಿ ನಾಗಮ್ಮ ಅತ್ತೆ ವಿಷಯ ಅಂದ ಪಣ್ಣದಾಂಡ ಅರಸುಲ್ನ ಮರ್ಮೈ ಕಾಮನ್ನಿಜ್ಜನ ಆಲ್ ಅರಮನೆಗೆ ಏಪಲ ಬೇಲೆ ಬತ್ತನ ಬರ್ತಡು ಅಲ್ಲೇ ಕೊಂಜಿ ಆಸೆನೆ ತೋಜಾಯಿ ಈ ಒಂಜಿ ಎಡ್ಡೆ ಬೇಲೆ ಮಲ್ತನಾರ ನಿನ್ನ ಮದಿಮೇಪೆ ಅಂದು ಪಂಡಿ ಆ ಬರ್ತುಗಾನಗ ಅಲ್ಲೊಂಜಿ ಕೆಬಿ ಪಾತೆರ ಪಂಡಿ ಆ ಐಸಿರಿನ ಮೇಲೆಡಿತ್ತಿನ ಗುಪ್ತವಾಯನ ಜಾಗಡಿತ್ತಿನ ಮಚ್ಚನಿ ಈ ಪಣ್ಣುನಾಂಡ ನನ್ನ ಮದಿಮೇಪೆ ಅಂದು ಪಂಡಿ ಅವೇ ಆಸೆಡಿ ಆ ಬೇಲೆನಿ ಎನ್ನ ತಂಗಡಿ ಆ ಕಾಮನ್ನನ ಪಂಡಿ ಪಂಡಲಿ ಆ ಬರ್ತುಗನ ಗಾಯ ಓಲೆ ಬರೇ ಆ ಓಲೆ ಇರ್ನ ಕೈಗೆ ತಿಕ್ಕಲೆಕ್ಕ ಮಲ್ತೆ ಆತ ಮಾತ್ರ ಇರ್ನ ಕೈ ಉಳಿದಿನಿ ಕಿರಿಯರು ಎನ್ನ ತಂಗಲ್ಲಾಯ ಕಿರಿಯಯ್ಯ ಪೂರ ಸತ್ಯನೋ ತೆರಿದಿಲ ಕಣ್ಣೀರು ಜಪುಡವೆ ಬಾಲಿದಂಚನೆ ಸೂರ್ಯ ತರೆ ಕೈದೀದಿ ಯತಿದ ಕಡಲು ಸೇರೊಂದು ಕಾಲ ಮಿಂಚಿದು ಬೋಂಡಿಯ ಸತ್ಯ ತೆರಿದಾಗ ಅನಾಹುತ ಆದು ಪೋಂಡು ಪಾಪ ಬಲ್ತೆ ಯಾರು ಪಾಪ ಬಲ್ತೆ ಯಾರು ದೇವರು ಮುನಿನ ಕೆಲಸ ಏನಾರು ನಾನು ನಾರಡೋ ಅಯ್ಯೋ ಅಯ್ಯ ಈರಿ ನನ್ನ ದುಃಖ ಮತದ ಈ ಸೆರೆಮನೆಟೆ ಇತ್ತಂಡ ಆಯ್ಯಯ್ಯ ಈರಿ ಸೆರೆಮನೆ ಬುರ್ದು ಊರುಗು ಜಪ್ಪೋಡು ದಾಯ ಗೊತ್ತುಂಡೆ ಈ ವಿಷಯ ಪಣ್ಣಂತೆ ನನ್ನ ತಂಗಡಿಲ್ಲ ಕಾಮನ್ನೆ ಬುರ್ಜೆ ಅಲ್ಲೆಲ್ಲ ಕರ್ತಿಗೆರಿ ಎನ್ನ ಸಂಗಡಿನಿ ಯಾನು ಕಳೆವಂಡೆ ಕೈ ಬತ್ತಿನ ಬಡಿದಿನಿ ಈರಿ ಕಳೆವಂಡಾಲೆ ಅಂಚಾದಿಪ್ಪನಾಗ ಆಯೆ ಈ ಊರುಡು ಇತ್ತಂದಾಂಡ ಊರ್ದ ಜನಕ್ಕಳು ಎಡ್ಡೆ ರೀತಿರಿ ಪೇರಯ್ಯ ಐಕ್ಯಬಡಾದು ಇದೇನು ಸೆರೆಮನೆಟ್ಟು ಬಿಡ್ಪಾಡೊಂದು ಇದೇ ಮುಟ್ಟ ಯಾನು ಬತ್ತಿದಯ್ಯ ಈರಿ ಸೆರೆಮನೆ ಬಿಡ್ತು ಊರುಡು ಓಲಾಡಬಹುದು ಬದುಕಲಯ್ಯ ಯಾನು ಕತ್ತಲೆ ಕೋಡಿದ್ದು ಬಿದೇ ಬೋಡ ಅಂದಯ್ಯ ನಿನ್ನ ಜೀವಗ ಅಪಾಯ ಬತ್ತನ ದಾದ ಮಲ್ಪೋಯ ಆಯ್ತ ಬಗೆತಿ ಈರಿ ಏತರೆ ಮಲ್ಪೊಚ್ಚಯ್ಯ ತುಮ್ಮು ಬತ್ತಿರನೆ ಯಾನ್ ಎದುರಿಸಾವಯ್ಯ ಈರು ಮುತ್ತುರ್ದು ಪೋಲೆ ಈರು ಪೋಲೆ ಉಸುಳುದಾಸಿನ ಜೀವ ಯಾದಾಯಿ ಬಣ್ಣದ ಬೆಸುನಡಿನೆ ಸೂರ್ಯ ಆ ರಾತ್ರಿ ಮೂನಡಿನಿ ಸೂರ್ಯ ಆ ರಾತ್ರಿ ಮೌನಡಿನಿ ಮಸಣ ಭೂಮಿನ ಸೇರಿ ಕಲ್ಲು ನಂಜಿನ ತೂದಿ ಯಾವೊಂದು ಪುಣ್ಯಾತ್ಮನ ಬಿಟ್ಟು ಅನುಕಂಪೊಡದಿದ್ದು ಕತ್ತಲೆ ಕೋಡಿಡ್ದು ಬಿಡುಗಡೆ ಬಲ್ತೆ ಯಾಳು ಬರ್ತದ ಮುಂತರ ಜಾಗ ಸ್ಮಶಾನ ಈಡ ಬರ್ರೆ ಕಾರಣ ಉಂಟು ನಿಷ್ಪಾಪಿ ಎಂದು ಬಡಿದು ಐಸಿರಿ ತಪ್ಪು ಬಲ್ತೆ ಅರ್ಚಿನ ಪತಿವ್ರತ ಶಿರೋಮಣಿನ ಬಿತ್ತಿ ಅಪವಾದ ಪಾಡದೆ ಅನಾಹುತಾನೆ ಅಲ್ಲ ಪ್ರಾಣುಡು ಚೆಲ್ಲಾಟ ಗೊಬ್ಬಿ ತೈತರ ಆಲನೆ ಒಂಜಿ ಪುಂಡಿ ಮಣ್ಣು ಮಲ್ಪರ ಈ ಜಾಗಗೆ ಇಲ್ಲತದ ಬರ್ತೇನಕು ಐಸಿರಿ ಈ ಜನ್ಮಟ್ಲ ಕಣ್ಣಲ್ಲಿ ಬಡಿದ್ದಾದ ಬದುಕೆ ರಾಯ್ಜಿಯ ನಾನೊಂದು ಜನ್ಮ ಇತ್ತಲ್ಲ ಕಣ್ಣಲ್ಲಿ ಬಡಿದ್ದಾದೆ ಬದುಕ ಸಾರ್ಥಕ ಬಲ್ತುರ್ಗ ಹೆಂಗೆ ಕ್ಷಮೆ ಕೊರ ಐಸಿರಿ ಈ ವಾ ಲೋಕನು ಸೇರ್ದಲ್ಲ ಆ ಲೋಕವು ಅಲ್ಲ ಬರ್ತೆ ಸ್ಮಶಾನ ಓ ಅಲ್ಪಂಚಿ ಪಾದೆ ಕಲ್ಲು ತೋಜಂದುಂಡು ಆ ಪಾದೆ ಕಲ್ಲಿಗೆ ಮಂಡಿನ ಹಾಕೊಂಡು ಎಲ್ಲ ಅಲ್ಲ ಪ್ರಾಣ ಕಲವನ್ನು ಇರ್ನ ಮಂಡೆಯನ್ನು ಪಾದಗಲ್ಲಿ ಹಾಕುತ್ತಿದ್ದಾರೆ ಪತ್ತು ಜನಕ್ಕೆ ಬುದ್ಧಿ ಅನ್ಪಿನಾರು ಇರು ಇರ್ ಇರ್ನ ಮಂಡೆಯನ್ನು ಪಾದಗಲ್ಲಿ ಹಾಕುಣ ಅಂಚಿನ ಪರಿಸ್ಥಿತಿ ದಾನ ಹೊತ್ತಿಲ್ಲ ಪಣಪುಣಂಚಿನ ಪುರ್ತ ತಾಡ ಈ ಕೇಳಗಾನೆ ಯಥಾರ್ಥ ವಿಚಾರ ಕೊಡು ಯಾರು ತೆರೆದು ಬರ್ತಿಲ್ಲ ರೀ ಜನ್ನ ಕೊಡದಿದ್ದಾಳೆ ಕೈಯಾರೆ ಕೆರಿಯ ಆ ಪಾಪತ್ತಿಗೂ ಪರಿಹಾರ ಈ ರೂಪಣ ಬರ್ತದಿಲ್ಲ ಆತೇನ ಈ ಸಮಾಧಾನ ಮಾಡ್ತಾನೆ ಯಾನು ಏರಿಂದ ಗೊತ್ತಾಳೆ ರೀ ಯಾನ್ ಮಾತಾಡೋ ಪುಣ್ಯ ಬೈರಪ್ಪೆ ಬಂಡೆ ಯಾನಿ ಗೊತ್ತಾಳಿ ಯಾನ್ ಏತು ಪುಣ್ಯ ಬತ್ತನಲ್ಲ ಸಾರ ಪುಣ್ಯ ಬತ್ತಲ್ಲ ಹೆಂಗ್ ಗೊತ್ತಾ ಲೆಕ್ಕಾಚಾರ ಹೆಂಗ್ ಒಂದು ವಿಷಯಕ್ಕೆ ಋಣ ಎನ್ನ ಬಡಂದಿ ಪುದರ ಐಸಿರಿ ಗೊತ್ತಾಳಿ ಕಲ್ಪಲಾಪುರದ ಅರಸುರ ಮಗಳು ಈ ಪನೋಡು ಹೆಂಗ್ ಗೊತ್ತಾಳಿ ಬಣ್ಣಗಡೆ ಗೊತ್ತಾಳಿ ಆಕಸ್ಮಿಕ ಮರಣ ಆತನೆ ಮಸನ ಕೊಡುತ್ತಾರೆ ಆಮೇಲೆ ಪುಣ್ಯ ಮಲ್ತಾನ ಮಣ್ಣು ಮಲ್ತಾನ ಪುಣ್ಯ ಮಲ್ತಾನ ಮಣ್ಣು ಮಲ್ತಾನ ಪಕ್ಕ ವಿಷಯ ಪನ್ಪೆ ಇರ್ತೇವೆ ಸಮಾಧಾನ ಮಾಡ್ತಾನೆ ಎನ್ನ ಪಾತ್ರ ಕೇಳುವರು ಆತ ತಾಳ್ಮೆ ಇಜ್ಜೆ ಇದು ತಾಳ್ಮೆ ಮಲ್ತಾನಿ ದಾಬಣ್ಣ ಮಸಾಡುಪ್ಪು ಯಾನು ಭೈರಪ್ಪ ಯಾನು ಎಂತ ಏತು ಪುಣ್ಯ ಬರ್ತದೆ ಹೆಂಗ್ ಗೊತ್ತು ಲೆಕ್ಕಾಚಾರ ಯಾನು ಪುಣ್ಯ ಗೊತ್ತಾಗತ್ತೆ ನಿನ್ನ ಲೆಕ್ಕಕ್ಕೆ ಬರ್ತಾರ ಲೆಕ್ಕಕ್ಕೆ ಏನಾಗ್ತಿ ಇರ್ನ ಐಶ್ವರ್ಯ ಲೆಕ್ಕನ ಹೆಂಗ್ ವಿಷಯ ಹೆಂಗ್ ಗೊತ್ತುಂಟು ತಾದವಲ್ಪಡ ನಿಕ್ಕಿಲ್ಲ ಇಡೀ ಊರಿಗೆ ಗೊತ್ತುಂಟು ಊರುಗತ್ತು ಊರಿಗೆ ಗೊತ್ತು ಪೆರಪ್ಪು ಯಾನು ಮಸಾಡುಪ್ಪು ಯಾನು ವಾ ಪಡ್ತುಡು ಇಂಚಿನ ಮತ ಬರ್ಪುಂಡು ಹೆಂಗ್ ಗೊತ್ತುಂಟು ಗೊತ್ತಲ್ಲ ಲೆಕ್ಕಾಚಾರ ಬರೆದಿಪ್ಪು ಯಾನೆ ಅಲ್ಲೇ ಉಂಡವು ಈರನ್ ಕೆರ್ಪಿನಾನು ಈರನ್ ಕೆರ್ಪಿನತ್ತು ಇಂದೇ ಅಯ್ಯ ಪನ್ಪಿನ ಗೆಲ್ಲೇರು ಯಾನು ಮಸಾಡು ಉಪ್ಪುನ ಒಂಜಿ ಪೊರ್ತುಗು ರಡ್ಡು ಜವಣೇರು ಬತ್ತೇರು ಪುಣಾನ ಪುನಾ ತಿಂದು ಪುನಾ ರಡ್ಡು ಜವಣೇರು ಪುನಃ ತುಂಬ ಒಂದು ಬತ್ತೇರು ಜೀವಪ್ಪ ಜೀವಪ್ಪ ಅಕ್ಕಳು ಜೀವ ಅವು ಜೀವಪ್ಪ ತಿನ್ನು ಪುನಃ ಬೇತೀನಿ ಅಂಚ ಇದೇ ಬಣ್ಣ ಪುನಾನೇ ತುಂಬೊಂದು ಬರಲು ಬೊಕ್ಕದಾದ ಬರಬೇಡ ಬಣ್ಣ ಹಾ ರಡ್ಡು ಜವಣೇರು ಬತ್ತೇರೆ ಅವು ಪುನಃ ಏರ್ನಂದು ತೂನಾಗ ಅಕ್ಕೇನ ಪುನಃ ಹಾ ಇಡಲ್ಲ ಓ ದಾದ ಮಲ್ತಾಯ ಮಲ್ದಿಜಿ ಯಾಲ ಮಲ್ದಿಜಿ ಯಾಂಕ್ ತೂನ ಗೊತ್ತಾಂಡ ಏರ್ನ ಪುನಃ ಅಂದು ಯಾ ಬಂಡೆ ಪೊತ್ತ ಹೋಜಿ ಬಂಡೆ ಅಯ್ಯಯ್ಯೋ ಈ ಮಲ್ಪಡ ಬೇಲೆ ನೀ ಮಲ್ಪಜಿ ಬಣ್ಣ ನೀನು ಏರು ಮಲ್ಪಾಡು ಮಲ್ಪಾಡು ಯಾನೆ ಅರ್ನ ಪುನಃ ತೂನಾಗ ಯಾನ್ ಪೊತ್ತ ಹೋಜಿ ಇದೇ ಬಂಡ ಅರ್ನ ವಿಷಯ ಹೆಂಗ್ ಗೊತ್ತುಂಡು ಏರ್ಲ ಬೈತಾರ ಕುಟುಂಬದಕ್ಕಳು ಏರ್ಲ ಬೈತಾರ ಅರ್ನ ಮದ್ಮೆಗೆ ಅನ್ ಪೋತೆ ಮದ್ಮೆದಾನ ಒಣಸು ಮಲ್ದೆ ಅಂಚ ಮತ್ತ ಪೊತ್ತ ಹೋಜಿ ಬಂಡೆ ಪೊತ್ತ ಹೋಜಿ ನೀನನ್ನು ಕೆರ್ಪೆ ಅಂಡಿ ಏನನ್ನು ಕೆರ್ಪೆ ಅಂಡಿ ಬೇಜಾರು ಕೇರಡಿ ಎಲ್ಲ ಟೈಪಿನ ಯಾನೆ ಏನನ್ನು ನೀನನ್ನು ಕೆರ್ಪು ಜನ ಬಡಿ ಜೋಕ್ಲೇನು ಕೆರ್ಪೆ ಇಲ್ಲೂ ಸೂ ವರ್ಪೆ ಅಂಡಿ ಪಾಡು ಇನ್ನ ಪಾಡು ಪಾಡು ಬಂದು ಎನ್ನ ಎನ್ನ ಬಡಿ ಜೋಕುಲು ಅಪ್ಪಿ ನೀರೇ ಪೋಂಡ ಹಾಂ ಪೋಡು ಬಂಡ ಅಂಕ ಬಣಿತೆ ಪೋಡಿಗೆ ಏನು ಗೊತ್ತುಂಡೆ ಆವು ಏನು ಗೊತ್ತ ಬಂಡೆ ಬೊಕ್ಕ ಎಂತ ಪಣಿತ್ತು ಪಾಡಿನ ಅಭ್ಯಾಸ ಪಣಿತ್ತು ಪಾಡಿನ ಅಭ್ಯಾಸ ಏತ್ತಲ ಪಾಡ್ಲ ಎಂಕ್ ದಾದ ಎನ್ನ ಪಣ ಉಡತ್ತ ನಿನ್ನ ಸಂಪಾದನೆ ನೀನು ಕೊರ್ನಲ ಬಿಡಾರ ಅವು ಪಾಡ್ರೆ ಇದು ಕೊರೆಯಾರ ನಿಕ್ ಪಾಡ್ರೆ ಇದು ಕೊರೆಯಾರ ಅವು ಬಿಡಿ ಒಂತೆ ಉಳ ಐತಿರಿ ಪಾಡ್ಯಾರ ಬತ್ತೆ ಪಾಡ್ಯಾರ ಅಂದ್ போಯ ಇಂದು ಪಾಡ್ಜ ಎಂಕ್ ಧೈರ್ಯ ತಾಯಿ ಎಂಡ ಹೊಣಪಾಯ ಹಾ ಅವು ಪಾಡ್ನೆಟ್ ವಿಷಯ ಇಡುಪುಡು ಮೂಲು ಹಾ ಒಂತೆ ಉಳ ಐತಿನ್ ಪಾಡನ್ ಬತ್ತೆ ಪಾಡನ್ ಬತ್ತೆ ಕಾಟೋದ ಬಣ್ಣಗ ಕಾಟೋಡು ತೂಪೆ ಪುಣ್ಣಾಜ್ಜಿ ಕಾಟೋಡು ತುಣ ಪುಣ್ಣಾಜ್ಜಿ ಇಂದು ಅಯ್ಯೋ ತೂಲ ನಿನ್ನ ಬೇಲೆ ಏತ್ತಿ ಅಜಾಗ್ರತೆ ಮಲ್ತ ಬಣ್ಣ ಅಂಶ ಕಾಟ ಜಗ್ಗದೆ ಪುಣ ತೀರ್ಥ ಮೂರ್ತಿ ಪೋಡು ಅಡಿಕ್ ಮೋದಿ ಪೋಡು ಕಣಕದ ಅಡಿಕ್ ಕಾಟ ಜಗ್ಗರೆ ಅನ್ ಸುರು ಕಾಟ ಗೂರ್ನತ್ತಿ ಅನ್ ಏತು ಸಾರ ಸಾರ ಕಾಟ ಗೂರು ಅಂತಿನ ಅನ್ ಇನಿ ಗೋಡೆ ಅತ್ತಿ ಮುಖ ಪುಣ ಪುಣಾಜ್ಜಿ ಪುನಃ ಸುತ್ತವತ್ತೆ ಕಾಟದ ಸುತ್ತವತ್ತು ಬನ್ನಗ ಹೆಚ್ಚಿನ ಅಂಶ ಕಾಡದ ಮುರ್ಗ ಬರ್ತದೆ ಕಾಡದ ಮುರ್ಗ ಏಪ ಈ ಮಸಣಗ ಬರಿಯರ ಕಾಡದ ಮುರ್ಗ ಅತ್ತೆ ಸ್ವಾಮಿ ಇಂಚ ತೂನ ನಾಡನ್ನು ಪೋನಾಗ ಎದುರುಡಂಜಿ ಬೊಲ್ತದ ಹೆಚ್ಚಿನ ಬೊಲ್ತದ ಕೊರಂಗು ಕೊರಂಗಿ ಅನ್ನೊಂದು ಸಾಗುಲಿ ಮಲ್ದರು ಕಂಡದಲ್ಪ ಮಸಣದಲ್ಪ ಸಾಗುಲಿ ಮಲ್ದ ಬೊಲ್ತು ಬುಚ್ಚ ಅತ್ತಿ ಬೊಲ್ತು ಬೊಲ್ತು ತುನಾಗ ಕೈ ಭಾಷೆ ಎತ್ತೊಂತು ಕೈ ಭಾಷೆ ಅವು ಪುಣಕ್ಕೆ ಬದೆತ್ತನ ಕುಂಟು ಗಾಳಿಗಿಂಚ ಆಣ ಗಾಳಿಗೆ ಲೆತ್ತಲೆಕ ಪುಣತ ಕುಂಟು ಬೇತೆ ಬಾಡ್ನ್ಯಾನ್ ಪುಣತ ಕುಂಟತ್ತು ಪುಣತ ಕುಂಟು ಬುರ್ದು ಬೇತೆ ಎಂತೀನಿ ಹಾ ಅಂಚ ಬನ್ನಗ ಎದುರು ಲೆತ್ತೊಂತನು ಕೈ ಭಾಷೆ ಕೈ ಭಾಷೆ ಏನನ್ ಬೊಲ್ತುದ ಬೊಲ್ತುದ ಹೇ ಓ ಅವು ಹಾ ಪ್ರೇತ ಕುಲೆ ಪ್ರೇತ ಕೆಲವು ಕುಲೆ ಕುಲಂದೆ ಮೂರು ಉಂಡಲೆ ಹತ್ತು ಬೇಕಾಲು ಕುಲೆ ಅಲ್ಲ ಕುಲೆ ಆರತ್ತಿ ಇಂಚ ದುಮ್ಮು ದುಮ್ಮು ಪೋನಾಗ ಬೊಕ ಸೊರಕೆಂಡು ಭೈರಪ್ಪ ಇಂಚು ಬಲ್ಲ ಬೋಡಿ ಎರ್ಚಿಂದು ಪಾಣಗೈತಾಡೆ ಪಾಯ್ ಕಾರ್ ಇಂಚ ಪತಂಗದಿತ್ತರ ಸುರು ಕಾರ್ ತುನ್ಯಾನ್ ಕಾರ್ ತುನಾಗ ಸರಿ ಇತ್ತನ್ ಕಾರ್ ಪೆದಲ್ದಿತ್ತು ನಾನು ಪಾತಿರ ಪೈನ ಧೈರ್ಯ ಹೆಂಕ್ ಧೈರ್ಯ ಹೊಡೆತ ಕಾರ್ ಪೆದಲ್ದಿತ್ತಿಜಿ ಇಂಚ ಭೈರಪ್ಪ ಇಡೇ ಬಲಾಂಡಿ ಪಂದು ಫೋನಾಗ ತೂನಗೇರು ಅಕ್ಕೆನ ಸೊರ ನಿನ್ನ ಅಕ್ಕನ ಸಕ್ ಎನ್ನ ಅಕ್ಕನ ಅತ್ತಿ ಅಕ್ಕೆ ಅಕ್ಕೆ ಮೈಸೂರು ಅಕ್ಕೆನ ನಿನ್ನ ಬಡಿತಿ ಅಂದಂದು ಐಸಿರಿ ಐಸಿರಿ ಅಕ್ಕನ ಶಿವಡು ಶಿವಡು ನಿನ್ನ ನಿದ್ರೆ ಬಿಡ್ತು ಜಾ ನಿದ್ರೆ ಆದೇವ ದಿನ ನಿದ್ರೆ ಒಂದು ಇಡೇ ಅರ್ಪಣೆ ಪರ್ತನ ಬಿರಿದಿಜ ಪರ್ತಿನ ಬಿರಿದೇವ ದಿನ ಓಲ್ ಪೋತುನ ಅಂದಿದ್ದೆ ತೈತನಾಲೆ ತೊಯ್ಯರ್ದ ಕೆಲ ಪಾತೆರಿ ಆನ್ ಪನ್ಪೈ ಪರ್ತಿನ ಅಂಚ ಸಿಎಸ್ ಅರ್ನ ಎದುರೋಡಿ ಪಾತೆರ್ದೆ ಹೇಳು ಅರ್ನ ಗುರ್ತಲ್ಲ ಎಂಕ್ ದಾದ ಬತ್ತಿ ಹಾ ಆರ್ ಬತ್ತಿ ಭೈರಪ್ಪ ಈ ಪೋಡಿ ಇರ್ಚಿ ಇಂದು ಯಾನ್ ಐಸೂರಿ ಇಂದು ಬಂದೆ ಯಾನ್ ಬದುಕುದುಲ್ಲೆ ಎರಡಲ್ಲ ಪಣಚ್ಚು ಬಂದೆ ತೂತಿನ ಸತ್ಯನಾ ದೇವನ ಏನ ಅಪ್ಪೆ ಅಂಟ್ಲೆ ಏನ ಅಪ್ಪೆ ಪೋತೇರು ಅಂಡಲ ಅಪ್ಪೆ ಕಂಟ್ಲೆ ಬಾಡಿಯ ಅವನಿಗೆಲ್ಲ ಬುದ್ಧಿ ಅಂಚನ ಒಂಚಿ ಪೋತಲಿಯ ಒಂಚಿ ಪೋತೇರು ಗೊತ್ತಿచ్చు ವಾ ದಿಕ್ಕು ಪೋತೇರು ಸತ್ಯ ಬನ್ನಿಯ ಒಂದು ಚುಚ್ಚೋಡು ತುಂಬ ಎಂಕ ಪಲ್ಲೆ ಸತ್ಯ ಭೈರಪ್ಪ ಅವಳು ಬದುಕಿಲ್ಲ ಅಂದ ಬದುಕಿದೆ ಅಂದ ನಿನ್ನ ನಾನು ಮದಪ್ಪಗೆ ಭೈರಪ್ಪ ನಿನ್ನ ಕೈ ಹತ್ತಿಯ ನಿನ್ನ ಕೈ ಹತ್ತಿ ದೇವರಜ ಕೈ ದೇವರನಜ ಕೈ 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 ಹತ್ತನ್ ಮೇಯರ್ ಬಂದ್ ನೀರು ಬಂದ್ ನೋಡಿ ಎಲ್ಲ ಕೈ ಕೈ ಹತ್ತಿ ಎಲ್ಲ ಬಾಳಗಂದು ಕಾರು ಕಾರು ತಿರ್ತುಂಡು ಕಾರ್ ರಡ್ಡು ಕಾರು ಎನ್ನ ನಾಲ್ಕು ಕಾರ್ ತಾನ ಕಾರು ಎಲ್ಲ ಬಾಳ್ಗೆ ಕಾರು ಈ ಪಣ್ಣ ಉಪಕಾರ ಮದಪ್ಪುಜಿಯಾಡು ಆಲಿಂಕ ಓಲು ತಿಕ್ಕ ಬಲ್ದ ನಾಡೊಂದು ಪೊಪ್ಪೆ ತಿಕ್ಕಿನ ಹೇಳ್ಬೇಕು ಕುಡೋರೆ ಬತ್ತ ಬಸನು ನಿನ್ನ ಪಾತ್ರ ಒಂಚಿ ಪೋತಲ್ದ ನಿಜ ಗೊತ್ತಿಜಿ ಗೊತ್ತಿಜಿ ನಾಡದು ಪೊಪ್ಪೆ ನಾಡದು ಪೊಪ್ಪೆ ಪತ್ತನಾಗ ಬೆಲ್ಲ ಮುಡಿದೋ ಕಾಟುಕೋರಿಗೆ ಕಾವರ ಸಂಕ್ರಾಂತಿ ಉಂಟಾ ಇಚ್ಚತ್ತ ಅಂಚಮ್ಮ ಮಾರಿ ಪತ್ರ ಎಂಚಿನ ಯಾನ್ ಎನ್ನ ಮಂಡೆ ಹೆಚ್ಚಿಡುಲ್ಲೆ ಬತ್ತಿಲ್ಲಾಗಿ ಓ ಮಾಮಣ್ಣ ಮಾಮಣ್ಣ ಕಾಮಣ್ಣ ಅಂತ ಮಂಡೆಗೆ ಮರ ಮುರಿದ್ರ ನನ್ನ ದಾದ ಮಸ್ತೆ ದಾದ ಅವರಿಗೆ ಬೀಗ ಪಟ್ಟಡು ಒಂದು ಮಣಿಪದ ಕುಲ್ಲದಂತ ಈ ಕಲ್ಪನಾ ಪುರಟ ದಾದ ನಡಪುಣ ವಿಷಯ ಗೊತ್ತು ನನಗೆ ಏತ ನಾನು ಮಲ್ಬರ ಬಾಕಿಂದ ನಿನ್ನ ಹೊರಕ್ಕೆ ಮಾರಿ ಪತ್ರೆ ಜವಾಬ್ದಾರಿ ಕೊಡ್ತೇನೆ ಅಂದು ಎಂಕ್ ಮಾಮನ್ನೇ ಅಧಿಕಾರ ಕೊಡ್ತೇನೆ ಎಂಕ್ ಮಾಂತೆಲ್ಲ ತೂ ಒಂದು ಪುರ ಅವಳು ಕುಲೊಂದು ಪುರ ಅಂತ ಅತ್ತ ಕುಲೊಂದು ಪುನ ಅರಸು ಯಾನ್ ಗೊತ್ತಣ್ಣ ನೆಲಾಡಿ ಪುಣೆ ಅತ್ತ ಗೊತ್ತಣ್ಣ ಪಟ್ಟ ಕೊಡ್ತೆ ಎಂಕ್ ಬೇಲೆ ಜನ ಈತ వాళ్ళ ಜನ ಉಳ್ಳೇರು ಕಾತೊಂದು ತೆತ್ತು ಕೊರ್ಪೆ ಮೂಲ ದಾದಾನು ಗೊತ್ತು ನನಗೆ ಅವು ಪಣೆ ಸೂರ್ಯನ ಕರ್ಪಿಡದಲ್ಲ ಬುಡ್ಪಾದರಿಗೆ ಸೂರ್ಯ ಕರ್ಪಿಡಲ ಬಾರ್ದಿತ್ತ ಮನ್ಪೆಂದವಲ್ಲ ಏರ್ ಬುಡ್ಪಾರ ಪಾರ್ದಿನಿ ಎಂಕ್ಲು ನಮ್ಮನೆ ಪಾರ್ದಿನಿ ಅಂದೆ ಐಪಡವು ನಾರ್ನಪ್ಪೆ ಬುಡ್ಪಾದೆ ನಾರ್ನೇ ನಾರ್ನಪ್ಪೆ ಬುಡ್ಪಾದೆಯಾ ಹೆಂಗೆ ಬೇಲಿ ಅತ್ತಿಯ ಸೂರ್ಯ ಓಲ್ ಪಾಡ್ದೆ ಕರ್ಪಿಲ ಹಿಡಿದು ಯಾರು ಬನ್ನಿ ಬಿಡ್ಪಾರ ಅವೇ ಅಲ್ಲಕೇನು ಲೆ ಬಾಯ್ ಲೆ ಬಾಯ್ ಬಾಯ್ ಅವಸ್ಥೆ ತುಲೆ ದಾದೆ ಇದಾಯ್ತಾ ಕೇಂಗನ್ ಬರ್ತಾರೆ ಒಬ್ಬನೇ ದಾಗಿ ಅರಸುಲು ಗೊತ್ತುಂಡ ಅರಸುಂದು ಗೊತ್ತುಂಡು ನಾನು ಸೂರ್ಯನತ್ತ ಸೂರ್ಯನ್ ಸರ್ ಪುಡ್ದಿತ್ತಾನೆ ಹತ್ತು ಬೊಕ್ಕೊಂಜಿ ಎಡ್ತಿರ್ತೀನಿ ಹೋಯ್ತಕ್ಕೆ ಬೊಕ್ಕೈತಿನ ಕರ್ಪಿಲದಲ್ಲ ಬಿಡ್ಪಾಯಣ ಅಂದೆ ನಾನು ನೆಟ್ ಬಾರ್ದೆ ಕರ್ಪಿಲಿ ಕರ್ಪಿಲ್ ಬಾರ್ದಿತ್ತು ನಾನು ಬಿಡ್ಪಾಯ ಆಗೇತ ಅಂದಂದು ಹೇಗೆ ಕಾರಣ ಅಂದು ಬೆತ್ತದಾರತ್ತೆ ಆರು ತಪ್ಪು ಮಲ್ ಬಂದಿನ ಆರು ಸರಿ ಬಂದಿಟ್ಟುಲ್ಲರತ್ತ ಏರ್ ತಪ್ಪು ಮಗ ಏರ್ ನಿರ್ತಾರ ಅನ್ಪರೆ ಅತ್ತ ಈರು ಬಂದರಂದೆ ಯಾರು ಕರ್ಪಿಲ್ ಮಾಡಿ ಅಂಚಂದ ಇಂಕ ಬೊಕ್ಕ ಗೊತ್ತಾ ನಿಂಗೆ ನಾವು ಅವು ಆರು ತಾಲ ತಪ್ಪು ಮಲ್ತ ಜೇರಿಂದು ಅನ್ನ ಆರು ತಾಲ ತಪ್ಪು ಮಲ್ತೆ ಬುಡ್ಪಾರೆ ಈ ಏರಿಯಾ ಅರಸು ಏರಿ ಅರಸು ಏರಿ ಅರಸು ಯಾವನ್ ಗೊತ್ತುಂಡ ಎನ್ನ ಮಾಮಣ್ಣ ಹೆಂಗ್ ಬುಟ್ಟು ಕೊಡ್ತುನ ಈರ್ನದಲ್ಲ ಸ್ವಂತಿಗೆ ದಾಲತ್ತ ಸ್ವಂತಿಗೆ ಮಾಮಣ್ಣ ಅನ್ಮನ್ಪೆ ಅಂದಿ ಎನ್ನ ಮಾಮಣ್ಣ ಕೊರ್ನೆಟಿ ಅರಸು ನಿನ್ನ ಮಾಮಣ್ಣೇನ ಅತ್ತ ಎನ್ನ ಅತ್ತ ಬರ್ತ ಬೆದಂಬಾತಿರು ಮರನಾರ್ನಪ್ಪೆ ಅಲ್ಲೇ ಸೇರ್ಸವ ಪದ್ನಾಜಕ್ಕೆ ಕುಲೇರು ಸೇರ್ಸವನ ಅಲ್ಲೇ ಅಲ್ಲೇ ಮಾಡಿ ಏನೇ ಅಲ್ಲೇ ಮಾಡಿ ಆ ರೀತಿ ಸೆರೆಮನೆ ಬಿಟ್ಟು ಉತ್ತ ಓಡೆ ಹೋಗ್ತಾರೆ ಏರು ನಾಡೊಂದು ಓಡೆಗೆ ಬಾವಡಿ ಲೆತ್ತೊಂದು ಬಲ ಪೋ ಓಲೆ ತೊಂಬಲತ್ತೆ ಏರು ಎರಡು ಆಪುಜಿ ಲೆತ್ತಾರ ದಾನೆ ಆಪುಜಿ ಯಾರು ಲೆತ್ತವರನ್ನು ಬಿಡ್ತೀನ ಅವನ ಬೇಡ ಬಾತರ ಬಿಲ ಇಜ್ಜ ಅಪ್ಪಗೆ ಅರಸತ್ತ ಮಾರೆ ಓಕೆ ಇಂಕ ತಾನೆ ಗೊತ್ತು ಎಂಕ ತಾನೆ ಗೊತ್ತುಗೆ ಯಾನ್ ನಿಕ್ಲೆ ಪಂಡೊಂದು ಬರ್ಪೆ ಮಾತಾಡಲ್ಲ ಅರಸು ಅರಸು ಏನು ಇಂದ ಎಟ್ಟೇರ್ ಬನ್ಪೆ ನಿಂಡ ತಿಂಜ ಪಾತಿರ್ ಜಾನೆ ಪೋ ಆನ್ ಪೋ ಪಿರಗೊಂಡು ಪಾಡಾಗಿ ಅರೆ ಲೆತ್ತಾರ ಆಪುಜಿ ಅರೆ ಲೆತ್ತವರ ಆಪುಜಿ ಆಪುಜಿ ನಿನ್ನ ಕೆರಳ ಆರೆಂಕ್ಲು ಒಂಜಿ ಇಸ ಬನ್ಪೆ ಎನ್ನ ಜೀವ ಇತ್ತಿನ ಸೂರ್ಯನ್ನೇ ಓಲಿತ್ರಲ್ಲ ಅರೆ ನಾನು ಬತ್ತದ ಸೆರೆಮನೆ ಪಾಡು ನೇಜಿ ಇತ್ತಿನಲ್ಲ ಅಲ್ತಿದೆ ಎನ್ನ ಕಡೆ ಪುರ ಮೂಜಿ ಮೂಜಿ ಪಾತ್ರೆಗಳ ಪಾಡುಜ ಮೂಜಿ ಮೂಜಿ 10 330 ಮೂಜಿ ಪಾತ್ರೆ ಅರಸಗು ಬಿಲೆ ಇಚ್ಚಿಂದಾನೆ ಬಿಲೆ ಇಚ್ಚಿನೆ ಈರೇ ಮಲ್ಪುಣಿ ಅನ್ಯಾಯಗೆ ಅಲ್ತಿರದ ಮಕ್ಕ ಕುಡಾರನೆ ಸೆರೆಮನೆ ಪಾಡ್ರೆ ಎಂಕಿದಾನೆ ಮರಲು ಆತದಂಡ ಅತ ಅತ ಯಾನ್ ಏರ್ ಎಂಚಿನ ನಿಕ್ ನನಲ ಅಂದಾಜೆ ಆತ ಈರಿ ಏರನಲ್ಲ ಇಂಕಿದಾನೆನ್ನ ಯಾನು ಬೆಂದಿನ ಮಾತ್ರ ಸಂಬಳ ಕೊರ್ಪುಣ ನಿಕ್ ನನ ಸಂಬಳ ಅಲ್ಲ ಉಂತ ಬೇಡ ಇನ್ನ ಬೇಲೆಲ್ಲ ಬೊರ್ಚಿ ದಾಲ ಬೊರ್ಚಿ ಆಪುಜತ ಆಪುಣಿ ಆಪುಜತ ಎನ್ನ ಜೀವ ಇತ್ತಿನಾಲ ಯಾನು ಪಾಡ್ನೇಜಿ ಸೆರೆಮನೆ ಆಪುಣಿ ಒಂಜಿ ಕೆರ್ನೆ ಮುಖ ಸುಲಾಭ ಕೋರ್ದಗಿನ್ನೆ ಒರಿಯನೆ ಆಲೇನೆ ಈ ಕೆರ್ತ ಇಮ್ಮೇನೆ ಏನು ಕೆರ್ನಿ ಕೆರ್ತಿನಿ ರಡ್ಡೆ ಇಂಚಿನೇನು ಕೆರೊಂದು ಇಪ್ಪು ಅಂಚತ್ತು ನನ್ನ ಇಂಚಿನೇನ್ ಮಾಂತ ಉಂಡು ನನ್ನಲ್ಲ ಬದುಕೇನ ಒಳ್ಳೆ ಇಂಚಿನ ನನ್ನಲ್ಲ ಉಂಡು ಇತ್ತೆಂಬೆ ತಪ್ಪದ ಬೋತೆತ್ತ ನನ್ನಲ್ಲ ಉಂಡು ಸಂಚಿಕಾರ ಇತ್ತೆ ಒಕ ನನ್ನಲ್ಲ ಉಂಡು ಈಲ ಜಾಗ್ರತೆ ಮಲ್ಪು ಅತ್ಯಾ ನೀನನ್ ಕೆರ್ಪೆಂದತ್ತು ಇಲ್ಲ ಇಂದತ್ತ ಬಗ್ಗೆ ಒಂಚೂರು ಜಾಗ್ರತೆ ಮಲ್ಪು ಆಯ್ತ ಪೂರ್ತಿ ತಪ್ಪದ ಗೋತೇತ ಆಯ್ ಓಲುಳ್ಳೆ ನಮ್ಮನ ಅಲ್ಪ ಧರ್ಮ ಗುಣ ಸ್ವಲ್ಪ ಉಳ್ಳತ ಕೆಲವು ಆಯ್ತು ಒಂಜಿ ಇತ್ರ ನೆಡ್ಡೆ ಬೇಲೆದ ಅಂತದು ಆಯ್ ಓಲು ದಾದ ಮಲ್ಪೆಂದು ಆಯನವರ ನಾಟ್ರೆ ಮಾಡೋದು ಏನು ಕೋಪನ ಲೆತೊಂಬಲ ಆ ಪುಂಡ ಲೆತೊಂದೆ ಬಲ ಕೀರ್ತಿಪುರ ಯುವರಾಜ ಚಂದಿರ ಇಷ್ಟ ನಟ್ಟುಗೋ ಚಂದಿರ ಗಾದೆ ಓ ಉಡಲದ ಆಸಿ ನೊಂದಿ ನೀತಿ ವಂದಿನಿ ಮರಣ ಉಡಲದ ಆಸಿ ನೊಂದಿ ಕೀರ್ತಿ ಪುರೆಯುವ ರಾಜ ಚಂದಿರ ಗೋದಲಾದಿನ ಇಷ್ಟನೊಟ್ಟು ನೀತಿ ವಂತಿನ ಲಕ್ಕೋಡ್ ಸೀರೆನ್ ಕುಲ್ಲದಿ ಈರ್ ಲಕ್ಕಿಯಡ ಆಜ ಉಂಡು ಈರ್ ಲಕ್ಕೋಡ್ ಸೀರೆನ್ ಕುಲ್ಲದಿ ಲಕ್ಕಣ್ಣ ಲಕ್ಕೋ ಚಣ್ಣ ಲಕ್ಕಣ್ಣ ಲಕ್ಕೋ ಚಣ್ಣ ಏಯ್ ಏಯ್ ಅಕ್ಲೇನೆ ಏರಿಯ ಲಕ್ಕರವಣ್ಣ ಈರ ತವಣ್ಣಿ ನಿನ್ನ ತವಣ್ಣೆ ನಿನ್ನ ಪುದರ್ ಎಂಚೆಯ ಓ ಎನ್ನ ಪುದರೇ ಲಕ್ಕಣ್ಣೆ ಮಾರ್ರೆ ಬೊಕ ಮರತ್ತಲ್ಲ ಯಾನ್ ಈರ್ ಅರೆನ್ ತೂದೆ ಕಣದಿಂಚಿ ಲಕ್ಕಣ್ಣ ಲಕ್ಕಣ್ಣ ವಲ್ಲೆ ಕಣ ಸುದ್ದಿಗೆ ಬಯಣ ಜಾಗ್ರತೆ ಈ ಲಕ್ಕಣ್ಣ ಅಂದ್ ಬನೊಚ್ಚಿ ಬೊಕ ಎಂಚ ಬನ್ನೋಡು ಅವು ಅಪರ್ತಾಪು ಎಂಚ ಬನ್ನೋಡು ಖಾಲಿ ಲಕ್ luck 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 ಜನೆ luck ಜನೆ luck ಜನೆ luck ಜನೆ ಗ್ರಾಚಾರ ಬೊಕ ಲಕ್ ಜನ ಆಯ್ತು ಅಂಚತ್ತು ಬನ್ನೇನು ಲಕ್ ಜನ ಈ ಬುಡ್ಪದು ಬನ್ನೋಡು ಸ್ಪಷ್ಟತೆ ಬೋ ನಮ್ಮ ವಯಪಲ ಸ್ಪಷ್ಟತೆ ಅನ್ನಂದು ಅದು ಬೇಗ ಬೇಗ ಆತ ಕ್ಷೇತ್ರ ಪಾತ್ರ ಅಭಿನಯ ಅಭಿನಯ ಇಂದು ನಿಜವಾದ ಅರಮನೆ ಬೋಡಾಯ್ನ ಪದ ಉರ್ಚೈ ಅನ್ನ ಹೌದಾ ಅಲ್ಲಜ್ಜಿ ಅತ್ತಯ್ಯ ಪರೋಪಕಾರಾಯ ಇದಂ ಶರೀರ ಅಂದ ತೆರಿನಕಲು ಪಾತ್ರ ಬಂಡೇರಿ ಏರ್ ಬಂಡೇರಿ ಅವ್ ಏರ್ ಬಂಡೇರಿ ತೆರಿನಕಲು ಬಂಡೇರಿ ನಿನ್ನಡ ತೆರಿನಕಲು ಬಂಡೇರತ ಮಲ್ಲೆ ಜೆಂಡ ಮಂತಿಜೇರು ಮಂತಿಜೇರತ ಐತ ಅರ್ಥದಾನೆ ಗೊತ್ತು ಎಂಚಿನ ಬುಕ್ಕರಿಯ ಉಪಕಾರ ಮಲ್ಪು ಮಲ್ಪು ಬುಕ್ಕರಿಯ ಉಪಕಾರನೇ ಮಲ್ಪೆರ ತಿರುಜ ಉಪದ್ರವಂಜಿ ಮಲ್ಪಡ ಮಲ್ಪರೆ ಇಂದುವೆ ಬುಕ್ಕರಿಯ ಮಲ್ಪಣ ಅಂಚಿನ ಉಪಕಾರ ನಮ್ಮಡ್ತ ಕೊರಿಯರ ದಾದ ಉಂಡು ಪನ ಕೀರ್ತಿ ಪುರತ ಯುವರಾಜ ಅದೇ ಚಂದ್ರಸೇನೆ ಪನಪಣಂಜರ ಪುದರಡಿ ಆಳಿತ್ತೇನೆ ಅಲ್ಲ ಎಂಕ್ ಒವಳ ಗೊತ್ತಿಜ್ಜಿ ಅರಮನೆ ಎಲ್ಲಿ ಪಣಂಜರ ಪೊರ್ತಡಿ ಅಪ್ಪೆಮ್ಮೆ ಎಲ್ಲೋ ಕೊಂಡು ಬಿಡ್ದ ಪರಲೋಕೊಂಡು ಸೇರೋಂಡೆ ಸಮ ಅಬಿಡ್ದ ಬುಕ್ಕ ಈ ಊರ್ದ ಆಳ್ವಿಕೆ ಎಣ್ಣ ಪಾಲಕ್ಕೆ ಬತ್ತನೆ ಸಮ ಈ ಊರ್ದಕ್ಲ ಎಡ್ಡೆ ಜನಕ್ಕಲ ಏನಿರ್ತಾರೆ ಲೆತ್ತ ನನ್ನ ಮನ ಕೊಲ್ಪಾಯರಿ ಸಮ ಎಲ್ಲ ಮಿತ್ರ ಏನಂಚಿರ ಎಲ ಎಂಕ್ ಕೊಟ್ಟುಕು ತಿಕ್ಯ ಸಮ ಬಾರಿ ಸಂತೋಷ ಅಂಡ್ಯ ಏನಂಚಿ ಪಾತ್ರ ಬಂಡೆತ್ತ ಬುಕ್ಕರೆ ಉಪಕಾರ ಮಲ್ಪೊಂದು ಮಲ್ಪೋಡು ನಮ್ಮ ಉಪಕಾರ ಮಲ್ಪೋಡು ನಾನು ನಂಗೆ ಸಾಧಿ ಬೊಡ್ಚೆ ಸಾಧಿ ಬೋಡು ನಮ್ಮ ಬಣ್ಣಗದಲ್ಲ ಕೊಣದು ಬತ್ತಾನ ಕೋಣಗದಲ್ಲ ಕೊನೆರಂಡ ಉಪ್ಪುನ ಮೂಜಿದ ನೋಟು ನಮ್ಮ ಬದುಕು ಬದುಕು ಅವು ನಮ್ಮ ಚಿತ್ರಿಸವಡು ಒಂಜಿ ದಿನ ಪುಟ್ಟ್ಯಾರ ಬುಕ್ಕೊಂಜಿ ತಯ್ಯಾರ ಆ ಒರೇ ದಿನ ಒಂಜಿ ದಿನ ಏತ ಕಾಲ ಬದುಕಲ್ಲ ಒಂದೇ ದಿನ ಒಂದು ತೀರ್ಮಾನ ಮಲ್ತಿದ್ದೀರ ಈ ಮೂಜಿ ದಿನೊಟ್ಟು ಎಡ್ಡೆನ ಬೇಲೆ ಮಲ್ಪ ಮಗ ಅಂದು ಎನ್ನ ಅಪ್ಪಮ್ಮೆ ಎಲ್ಲಿ ಅಪ್ಪನಂಚಿನ ಬರ್ತೇನೆ ಅಂಕ ಪಣ್ಣ ನೆನಪು ಎಡ್ಡೆ ಸಂಸ್ಕಾರ ಅವ ಹಿಡ್ದ ಬೊಕ್ಕ ಗಾಡಿನ ಪೋಣಗ ಬೂರ್ದು ತೀರಿಯರಿಗೆ ಗೊತ್ತುಂಡೆ ಆ ದುಕ್ಕೊಡಿ ಯಾನಿತ್ತೆ ಆ ಪೊರ್ತೊಡಿ ಎಂಕ ಎಂಕ ಎನ್ನ ಮಿತ್ರ ಅದಿ ಬತ್ತನಾಯ್ ಬಾರಿ ಸಂತೋಷ ಅಂಡೆ ಅಂದ್ರೆ ಎನ್ನ ಉಡಲ್ಡು ಒಂಜಿ ಆಸೆ ಎಂಕ ಊರು ತಿರುಗೋಡು ದೇವಸ್ಥಾನ ಪುರ ಪೋಡು ಪ್ರದಕ್ಷಿಣೆ ಬಾಳೋಡು ದೇವರಿಗೆ ಪರಕ್ಕೆ ಪಾಡೋಡು ಇಂದುವೆ ಎನ್ನ ಉಡಲ್ದ ಆಸೆ ಅವು ಬೋಡಿ ಈ ದಾನ ಮಲ್ಪ ನಾವು ಏಪಲ ಬೋಡಿ ಹಪಲ ನಮ್ಮ ಊರುಡು ಇತ್ತಿನಲ್ಪನೆ ಉಪ್ಪುನತ್ತೆ ನಾನು ಊರು ತಿರ್ಗೋಡು ನಾಲ್ ಜನಕ್ಕೆಲ್ಲ ಪರಿಚಯ ಅವಡು ಅವಾಗ ನಮ್ಮ ಬುದ್ಧಿ ಬುಲೆವು ಅನ್ನ ಅನುಭವ ಬರ್ಪುಣತ ಅನ್ನ ನಾನೇನೋಡು ಪಾತ್ರ ಕೇಳುವೆ ಎಂಚಿನವು ಯಾನು ಬುಕ್ಕರಿಯಾಗ ಉಪಕಾರ ಮಲ್ಪೋಡು ನಾಂಡ ಎಂಕೋರಿ ಪಿರವರ್ದ ಪಣಪುಣೆ ಊರಿ ಬೋಡಾ ಬೋಡ್ಚ ಬೋಡ ಈ ಏತ ಸರ್ತಿ ಎಂಕ್ ಎಚ್ಚರಿಕೆ ಕೊರ್ಚ ಈ ಸಾದಿಡೆ ಪೋಲೆ ಈ ಸಾದಿಡೆ ಪೋಲೆ ಅಂದ್ ಅವು ಎಂಕೊಂಜಿ ನೆನಪು ಬರ್ಕೊಂಡು ಐತೆ ದೇತೊನ್ನ ತಾಳ್ಮೆಲ್ಲ ನೀಡುಂಡುದಲ್ಲ ಅನ್ನ ನಂದೆ ತೆರಿನಕುಲೊಂಜಿ ಪಾತ್ರ ಬಂಡೇರಿ ನಿನ್ನ ತೆಂಚಿನ ತೆರಿನಕುಲು ತೆರಿನಕುಲು ಬುಕ್ಕನ ತೆರಿನಕುಲು ಬುಡ್ದು ನಿಂದ ಸ್ವಂತದಲ್ಲ ಇಜ್ಜ ಬುಕ್ಕ ನಮ್ಮನ ದಾದೊಂಡಿ ಅಕ್ಕಲ ಬಂಡಿರಲನ್ನತ್ತ ತುದೆತ್ತ ನೀರಿನ ತುದೆನೆ ಪರ್ಪುಜಿದಾಯ್ ದಾಯ್ ಪೆತ್ತದ ಪೇರ್ನ ಪೆತ್ತನೆ ಪರ್ಪುಜಿದಾಯ್ ದಾಯ್ ಮರತ್ತ ಬರ್ನಿನ ಮರಣೆ ತಿನ್ ಪುಜಿದಾಯ್ ದಾಯ್ ಉನೇನ್ ಬುಡ್ಪ ಅದ ಬರೋಡ್ತಿ ಪನ್ನೊಡತ ತುದೆತ್ತ ನೀರಿನ ತುದೆನೆ ಪರ್ಪುಜಿದಾಯ್ ಹೌದೇ ಬರ್ಪುಜಿ ಅವು ಬುಕ್ಕರಿಯಾಗ ಉಪಕಾರ ಗಾತ್ರ ಪರೋಪಕಾರ ಅನ್ನ ಐಕ್ಯ ಪನ್ಪುಣ ಪರೋಪಕಾರಾಯ ಇದಂ ಶರೀರ ಅತ್ತ ಅಬಡ್ದು ಬುಕ್ಕೊಂಜಿ ಪಾತ್ರ ಪನ್ಪ ಮರತ್ತ ಬರ್ನಿನ ಮರಣೆ ತಿನ್ ಪುಜಿದಾಯ್ ಅವಳ ಪಕ್ಕಿಲೆಗೆ ಮಿನಿ ಬೋಡವು ಆಹಾರ ಆಹಾರ ಮುರುಕೊಲೆಗೆ ಪಕ್ಕಿಲೆಗೆ ಅವಳ ಬೊಕ್ಕರಿಯ ಬೋಡದು ಅವು ಅತ್ಯ ಪೆತ್ತದ ಪೇರ್ನ ಪೆತ್ತನೆ ಪರ್ಪುಜಿದಾಯ್ ಎಂಚ ಪೆತ್ತದ ಪೇರ್ನ ಪೆತ್ತನೆ ಪರ್ಪುಜಿದಾಯ್ ಅವ ಏನ್ ಗೊತ್ತು ದಾದ ಐಕ ಕೆರ್ನೆ ಲೆಕ್ಕು ಜಂಚಾದವು ಕಾರ್ ದೆರ್ತು ಬರ್ತು ಓ ಗ್ರಾಚಾರ ಬತ್ತನೆ ಕೆರ್ಂದೆಲ್ಲ ಎಕ್ಕುದನ್ನ ಬರ್ತುವ ನಾಳೆ ಬರಂದೆ ಅವ ಅಂಚತ್ತೆ ಲೈಕ್ ಮುಂದ್ಗಡೆ ಇರ್ಬೇಕು ಅದು ಹಿಂದ್ಗಡೆ ಉಂಟು ನನ್ನ ಅಂಚಲ ಅಲ್ಪ ನನ್ನ ಬೆತ್ತಲಿ ಅಂಚತ್ಯ ಬೆತ್ತದ ಬೇರ್ನ ಪೆತ್ತನೆ ಬರಂದ ಈ ಅಂಜಿನ ತೋಟದ ಬೇರೆ ಬರ್ಪಾಣ ಓ ಅವಳ ಪರೋಪಕಾರ ಒಂದುವೇ ಒಂದುವೇ ನಿಜವಾದ ಜೀವನ ಅಂಚತ್ತೆ ನಮ್ಮ ಮುಲ್ಪ ಒಂಥರ ಸರಿ ಆಯ್ತು ಎಡ್ಡೆ ಪುಣ್ಯಕ್ಷೇತ್ರ ಸಂದರ್ಶನ ಮಾಡ್ಬಾರ್ದು ಪಡೆದೆ ಹೊಸ ಬದುಕಿನಿಲ ಐಸಿರಿ ಚಂದ್ರಿಕಾ ನಾಯಿಲಿ ಚಂದ್ರಿಕಾ ನಾಯಿಲಿ ಆ ಚಂದ್ರಿಕಾ ನಾಯಲೆ ನಡೆದು ಬರುವಲಿ ದೇವರನ ಗುಡಿ ತಡೆಗೆ ನಡೆದು ಬರುವಲ್ ದೇವರನ ಗುಡಿ ತಡೆಗೆ ಸಗಮಲೆ ನಟ್ಟು ಸಗಮಲೆ ನಟ್ಟು ನಡೆದು ಬರುವಲ್ ದೇವರನ ಗುಡಿ ತಡೆಗೆ ಸಗಮಲೆ ನೊಟ್ಟುಗೋ ಪಡೆದೇ ಹೊಸ ಬದುಕಿನ ಐಸಿರಿ ಚಂದ್ರಿಕಾ ತಾನೋಯಲಿ ಬದುಕೊಂದು ಜಟಕಾ ಬಂಡಿ ವಿಧಿಯದರ ಸಾಹೇಬ ಮದುವೆಗೋ ಮಸಣಗೋ ವಿಧಿ ಲಿಖಿತ ತುಲಯ ಓ ಅಲ್ಪಂಜಿ ಗುಡ್ಡೆ ತೋಜಿನತ್ತ ಅಲ್ಪಂಜಿ ತುದೆ ಪೊಟ್ಟುಂಡು ಅವು ಸೀದಾ ಪೋದು ಕಡಲಿಗೆ ಸೇರುಂಡ ಸಾಧ್ಯನೇ ಇಚ್ಚಿ ತೋಡುಗು ಪರத்து ಪೋದು ಒಂಜಿ ಪನಿ ಕೂಡಲ ಒಟ್ಟೊಟ್ಟಿಗೆ ಅದು ಈ ಕಡಲ ಸೇರ್ಲಕ್ಕ ಎನ್ನ ಜೀವನ ಅಂಚಾದೆ ಪೋಂಡು ಓಲೋ ಪುಟ್ಟಿಯೆ ಓಲೋ ಬದುಕಿಯೆ ಆಂಡ ಈ ಊರುಡೆ ಎನ್ನ ಬದುಕು ಅನಿವಾರ್ಯ ಪಂದಿಂಗ್ ಗೊತ್ತಾಂಡ್ ಪೊಣ್ಣನ ಜೀವನ ಎಂಚ ಪನಿಗೆ ತಿರುನಕ್ಲು ಪನ್ನಂಚಿರ ಪಾತೆರ ಪೊಣ್ಣ ಜನ್ಮ ಶ್ರೇಷ್ಠ ಜನ್ಮ ರಡ್ಡಿ ಇಲ್ಲನು ಬೆಳಗುನು ಈಗುತ್ತಿತ್ತು ನಾವು ಪೊಣ್ಣಗ ಮಾತ್ರಗೆ ಸರಿ ಹುಟ್ಟುದು ಬಲಪಿನ ಒಂಜಿ ಇಲ್ಲು ಮದಿಮೆ ಅದು ಸೇರಿನ ಕುಡೊಂಜಿ ಇಲ್ಲು ತಂಡನ ಇಲ್ಲು ಸೇರಿ ಬುಕ್ಕ ಒಂಜಿ ಪೊಣ್ಣು ಅಪ್ಪಾಪನಂಚಿನ ಪುರ್ತು ಬರ್ಪುಂಡು ಪೆದ್ದರೆ ಪೋಯಿನಂಚಿನ ಒಂಜಿ ಪುಂಜವು ಪಿರ ಬರುವನು ಪನ್ಪಿನ ಒವೇ ನಿರೀಕ್ಷೆ ದೀವೊಂಡ್ರ ಬಲ್ಲಿಗೆ ಅತ್ತ ಅವೇನೇ ಅಲ್ಲ ಪುನರ್ಜನ್ಮ ಅಂತ ಪನ್ಪೇರು ಸರಿ ಆಂಡ ನಿನ್ನ ಜೀವನ ಅಂಚನ ಮದಿಮೆ ಪನ್ಪಿನ ಸಂಸ್ಕಾರ ನಿಕ್ಕಾಂಡು ಅಲ್ಪನೆ ನಿನ್ನ ಜೀವನದ ಸ್ಥಿತಿ ಬದಲಾದ ಪೊಂಡು ಸರಿ ಅಲ್ತ ಬುಕ್ಕ ಇಡೀಗ ಬತ್ತ ನಿಕ್ಕ ಪುನರ್ಜನ್ಮ ಪನ್ಪಿನವು ಈ ಊರುಡು ತಿಕ್ಕುಂಡು ಅತ್ತ ಐಸಿರಿ ಆದಿತ್ತಿನಾಲ್ ಇನಿಕಾನಾಗ ಈ ಊರುಡು ಚಂದ್ರಿಕೆ ಪನ್ಪ್ರಂಚಿನ ಪುದರಡುಲ್ಲೆ ಎನ್ನ ಪಲಯ ಗುಣಶೀಲೆ ದಾಲ ಕಡಿಮೆ ಮಲ್ತಜ್ಜಿ ಬಾರಿ ಮೋಕಿಡು ತಾಂಕೊಂದು ಬರಂದುಲ್ಲೆ ಆಡ ಇನಿಕಾನಗ ಈಶ್ವರ ದೇವಸ್ಥಾನ ಅಂಚಿ ಪೋಡು ಬಂದ ನೀ ಗಂಟೆ ಮಲ್ತಿದ್ದೆ ಅಂದ ಬರ್ಪನೆ ಕಾತೊಂದಿತ್ತೆ ಜೋರು ನಿದ್ರೆ ಬರ್ಬೇಕಿಗೆ ಹಾಸಿಗೆ ಮಿತ್ತು ನೂಕಲು ಮಾಡ್ಲಕ್ಕ ಅತ್ತ ತಡದಾಯೇ ನಿಜ ಸಿರಿ ಸಿಂಗಾರಿ ಸಿರಿ ಸಿಂಗಾರಿ I ಸಿರಿ ರಾಯನ ಮಗಿತ ನಿಜ ಬೆರಗಾಯ್ ನಿಜ ನಿಜ ಬೆರಗಾಯ್ ಪೊರ್ಲುದ ಗೊಂಬೆ ಪೊರ್ಲುದ ಗೊಂಬೆ ಜೀವನ ತಲೆದು ಹೊಂದಿಲಕ ಗೊಂಬೆ ಜೀವನ ತಲೆದು ಹೊಂದಿಲಕ ಕಾಯ ಬುಡುದುಲ ಆಯೋ ಸೇರಿನ ಏರಿನ ಕುಟುಂಬದಾಗ್ಲಿ ಕಾಯ ಬುಡುದುಲ ಭೂಮಿಗೆ ಜೈ ದಿನ ಭೂಮಿಗೆ ಜೈ ದಿನ ಜೈ ದಿನ ಜೈ ದಿನ ಜೈ ದಿನ ಜತ್ತಿನ ಜತ್ತಿನ ಜೈ ದಿನ ಜೈ ದಿನ ಜೈ ದಿನ ಕಾಯ ಬುಡುದುಲ ಭೂಮಿ ಜೈ ದಿನ ದಿನ ಪ್ರಾಯದ ಪುಣ್ಣೀರು ಪ್ರಾಯದ ಪಣಿತ ಬಚ್ಚಿರಜ್ಜೆ ಗುತ್ತದ ಮಾತಾಡು 80 ವರ್ಷದ ಏರಿ ಆರು ಮಣ್ಣಿ ಪ್ರಾಯದ ಲತ್ತು ಅವಂತ ಸೇರ್ತಾ ಸೇರ್ಸವಡತ್ತೆ ಸೇರಲಿ ಲತ್ತು ಪ್ರಾಯದ ಪೊಣ್ಣೀರು ಆಯತಾಂಬಕೆ ಪನ್ಪಿನ ಆಯತಾಂಬಕೆ ಪನ್ಪಿನ ಆರತಿಯ ಭಾರತೀಯ ಕಲ್ಪನನ ಮಂಜುಳನ ಆರತಿಯ ಭಾರತೀಯ ಕಲ್ಪನನ ಮಂಜುಳನ ಆಯತಾಂಬಗಿ ಪಂಪಿನ ಪ್ರಾಯದ ಪೊನ್ನೀರೇ ದೇವದಾಸನ ಕಾವ್ಯನಾಯಕಿ ಕಾಳಿದಾಸನ ಕಾವ್ಯನಾಯಕಿ ಈಲನಿಗೆ ಪುದರಿ ಎಂಜ ಪುದರಿ ಎಂಜಯ ಎಂಜಯ ಪನುವನ ದಾಲ ಪೊಡಿಗೆ ಬರ್ತಿ ದಾಲ ಪೊಡಿಗೆ ಬರ್ತಿ ಪೊಡಿಗೆ ಓಡಿಗೆ ಓಡಿಗೆ ಬರ್ತಿ ಓಲು ನಿನ್ನ ಸಿರಿಬೂಡು ಪನುವನ ದಾಲ ಪೊಡಿಗೆ ಬರ್ತಿಯ ಕಾಳಿದಾಸನ ಕಾವ್ಯನಾಯಕಿ ಈಲ ಈಲ ನಿಜ ಪುದரு புதரு இஞ்சையோ புதரு இஞ்சையோ ಆ ಆಪುಜೆ ಅತ ಅರಸ ಗೆತ್ತನ ನೆಂಟರೈ ಪಂಡರಿಗೆ ತೆರಿನಕಲೊಂಜಿ ಪಾತೆರ ಪಂಡರಿಗೆ ಬಿದಿರುವೇಣ ಹುದೊಬ್ಬನ ಸುಗೆಗೆ ಅದುವೆ ಶವದ ಸವಾರಿ ಗಪ್ಪುದು ಬದಲು ಕಾಲೊಳಗುಂಟು ಚರ್ಮದ ತೊದಲು ಅದುವೆ ಮೃದಂಗದ ಮಧುರ ಧ್ವನಿಗಪ್ಪುದು ಪಂಡರಿಗೆ ನಿಕ್ಕುವಲ್ಲ ತಾಳ ಮದ್ದಲ್ಲಿಗೆ ಅರ್ಥವಾತಿರ ಕುಲ್ಲೊಳ್ಳೆ ತಮರೆ ಇದು ತಮ್ಮಲ್ಲ ಕರ್ಬದ ಲೆಕ್ಕ ಕಡ್ಲೇನಕಂತ ಪಾಡ್ಯಾಡ ಅಗ್ಗ್ಯಾರ ಆಪುಣ ಅವನ ಅರ್ಥ ಆಪುಣ ನಿಕ್ ಅರ್ಥ ಆತ ಗುಡ್ಪಾದ ಬಣ್ಣ ಖಂಡಿತ ಬಲ್ಬೇಕೇನು ಬಿದಿರುವೇಣ ಹುದೊಬ್ಬನ ಸುಗೆಗೆ ಅಂಜ ಬಣ್ಣ ದಾದ ಗೊತ್ತುಳ ಏನು ಒಂಜಿ ಕಲೆಗಾರೆ ಪೋದು ಒಂಜಿ ಬೆದ್ರ ಪುಂಡೆಲಕ್ಕೆ ಪೋದು ಮೂಜಿ ತುಂಡು ಬೆದರಿನ ಕರ್ತೆಗೆ ಕರ್ತದೆ ಐಟ ಸರ್ತ ಬೋದಿತ್ತನಂಚಿನ ಒಂಜಿ ತುಂಡು ಬೆದರಿನ ಕೊಳಲು ಮಲ್ತದ ಉರಿತೆಗೆ ಸುಶ್ರಾವ್ಯ ವೈನಂಚಿನ ಗಾಯನ ಕೇಂದ್ರಿಗೆ ಇಟ್ಟು ಖಾಲಿ ಬೆದರಿಡಿ ಆ ಬೆದರಿಡಿ ಸಮ ಬೊಕ್ಕೊಂಜಿ ಬಗ್ಗದನ ಒಂಜಿ ತುಂಡು ಬೆದರಿನ ಎತ್ತದೆ ದೇವರನ್ ತುಪ್ಪನ ಪಲ್ಲಕ್ಕಿಯಿಂದ ಮಲ್ತೆಗೆ ಅವಳ ಬೆದರಿಡಿ ಅಂದ ಬೆದರಿಡಿ ಸಮ ಅವೆಡ್ದು ಬಕ್ಕ ಮೂಜಿ ತುಂಡು ಬೆದರಿನ ವೇ ಪುಂಡೆಲ್ ಇರ್ತದೆ ತೆಗೆ ಪುಣ ತುಮ್ಮನ ಚಡ್ಡ ಮಲ್ತೆಗೆ ಅವಳ ಸಮ ಇನ ವಿಷಯ ಅವಳ ಬೆದರಿಡ್ತೆ ಅವೇ ಒಂಜಿ ತುಂಡು ಬೆದರಿನ ಗೆತ್ತೆಗೆ ಪುಗೆ ಬರ ಪೂಜೆ ಬಂದು ವಾಂಟೆ ಮಲ್ತೆಗೆ ಕುರ್ಪೆರ ವಾಂಟೆ ಬೆದರಿದೆ ಅವಳ ಇಟ್ಟೆ ಅಂಡಿಗೆ ಇಟ್ಟೆ ಅಂಡಿಗೆ ಅಂಡ ಐಕ್ಕಲ ತೆಕ್ಕಲ ವ್ಯತ್ಯಾಸ ಉಂಟು ಅಜಗಜ ಅನ್ನಂದ್ರೆ ಅನಪ್ಪ ಬದಲು ಕಾಲೊಳಗುಂಟು ಚರ್ಮದ ತೊದಲು ಅದುವೆ ಮೃದಂಗದ ಮಧುರ ಧ್ವನಿಗಪ್ಪುದು ಒಂದು ಬಂಡರಿಗೆ ನಮ್ಮ ಕಾರಡಿ ಚರ್ಮದ ಜೋಡನ ಪಾಡುವ ಪಾಡುವ ಐನ ದೇವಸ್ಥಾನದ ಉಳೈ ಗುಣಪನ ಚೆಕ್ ದಾಯ ಗುಣಪೂಜ ಕೊನೆರವಲ್ಲಿ ದಾಯೆ ಕೊನೊಂಡಾರ ಮರಲೇನು ಮನುವೇರು ಅತ್ತ ಐಕ್ಯತ್ತ ನಿನ್ನಡೆ ಅನ್ಪನ್ನ ಅತ್ಯ ಮರಲೇನು ಮಲ್ಪುಜಾರ ಕೊನೊಂಡಾಂಡ ಎಡ್ಡೇನ ಎತ್ತ ನಿಕ್ಕ ಗೊತ್ತುಂಡು ನಿನ್ನ ಪಣ್ಯಾನ ಅವೇ ಮೃದಂಗನ ಉಳಾಯಿ ಕೊಣತ ದೇವರನ ಗರ್ಭಗುಡಿಟ್ಟು ಪಟ್ಟು ಬೇರಿಗೆ ಅವಳ ಚರ್ಮದನೆ ಇಂದುಲ ಚರ್ಮದನೆ ವ್ಯತ್ಯಾಸದನಕ್ಕೇನೆ ಚರ್ಮದ ಜೋಡುಗೂ ಐಕ ಸಂಸ್ಕಾರ ಐತಿ ಇದಕ್ಕೆ ಸಂಸ್ಕಾರ ಬಂದ್ಬಿಡ ಕಟ್ಟಬಾರ್ದು ಬೇರೆ ಅಂಚಾದ ಮೃದಂಗದ ಮಧುರ ಧ್ವನಿಗಪ್ಪುದು ಒಂದು ಐಕ ಕಷ್ಟ ಪಾಡುವೆ ಅಂದೆ ಸಂಸ್ಕಾರ ಬಂದ್ಬಿಡ ಕಷ್ಟ ಪಾಡುವೆ ಇದಕ್ಕೆ ಕಟ್ಟ ಪಾಡುವೇರಾ ನೆಕ್ಕ ಕಷ್ಟ ಪಾಡುವಿರಿ ಯಾನ ಆಜಿ ಕಟ್ಟ ಪಾಡು ನವಿನ ಲಕ್ಕದ ಬಂತೀರಿ ಜೋಡುಗ ಮರೆ ಅಂಚಿತ್ತನ ಈ ಪೊಣ್ಣನ ಪೊರ್ಲನ್ನು ತೂದಾನಗ ಎನ್ನತ್ತಿಗೆ ಎಂಕ ಪುಗರಕ್ಕೆತ್ತ ಪಾತ್ರ ಬತ್ತದ ಪೋಂಡು ಕಾವಿದಾಸನ ಕಾವ್ಯ ನಾಮನು ರಚನೆ ಮಲ್ತನಾರ್ ಏರಿಯಾ ಕಾವಿದಾಸೇನೆ ಕಾಳಿದಾಸೇನೆ ಅಂಚಾದೆ ಅಂಬಲ ಕಾಳಿದಾಸನ ಮಗಳ ಮಗಳ ಅದು ದೇವದಾಸನ ಪುಳ್ಳಿಯ ಪುಳ್ಳಿಯ ಯಾರು ಬರುತ್ತೇನೆ ಎಂದು ಗೊತ್ತಿದ್ದಿ ಗುಡ್ಡಪ್ಪನ ಮರ್ಮಳ ಯಾರು ದೇವರನ್ನ ಈಶ್ವರ ದೇವರನ್ನ ಗೊತ್ತಿಜ್ಜಿ ಸಂತೋಷ ಸಂತೋಷ ಆತು ಖುಷಿ ಆಪುಂಡು ತೂನಗ ನಿಕರಡ್ಡೆ ಸಂತೋಷ ಆತು ಸಂತೋಷ ಅಂಚ ನೀನು ತೂನಗ ಈ ಇಂಚಿತ್ರ ಪಾತ್ರ ಪೂರ ಬಾಯಿಡ್ದು ಬತ್ತದ ಪೋಂಡು ನಿನ್ನ ಗೂಡು ಗೂಡ ಗೂಡತ್ಯ ಹುಲ್ಲುನೆ ಆ ಸಿರಿಬೂಡು ಸಿರಿಬೋಡು ಅಂಚಿನ ಸಿರಿಬೂಡು ಇತ್ತಿನ ಓಲು ಪುಣ್ಯಾತ್ಮೇಲೆ ನಿನ್ನ ಅಪ್ಪೆಮ್ಮೆ ಉಳ್ಳೇರಾ ಇತ್ತಂಡ ಉಳ್ಳೇರಾ ಅಂಚಿನಕ್ಕಲು ಉಳ್ಳೇರಾ ಆರೋಗ್ಯಕರಣ ಇತ್ತಣ ನಾಡಾಗ್ಲು ಹುಷಾರು ಉಳ್ಳೇರಾ ಹುಷಾರು ಉಳ್ಳೇರಾ ಅಕ್ಕಲೇನ ತೂದಾಗಲ್ನ ಕಾರು ಬತ್ತೋಡು ಬಂದ್ಪಡ ಆಸೆ ಹೆಂಗೆ ಮಾತ್ರೆ ಬರಕ್ಕೆ ಒಂದು ಉಳ್ಳೇರಾ ಹುಷಾರು ಇಜ್ಜಿಡ ಅಂಚ ಇತ್ತರ ನಾಡಕ್ಲು ಏರಿನ ಬಣ್ಪಡ ಈ ತಾಯಿ ಬತ್ತ ಪುದರಿಂಚಂದ ಪಣ್ವನ ಚಂದನಾವುತ್ತಿದರ ಸುಲಿಗೆಯನೊಂದು ತಂಗಡಿ ಒತ್ತಿಯನೊಂದು ತಂಗಡಿ ಒತ್ತಿ ಚಂದ್ರಿಕಾ ಪುರನ್ನ ಸೊಲುಮೆಲು ಪಂಡು ಬಿಡಡು ಚೌರಿಕಾ ಪೊದರೆಲ್ಲ ಪೊದರೆಲ್ಲ ಪೊದರ ಸೊಲುಮೆಲು ಸೊಲುಮೆಲು ಪಂಡು ಬಿಡಡು ತಂಗಡಿ ವರ್ತಿಯೇ ಯಾರು ತಂಗಡಿ ವರ್ತಿಯೇ ಆ ಯಾನ್ ಅಕಲ ಕುಟುಂಬದ ಪೇರ್ ಮೈಪುನ ನಾಗನ ಓಲ್ ಜಾಗೆ ಕೇಂಡಿ ಅವು ಸುರತ್ ಕಲ್ಲಡ್ ಅಯ್ಯ ಅಲ್ಪ ಪೊತ್ತು ಈ ತಿಂಗಳು ಪಾತ್ರ ನಾಲ್ಕನ ಅಂಶ ಎಲ್ಲ ಕೇಳಿದಲ್ಲ ಸಂಬಂಧ ಪೂರ್ಣವಿನಿ ಸೊಲ್ಮೆಲು ನಮಸ್ಕಾರ ಸೊಲ್ಮೆಲು ಎಂಕಲ ನಂಚೇಳಿ ಪೋಪಿನ ರಬಸುಡೆ ನಿಕಲು ಉಂತದ ಬುಡಿಯರ್ ಪರಿಚಯಕ್ಕೇನರೆ ದುಂಬಾಯರ್ ಒಂದು ಸಾದಿಡ ಪೋನಗ ತಿಕ್ಕಿನ ಕ್ಲಡ ಪರಿಚಯ ಪನ್ಪಿನಿ ಹೊಣ್ಣು ಜೋಕುಲ ಎಡ್ಡೆ ಗುಣ ಖಂಡಿತ ಖಂಡಿತ ಆಡಲ ಇರಡೆಯನ್ನು ಪರಿಚಯ ಪನ್ಪೆ ದಾಗ್ ಇರು ಪಾತೆರುನ ಪಾತೆರ ಉಂತಿನ ದೇಕಿ ತೂಪಿನ ನೋಟ ಆಹಾ ಎಡ್ಡೆ ಮನೆತನದಿಗೆ ಸೇರ್ದಿನಾರೆಂದು ಸ್ಪಷ್ಟ ಗೊತ್ತಾಗ್ತಲ್ಲ ನಮಸ್ಕಾರ ಅಂದು ಪನ್ಪುಣ ಇಕ್ಕುತುಲ ಯಾನು ಮುಲ್ತಾಲತ್ತೆ ಅಲ್ಲಿ ಒಂಜಿ ಊರು ತೋಜುನತ್ತೆ ಚಂದನಾವತಿ ಅಂಗನವಾಡಿ ಅಂಗನವಾಡಿ ಹಿಡಿದು ಮಿತ್ತು ಒಬ್ಬ ಜತ್ತ ಮರೆ ಅಂಗನವಾಡಿ ಅತ್ತ ಚಂದನಾವತಿ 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 ಏರೇ ಗೊತ್ತಿಜ್ಜಿ ಏರೇ ಗೊತ್ತಿಜ್ಜಿ ಚಂದನಾವತಿ ಗೊತ್ತಿಜ್ಜ ಏರೇ ಗೊತ್ತಿಜ್ಜ ನಿಕ್ ಗೊತ್ತುಂಡ ಮಣಿಬಂಧುಗಳಲ್ಪ ಅಂಚನೆ ಅಲ್ಪದ ಅಧಿಕಾರಿ ಗುಣಶೀಲೆ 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 ಗುಣಶೀಲ ಗೊತ್ತಿಜ್ಜ ನಾನೇ ಗೊತ್ತಿಜ್ಜ ಗುಣಶೀಲ ಗೊತ್ತುಂಡು ಗೊತ್ತುಂಡು ನಿಕ್ ಗೊತ್ತುಂಡ ಅರೆಗೆ ತಂಗಡಿಯ ಎನ್ನ ಪುದರ್ ಚಂದ್ರಿಕೆ ಅಲ್ಲ ಈ ಚಂದ್ರಿಕಾ ಪನ್ಪುನ ಎಂತರ ಚಂದ್ರಿಕೆ ನಾಳೆ ಗೊತ್ತಿದ್ದಾನೆ ಅವಳು ತರಕೋಡು ವ್ಯಾಪಾರ ಅಪ್ಪತ್ಯ ಪೊಣ್ಣನ ಪುದರ್ ಚಂದ್ರಿಕೆ ಅಂದೆ ಪುದರ ಏತು ಪುರ್ಲದ ಚಂದ್ರಿಕೆ ಚಂದನಾವತಿದ ಅರಸು ಗುಣಶೀಲನ ತಂಗಡಿ ಚಂದ್ರಿಕೆ ಚಂದ್ರವತಿ ಅಂದೆ ಗುಣಶೀಲ ಅಂದೆ ಚಂದ್ರಿಕೆ ಪಣಪುಣ ತಂಗಡಿ ಏಪ ಪುಟ್ಟುನ ನಾನಿ ಕಾರಣ ಪರಿಚಯ ಉಂಡ ಉಂಟು ತಂಗಡಿ ಇತ್ತುಜಾ ಬೊಕ್ಕ ಪುಟ್ಟರ ಬೆಳ್ಳಿಯ ಬುಕ್ಕ ಇಂಚೆ ಪುಟ್ಟುಂಡ ಇನ್ನಿಡ್ದು ಎಲ್ಲೇ ಪುಟ್ಟುಂಡವು ಭಾರಿ ಸಂತೋಷ ಮೊಕ್ಲಿನ ಮತ್ತ ಸೇರು ಒಂದು ಈಶ್ವರ ದೇವಸ್ಥಾನಕ್ಕೆ ಬಿದ್ದಾಡ್ತೀನಿ ಈಶ್ವರ ದೇವಸ್ಥಾನ ಅಂದ ಭಾರಿ ಬೇಗ ಭಕ್ತಿಗೆ ಒಲಿಪುನ ದೇವರ ಬಂಡ ಈರೇರ ಒಲ್ತಾರ ಎನ್ನುಡಲದ ವೀಣೆ ತಂತಿನ ಪೊನ್ನುಯಿ ನುಡಿ ಬಯನೆ ತಂತಿನ ಪೊನ್ನುಯಿ ನುಡಿ ಬಯನೆ ನುಡಿ ಬಯನೆ ನುಡಿ ಬಯನೆ ವಂಚನೆ ಇತ್ತಣಂಡ ಐನ ನುಡಿಪವನಕಲ್ಲ ಏರೆ ಇತ್ತಂಕ ನೆನಪಾಂಡೆ ತೆತ್ತ ದೀನಂಚಿನ ವೀಣೆದ ಸ್ವರ ಆ ಮಧುರ ಗಾನ ಮಧುರ ಗಾಯನ ಇತ್ತ ಇತ್ತ ಸೃಷ್ಟಿ ಅಪ್ಪನ ಒಳ್ಪಡ್ತಿಂದ ಆಲೋಚನೆ ಮಾಡ್ತಾನಂಡ ನೀನ್ ಅರ್ಥ ಹತ್ರ ಎನ್ನುಡಲದ ವೀಣೆನೆ ಪೊನ್ನೇ ಎನ್ ನುಡಿಪಯನೆ ಪನಪನ ಸಂತೋಷ ನನಗೆ ಅರ್ಥ ಆಯ್ತು. ನೇರ ಮನ್ಪುನಟ್ಟೆ ಅಂಚಾದೆ ಚಂದ್ರಿಕಾ ಎನ್ನ ಮನಸ್ಸದ ಒಂದು ಆಸೆ ಎಲ್ಲವರಿ ಅರಸುಮಗೆ ಕೀರ್ತಿಪುರದ ಯುವರಾಜೆ ಚಂದ್ರಕಾಂತ್ ಎಂದು ಎನ್ನ ಪುದರೆ ಚಂದ್ರಕಾಂತ್ ಎನ್ನ ಪುದರೆ ಚಂದ್ರಕಾಂತ್ ಅರಸು ಅಂಚ ಎನ್ನ ಪುದರೆ ಚಂದ್ರಕಾಂತೆ ಚಂದ್ರಕಾಂತ್ ಅಮ್ಮೆ ಉಂಡು ಅಂಚತೆ ಯಾನು ತಾಯನೇ ನಡ ಪಾತ್ರ ಭಯ ಗೊತ್ತುಂಡ ಎನ್ನ ಇಲ್ಲದ ನಂದಾದೀಪ ನಂದಾದೀಪ ಹೊಸ ಇಲ್ಲಿ ನಂದಾದೀಪ ಆ ನಂದಾದೀಪಾದಿ ಬರುವಣ ಪಂಡ ಬೇತೆ ದಾಲ ಇನ್ನಡ ಪನ್ಪುಜೆ ಎಂಕ್ ಮದಿಮೆ ಆತಿಜೆ ನಿಕ್ಕಲ ಮದಿಮೆ ಆತಿ ಇಚ್ಚಿನಾಂಡ ಎನ್ನನ ಮದಿಮೆ ಆದೆ ಎನ್ನ ಸಂಪದದ ರಾಣಿಯಾದ ಅಧಿದೇವತೆ ಅದೇ ಬರ್ಪಾಣ ಮರ್ಯಾದೆ ಸಹಿಸಿದ್ದಾರೆ ಮಾನಗೆಟ್ಟಿದ್ದಾರೆ ದಾನದಲ್ಲಿ ಏರಿದೆ ಒಂದು ಪೊಣ್ಣುಲೇನು ಕಣ್ಣಿಡ್ದು ಮಲ್ಲೆಕ್ಕ ಮಲ್ಪರೀರು ತಾನೇ ಪೊಣ್ಣುಲೆ ಇಡೀ ತೂತು ಜರೀರು ಅವು ಪೊಂಡ ಅಂಬಲೆ ತಾನೇ ಮುಂಚಿನ ಮಾರ್ಯ ಬೊರ್ಚಿತ್ತಿನ ಮಾರ್ಯ ಅಂತ ಒಂಜಿ ಪೊಣ್ಣುಲೇನು ತೂಯಿ ಕೂಡ್ಲೆ ಪೊಳ್ಳೆನೂ ಇಲ್ಲ ಈ ಉದ್ದವಿಲ್ಲ ಉದ್ಯವಿಲ್ಲ ಸಪ್ಪರವಿಲ್ಲ ತುಯರೆ ಪೊರ್ಲಲ್ಲ ನಿಜವಾದಲ್ಲ ತಾಜ ನಿಜವಾದಿ ಅಂಚ ಪಂಡೆ ಅತ್ತ ಪೊಣ್ಣುಲೇನು ತೂನಗ ತೂನಗ ಈಗ ಮದಿಮೆ ಆವಡುಂದು ಮರ ಸಾಪುಣ ಅತ್ತ ತುಣಗ ತುಣಗ ಆತಳ ಇತ್ತ ತೆಕ್ಕದು ಮೇಕ ಆತಳ ಆತಿಜಿ ಆತಿಜಿ ಏತು ಪೊಣ್ಣುಲೆ ಕೇಳಂದು ಬತ್ತಾರೆ ಏರಿ ಗೊತ್ತು ಸಾದಿ ಬೇದಿಡು ಪೊಣ್ಣುಲು ಪೋರೆ ಗೊತ್ತು ಜಿ ಬತ್ತ ಇತ್ತಕ್ಕೆ ನೀರು ಎನ್ನದಾಳ ಜಿರಟ್ಟಿ ಯಾನಲಗೇನು ಜಿ ಯಾನಲಗೇಂದೇನೆ ಎಂದಿನ ಮಳೆ ಪುಣಿ ತೇರೆ ಬಿಡರಿ ಮನೆ ಮನೆ ನಿನ್ನ ಕಾಕ ಬಲ ಒಂದು ಭವಿಷ್ಯಕ್ಕೆ ಎನ್ನದಲ್ಲ ಈರ್ದಾಯ ಆತು ಕೋಡಿನು ಯಾನು ಇರಿಗೆ ನೆರಪೇಂದೆ ನೀನ ಎಂಕೇರು ಪೂಜಾರ ಇರಿಗತ್ತಿ ಜಾಗಲೇ ಪುಣ ನೆರಪಿನ ನೆರಡೆ ದಾದಿತ್ತನಲ್ಲ ಇಬ್ಬರಿಗೆ ಪುಣ ನಾಳೆ ಇಚ್ಚನೆ ನಿನ್ನ ಕೆಪ್ಪುಗ ದೀಪ ನಿಕ್ಕ ನಾಗಾಗ ದರ್ಸ ನಿನ್ನ ಪೂರಾ ಪೇರ್ ಮಾಯ್ಪಪೆ ಮಗ ನಿನ್ನ ತಪ್ಪು ಜಲೆ ಗೊತ್ತಿದೆ ಆಂಡ ಪ್ರಶ್ನೆ ಕೇಂಡರು ಉತ್ತರ ಕೊರಿಯರು ಯಾನು ತುಂಬು ಬೈದೆ ಹಾಲು ಪಾತೇರು ಜಲ ಪಾತೇರು ಬೇರೆ ಓಲು ಬೂಡವಲು ಮಾತ್ರ ಇಂಚಿನ ಪ್ರಶ್ನೆಗೆ ಯಾನು ಉತ್ತರ ಕೊರಿಯ ಯಾವುಂಡು ಯಾನು ಎದುರು ಬರ್ತೀನಿ ಮರ್ಯಾದಿಡು ಬಲ್ಪೆ ಎಂಕ್ಲಿನ ಸಾದಿಡು ಎಂಕ್ಲಿನ ಬುಡ್ತು ಮುಲ್ತು ಪೋಯರು ಪೋಯರು ಅಂದ ಎನ್ನದಲ್ಲ ಇರಿಗೆ ಮರ್ಯಾದಿಡು ಪನ್ಪೆ ಆರೆಂದು ತಂದು ಸೀದ ಪೋಲೆ ಅದೇ ಬೇಜಾರು ಮಲ್ಪುರ್ G G G G ಪನ್ನಕೇನು ಚೀರಿಗೆ ಪಂಡ ತೆಡಿಲು ಬುರ್ಲೆಕ್ಕ ತೆಡಿಲು ಬುರ್ಲೆಕ್ಕ ಆಪುಣ ತೀರಿಗೆ ಈತ ಪೊರ್ತಾಂಡು ಪಂಡದು ದಾನೆ ಪಿದಾಟ ಅಂದಾಜಿದ್ದ ಒಂಜಿಗಳಿಗೆ ಮುಲು ಉಂತೆರಡು ಉಂಟತ್ತ ತೋಜುಂಡ ಪಲ್ಲೆ ತೋಲ್ ಪಲ್ಗೆ ಪಲ್ಲೆ ತೆತ್ತುನಂತ ಬಂಡೆ ನಾನು ಮುಖ ಹೌದೇ ಈ ಜಡೆ ಟೀರಿಗೆ ಉರುಳಬಾರ್ದು ಮಿತ್ತಾಕಡ್ರೆ ಉಂಡು ಮರಕ್ ಏಳು ಅಂತ ಬಾ ಆ ಮರತ ಮಿತ್ತು ಉಂಟು ಮರತ ಮರತ ಮಿತ್ತು ಅವು ಹೆಡ್ಡೆ ಯಾಂಡದ ಮಲ್ತೆ ಎಂಕ್ ಬಲ್ಲು ಬುರ್ಚಿ ಈರಿಗೆ ದಾಯಿ ಬಲ್ಲು ಆತೇತ ಆರೆನಲ್ಲಿ ತಂದು ಇರು ಸೀದಾ ಪೋಂಡ ಈರಿಗ್ಲೇ ಅವಿ ಕೇನ್ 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 ಪತ್ತನ ಸಾದಿಡು ಸೀದಾ ತಿರ ಪೋಲೆ ಅವಿ ಇದೆ ತಾನೇ ತಿರುಮಲ್ಪುರಿ ಮೋನಿ ತುಪ್ಪುಲ್ತಾದಂತ ಪೊಂಡುಲಿ ತೂತು ಜರ ಕಂಡ್ರಿ ಪೋಯರು ಪೋಯರು ಬುಲ್ತು ನಿನ್ನ ಜಿಡದ ಪೂರ್ವ ಅಂತ ಮಗ ನಿನ್ನ ಒಂಜೇ ಒಂಜಿ ಗಳಿಗೆ ಮೂಲು ಉಂತೊರ್ಚಿ ಪೋಲಬೆ ಯಾನು ಬರ್ಪೆ ಮುಲ್ತು ಪೋಲೆ ಪಟ್ಟ ಪಿರೆ ಬೆರಿ ಬರ್ಪಾರ ದಾನೆ ಪಂಡಿನ ಅರ್ಥ ಆಪುಜಿರಿಗೆ ಅವ ಅಂಚತೆ ಪೋಲೆ ಬಂಡತ ಪೋಲೆ ಮಣ್ಣಗೆ ಪೋಯ್ತ ಪೋಲೆ ಬಂಡ ಅಂತಿ ಪರಿ ಸಾತಿ ಇಂಚಿಯನ್ನ ಬೆರಿ ಓಡೆ ಬರ್ಪಿನಿ ಬೆರಿ ಓಡೆ ಬರ್ಪಿನಿ ಒಯ್ ಪೊಣ್ಣ ಬೆರಿ ಪೋಲೆ ಕೈತಡೆ ಬತ್ತಾರು ಅಂದಿ ಅಪ್ಪ ಏ ಪೊಣ್ಣ ಬಣ್ಣ ಅರ್ಥ ಆಪುಜಾ ಅಲ್ಲ ಬೆರಿ ಓಡೆ ಹೋಗ್ಬಿನಿ ಬೇರೆ ಒಬ್ಬನ ಅರ್ಥ ಆಜಾ ಅಲ್ಲ ಆತ ಬಾತ್ ಈರು ಹುಡುಗಿ ಯಾಮೂಲ್ ಕುಲ್ಲರೆ ಈರು ಹುಡುಗಿ ಯಾಮೂಲ್ ಕುಲ್ಲರೆ ಕುಲ್ಲರೆ ಮೂಲೆ ಎಚ್ಚ ಪೊರ್ತು ಕುಲ್ಲೊಚ್ಚಿ ಆರೆನಲೆತ್ತೊಂದು ಪೋಲೆ ಆದಿ ಇಜ್ಜಿಂದಾಂಡ ಆರ್ನೊಟ್ಟಿಗೆ ಇಲ್ಲ ಮುದು ಪೆಟ್ಟಿನಡ ಆದಿ ಯಾನು ಬರ್ಪೆ ಮುಗಿತಿಜ್ಜಿ ಮಾರೆ ಅರಡ ಪಲ್ಲೆ ಪಂಡಿನ ಅರ್ಥ ಆಯ್ತಿಂಡ ಆರಿಗೆ ತೊಂದರೆ ಆಪುಂಡು ಪಲ್ಲೆ ಹೋದಾರಡ ತುಗುಡು ತುಲಾರು ಪನ್ಪೆ ಒಂಜಿ ಒಂಜೆರ ತುಲಾಯ್ ಪನ್ಪೆ ಪನ್ಪೆ ಎಂಚಿನ ಪೊಣ್ಣಗ ಮಾಟ ಆತನ ಏತಲಿಂಬೆ ಬುಳಿ ಉಂಡು ಬಾನ ನೀನಡ ಏನು ಪಾತೆರೆ ಕೆಂದನ ದಾದಂದೆ ಗರುಡ ರೇಖೆ ಎತ್ತಿಂದ ಉಚ್ಚು ಎದುರು ಬರ್ಪುಜಿಗೆ ಅವಂದೆ ಅಂಚೆನೆ ಎನ್ನ ಎನ್ನ ಮೋನೆಟ ಲಕ್ಷಣ ಉಂಡು ಪೊಣ್ಣಗೆ ಪೊಣ್ಣ ರೇಖೆ ಉಂಡು ಅಂತ ಏನಂತ ಈ ಬೆಟ್ಟಿಗೆ ಪೊಣ್ಣು ಲಡೆಗೆ ತಂಡಾಪೆ ಈ ಪೊಣ್ಣ ರೇಖೆ ಅಂದ್ರೆ ಶ್ವಾನ ರೇಖೆ ಅಂತ ಶ್ವಾನ ರೇಖೆ ಅತ್ಯ ಏ ಲಕ್ಷಣ ಎನ್ನ ಮೋನೆದ ಅಲ್ಲಿಗೆ ಎನ್ನ ಬಿತ್ತು ಏತೋಜಿ ಕುಸಿಟ್ಟು ಪಾತೆರಿಯಲ್ಲಿ ಈ ಬೆನ್ನಿನಲೆ ಬರ್ತೇನೆ ಬೊಕ್ಕ ವಿಷಯ ಗೊತ್ತೇನೆ ಆ ತೋಟದ ಪುಂಜು ಪೊಯ್ಯ ಅಂದೆ ಪೋಣಗಾಲ ಪಿರ ತಿರುಗಿ ತುಯ್ಯಾರ ಅಂದ ತಿರುಗು ತುಯ್ಯಲ್ಲ ತಿರುಗು ತುಯ್ಯಲ್ಲ ಈ ತೋತುಜ ತಿರುಗುತ್ತೋದು ಮಲ್ಲ ಕಲ್ಲಿಲ್ಲದ ಪುಂಜೋ ಈ ಪೊನ್ನುಲೇನು ನಾಚಿಕೆ ಬರ್ಪುಣ ಕೋಟೆ ತುಲಾಯಿ ಬ್ರಹ್ಮದೇವಿ ಸೃಷ್ಟಿ ಮಲ್ಪೇರು ಅಕಡೆಗೆ ಬಾಯಿ ಬಿಡ್ತು ಪನೇರ ಪೂಜಿ ತಿರುಗು ತುಯ್ಯಾಲ ನಾಡಗ ನಿನ್ನ ಮಿತ್ತು ಮನಸ್ಸು ಲೆಕ್ಕ ಸತ್ಯನ ಗೆಳೆಯ ಒಂಜಿ ಕೆಲಸ ಆಡ್ಬೇಕ ಎಂಚ ಎಂಜಿನ ಮೊಕಲ ಇಲ್ಲು ಮೋಲಿ ಏರ್ ಏರ್ನ ತಂಗಾಡಿ ಸತ್ಯನೋ ಸುಳ್ಳ ತೆರಿಯೋಡು ಅತ್ತ ತಡ ಮಲ್ಪೆ ಈ ಚಂದ್ರವತಿ ಅರಸು ಈ ಚಂದ್ರೆ ಏನ್ ಚಂದ್ರೆ ಕೀರ್ತಿಪುರ ಮಾರೆ ಬಲ್ತೊಂದು ಬರ್ತೀನಿ ಬೆರೆಯೋದು ಬರ್ತೀರಾ ಅತ್ತು ಒಂಜಿಗಳಿಗೆ ಬಾರಿ ಗುರ್ತಾಯ್ತಿರಕ ಬಾತಿರ ಗುರ್ತೆಂಚಿನ ಮಾರೆಯ ಒಂಜೆ ಬಟ್ಟಲು ಉಂಡೊಂದಿತ್ತನಾಗ್ಲೆಂಕಲ ಒಂಜೆ ಮಿತ್ರತ್ವಡು ಒಂಜಪ್ಪೆ ಜೋಕುಲ್ಲೆಕ್ಕ ಬದುಕನಾಗ್ಲೆಂಕಲ ಈ ಯಾಪಲ ಬಣಂತ ತಾರತಮ್ಯ ಎಜ್ಜಂದೆ ಈ ಯಾಪಲ ಬಣಂತಿ ಗುರು ಮಾಟೋಡುತ್ತೀನಿ ಅಂದೆ ಇಜಂತ ವಿಷಯ ಬಣಂತೀರಾ ಚಂದನಾವತಿ ಅಂದಂದು ಗುಣಶೀಲೆ ಗುಣಶೀಲೆ ಇರ್ನ ವಿಷಯ ಯಾಪಲ ಬಾತೇರು ಅಂದಂದು ನಿಕಲ್ ಒಟ್ಟಿಗೆ ಕುಲೊಂದು ಕಲ್ತೊಂದು ಪೂರ ತಿನ್ಗೆದ ಅಂತ್ಯ ನಿಕಲಷ್ಟು ನಾಯಿ ತುಚ್ಚಿನ ನಿನ್ನ ಅಮ್ಮೇರೆ ಅವು ಬೋಟ ನಿಕ್ಕಿತ್ತೆ ಈ ಬಣ್ಣಿ ಒರಿ ಮಿತ್ರಗ ನಾಯಿ ತುಚ್ಚಿತ್ತೆ ಅವು ಹಾಗೆ ಏನಾಗ ಗುರ್ತ ಜಾಣ ಪುದರ್ ಬರ್ಬು ಚೆಂಕ ಅವು ಹಾಗ ಅಲ್ಲ ನಮಸ್ಕಾರ ನಾನು ಮೇರ ಮಿತ್ರೆ ಒಂದು ಏನು ಪೆತ್ತನ ಅತ್ತ ಅದಾನೆ ಎನ್ನ ಬುಡದಿ ಇಲ್ಲ ಬುಡದಿ ಸುಲ್ತಾನ ಅತ್ತ ಬೊಕ್ಕದ ಅವ್ರು ಅಡ್ಡು ಮದ್ವೆ ಅದನ್ನ ನಾಯಿ ತುಚ್ಚಿನ ಹಾಗೆ ಮಣಿ ಬಂದು ಕುಳ್ಳಲ್ಪ ಒಂದು ಅಕ್ಕೆ ಜಾನು ತೂತನೇ ಇಚ್ಚಕ್ಕೆ ನಮಸ್ಕಾರ ಕೈ ಮುಗಿಯೋದು ಬರ್ತೀನಿ ಐಕ ಕಾರಣ ಉಂಟು ಸಮಯ ಅಪ್ಪಗೆ ನಾನು ಎತ್ತು ಬಿಡ್ತು ಕಾತು ಅಂತ ಗೊತ್ತು ಇನ್ನು ಸುದ್ದಿ ಅಜ್ಜಿ ಗುರು ಮಟ್ಟನು ಅಗತ್ತದ ನಮ್ಮ ಇರುವೆರ ಬತ್ತಾನ ಅಬೇಡ್ದ ಬಕ್ಕ ನಿನ್ನ ಮದುಮೆಗಾಲನ ಬರೋಡು ನಾನು ಯೋಚನೆ ಐಕ್ಲ ಅಂಕ ಬರಿಯರ ದೇವರೇ ಒದಗ ಇದ್ದೀರಿ ದಯ ಗೊತ್ತುಂಡ ಎನ್ನ ಅಪ್ಪೆಮ್ಮೆ ರಡ್ಡು ಜನ ತೀರಿಯರಿ ನಿಕ್ಕವು ಗೊತ್ತುಂಡು ಅಂದಕ್ಕೆ ಆ ದುಕ್ಕಡಿ ಯಾನಿತ್ತೆ ಅಬೇಡ್ದ ಬಕ್ಕ ಊರದಕ್ಕಲ ಮಾತಾಡಲ ಸೇರಿದ ಈ ಅರಸು ಅವಡ ಮಗ ಅಂದ ಪಂಡೇರಿ ಅವೇ ಎನ್ನ ಜೀವನಡು ವರಪ್ರಸಾದ ಅಂತ ತೀರ್ಮಾನ ಮಲ್ತೆ ಅರಸು ಅದು ಕುಳ್ಳಿಯ ಎನ್ನ ಮಿತ್ರೆ ಭಾರಿ ಪುಣ್ಯಾತ್ಮೆ ಅಂಕತಿಕ್ಕೆ ಯಾನ ತತ್ತದ ಪೋಯಿ ನಂಚಿನ ಕಾಲೊಟ್ಲ ವ್ಯಕ್ತಪಡಿಸಾಯಿ ನಂಚಿನ ಪಾತ್ರ ಕೆಲ ಉಂಡು ಅಂಚ ಅದೇ ಅಂದಕ್ಕೆ ಒಂಜಿ ಕಾರಣ ಉಂಡು ಇನಿ ಒಂಜಿ ಎಂಕಲೆಗೆ ಪುರ್ಸೊತ್ತೆ ತಿಕ್ಕಂಡೆ ತಾದ ಅಂದ ಗೊತ್ತಿಜ್ಜಿ ಈಶ್ವರ ದೇವಸ್ಥಾನ ಪೋಡುಂದು ಪೋದು ಬತ್ತನೆ ಒಂದು ಸತ್ಯ ಪಣ್ಪಣ ಕೂಡ ಸತ್ಯ ಇಜ್ಜಿನ ಇಂದ ನಿಕ್ಕಲು ನಮ್ಮಲ್ಲೆಡೆ ಕೂಡ ನನ್ನ ಇಂಚಿನ ಸುಳ್ಳು ಸುಳ್ಳು ಇಜ್ಜತ ಒಂದು ಒಂಜಪ್ಪೆಗೆ ನಿಗಲಿ ಏತ್ ಜನ ಜೋಕ್ಲು ಬಿಕಡ ಸುರುಡ್ದೇವೆ ನಾನು ಇಂಚಿನ ಇಲ್ಲಡೆ ಬರ್ತದ ಮಾರ ಯಾನು ಉರಿಯತೆ ಮಗ್ಗಿ ಈ ಒಂಜಪ್ಪೆ ಅಮ್ಮಗ ಉರಿಯೇ ಮಗ್ಗೆತ ತುಂಬ ಬೀರ ಏರ್ಲ ಇಚ್ಚಿರತ ಏರ್ಲಚ್ಚಿ ಲಕ್ಕಣ್ಣ ಮಗ ಪೊಣ್ಣು ತಾನೆ ಸುಳ್ಳು ಬಣ್ಣ ಹೆಂಗ್ ಗೊತ್ತುಂಡು ಅಂದ ನೇತಿನ ಅವು ತಪ್ಪಾರ ಬಡದು ಇಂಚ ಬಣ್ಣ ಇಂದ ಒಂದು ಉರಿಯತ ಉರಿಯೆ ಅಂದದೆ ಬೊಕ್ಕ ಚಂದ್ರಿಕಾ ಮನಪಣ ಪೊಣ್ಣೇರಿ ಅವೇನ ತಂಗಡಿ ಅತ್ತೆ ಚಿಕ್ಕಮ್ಮನ ಮಗಲಿ ಚಿಕ್ಕಮ್ಮನ ಮಗಲಿ ಚಿಕ್ಕಮ್ಮನ ಮಗಲಿಂದ ಅರ್ಣ ಅರ್ಣ ಚಿಕ್ಕಮ್ಮನ ಮಗಲಿ ಚಿಕ್ಕಮ್ಮನ ಮಗಲ ಒಲ್ತ ವಾಮಂಜೂರ್ದನ ಅತ್ತ ಪಂಜದ ಇದು ಚಂದ್ರಿಕಾ వంಡ ಏರು ಎನ್ನ ತಂಗಡಿ ಎಂಚದಾದ ಕೇಂಡನೆ ಬತ್ತಾಲು ಇಲ್ಲಡೆ ಹೋದರೆಂದು ಬತ್ತಾಲು ಅವಕಾಶ ಕೊರಿಯೆ ಮೂಲೆ ಕುಲ್ಲೆ ಬಂಡಾಲು ತಪ್ಪತ್ತೆ ಸಂತೋಷ ಅಂಡೆ ಅಲ್ಲೇನ ತುಯ್ಯ ಅಲ್ಟ ಪರಿಚಯ ಕೇಂಡೆ ನಿನ್ನ ತಂಗಡಿಯಿಂದ ಪಂಡಾಲು ಆಲ್ಟೊಂಜಿ ಪಾತ್ರೆ ಏನು ಪಂಡೆ ಐಕ ಉತ್ತರ ಕೊಡ್ತು ಜಲ ಸೀತಾ ಪಾರ್ವತ್ತಾಳು ಆ ಪಾತ್ರೆಯನ್ನು ಮೂಲಿತ್ತೆ ಪಂಡ್ಪೆ ಒಂದು ನಿನ್ನ ತಂಗಡಿ ಎಂಕ್ಲೆಗ್ ಒಂಥರ ಮುಜುಗರ ಆಪುಂಡ ಆಪುಜ ದಾದ ಗೊತ್ತಲ್ಲ ಬೇಗ ಮುಗಿತಿರ್ಬೇಣ ದಾದ ಗೊತ್ತುಂಡ ಇತ್ತ ನಿನ್ನ ತಂಗಡಿಗೆ ಮದುವೆ ಆತಂಡ ಎಡ್ಡೆ ಪೊದ್ದು ಇತ್ತನೆ ಕೊರ್ಪಣ ಖಂಡಿತ ನಾನಿತ್ತ ಖಂಡಿತ ಮದುವೆ ಆತ ಬುಡುಪದೆ ಉಂಡಿಯಾ ಇತ್ತ ಒಂಜಿ ಎಡ್ಡೆ ಆಣುಂಡು ಕೊರೊಲಿಯಾ ಎಡ್ಡೆ ಆಣಿತ್ತಿರ ಎಂಕ್ ಪೊಲ ಬೈತಿನ ನಿಕ್ಲ ಪೊಲ ಬೈತುಂದ ಭೇದ ಭಾವ ಉಂಡ ಮಾರ ಎನ್ನಲ ಈ ಪಣಿನ ಈ ತೋಜವ ನಾನು ಖಂಡಿತ ಅಲ್ಲ ಮದುವೆ ಆತ ಅಪ್ಪಣ ಬೇತೆ ಇರಲತ್ತೆ ಅಪ್ಪಣ ಬೇತೆ ಇರಲತ್ತೆ ಆ ಆಣೆ ಯಾನೆ ಕೊರಿಯರ್ ಆ ಇಜೇವಲ್ಲ ಮಾರ ಆ ಎಂಚಿನ ಅಂದು ಇತೊಂಜಿ ಬೊನ್ನನಿಗೆ ಅಂದ್ರೆ ಅಂಚೆ ಬರಪುಣೆ ಅವು ಕಲ್ವೇರೆ ಬುದ್ಧಿ ಆಪುಂಡು ಅಂಚೆ ಬರ್ತದೆ ಅವ್ರು ಅಡ್ಡಿ ದಿನ ಉಂತುಂಡ ಬೊಕ್ಕ ಒಂಜಿ ದಾಲ ಪರ್ನಗ ತಿನ್ನಗ ಕೇಣಿರ ಉಂಡು ಐಕೆ ಕೇಂದ್ರ ಬಲಿಪುಣ ಮಾರ ಅಂಚತೆ ಅದು ಯಾನ ರಕ್ಕಸೇನ ಮಾರ ಈ ದಾದ ನಿನ್ನದ ದಾ ಪೊಂಜೋಕ್ಲೇನ ಪ್ರಾಯ ಬತ್ತಿನ ಪೊಂಜೋಕ್ಲೇನ ಮದುವೆ ಅಂತ ಕೊಡ್ಪಿನ ಅಂಚೆ ಕರ್ತವ್ಯ ಹಿರಿಯಕ್ಲೆ ಇಪ್ಪುಂಡು ಅಂಚೆ ಐತ ಬಗ್ಗೆ ಈ ಪಾತೇರಿಯ ಅಂದತ್ತು ಯಾನ ಪನೋಡತ್ತ ಅದದ ಮನಸ್ಸಿನ ಬರ್ಚೆ ಮನಸ್ಸಿನ ಬರ್ಚೆ ಏರು ಬಂಟೇರು ಮನಸ್ಸಿಜ್ಜಿ ಈ ವಾದ ಪ್ರಶ್ನೆಲ ಪುಣಿ ಉತ್ತರಲ ಪುಣಿ ಏನಪ್ಪ ಎಂಕ ಒಂಜಿ ಅವಕಾಶ ಇಜ್ಜ ಮಾರೆ ಖಂಡಿತ ಖಂಡಿತ ಇದು ಈ ಕೇನ್ ಹಿಡಿದು ಬಕ್ಕ ನನ್ನ ಏರೇರಿ ಕೊಡ್ದು ಫಲ ಉಂಡ ಮಲ್ಲಗೆ ಖಂಡಿತವಾದ ನನ್ನ ತಂಗಣಿಗೆ ಮದುವೆ ಅಂತ ಕೊಡ್ಪೆ ಮಿತು ಊರಿ ಅರ್ಥ ಯಾನೇ ಭಾಗ್ಯವಂತೆ ಮತ್ತೆ ಏನು ಲಕ್ಕಣ ಒಂಜಿ ದಿನತ್ತುಲ ಅಂಚ ಕುರ್ಪರತೆ ಖಂಡಿತ ಬಾರಿ ಸಂತೋಷ ಆಂಡ ಒಂಜಿ ಬಾತೆ ಇದು ಯಾನಿಕ್ ಒಪ್ಪಿಗೆ ಕೊರಿಯೆ ಮದುವೆ ಆದ್ರೆ ಪೊನ್ನಡ ಒಂಜಿ ಪಾತ್ರೆಗೆ ಎನ್ನಡ ಬರ್ಚೆ ಮಲ್ಲಗೆ ಸಮ ಸಮ ದೇವಣ್ಣ ಎಲ್ಲ ಸಂಸಾರ ಭಾವನ ಅಕುಲು ಅಕುಲು ಒಟ್ಟಿಗೆ ಪೋಡತೆ ಖಾಲಿ ಆಯನ ಒಪ್ಪಿಗೆ ತಿನ್ನ ಆಲನ ಒಪ್ಪಿಗೆ ಪೋಡತೆ ಬೇರೆ ಆಕೆ ಒಪ್ಪಿಗೆ ಪೋಡು ಎಲ್ಲಿ ಬಿರಲ್ ಅಭ್ಯಾಸ ಇತ್ತನ ಅಂಚ ಅವು ಅವಕಾಶ ಇತ್ತೆ ಫೋನ್ ಬೆಲ್ಲಲ ನೀರ್ಲ ಏನು ಪಡೆದು ಅಂಚತೆ ಒಂಜಿ ವಿಷಯ ಮರತದ್ದು ಪೋಂಡು ಮರತದ್ದು ದಾದನ್ನ ನಲ್ಲ ನೆನಪಾತು ಕೊರ್ಪಿನಿಂದ ಬಂಡಾರ್ತೆ ಅಂಚ ಖುಷಿ ಆಯ್ತು ಒಕ್ಕತುಲೆ ಆನು ಪೊಣ್ಣು ಸಂಸಾರ ನಡಪವಣ ಮೇಲ ಒಪ್ಪಿಗೆ ಇತ್ತು ಆಲ್ನಲ್ಲ ಒಪ್ಪಿಗೆ ಬೋಡು ಅಂಚದ ಅಲ್ದಲ ಒಂಜಿ ಬಾತೆರೆ ಕೇಳಿ ಮದುಮೆಗೆ ಒಪ್ಪಿಗೆ ಉಂಡ ಕೇಳಿ ಒಂಜಿ ವೇಳೆ ನಿಗಲ ತಂಗಡಿಗೆ ಮದುವೆ ಒಪ್ಪಿಗೆ ಇಜ್ಜಿಡ ಇಜ್ಜಿಡ ಅಲ್ಲ ಒಟ್ಟು ಕುಡೋರ್ತಿಲ್ಲ ಅಲ್ದಲ ಕೇಳಿ ಮದುವೆ ಯಾರು ಇಷ್ಟ ಉಂಡಾದು ಆನಿ ಯಾನ್ ಕಾಲಿಜ್ಜನ ಅಲ್ಲ ಬಗ್ಗೆ ಮದುವೆದ ಬಗ್ಗೆ ಯೋಚನೆ ಮಾಡ್ತಂತ ದೇವರನ್ನ ಮಿತ್ರನೇ ಕಡಪುರಿ ಅದೇ ಐತ ಬಗ್ಗೆ ಕೇನೋಡ ನಿಕ್ಕ ಅವಕಾಶ ಕೊಡ್ಪೆ ಕೇನು ತಂಗಡಿ ನಿನ್ನ ಮೋನೆ ದೈಸಿರ ಗುಡುಗು ಕೇನು ತಂಗಡಿ ನಿನ್ನ ಮೋನೆ ದೈಸಿರ ಗುಡುಗು ತಾನ ಸೋತುದು ಬೈದೆ ಆನೊರಿಯನಿಗೂ ತಾನಾದ ಭಾಗ್ಯ ದೇವತೆ ಮತ್ತಿಲೆಕ್ಕಂಡು ಮಾನಿತದ ಎಂಕಲಿರುವೆರು ಒಪ್ಪುವನದೇ ಎನ್ನ ಮೆಗ್ದಿನ ಲೆಕ್ಕ ಒಂದು ಬತ್ರಿ ಅಮ್ಮ ಮೆಗ್ದಿ ಮಗಳಿಂದ ಮಾಡಲ್ಲ ಹೆಚ್ಚಿಗೆ ಒಂದು ಆ ಮೋಕೆ ಇಂಕ್ಲು ಕೊಡ್ತಾ ದಯ ಗೊತ್ತಾನು ಬಾರಿ ವಿಚಾರ ಎಟ್ಟೆ ವಿಚಾರನ ಪನೋಡಿ ನಾನು ತುಂಬ ಬತ್ತೆ ದಯವನ್ನಗ ಈ ಇಲ್ಲಡಿ ಇವತ್ತು ಬಗ್ಗೆ ನಡೆದ ಬಕ್ಕ ಒಂಜಿ ತರಿಟು ಪುದೇದ ಊರಿದ ಜವಂದಿ ಪೊನ್ನು ಒಂಜಿ ಎಡ್ಡೆ ಆನಂದ ಮದ್ವೆ ಒಂದು ಕೊರ್ಪಿನ ಕರ್ತವ್ಯ ಎಂಕಲ ಎಂಕಲ ಆದುಂಡು ಅಂಚಂದು ಸಾಧ್ಯ ಪರಿಚಯ ಕೇಣ್ಣ ಬೇತೇರ್ಲತ್ತು ಎನ್ನಾರ್ನ ಆತ್ಮೀಯ ಬಣ್ಣ 5 ಕಿಲೋಮೀಟರ್ ಒಟ್ಟಿಗೆ ಇತ್ತಿನಕ್ಲು ಆಯ್ನ ಮದ್ವೆ ಕೇಳೊಂದೇ ನಿನ್ನ ಅಭಿಪ್ರಾಯ ಎಂಚಿನ ಅಕ್ಕ ಮದುವೆ ವಿಚಾರ ದರಿದಿನೊಂಜಿ ವೀಣೆ ಮಧುರ ಸ್ವರನ ಕರ್ಪುರಂಜನ ದರಿದಿನೊಂಜಿ ವೀಣೆ ಮಧುರ ಸ್ವರನ ಕರ್ಪಿನೆಂಜನ ದರಿದಿನೊಂಜಿ ವೀಣೆ ಮಧುರ ಸ್ವರನ ಕರ್ಪಿನೆಂಜನ ದರಿದಿ ಉಡಲ ದುಲೈ ಮೋಕೆ ಮರಿಪರಿಗೂ ಸಾಧ್ಯವ ಮೋಕೆ ದಾಂತಿ ಮದಿಮೆ ದೋಯಿ ಶ್ರುತಿಯ ದೋಂತಿ ಗಾಯನ ಲೋಕೊಡೊತ್ತಿ ಗೊಂಜೆ ಮದಿಮೆ ಸರಿರಟ್ಟು ಆಪಿನ ಮೋಕೆ ದಾಂತಿ ಮದಿಮೆ ದೋಯಿ ಶ್ರುತಿಯ ದಾಂತಿ ಗಾಯನ ಲೋಕೊಡೊತ್ತಿ ಗೊಂಜೆ ಮದಿಮೆ ಸರಿರಟ್ಟು ಆಪಿನ ದರಿದಿನಂದಿ ವೀಣೆ ಮಧುರ ಸರನು ಕೊರ್ಪುನೆಂಜನ ಅಕ್ಕ ಅಕ್ಕ ಓಲೋ ಇತ್ತೆಯಾನ್ ಈ ಮೂಡು ಬತ್ತದ ಸೇರುಂಡೆ ಸರಿ ಕಷ್ಟ ಬಂದ ಎಂಕ ಗೊತ್ತುಜ್ಜಿ ಬಾರಿ ಮೋಕಿಡ ತಾಂಕೊಂದು ಬತ್ತರು ನಿಜ ಆಡ ಇನಿ ಕಾಲಗದ ಮದದ ವಿಚಾರಣೆ ಏನು ಲೆತ್ತದಕ್ಕೇನರೆ ದುಂಬಾ ಒಂದುಲ್ಲಾರು ಎಂಗೆ ತೆರಿನಂಜಿ ವಿಷಯ ಪನೋಡ ದರಿದು ಪೋತಿನ ವೀಣೆಡು ಶುಶ್ರಾಯ ವಾಯಿನಂಚಿನ ಸ್ವರಣ ದೆಪ್ಪರೆ ಸಾಧ್ಯ ಖಂಡಿತ ಸಾಧ್ಯ ದರಿದು ಪೋತಿನಂಚಿನ ಈ ಉಡಲಗು ಬೊಕರ ಮೋಕೆ ಪುಟ್ಟರೆ ಸಾಧ್ಯನ ಶ್ರುತಿದಾಂತಿನ ಪದ್ದಿನ ಕೇನರೆ ಸಾಧ್ಯನ ದೈಟಿತ್ತಿನ ಪೂನು ಪೊಣ್ಣು ಜೋಕುಲು ತರಕ ದೀಪಿರಿ ದೇವಿಯರ್ನ ತರಟಿತ್ತಿನ ಪ್ರಸಾದ ಅಂದು ಸ್ವೀಕಾರ ಮಲ್ಪೀರಿ ಪುನತ ಮಿತ್ತು ಏತು ಪೊರ್ಲುದ ಪೂದಿಂಡ ದಾದ ಪ್ರಯೋಜನ ಅಕ್ಕ ಎಲ್ಲ ಅನಗ ಕಸದ ತೊಟ್ಟಿಗಾಣಲ ಗತಿಯುಂಟು ಆಂಡ ಇತ್ತೆ ಗೊತ್ತಾಂಡೆ ಇಂಕು ಸ್ಪಷ್ಟ ಅವಳು ಅಂಚೆ ಹಿಂಸೆ ಆದ ಪೋಂಡು ಮೂರು ಸುಕೊಟ್ಟು ಪೊಂದು ಪನ್ನಗ ನಿಕ್ಲೆಗ್ ರಡ್ಡು ಜನಕ್ಲ ದುನ್ನಾದ ಪೋಯೆ ದುನ್ನಾದ ಪೋಯೆ ದಾದ ಮಾತೇರುವ ಮಗ ಎಲ್ಲೊಂಜಿ ಮಾತೇರಕೇನು ನೀ ಸರಳ ಕಂದುಂಡ ಬಾನೊಡು ಆ ಶಶಿಯೇ ಉದಿಪನಗು ಬರೆಯನು ದೋಷದಾಂತಿನ ನಿನ್ನ ಬದುಕುದ ಬಾನಗುಲ ದುಂಬು ಆ ಶಶಿಯೇ ಉದಿಪನಗು ಬರೆಯನು ಆಸಿದ ಚಂದಿರನಿ ಬೈದೆಯ ಆಸಿದ ಚಂದಿರನಿ ಬೈದೆಯ ಈಸುಗೆ ಪುನಃ ದೇವರಿನವರ ಸೇಸೆ ತಲ್ಪುನ ಭಾಗ್ಯ ನೆಂಕ್ಲೆಗು ಕುಲ್ಲ ಸುಖ ಪಡೆಲ ಸೇಸೆ ತಲ್ಪುನ ಭಾಗ್ಯ ನೆಂಕ್ಲೆಗು ಕೊರ್ಲ ಸುಖ ಪಡೆಲೋ ನೇಸರಲ ಕಂದುಂಡ ಬನೊಡು ಆ ಶಶಿಯೇ ಉದಿಪನಗು ಬರೆಯನ ಓ ಓ ಬಳ್ಳಿಗೆ ಮರತ ಆಧಾರ ಬೋರ್ಡ್ಗೆ ಅಂಚ ಪೊನ್ನೊಡ್ತಿಗೆ ಆನನ ಆಧಾರ ಖಂಡಿತವಾದಲ ಬೋರ್ಡು ಒಂದು ಹಿರಿಯಕರು ತೊಯ್ಪಾದು ಕೊಡ್ತೀರಿ ಇದನ್ನ ಬದುಕು ಬಂಗಾರ ಖಂಡಿತವಾದಲ ಸಾಧ್ಯ ಅಜ್ಜಿ ಅವೇತವಾಲೇಗ ಪೊಡ್ಚಿ ಅದಿನ ಪುದರ್ಲ ಬರೆಯರ ಸಾಧ್ಯತೆ ಉಂಡು ಅಂಚ ಅದು ಪೊಣ್ಣು ಜೋಕುಳಿತ್ತಿನ ಅಜ್ಜಿನ ಅಪ್ಪೆ ಮಗು ಪೊಣ್ಣ ನೋಡಿದ ದಾರೆ ಮೈತು ಕೊರ್ನೇಟ್ ಹಾಕ್ಲಿ ಬಾರಿ ಮಲ್ಲ ಒಂಜಿ ಯೋಚನೆ ಪುಣ್ಗೆ ಅವೇತು ಸಮರ್ದಿದ ಆ ಯೋಜನೆ ಪಾಡ್ದು ಪೇರಿ ಅಂಚಿದ ನಾಲ್ಪಾಗ್ಲಿ ಎಡ್ಡೆ ಪುದಂಜಿ ಪೊದು ಬಣ್ಣಗ ಏತು ಮನಸ್ಸು ಖುಷಿ ಆಪುಂಡಿಯ ಅಂಚಿತ್ತಿನ ಖುಷಿನೇ ಎಂಕ್ಲೆ ಒಂದುಂಡು ಅಲ ಬಾನೋಡು ಮೂಡಿನಂಚಿತ್ತಿನ ಸೂರ್ಯನ ಕಿರಣಗು ಉರಿಯನ ಬದುಕೆ ಬಂಗಾರ ಆಯ್ಜಿಯನ್ನ ಬದುಕಿ ಎಡ್ಡೆ ಆಯ್ಜಿ ಪನ್ಪುನ ಇದೊಟ್ಟು ಆ ತನ್ನ ಜೀವನನೆ ಅಂತ್ಯಾನಂದ ಎನ್ನೆರ ಬಲ್ಲಿ ಐದು ಒಕ್ಕ ಮೂರ್ದು ಬರ್ಪುಣಂಚಿತ್ತಿನ ಚಂದ್ರವಿಲ್ಲಿ ಆ ಚಂದ್ರನ ಬೊಲ್ಪುಡಾಣಲ ಎನ್ನ ಬದುಕು ಎಡ್ಡೆ ಆಪಣ ಪನ್ಪುಣಂಚಿನ ಭರವಸೆ ದೀವನೊಡಿಗೆ ಅಂಚಿನೇ ನಿನ್ನ ಜೀವನಲ ಮಗ ನಿನ್ನ ಜೀವನ ಪನ್ಪುಣಂಚಿನ ಬಾನಡು ಸೂರ್ಯರ್ದು ಎಡ್ಡೆ ಆಯ್ಜಿ ಪನ್ಪುಣಂಚಿನ ಚಿಂತನೆಡು ದುಕ್ಕೊಡಿ ಇತ್ತಂದಾಂಡ ನಿನ್ನ ಜೀವನ ಅಡೆಗೆ ಅಂತ್ಯಾನಂದ ಎನ್ನಡ ಮಗ ಅಲ್ಲ ನಿನ್ನ ನಾಡೊಂದು ಬರ್ತದೆ ಚಂದ್ರೆ ಐದು ಬೊಕ್ಕ ಬತ್ತಿನಂಚಿನ ಚಂದ್ರನ ಬದುಕುಡಾಣಲ ನಿನ್ನ ಬದುಕು ಎಡ್ಡೆ ಆಪಣ ಪಣಂಚಿನ ಭವಿಷ್ಯತ್ ಎಡ್ಡೆ ಆಪಣ ಪನ್ಪುಣ ಆ ಚಿಂತನೆ ನಮ್ಮ ಕಾತೊಂದು ಇಪ್ಪೋಡು ಬೊಕ್ಕ ಯಾನ ಯೋಚನೆ ಮಂತಿನ ಇಂಚ ಎಂಕೊಡ್ತಿ ತಂಗಡಿ ಉಳ್ಳಲ್ಲ ಮದಿಮಾಲೆ ಬಣ್ಣ ಇಲ್ಲಿಲ್ಲಡೆ ಬೋದು ಕೇನು ಪೋಯಿ ನತ್ತು ಭಾಗ್ಯ ದೇವತೆನೆ ಒರಿಯನ ಇಲ್ಲಾಗ ಬಣ್ಣಗ ಬಾಕಿಲ್ ದೆತ್ತದೈತು ನಾಯ ಮೂರ್ಖೇನ ಆಪುಜ ಇನಿ ಭಾಗ್ಯ ದೇವತೆ ನಮ್ಮ ಇಲ್ಲಾಗ ಬತ್ತದು ಆ ಬಾಕಿಲ್ ದೆಪ್ಪುಲ ಅಂದ್ ಪಣಂದುಲ್ಲೆ ಅಂಚೆ ನಪಗ ನಮ್ಮ ಆ ಬಾಕಿಲ್ ಬುಡುಪಾದ ಬಲ ಉಲೈ ಬಲ ಅಂದ್ ಲೆತ್ತುಂದಾಂಡ ಐತ ಯೋಗ್ಯತೆ ನಂಗೆ ಏತನು ತೆರಿದು ಬರ್ಪುಣ ಮಗ ನಿನ್ನ ಬದುಕುಗಳ ಅಂಚೇನೆ ಚಂದ್ರೆ ನೀ ಪಾರೊಂದು ಬತ್ತದೆ ನಿನ್ನ ಏನೊಂದುಲ್ಲೆ ನಿನ್ನ ಭವಿಷ್ಯದ ಆ ಬಾಗಿಲಿನ ದೆತ್ತದು ಬಿತ್ತಿಗೆ ಎಡ್ಡೆಪ್ಪದ ಜೀವನ ನಿನ್ನ ಆಪುನು ಎನ್ನ ಮನಸ್ಸು ಪಣಂದುಂಡು ಅಂಚದ ನಿನ್ನ ಕೈ ಮುಗಿದ ನಟ್ಟೊಂದುಲ್ಲೆ ರಡ್ಡು ಪಾತೆರ ಪಾತೆರಂದೆ ಇಂಗ್ಲಿ ದೇಶ ಪಾಡೇರ ಅವಕಾಶ ಮತ್ತು ಕೊರುವನ ನನ್ನ ದುಂಬುಗೆನ್ನ ಜೀವನ ದಾಗ್ ಬದಲಾಯರೆ ಬಲ್ಲಿ ಪಂದಿಗೆ ನಿನ್ನ ಕುಲು ನಿಕ್ಕುಲು ನಿಕ್ಲ ಪಾತೆರೆಗೆ ರಡ್ಡು ಪಾತೆರೆಯೇ ಮದುಮೆಗೆ ಒಪ್ಪಿಗೆ ವ್ಯವಸ್ಥೆ ಸಬುರ ಸೊಂಟದ ಪೊಣ್ಣೆ ಹೇ ಸಬುರ ಸೊಂಟದ ಪೊಣ್ಣೆ ಅಲ್ಲುಂಟು ಮನಸ್ಸಿನಿ ಓಜಾಡಿ ಅಲ್ಲುಂಟು ಮನಸ್ಸಿನಿ ಓಜಾಡಿ ಅಲ್ಲುಂಟು ಮನಸ್ಸಿನಿ ಓಜಾಡಿ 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 ಇರ್ಲು ಬಗಿಲ ನಿನ್ನ ಧ್ಯಾನ ಧ್ಯಾನೋಡು ಯಾನುಲ್ಲೇ ಇರ್ಲು ಬಗಿಲ ನಿನ್ನ ಧ್ಯಾನೋಡು ಯಾನುಲ್ಲೇ ಧ್ಯಾನೋಡು ಯಾನುಲ್ಲೇ ಧ್ಯಾನೋಡು ಯಾನುಲ್ಲೇ ಮರ್ಲು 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 ಹಾ ಮರ್ಲು ಮರ್ಲು ಎಂಕ್ ಮರ್ಲು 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 ರಡ್ಡು ಸರ್ತಿ ಬರೀತು ತೋಜೋಡು 10 15 ಸರ್ತಿ ಕೊರಂದೊಲ್ಲೆ ಅವಳು ನಿಕ್ಕ ಮರಳು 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 ಮಕ್ಕಳು ಏನಂದೆ ಕುಳ್ಳಲ್ಲ ಮರಳು ಮರಳು ಅವಳು ಮರಳು ಅಂಚ ಮಲ್ಲಾಂತೆ ಪಲ್ಲ ಬಂದು ಬಂದು ಬಂದದೆ ಮಲ್ಲಾಂತೆ ಪಲ್ಲ ಬಂದು ಬಂದು ಬಂದದೆ ಹೇ ಪಲ್ಲ ಕಟ್ಟದ ಮನೆ ಸಮುದ್ರ ಸೊಂಟದ ಬಂಡೆ ಅಲ್ಲುಂಟು ಮನಸ್ಸಿನಿ ಓಜಾಡಿ ಅಲ್ಲುಂಟು ಮನಸ್ಸಿನಿ ಓಜಾಡಿ ಓಜಾಡಿ ಜಡೆ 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 ಜೋಡಿ ಜಾಡೆ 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 ಜಾನೆ ಜಾನೆ ದಾದಿ ಯಾನ್ ಉಮ್ರನೆ ಎಂಕ್ ತಿಕ್ಕೇತೈ ಸಮಗಟ್ಟ ಪಾತೆ ರಾಯ್ಜಿ ಯಾನ್ ಅಂಚನೆ ಪಣ ಅವು ಪೊಂಜೋ ಇತ್ತಿರ ತಲ್ಪ ನಮಕೆ ನನ್ನೆ ಇತ್ತಿರತ ಅಂದೆ ಅಂಚ ಯಾನ್ ಈರಡ ಪಾತೆರಡು ಒಂದು ಯೋಚನೆ ಮಲ್ತೆ ಪಾತೆರ ಅವಕಾಶ ತಿಕ್ಕಿಜತ ನೀನು ತಿಕ್ಕೇತ ಅಂದೆ ಪಾತೆರಲೆತ ಮನಸ್ಸುದಾಲ ಬೇಜಾರಿಜತ ಒಂದು ಅಣ್ಣ ಯಾನ್ ಪಾತಿರುವೆ ಒಂಜು ಕೊಂಡ ಮಾತ ಇತ್ತಿನಟ ಪಾತಿರ್ದು ಗೊತ್ತು ನಿಂಗೆ ಗೊತ್ತುಜಾ ಗೊತ್ತುಜಾ ಒಲ್ಲ ಅಲ್ಲ ಕಡೆ ತಕುಲು ಏರ್ಲ ಅಣ್ಣ ಬತ್ತೇರು ನಾನು ನಿಂಕೊಂಜಿ ಪಿರವ್ರದ್ದು ಸೂಚನೆ ಕೊರು ಹೌದಾ ಅದ್ ನಿಂಗೆ ಪಾತಿರ್ ಗೊತ್ತು ಬರಡ ಈರ್ವರ್ಚಿ ಈರ್ವರ್ಚಿ ಈ ಬರ್ವರ್ಚಿ ಆಯ್ತು ಯಾನ್ ಪಾತಿರುವೆ ಏರಲ್ಲ ಅಕಲ ಕಡೆ ತಕುಲು ಬತ್ತೇರು ಒಂದು ಸೂಚನೆ ಕೊರು ಎಂಚ ಕೊರ್ಬಾರೆ ಎಂಚ ಕೊರ್ಕ ಜಾಣೆ ಎಂದು ಬನ್ನಿ ಜಾಣೆ ಜಾಣೆ ಬನ್ನಿ ಬಿಟ್ಟು ಗೊತ್ತಾಪ ನಿಂಗೆ ಹಾಯ್ ಓಕೆ ಇಲ್ಲ ಕಾರ್ಯಕ್ರಮ ಮಲ್ಪೋಯ್ ದಾದಿ ಯಾನೆ ಬೊಕ್ಕದಲ್ಲತ್ತಿ ನೇರ ಪಾತಿರುವೆ ಅಂತಿ ಅವನ್ನ ಒಂದು ಮತ್ತೆ ಜಾಣೆ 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 ಏರ್ ಬತ್ತಿ ಏರ್ ಬತ್ತಿ ಇಂಚನೆ ಪಂಡ ಇಂಚನೆ ಪಂಡ ಈರು ಹೊರ ಉಸಿಲು ಉಂತವರು ಮಾರೆ ಅಂಚನೆ ಬಂದರೆ ಅಂಚನೆ ಬರ್ತೇರ ಮಾತ್ರ ಬಲ್ಲಿ ಸರಿ ಸರಿ ಈರು ಬರಂದಿಲ್ಲ ಮಾರೆ ಎಂಕ್ ಲೋಕೊಂಡ ಬಿಡು ದಾದಂಡಿ ನಿಕ್ಕೆ ಮದುವೆ ಮಿನಿ ಆತನ ಇಜ್ಜಿ. ಹೌದೇನೆ ಓಲ್ ಆಣ್ ಸುತ್ತುಜೇರಾ? ನಾನು ತೂಡಾತಿ. ಅಪ್ಪಡ ಇದ್ರೇಡ ಸುತ್ತುಜೇರಾ? ಇಜ್ಜಿ. ಎಂಕಲ ಮದ್ಮೆ ಆತಿಜಿ. ಈರೆಗ್ಲ ಮದಿಮೆ ಆತಿಜ? ಜಾಣ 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 ಏ ಮೂಲ ಪರ ಪರ ಇರೋ ಗೊತ್ತಿಲ್ಲ. ಈರೆಂಚಿನ ಪರ ಪರ ಎಂಕ ಬೋಡಿ ಕಟ್ಟು ಬೊಕ್ಕಡ. ಇದಿ ಜಾನ ಈರಿಗೆ ಮದಿಮೆ ಆತರಟ್ಟು ಜೋಕ್ಲು ಉಂಟು ನೀವಿ. ಅಲ್ಲ ಅಲ್ಲ ಅಂದ ಅಂದ ಗೋಡಿತಿರ ಅದಕ್ಕೆ. ಯಾನಿತ್ತೆ ರಟ್ಟು ಜೋಕುಲ ಅಮ್ಮ ಲೆಕ್ಕ ತೋಜುವೆ ನಾಲೊಂದು ಬಾಣ ದಿನವಲ್ಲೇ. ಅಂದು ಮೋಲೇರೆ ಅಂಚತ್ತಿ ಆರು ಪಂಡೇರಿ ಈರು ಪುಲ್ಲೆ ಕಂಡು ಬೇಗ ಲಕ್ಕದು ರಟ್ಟು ಜೋಕ್ಲಿನ ಗುರುಮಠಗಳ ತನು ಪೋಪಾರಿಗೆ. ಓ ಈ ತಪ್ಪು ತೆರಿ ಉಂಡ ರಟ್ಟು ಜೋಕ್ಲೇನ ಗುರುಮಠಗಳ ತೋಪಿನ ಅಂದು ಜೋಕ್ಲೇರ್ನ ಎನ್ನತ್ತಿ ಆರ್ನ ಜೋಕ್ಲೇನ ಇತ್ತ ಅಲ್ಲಿ ಕೇಂಡು ಅಲ್ಲಿ ಕೇಂಡು ಏನ್ ನಂಕಲ ಗೊತ್ತಿಜ್ಜಾ? ಆರ್ನ ಜೋಕ್ಲು ರಟ್ಟು ಜೋಕ್ಲ ಬುಟ್ಟು ಬರ್ತೀನಿ ಯಾನೇ ಒಂದು ನಿನ್ನ ಉದರೆಂಚಿ ನಂಜು ಬರೋಲಿಯಾ ಎನ್ನ ಪುಲಬ ಅಂದಿ ತೆರಿಪುನ ಆಸೆಯಿರಿ ಏನು ತೆರಿಪಾವೆ ತೆರಿಪಾವೆ ಯುನ್ನ ಪುನರ್ಗಿನಿ ತೆರಿಪಾವೆ ಆ ಆ ತೆರಿಪಾವೆ ತೆರಿಪಾವೆ ಎಂದೋ ಪುನರ್ಗಿನಿ ಪೊರಲದ ಮೂಜಕ್ಷರವು ಕೀನಿಯೇ ಪೊರಲದ ಮೂಜಕ್ಷರವು ಕೀನಿಯೇ ಸುರುತನ ಕಡೆತನ ಒಂಜಿ ಅಕ್ಷರಲವ ಸುರುತನ ಕಡೆತನ ಒಂಜಿ ಅಕ್ಷರಲವ ತೆರಿದಾನ ಪದು ತೆರಿಪಾವೆ ತೆರಿಪಾವೆ ಎಂದ ಪುನರ್ಗಿರಿ ಪೊರಲದ ಮೂಜಕ್ಷರವು ಕೇನಿ ಪೊರಲದ ಮೂಜಕ್ಷರವು ಕೇನಿ ಪೊರಲದ ಮೂಜಕ್ಷರವು ಕೇನಿ. ಸಂತೋಷ ಅಂಡ್ ಎನ್ನ ಪುದರ್ ಪನ್ಪೆ ಆಡ ಸೀದಡ್ ಪನ್ಪುಜಿ ಯಾನ ಒಗಟು ತುರುಪಡು ಪನ್ಪೆ ಇರು ನಾಡ್ದು ಬತ್ತಡು ಐಕ್ಯಾಣ ಬಿರ್ಸೆ ಅಂದೆ ಪಣ ಮೂಜಕ್ಷರದ ಪುದರ್ ಮೂಜಕ್ಷರದ ಪುದರ್ ಸುರುತಲ ಕಡೆತಲ ಒಂದೇ ಅಕ್ಷರ ಸುರುತಲ ಕಡೆತಲ ಒಂದೇ ನಡುತ್ತು ಒಂಜಿ ಬೇತೆ ಅಕ್ಷರ ಬೇತೆ ಅಕ್ಷರ ದಾದಾನು ನಾಡ್ದು ಪಲ್ಲಿ ಏನ್ ಬರೋಡ ಏನ್ ಬರೋಡ ಏನ್ ಬರೋಡ ಮಗ ಮುಳಿ ಅಂದೆ ನಿಕ್ಕ ಗೊತ್ತಾಪುಜಿ ದಾಯ ಗೊತ್ತಾಪುಜಿ ಆತ ದಾನ ಎಡ್ಡೆಂತಾರೆ ಇದು ಬಕ ಇಂದಿ ಸುರುತಲ ಕಡೆತಲ ನಡುತ್ತ ಮಾತ್ರ ಬೇತೆತ ತುರು ತುರು ತು ತುರುತ ನಯನ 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 ನಾ ಮಾಡೋಣ ಬಕ ತೂಕ ತೂಕ ಇಲ್ಲ ತೂಪಿನಿ ನಯನ ತಪ್ಪುದರಿ ನೀನು ಪಂಡಿನ ಪುದರ್ ಸಮ ಆಂಡ ಎನ್ನ ಪುದರ ಒತ್ತು ಅಲ್ಲ ಅಲ್ಲ ಅಂದ ಐಕ್ಯ ಬಣ್ಣಿ ತೆರಿದಿನಕಲು ತೆರಿದಿನ ಕವದಿಲ್ಲ ಬರಿ ಸ್ವಲ್ಪ ಎಂಜಿನ ಇರಿಗೆ ಸೂಚನೆ ಕೊರಡ ಜಾನ ಭೂಮಿದ ಮಿತ್ತಲ ಬುಳೆಪೆ ಮಣ್ಣು ತಡಿಟ್ಲ ಉಲ್ಲೆ ಇಂಜ ನಕ್ಕುರ ದಾದಿ ಮಕ ಮಣ್ಣು ದಟ್ಟಿ ಇಂಜಿನ ಒಂಜಿ ಅಂತ್ಯ ಪುದರ್ ದೀಪೇರ ಪುಂಡುಲೆಗ್ ಅವತ್ತೀರ್ ನಾಡ್ದು ಬತ್ತಡು ಬುಕ್ಕ ಏನನ್ನು ದೇವರಿಗೆ ಅಲಂಕಾರ ಮಲ್ಪರ ಉಪಯೋಗ ಮಲ್ಪೇರು ಅಂದ ಏನನ್ನು ಪಡೆಯುಡುಂದು ಕೆಲವರು ಮಸ್ತ್ ಪನವು ಖರ್ಚು ಮಲ್ಪೇರು ಬುಕ್ಕ ಪನವು ಖರ್ಚು ಮಲ್ತದೆ ಏನನ್ನು ಪಡೆಯುಂಡಿ ಬುಕ್ಕ ಏನನ್ನು ಕೆಲವರು ಮೇಲ್ಡೆ ಪಾಡಂದೇರು ಇದು ಬಾರಿ ಬಂಗಾಣ ತಮರೇ ಇನ್ನಂತ ಸುಲಭ ಪಡ್ದಿಪ್ಪುಗ ಈ ಪಣ್ಪಣ ಏನು ಎಂಕ ಅಂದಾಜ ಸೋತೆ ನರೆ ಗೊತ್ತಾರ ಬೆಲ್ಲ ಇರು ಸೋತಾರ ಬೆಲ್ಲ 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 ಅಂದೆ ಜಾನ್ ಪನ್ಪೆ ಸುರುತಾಕ್ಷರ ಪನ್ಪೆ ಮಲ್ಪುಡ ಎನ್ನ ಪುದರದ ಸುರುತಾಕ್ಷರ ಕ ಕಕ್ಕೆ ದಾದಿ ಮೂಜಕ್ಷರದ ಪುದರಿನ ಬಂದಿದ್ದೇನೆ ರಡ್ಡೆ ಉಂಟಾಯಿ ಈರ್ ಬಣ ಚನ್ನ ಈರ್ ಬಣ ಚ ನಿನ್ನ ಪುದರಿ ಕನಕ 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 ಎಂಕೆ ಕಡೆ ಗೊತ್ತು ಸೋತುದು ಜಿ ಯಾನ್ ಸೋತುದು ಜಿ ಎಂಕೆ ಕಡೆ ಗೊತ್ತಿತ್ತು ಯಾನ್ ಇರೇ ಗೊತ್ತು ಜನ ಪರಿಚಯ ಕನಕ ಬಾರಿ ಎಡ್ಡೆ ಅಂತಿನ ಪುದರ್ ದಿತ್ತೀರಿ ನಿನ್ನ ಅಪ್ಪೆಮ್ಮಿ ಬಾರಿ ಬೋರ್ಲದ ಪುದರ್ ಅವಂದೆ ಭೂಮಿದ ಅಡಿಟ್ಟುಲ್ಲೆ ಬಂಡ ಅಂದು ಕನಕ ಬಂಡ ದಾದ ಬಂಗಾರಕ್ಕೆ ಬರ್ಪಿನಿ ಬಂಗಾರ ದಿಕ್ಕುನು ಮಣ್ಣು ದಾಡಿಟ್ಟು ಮಣ್ಣು ದಾಟಿ ಭೂಮಿದ ಮಿತ್ತ ಬುಳಿಪೆ ಬಂಡ ದಾದ ಕನಕಾಂಬರ ಕೃಪ ದೇವರಿಗ ಅತ್ತ ದೇವರಿಗೆ ಅಲಂಕಾರ ಮಲ್ಪೇರಿ ಬುಕ್ಕ ಬಂಗಾರ ತೆತ್ತೊಂಡ್ರ ಪನವು ಖರ್ಚು ಮಲ್ಪುಜೇರ ಸತ್ಯ ತೆತ್ತೊಂಡು ಬುಕ್ಕ ಬಿಟ್ಟಿಗೆ ಅಂಚನೆ ದೀಪೇರ ಮಿತ ಮಿತ ಬಾಡು ಅವೇನೇ ಪಂಡಿನಿ ಯಾನು ಇತ್ತ ಅಂದ ಜಾಣೆ ಅಂದಿ ಇತ್ತ ಎನ್ನ ಪುದರ್ ಪಂಡೆ ಇನ್ನ ಪುದರ್ ಪನೋಡಿರು ಆ ಎನ್ನ ಪುದರ್ ಲಂಚನೆ ಒಗಟ್ಟಡೆ ಪನ್ಪೆ ಒಗಟ್ಟೆ ಪೊರ್ಚಾಂಡು ಪೊರ್ತಾಂಡು ಹೌದಾನೆ ನಿಖಲೆ ಗಾಣಗ ಪೊರ್ತಾ ಪಿನಿ ಮತ ಎಂಕ್ ಇಲ್ಲಡೆ ಪೋಯಿರಿ ಕಡೆಸುಂಡು ಅವ್ವ ಅಪ್ಪುಜಿ ಎನ್ನಲ ಪುದರ್ ಒಗಟ್ಟೆದ ರೂಪಡೆ ಪನ್ಪೆ ನೀ ಪನೋಡಿ ಅಂದಿ ಬಕ ನಿನ್ನ ಯಾರು ಪರೀಕ್ಷೆ ಕೊಡ್ಚಾ ನಾ ಎನ್ನ ಪುದರ್ ಲಂಚನೆ ಮೂಜಕ್ಷರ ಉಂಡು ಮೂಜಕ್ಷರ ಉಂಡು ಸಮಾಕೇನು ಮೂಜಕ್ಷರ ಉಂಡು ಯಾನ್ ತುಯರ ಕೆಂಪು ಕೆಂಪುಲ್ಲೆ ತುಯರ ಕೆಂಪುಲ್ಲಾರೆ ಉಲಾಡಿ ಬಿತ್ತುಂಡು ಅಂದಿ ಪೂಜೆಂಕದ ಸಾರಕ್ಕೆ ಪಾಡುವೇರು ಎಂಜಿನವು ಎಂಜಿನವು ತುಯ್ಯರ ಕೆಂಪು ಕೆಂಪುಲ್ಲೆ ಉಲಾಯಿ ಬಿತ್ತುಂಡು ಪೂಜೆಂಕದ ಸಾರಕ್ಕೆ ಪಾಡುವೇರು ಎಂಜಿನವು ಅಲ್ಲ ನಮ್ಮ ಎರಡು ಜನ ಉಂಟು ಎಂಜಿನವು ಅಲೆ ಎಂಚೆಂಚ ಎಂಚೆಂಚ ಪಂಡ ಎಂಕು ಮೂರು ಬಂಡ್ರೆ ಅಪ್ಪ ಜೈ ಕಾರ್ಡ ಪೈನ ಏನ ಪುದರ್ ಅವ್ವ ಹತ್ತು ಮಾರೇದೆ ಯಾರು ಬೊಕ್ಕಡೆ ತಮಾಷೆ ಮಾಡ್ತೀನಿ ಎನ್ನ ಪುದರ್ ಲಕ್ಕಣ್ಣೆ ಲಕ್ಕಣ್ಣ ಏಯ್ ಯಾರಿಗೆ ಅವ ಅಕಲಿಗೆ ಮಾತ್ರ ಲಕ್ಕಣ್ಣೆ ನಿಕ್ಕ ಖಾಲಿ ಲಕ್ಕ ಅಂದ್ ಮಂಡಳ ಅಂಚೆ ಅದೇ ನನ್ನ ಮನಸ್ಸಿಗೆ ನಾನು ಬಿಡ್ಪಾದ ಬಂಟೆ ಪೂರ್ತಿ ಕಳಿಸೋಣ ಸರಿಯಾತ್ತು ಒಂದು ನಿಕ್ಕ ಒಪ್ಪಿಗೆ ಇತ್ತನು ದಾಂಡ ಮನಸ್ಸು ಇತ್ತನು ದಾಂಡ ನಿನ್ನ ಅಕ್ಕ ಇಂಚ ಮದುಮೆಯರ ಅಂಚೆನೆ ನನ್ನ ಮದುಮೆಯರ ನಿಕ್ಕ ಒಪ್ಪಿಗೆ ಉಂಡ ಈರೇನು ಮದುವೆ ಅವರ ಮನಸ್ಸು ಉಂಡು ಅಂಡ ಯಾರು ಪಂಡಿಲಕ್ಕಿರಿ ಕೇನು ಬರಂಡ ಮಾತ್ರ ಅದಾತ ಬಣ್ಣ ಇತ್ತೆ ಪೊಣ್ಣು ಮದಿಮಾದ ಆಣದಿಲ್ಲಡ ಬರ್ಪುನ ಕ್ರಮ ಅತ್ತ ಅವು ಕ್ರಮಣೆ ಎಂಕ್ಲಿ ಟಚ್ ಅತ್ತು ಏನೇನು ಮದಿಮಾಯ ಬುಕ್ ಎಲ್ಲ ಇಲ್ಲಡ ಬತ್ತೀರು ಕುಲ್ಲೋಡು ಬುಡ್ಚಿ ಬನ್ನಿಯ ಬುಡ್ಚಿ ಬನ್ನಿಯ ಬುಡ್ಚಿ ಬನ್ನಿಯ ಅದತ್ತು ದಾದಲ್ಲ ವಿಷಯ ಬಂದೆ ಕುಲ್ಲಂದೆ ಬುಡ್ಚಿ ಬನ ನಂಗೆ ಖರ್ಚಿ ಜೊತೆ ಸ್ವಾಮಿ ಬುಡ್ಚಿ ಬನ ಮಣಿಪುರ ಚುಂತಲೆ ಇಲ್ಲಡಿ ಈ ವರ್ತಿಯ ಪುನಃ ಏನ ಅಪ್ಪ ಉಳ್ಳೇರು ಕಂತೋಜುಲರಿಗೆ ತೋಜುಂಡು ಕೆವಿಗೆಂಡ ಏನುಂಡು ಆ ಬರ್ಪೆ ಕುಲ್ಲುಂಡೆ ಆಯ್ತಿ ಮಕ ಜಾನ ಪಂಡಿನ ಬೇಲೆಪುರ ಮಲ್ಪುಡು ಬೇಲೆ ಪುಲ್ಲಿ ಕಾಂಡೆ ಬೇಗ ಲಕ್ಕದು ತಿನಿಯರೆ ಪರಿಯರೆ ಪುರ ಇರೇ ತಯಾರ ಮಲ್ಪುಡು ಬುಡ್ಚಿ ಬನ್ನಿಯ ದಾಯ ಬುಡ್ಚಿ ಬನ ನೋಡಿ ಪುಲ್ಲಗಾಂಡೆ ಬೇಗ ಲಕ್ಕುನ ಸಮಸ್ಯೆ ಅತ್ತ ನಮ್ಮ ಆಜಿ ತಿಂಗಳು ಜೊಪ್ಪುಲೇಜಿ ರಾತ್ರಿ ಕಾಳಿದತ್ತ ವ್ಯವಸಾಯ ಮಲ್ಪೆ ಬಿಡು ಅಡಿಗೆ ಮುಗಿಜಿ ಮಧ್ಯಾಹ್ನ ದಟ್ಟಿಲ್ಲ ಇರೇ ಮಲ್ಪುಡು ಮೂರು ಜನಕ್ಕೆ ಅಡಿಗೆತ ಯಾ ಮಲ್ಪೆ ಬಿಡು ಮಧ್ಯಾಹ್ನ ಮಲ್ತದ ಆಯಿ ಬುಕ್ಕ ಬಯ್ಯಗ ಮಧ್ಯಾಹ್ನದ ಒರಿದಿತ್ತು ನಾ ಸುಧಾರ್ಪುನಿ ಅವು ಮುಗಿಂಡ ಬಂದಾಣ ಕುಡೋರ ಅಡ್ಡಿಲಿ ಇರೇ ಮಲ್ಪಡು ಬಯ್ಯಗತ ಬಿಡು ಯಾ ಮಲ್ಪೆ ಬಿಡು ಅಂದೆ ಅಡ್ಡಿಂದ ಬೇಲೆಪುರ ಮುಗಿಬುಕ್ಕ ಬಾದನಪುರ ದೆಕ್ಕರೆ ಪಾಡುಡು ಬುಡ್ಚಿ ಬನ್ನಿಯ ಬುಡ್ಚಿ ಬನ್ನಿಯ ಅಣ್ಣ ಇರೇಗ ಮದುವೆ ಆತನತ ಒಂಜಾತು ಒಂಜಿ ಯಾವ ಒಂಜಾದು ಯಾವ ಇರು ಇರು ಇಲ್ಲಡು ಹೊರಾಣ ಬೇಲೆ ಮಲ್ದಾರ ಎಂಚ ಇಂಚಪುರ ಬೇಲೆ ಮಲ್ದಾರ ಓ ಅಲ್ಪ ಕುಲ್ದೋಲ್ತುಲಕ್ಕೆ ಅಲ್ಪ ಕುಲ್ದೋಲ್ಕೆ ಬೈದೇರಾ ಹೊರಾಣ ಬೇರೆ ಮಲ್ದೇರಿ ಮಲ್ದೇರಿ ಸತ್ಯವ ನೋಡಿ ಇರು ಮಲ್ದೇರಾ ಮಲ್ದೆ ಮಲ್ದೆ ಅಲೆ ಇತ್ವಲ್ಲ ಭಾಗತೇರ ಇಲ್ಲ ಅವನ ಬೇಲೆ ಮಲ್ಲೆ ಆತಲ್ಲ ಮಲ್ದೇರ ತಾರಿ ಅಪ್ಪನ ಹೆಂಗಿದಾನೆ ಈತು ಬರಲ್ಲ ಬೊಣ್ಣು ದಿಕ್ಕಿನಾಗ ಯಾಣ ಬೇಲೆ ಅಲ್ಪ ಮುಕ್ಕೊಂಜಿ ಮುಖ್ಯವಾದ ವಿಷಯ ಪನ್ಪಿ ಬೇಜಾರು ಮಲ್ಪರ ಬಲ್ಲಿ ನಲ್ಲ ಮುಖ್ಯ ಇಚ್ಚಿ ಭಯಾನಕ ಪರ್ಪಿನ ಅಭ್ಯಾಸ ಉಂಟು ಒಂದು ಎಟ್ಟೆ ವಿಷಯ ಇನ್ನೊಂಜಿ ಬಾಯಿ ಕುಡ್ದು ಪಂಡಳತ ಆಕೆ ಇರ್ಮೀನ್ ಬಂತಾರೆ ತುಂಬ ಮದ್ಮೇಲೆ ತುಂಬ ವಿಚಾರ ತುಲೆ ಎಂಕಲ ಚೂರು ಪರ್ಪಿನ ಅಭ್ಯಾಸ ಉಂಟು ನಮ್ಮ ಮದುವೆ ಹಿಡಿದು ಬೊಕ್ಕ ಪರ್ಪಿನ ಗೊತ್ತಾದ ಇಲ್ಲ ಅಲ್ಲಿ ಗಲಾಟೆ ಶುರುವಾದ ಸಂಸಾರ ಬೇತೆ ಬೇತೆ ಆಪಿನ ಹಿಡಿದು ಮದುವೆ ತುಂಬೆ ಗೊತ್ತಾಡ ಆತ ತುಲೆ ಇರುವೆಲ್ಲ ಪರ್ಪ ಎಂಕುಲು ಪರಿ ಒಕ್ಕ ಗಲಾಟೆ ಯಾರಿಜ್ಜಿ ಇರುವೆಲ್ಲ ಚೋಚ ಅವಂದು ಈ ಓ ಬಾಡ್ಲು ಕಮ್ಮಿದನ ಹೆಚ್ಚದನ ಉದ್ದದನ ಕುದ್ದದನ 250 ಪತ್ತಿನ ಯಾನು ಬೇರೆ ಪರ್ಪಿನ ಅಭ್ಯಾಸ ಉಂಡು ಬಂದಿನಿ ಇತ ಅಡೆಗೆ ಬೋದು ಬರ್ರೆ ಅಬ್ಜಿ ನಮಗೆ ಅಂತೆ ಬರೋಡು ಇತ್ತೆ ಗೊತ್ತಾ ನೀರಿಗೆ ಪರ್ಪಿನ ಅಭ್ಯಾಸ ಉಂಡತ ಮದಿ ಮಜ್ಜಾವಡು ಪೂರ ಉಂತಾವೆ ಮಗ ನಿಕ್ಕೋ ಬರ್ರಿ ಯಾನು ಬೇರೆ ಪರ್ಪಿನ ಅಭ್ಯಾಸ ಉಂಡು ಬಂದಿನಿ ಧರ್ಮಗ ನಾಚಿಗೆಟ್ಟಿ ಧರ್ಮ ಕೆಟ್ಟಿನ ಮಾರೆ ಬಲೇರಿ ಜನಿಕಲು ಆಣು ಒಂಜಿ ವೇಳೆ ಅಭ್ಯಾಸ ಇತ್ತಿನಲ್ಲ ಗುಡಿಯಾನು ಆತತ ಬೇರೆ ತನಿ ಕಂದು ಕೊರ್ಪೆ ನನ್ನಲ್ಲಿ ಬೇಲೆ ಉಂಡು ನನಂಚಿನ ಬೇಲೆ ಎನ್ನ ಬಕ್ಕೆ ನಪ್ಪೆನ ತುತ್ತೈದ ಪುರ ಅರ್ಥದ ಪಾಡುಡು ಅಯ್ಯೋ ಇಂದಾ ಇಂದಾ ಒಂದು ಉಂದ್ಯಾನ್ ಮಲ್ದಿಚಿ ಅಂದೆ ಸತ್ಯನಾ ಅವು ಯಾನ್ ಬೊಕ್ಕ ಅಣ್ಣಲಕ್ಕೇನೆ ಅತ್ ಆಲೆ ನನ್ನ ಪರೀಕ್ಷೆ ಮಲ್ಪು ಎಂಕ ಏತು ಮೋಕೆ ಉಂಡು ತುಯ್ಯರೆ ಕುಂಟ ಅರ್ಧರತ ಎಲ್ಲತ ಮದ್ಮೆ ಬೇಕತ್ತ ಸಮ ನಿಕಲ ಮುಂದೆ ಮುಗಿಲದ ಮುಗಿಲದ ಕಡೆತೆ ಬೇಲೆ ಉಂಟು ಕಡೆತೆ ನಾವು ಬೇಲೆಪುರ ಮಲ್ತದ ಅದು ಕತ್ತಲೆಗೆ ಜೆಪ್ಪರ ಎನ್ನ ಕೋಣೆದಡಿ ಬರ್ಪರತಿ ನೀನು ಮೆಲ್ಲ ಬರ್ ಇನ್ನು ಆ ಜನಕ್ಕೆ ಏನ್ರ ಬಂಜಿಸು ಊರಿ ಬರ್ಪುಣ ಜನಕ್ಕೆ ಅವು ಆ ಜನಕ್ಕೆ ಏನ್ರ ಅಲ್ಲಿ ಮೆಲ್ಲ ಮೆಲ್ಲ ಕತ್ತಲೆದ ವಿಷಯ ಮೆಲ್ಲ ಬರು ಲೈ ಲೈ ಎಂಗಲ ಗುಟ್ಟದ ವಿಷಯ ಕತ್ತಲೆಗೆ ಯಾ ನಿನ್ನ ಕೋಣೆಗೆ ಬರ್ಪೇನೆ ಜಾನ್ ಮಂಚಡ ಕುಲೊಂದಿಪ್ಪೆ ಕುಲೊಂದಿಪ್ಪುನಗ ಎನ್ನ ಕೈತಡೆ ಬರ್ತದೆ ಎನ್ನಡ ಮೂಕಿಡು ಪಾತಿರ್ದು ಎನ್ನ ಕೈ ಕಾರು ಪೂರ ಒತ್ತಡ ಅಬಿ పోడ మరి ಯಾನು ಎಕ್ಕಡೆ ಬಂತೆ ಬುಡ್ಚಿಂದು ಮರ್ಯಾದೆ ಪೋಯಿ ಅತ್ತ ಈ ಆ ಒಂದು ಬಂದು ಒಕ್ಕ ಈ ವಲ್ಲ ಆಡ ಸಮಸ್ಯೆನೇ ಆಪುಂಡು ಅತ್ತ ಬೊಕ್ಕ ಮೋಲಿಯಾಪ ಬೇಲೆ ಮಲ್ಪುಂಡು ಮರೇರೆ ಅತ್ತ ಈತ ಪೂರ ಬೇಲೆ ಬಡ್ಲಿ ನಾನು ಎಲ್ಲೆ ಬೊಲ್ಪುಗು ಪೆದ್ದೆರ್ಲ ಎನ್ನಡನೆ ಮಲ್ಪಲ್ಲ ಮಾರ್ರೆ ಎಂಚಿನ ಆಡಿ ಮದುವೆ ಆವಡು ಬಂದು ಯಾಪ ತೀರ್ಮಾನ ಮಲ್ತೇನ ಬೇಲೆತ ಮದುವೆ ಬೊಕ್ಕದ ವಿಷಯ ಸಮ ಒತ್ತೊಮ್ಮೆ ಮದುವೆಗೆ ದಾದ ಬಂಡೇರಿ ಅಂಚ ಬಂಡ ದಾದ ಏತಾಂಡ್ರಿ ಮುಕ್ಕಲ ಅಂದ ನನ್ನ ತುಳು ಇಜ್ಜಿ ನನ್ನ ಸಂಸ್ಕೃತ ಒಂದು ಜವಾಬ್ದಾರಿ ಉಂಟು ಜೀವ ಜೀವಸ್ಯ ಜೀವನ ಬಣ್ಣ ಮಲ್ಲವು ಎಲ್ಲೇನು ತಿಂದು ಬದುಕೊಂಡು ಅಂಚ ಎನ್ನ ಪರಿಸ್ಥಿತಿ ಆತಲಿ ದಾಲಜ್ಜಿ ಐಸಿರಿಗೆ ಬೋಡಾದ ಈತ ಬಂಗ ಬತ್ತೆ ದಾದಾಂಡ್ರಿ ಐಸಿರಿ ಎಂಕ ತಿಕ್ಕಿಯಲ್ಲ ಏನನ್ನು ಮೋಕೆ ಮಲ್ತನಲ್ಲ ಅಜ್ಜಿ ಯಾನು ಮಾತ್ರ ಅಲ್ಲೇನು ಮೋಕೆ ಮಲ್ತನ ಬುಡ್ನ ಹಾಲು ನಾನೋರಿ ಅನ್ ಮದ್ಮೆ ಹೈಕೆ ತೆರಿನಾಕಲ್ ದಾದ ಪಂಡೇರಿ ಹೌದು ಬರಾಣಿ ಪುಷ್ಪಾಣಿ ಪ್ರೇತ ಬರ್ಣ್ಯತ ಪಾಯಸ ಶ್ವೇತವರ್ಣಂ ಚ ವಾಯಸ ಅಂಚದೆ ಎಂಕ ಆಯಾಸ ಒಂದು ದಾಯ ಪಂಡೆ ಪೊನ್ನನ ಮನಸ್ಸಿನ ತೆರಿಯೊಂಡ್ರ ಸಾಧ್ಯ ಅಜ್ಜಿ ತೇಣವಿನ ತೃಣಮಪಿ ನಾ ಛಲತಿ ದಾಯ ಪಂಡೆವು ಪಣೊಂದೇ ಬೋಡ ತೇರೆಗಳ ಗೊತ್ತಾಗ ಎಂಕ್ ಮಂಡೆ ಬೆಚ್ಚಾತಿ ನವ್ವಾತು ತೀರ್ಥಹಳ್ಳಿಗೆ ನಮ್ಮ ಮಾಮನ್ನೆ ಫೋನಗೊಂಜಿ ಫಾತೆರ ಬಂಡಿ ತೀರ್ಥಹಳ್ಳಿ ಪೋಯಿನ ಆ ತೀರ್ಥಯಾತ್ರೆಗೆ ಫೋನಗೊಂಜಿ ಫಾತೆರ ಬಂಡಿ ಲೇಟ್ ಈರ್ ನೈಟ್ ಏನು ಯಾಪ್ರಿಗಾತ ನನ್ನ ಅವಳು ಇಲ್ಲಿಗೂ ಬೀಗ ಆಡ್ತಾರ ಫೋನಾಗ ನಾವು ತುಂಬೆ ಮಾರ್ಗದಾರಿಟ್ಟು ಏನ್ ದಾಯ ಪಂಡೆ ಆ ತೀರ್ಥಹಳ್ಳಿ ಫೋನಗೊಂಜಿ ಪಾತೆರ ಬಂಡೆ ಮುಲ್ಪದ ಜವಾಬ್ದಾರಿ ನಿನ್ನ ರಡ್ಡು ಪೇಟಿಗೆಡ್ ಉಂಡು ಬಂಡೆ ಬಂಡಾರ ದುಡ್ಡು ಬೋಡಾಯಿನ ರಡ್ಡು ಪೇಟಿಗೆಡ್ ಉಂಡು ಬಂಡೇರು ಕೊನದು ಬೀಗ ತೆಪ್ಪುನಾಗ ಅದಾದೇನು ದುಪ್ಪೆ ಪದ್ದೆ ಬಂಗಾರ ಪದ್ದಾಯಿ ಬಂಗಾರ ದಾಲಜ್ಜ ಇಟ್ಟು ಮೂಜಿ ಭಜೆ ಮಾಡಿ ತೀರ್ತೀರಿ ದಾದಕ್ಕೆ ಎಂಕ ದಾದಕ್ಕೆ ನಿದ್ರೆ ಆತನ ಹೆಂಗ್ ಗೋಲ್ ಜಪ್ಪು ಗೊತ್ತು ಜಂಬೇರ್ನ ಪೇಟಿಗೆ ದೊಲ್ಲ ಇದ್ದ ಭಜೆ ಎತ್ತದ ಅವಡೆ ಭಜೆ ಮಾತ್ರ ದಾಲಜ್ಜಿ ಪೇಟಿಗೆ ನಾನೊಂಜಿ ಪೇಟಿಗೆ ಉಂಡತ್ತ ಅಂತೂಪೆ ಐಟು 30 ರೂಪಾಯಿ ದಾದ ಎಂಚ ಕಂತು ಕಟ್ಟು ನೂರ ಬಲ್ಲೆಗೆ ಎಂಚ ಯಾನು ಎಂಚ ಅವನೇನು ಅಂದ ಆಡು ಆಳ್ವಿಕೆ ಮಲ್ಪುಣ ಅಂದ ಪೇಟಿಗೆ ಮಾರಿಯೆ 120 ಬುಕೊಂಜನ್ ಮಾರಿ ಐಕ್ 120 ತರ್ಕೊಲ್ಲ ಮಾರಿ ಐಕ್ 30 ಪೂರ ಮಾರ್ನಿ ಇತ್ತ ತೂನಗ ಮುಲ್ಪ ಸಜ್ಜೋಗು ದಾಲಜ್ಜಿ ನಾನೊಂಜಿ ಊರುನು ಸ್ವಾಧೀನ ಮಲ್ತದಾಂಡಲ ಎಂಗ್ಲಿಗೆ ಸಂಪಾದನೆ ಆವಡು ಬಂಟನ ತಿಟ್ಟಿಡಿ ನಾನು ಇತ್ತ ಬಿದ್ದಾಡ್ದೆ ಎನ್ನೊಟ್ಟುಗೋರಿ ಒಳ್ಳೆ ಓಲ್ಜೆ ಇದನ್ನ ಗೊತ್ತು ಓಡನ ಲತ್ತಂಡೆ ಲತ್ತಂಡೆ ದತ್ತಣ್ಣೆ ದತ್ತಣ್ಣೆ ಏತು ಪೊರ್ತುಂಡಲ ಎಣ್ಣ ಅಗತ್ಯ ಬರ್ಪುಣ ಗ್ರಾಮಣ ಜೆತ್ತಿತ್ತಾನೆ ಜೆತ್ತಿ ಲೆಕ್ಕ ತೋಜಿನ ಇದು ದಾದ ಮಾರು ಕುಜಾಲ ಬುಲೆಪಾದಿನಿ ಕುಜಾಲ ಬುಲೆಪಾದಿನಿ ಇದೇನು ಪೂರ ಕತ್ತೇರಿ ಮಾಡ್ರ ಕತ್ತೇರಿ ಕತ್ತೇರಿ ಎನ್ನ ಜೀವನಗೆ ಕತ್ತೇರಿ ಬಾರ್ದು ಬೋತೆ ಓ ಅಂಚಿನ ದಾದ ದಾದ ಆತನ ಮೂಲ ದಾದ ಉಂಡು ಉತ್ಪತ್ತಿ ಉಂಡ ಮೂಲು ಅಂದು ಅರಸು ಬೀಟ ಅಂದು ದಾದ ಉಂಡು ರಟ್ಟು ಪೇಟಿಗೆ ದಾಲಜ್ಜಿ ಬೊಕ ಮೂಜಿ ಮಂದಿರ್ಲ ಆಜಿ ಬಜೆಲ ಉಂಡೈ ಪೂರ ಮಾರ್ತಿಂತ ಮಾರ್ತಿ ಏರ್ ತಿಂತೀನಿ ಅಂತಿನ ಮಾಂದ್ರ ಮಾಮಣ್ಣೆ ಪೋಣಗ ಪೂರ ಪೂಜಿದ ಗಂಟು ಕಟ್ಟೊಂದು ಪೋತಿ ಇತ್ತೆ ನನದಾದ ಆದ ಮಲ್ಪುನು ತಿಂಗೋಲ್ ತಿಂಗೋಲ್ದ ಕಟ್ಟೋಡ್ಚ ಮಾರೆ ಅತ್ತ ಐಗಿತ್ತೆ ಎಂಜಿನ ಕಟ್ಟು ನಿ ಕರ್ಮನ ಅಂಚತ್ತೆ ನಿಕ್ಕಲ್ನ ಮಂಡೆ ಐತೆ ರಡ್ ಮೂಜಿ ಮೂಜಿಗೆ ಹೋಗ್ಬಣ್ಣ ಇಂಕಲೇಗ ಮಂಡೆ ಐತೆ ನಿಕ್ ನಿದ್ರೆಲ್ಲ ಅಂಜಿ ಬರ್ಪುಜಿ ಹುಚ್ಚುತ್ತಲೆ ರಾತ್ರಿ ಬಾಕಿಯಲ್ಲಿ ಕಣ್ಣು ಉಳಾದಿ ಎಂಕ್ಲೇಗ ಅವು ಮಂಡೆ ಐತೆ ಇಂಚೆ ಅವು ಇಂಚಿ ಉಂದುಲೈತಿ ನಿನ್ನೋಡಂಜಿ ನೀರು ಸಂಪಾದನೆ ಅವಡು ಜೀಗುಜ್ಜ ಎಡ್ಡ ಕಜಿಬು ತಜಿಬು ಕತ್ತಿಯ ತಿರುಗಾಟ ದಿಗ್ವಿಜಯ ದಿಗ್ವಿಜಯ ಹಾ ದಿಗ್ವಿಜಯ ಯಾನ್ ಮುಲ್ಪಾರ್ದ ದಿಗ್ವಿಜಯ ಪೋಪುನ ತೀರ್ಮಾನ ನೋಡುಲ್ಲ ನಿನ್ನ ದಾದ ಅಭಿಪ್ರಾಯ ತಾಮಣ್ಣ ಏರಿಯ ತಾಮಣ್ಣ ನಿನ್ನ ಅಮ್ಮೆ ಬಾಜಿಪೇದ ತಾಮಣ್ಣೇನ ಅರಸುನ ಪುದಾರ್ನೆ ಅರಸುಗೆಂತೂ ಸುಖ ಇಜ್ಜೆ ಅರಸುನ ಪುದಾರ್ನ ಬದಲ್ ಮಲ್ಪ ತಾಮಣ್ಣ ಕಾಮಣ್ಣೆ ಮಾರೆ ಅಯ್ಯೋ ಮೊಗಲೆಗೆ ನುಪ್ಪು ಪಾಡೋಲಿ ಕಾಮಣ್ಣ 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 ಕಾ ಉತ್ತ ಉಂಟು ನಾನು ಸರ್ತಕೊಂಡು ನೋಡಿ ನೋಡ್ಚಿ ಅಂಚಂದು ನನಂಜಿ ಊರು ಸ್ವಾಧೀನ ಓಡಾಯನತ್ತ ಸಂಪತ್ತು ನಂಗೆ ತಿಕ್ಕೊಡು ಕೈವಶ ಆವಡು ಅಂಚಂದು ಊರಿಗೆ ಒಣ್ಣ ಮಲ್ಲ ಊರಿಗೆ ಮುತ್ತಿಗೆ ವಾಡ್ರಾಪಂಡ ಖಂಡಿತ ಅಪ್ಪುಜಿ ಸೈನ್ಯ ಬಲ ಕಮ್ಮಿತ್ತಿನ ಜನಗ್ ನಾಮ ಹಾಕನಾಗ ತಿನ್ಪುಣಗ್ಲ ಅವರಲ್ಲಿ ಅಕಲ್ ನಂಗೆ ಹಾಕರಲ್ಲಿ ಆತ ಅಂಚಂದು ಸರಿಯಾದ ಯೋಚನೆ ಬತ್ತಿನ ಒಂಜೆ ಚಂದನಾವತಿಗೆ ಮುತ್ತಿಗೆ ಬಂಡ ಅಂಗನವಾಡಿ ಆದವನು ಮಾರ ಸಜ್ಜಿಗೆ ಬರ್ತಾರೋಡಕ್ಕೆ ಬೋದು ಐಕ್ಯ ಮನೆ ಕೆವಿக்கு ಬಿಡ್ತಾರ ಪೂಜೆ ಅಂಗನವಾಡಿಗೆ ಏರ್ಪೋಪು ಚಂದನಾವತಿ ಮಾರೆ ಚಂದನಾವತಿಯ ಚಂದನಾವತಿ ಊರುಗು ಮುತ್ತಿಗೆ ಬಂಡ ಅರಸು ಮಾತ್ರ ಒರಿಯಿಪ್ಪುನಿ ಅಂಚಂದ ದುಂಬಿ ವೀರ ಏರ್ಲಜ್ಜಿ ಏರ್ಲಜ್ಜ ఆయన ಸೋಪಾಂಡ ಓಡಾಯನತ್ತು ಪಣವು ಬಂಗಾರ ದಿಕ್ಕು ಅಂದ ನಂಗೆ ಯಾವ ನಂಕತ್ತು ಊರು ಇಡೀ ನಂಕಿತ್ತಿಕ್ಕಂಡಲ್ಲ ಅಧಿಕಾರ ನಂಕ ತಿಕ್ಕಂಡ ಒಂದು ಎಂಕ ಅವನಿಕ್ ಅಂಚನ ಮುತ್ತಿಗೆ ಎಡ್ಡೆಡ್ ಮನ್ಪುಡಿ ಊರು ಸ್ವಾಧೀನ ಬರ್ತಾರ ತರಗಡಪುನಾಗ ಲಡಾಯಿಗೆ ಕಾರಣ ಇಜ್ಜಿ ಊರುನು ಕೆರ್ಪಣ ಮಂಡೆಂದೆ ಅಂಚೇನು ಮಾನೆ ಬರ ಅಳದು ಒಂಜಿ ಪೂಜೆ ಅನ್ಪಾರ ಪೂಜೆ ದಾಯ ಪೂಜೆ ಮಾತ್ರ ಮಲ್ತೊಂದು ಗೋಣಿ ಕೊರ್ಪೇಣ ನಂಗೆ ಇಜ್ಜತ ಅವೇ ಐಕ್ಯತ ಐಕ್ಯತ ಪಾತ್ರ ಪಾಡಿನ ಅಂದ ಆನ ಟೊಪ್ಪಿದ ಅವೇ ಏತ್ ಆನ ಗೋಣಿ ದೆತ್ತಿತ್ತನ ಅವೇ ಏತ್ ಬೇತ ಕಡೆಟ ಏತುಂಡು ಚಿಲ್ಲರೆ ಒಲ್ಪೊಂಡು ಉನ್ನೇನು ಯೋಜನೆ ಮಲ್ತ ಯೋಚನೆ ಇಡಿಯಾನೆ ಉನ್ನೇನು ಸಂಶೋಧನೆ ಮಲ್ತ ಸಂಶೋಧನೆ ಮಾತ್ರ ದೆಪ್ಪೆ ಮಗನಿಗೆ ಡಬ್ಬಿದ ಅಡಿಟ್ ಹೊಟ್ಟೆ ಇನ್ನು ಲೆಕ್ಕಾಚಾರ ಮುಗಿತಿದ್ದಿ ನಿನ್ನ ಬಲ ಬಲ ನೀರು ನೀರು ಮಾತ್ರ ಕೊರಡ ಶಾಪ ದೀಪನು ಕೂಡ ಅದು ಮಣ್ಣಿಂದ ಮಾರ್ರೆ ಶಾಪ ದೀಪನು ಎಂಚೆಂಚಿನ ಶಾಪವನ್ನು ತರತಂತ ದೀದು ಬಲ್ತೊಂದುಲ್ಲ ಗೊತ್ತಿಲ್ಲ ನಾದನ್ನೆಂತ ಮುಂಗುಲಿ ಹುಚ್ಚುನ್ ಕೇರ್ಪುನು ನಾಗದೋಷ ಉಂಡೆ ಜನ ಪಟ್ಟದ ಮನೆ ಕಾಲಿಂಡು ಹುಲ್ಲುವೇ ಹೌದಾನೆ ಹುಲ್ಲರಾವು ಮಂಜೇಶ್ವರ ಮಂಜೇಶ್ವರ ಹುಲ್ಲ ಉಂಟು ಅಮಸರ ಹೌದಾನೆ ಒಂಜಂದು ಈ ವಿಷಯ ಒಂಚೂರು ನಿಕ್ಕಿತ ಕೊರ್ಪುಜಿ ಬಂದೇನ ಆನಿ ದಳವಾಯಿ ಪಟ್ಟಕ್ಕೆ ಎನ್ನಾಗ ಅಪ್ಪಗನೆ ಕೊರ್ತೆ ಎಂಕ ಅಲ್ಪದ ಅರಸು ಬೀಟ ಮುಲ್ತ ಪೇಟಿಗೆ ಏತುಂಡು ತೂಕ ಪೇಟಿಗೆದ ಮುಕ್ಕಿ ಬುಕ್ಕ ಕೊಲ್ಲು ಇತ್ತ ಹತ್ತಲಕನೆ ಪೂರ ಖಾಲಿ ಅಂಡ ಮಾರ ಬುಕ್ಕ ನೆಟ್ಟದ ಅದೊಂದು ಮರತ್ತ ಓಡು ನಿಕ್ಕ ಕುಲ್ಲಾರತ್ತ ಮನಸ್ಸು ಖರ್ಚಿಗೆ ನಿಂದ ಉಂಡೆ ಅಂದ ಅವು ಎಂಕತ್ತ ಬಂಗ ಆಗುದಾನೆ ಅವ್ರನ್ನ ಅಯ್ಯ ದೇವರೇ ಇತ್ತು ಮುತ್ತೈತು ಕುಲ್ಲಾರೆ ಮತ್ತೆ ಹ್ಯಾಂಗುಲ್ಲ ಅಂದ ನಿಕ್ಕ ಬುಕ್ಕ ನನೊಂಜಿ ಸಾವಿರ ನಾಲ್ಪರಂಡು ಅವು ಪೂರ ನಿಕ್ಕೆ ಆಡ ಅರಸು ಇತ್ರ ಈ ಕುಲ್ಲನದಾನೆ ಯಾನು ಕುಲ್ಲನದಾನೆ ಒಂಜಿ ಅತ್ತ ಪಾಡ ಜಯ ದೋಸೆ ಪಾಡು ಬರ್ಪುಣತ್ತೆ ನಾಲ್ಕು ಜಯ ದೋಸೆ ಪಾಡು ಎಕಡೆ ಅಂಬಡೆ ಉಪ್ಪುದ ಉಪ್ಪಂಬಡೆ ಉಪ್ಪಂಬಡೆ ಅಂಬಡೆ ತಿಂತನೇ ಆಗುತ್ತೋ ಈ ಜಯ ದೋಸೆ ಮಾಡುವ ಜಯ ದೋಸೆ ಜಯ ದೋಸೆ ಮಾಡಿಯಾ ಅಪರೂಪದ ಅಧಿಕಾರ ಕೇನು ಅಂಗೈಕಲಿ ಕುತ್ತೆ ಯಾರಿತ್ತು ಪುಟೆ ಚಂದನಾವತಿದ ಚಟ್ಟೆಯನ್ನ ಕಾಮಣ್ಣನಿಗೆ ನಾನು ಬಣ್ಣ ಅಂದ ಇತ್ತ ಬಣ್ಣ ಅಂಗೈಕಲೆ ನಾಳೆಗೆ ಅರ್ಧ ಹೋತು ಚಟ್ಟ ಎರೆಗೆ ಪಟ್ಟ ಒಂದು ಐತೆ ಬಣ್ಣ ಅಂಗೈಕಲೆ ಅಯ್ಯೋ ದೇವರ ಚಂದನಾವತಿದ ಪಿರ್ಕಿ ಕಾಮಣ್ಣನಿಗೆ ಈ ದಯ ಬನ್ನಿ ಪಿರ್ಕಿ ಪಿರ್ಕಿಂದ ಬಂದ್ರ ಅಂಡೆ ನಾನು ಐಟ್ ಉಂಡ ಐಟ್ ಉಂಡ ನಾನು ಐಕೆ ಬನ್ನಿ ಮೇ ಅಂಗೈಕಲೆ ಕೊಲ್ಲೂರು ಬರ್ತನ ಬಾಲೆನ್ ಸಾಂಗದನ ಎಂಚಿನ ಬಾನು ಸರಿ ಬಾನೆ ನಮ್ಮೂರದ ಕಾಮಣ್ಣನಿಗೆ ಧಿಕ್ಕಾರ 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 ಆ ಬಲ್ಲೆ ಅಂತ ಅಯ್ಯರೇ ಏರು ಗೊತ್ತಾಗ ಅವಲಿಯರೆಲ್ಲ ಮಂತಿದ್ದೀರಿ ನಾ ದಯ ಬಂಡ ನಮ್ಮಕ್ಕೆ ಪೊಸತ್ತೂರು ಆಗ್ಲಿಕ್ಕೆ ನಮ್ಮದಲ್ಲ ಅದು ಗೊತ್ತು ವಿಷಯ ಗೊತ್ತು ಬೇರಿಂಬಿ ಕುತ್ತಿದೆ ನಾನು ಬೋರ್ಮಂಡೆ ಬೋರ್ಮಂಡೆ ಅತ್ತ ಆಯನೇಶ್ವರರಾವ್ ಅಂದ ಗುಡ್ಡಪ್ಪಿ ಬುಗೇನು ನಾನು ನಾನು ಬುಕ್ಕ ತಗೊಂಡು ಕೊರ್ರದಲ್ಲ ಜಾನ್ ಬೊಟ್ಟು ಬೊಟ್ಟದೆ ಗುದ್ದಿ ಆಲ್ಪದ ಎಂಜಿನಲ್ಲ ಅಧಿಕಾರ ಸಿಗದೆ ನಾನೇ ಬರ್ಬೇಕು ಕಾತ್ಕೊಳ್ಳೋಣ. Oh, ಕಾರ್ಯ ಮಾತಲ ಭಾವನ ಕೊರ್ಪೆ ಮುಲ್ಪ ಪಟ್ಟಣ ಯಾರು ಬಂದದೇನಿತ್ತು ನಾವು ನಿನ್ನ ಕಣ್ಣಂದೇನಿಲ್ಲ ಅಂದ ಎಡ್ಡೆ ಪಾತ್ರೆ ಬತ್ತನ ಸಾದಿ ಪಿರಪ ಎಡ್ಡೆ ನಿನ್ನ ಭಾವನ ಏರುಮ್ಯಾ ಎಗಡ ತಿಕ್ಕರಾಡ್ನೆ ಏರುಮ್ಯಾ ಅರಸುನು ಉಚ್ಚು ಬಾತುನ ಪನ್ನಂಡ ಆ ಅರಸು ಎಂಚ ಆವಡೆ ಉಚ್ಚು ಬತ್ತಂತಾರ ಏರಿಯ ಬತ್ತಂತ ನಾನು ಉರಗ ತಜ್ಞೆ ನಾನು ನಿಕ್ಕಲ ಗೊತ್ತುಲ್ಲ ಬಂಬೆ ಉಚ್ಚು ಬತ್ತುನ ಅತ್ಯ ಊರರ ಬಲ್ಲ ಆಡೆ ಪುನರ್ రెండు ಅವು ಆಗಿ ಇಚ್ಚೋಪು ನಾ ಮಲ್ಲ ಸಮಸ್ಯೆ ಅಂದ್ರೆ ಈತ ಒಲ್ಪದೆ ನಿಗ ತಾಯ ನನ್ನ ಕಟ್ಟಿಯಾರ ಪಲ್ಯ ಅರಸುನ ಬಗ್ಗೆ ಅರಸುನ ಬಗ್ಗೆ ಎಂಗ್ಲ ಅರಸುನು ಕಲ್ಪನಾಪುರ ಕಲ್ಪನಾಪುರತ ಅರಸು ಅಲ್ಲ ಅರಸು ಯಾನು ಅಂದ ಏದಾನ ಇಂಚ ಸಿಕ್ಕದ ಕದೋಜಿ ಚಿನ ಅವಸ್ಥೆ ಮಾರೆ ಏ ಯಾನ ಅರಸು ಮಾರೆ ನಿಗಲೆ ಮಾತರಿಗಲ ಪನ್ನೊಂದು ಪಂಡ ಯಾನ ಅರಸು they ಇದೇನಂದ ಕಟ್ಟಣ ಕಟ್ಟಣ ಮುಖಜಿನ ಲಡೈ ಒಂದು ಕುತ್ತು ಕುತ್ತು ಕಜಿನ ಭಾವನ ಕರ್ತನಿಗಲೆ ಮತ ಪುರ್ಚೆ ನಮ್ಮ ಎಟ್ಟರಿಪುಗ ಎಲ್ಲ ಭಾವನ ಪುರ್ಚೆ ಕರ್ತನ ಮಾಡಿ ನಾನು ನಿನ್ನ ರಡ್ಡು ಜನ ಮಾಟದ ಬೂತೋಲ ಏನ್ ಮರ ಅರಸು ಪಣ್ ಮರ ಒಂಚೂರು ಈ ಅರಸು ಅರಸು ಕಾಮಣ್ಣಪುರ ಈ ಅರಸು ಈ ಅಂಡೆ ದುರ್ಸು ನಿಖಲ ಜನ್ಮಗು ತೂಯಿಪೆರೆ ಇನ್ನು ಮನುಷ್ಯತ್ವದ ಬೇಲೆನೆ ಮಾರಿಗುಡಿಟ್ಟು ಕುರಿನ ತಲೆಗಡ್ಪರೆ ಕೊಡುತ್ತದೆ ಉಂತ ಲೆಕ್ಕ ನಿಖಲ್ನ ಅಟ್ಟಹಾಸ ಮೂಲ ನಿಕ್ಕಲು ಏರ್ದು ಪಣಪುಣ ಗೊತ್ತುಜ್ಜಿ ಎಣ್ಣೊಚ್ಚಿ ಯಾನು ಏರ್ದು ನಿಕ್ಕಲೆ ಗೊತ್ತಿದ್ದಂದೆ ಇಪ್ಪು ನಿಕ್ಕಲ್ನ ಬಿದ್ದೆ ಯಾನು ಮುತ್ತಬೇತೆ ನಿಕ್ಕಲು ಗ್ರಾಚಾರ ಬತ್ತನಕುಲು ನಿಕ್ಕಲು ಶಂಕವಾಸನದ ಬಿತ್ತಿ ನಿಕ್ಕಲು ಒರಿಯರವಲ್ಲಿ ವೀರೆ ಹೊಂತುನ ಪೊರ್ತುಕೇನು ಚಂದ್ರಿ ಪೊಲಬುನು ಆತ್ಮವಲ್ಲಭಾತರ ಬರ್ಚಿ ದೇವರಿ ದೇವರ ಪ್ರೇರಣೆನ ದಾನ ಯಾನ ಎಲ್ಲ ಬೇಲೆಡು ಹೋಗಿದ್ದೆ ಆರ್ತನಾದಕ್ಕೆ ಎಂದು ಬೊಬ್ಬೆ ಎಲ್ಲ ಪ್ರಾಣ ಒರಿಪುಳೆ ಭಾರೊಂದು ಬತ್ತೆ ತೂನಗ ಈ ಪರಿಸ್ಥಿತಿ ರಕ್ಷಣೆ ಮಲ್ತೆ ಬರಬೇಡಿ ಅಣ್ಣ ಒಂಜಿ ಗಳಿಗೆ ಇರು ಏರು ಇರ್ನ ಪುದರೆಂಚ ಪರಿಚಯ ಖಂಡಿತ ಅಂದ್ರೆ ಪಣದೆ ಪೋಪರೆ ಇರು ಯಾನು ಯಾನೋ ಕೊಡಿನಿ ಕಡುಮೂರ್ತಿ ಪಾಪಿ ಯಾನು ರೀಲೋ ಕೊಡಿನಿ ಕಡುಮೂರ್ತಿ ಪಾಪಿ ಮಾನವಂತಿಗಾಯಿ ಸಂಶಯ ಪಿಶಾಚಿ ಕಿರಿಯರಿಗೆ ಸತ್ಯ ಕೇನರಂದ ಮಾಪು ನಾಡುವಿನಿ ನಿತ್ಯ ಪರಿಚಯ ಕೇಳಗ ಪರಿಚಯ ಪಡೋಣ ಮಾನವೀಯತೆದ ಧರ್ಮ ರಕ್ಷಣಾ ಕರ್ತವ್ಯ ನಮ್ಮದಲ್ಲ ಕಾಡು ಮರ ಕಲ್ಲತ್ತಿ ಪರಿಚಯ ಪಣಪುಣಂಚಿನ ಪರಿಸ್ಥಿತಿ ಎನ್ನತ್ತಿ ಒಂದೇ ಪಾತ್ರ ಪಣಪುಂದಾನ ಯಾನು ಕಡು ಪಾಪಿ ಈ ಲೋಕಡು ಬದುಕುನಂಚಿನ ಹಕ್ಕಿನ ಕಳೆವಂದನ ಯಾರು ಮಹಾ ದುಷ್ಟೇ ಯಾರು ಎಲ್ಲ ಹಿನ್ನೆಲೆ ಪಣಪುಂದಾನ ಕಲ್ಪನಾಪುರ ಅಲ್ಪದ ಸೇನಾಧಿಕಾರಿ ಆದಿತ್ತೆ ಅರಸುನ ಮಗಳೇನ ಮದಿಮೆ ಸಂಶಯ ಪಣಪುಣ ಪಿಶಾಚಿನ ತರೆನು ಪುಗ್ಗುಡು ವಿನಾಕಾರಣ ಆಲ್ಮಿತ್ತಿ ಕೈಪಾಡಿ ಅವು ಮಾರಣಾಂತಿಕಾಣಿ ತೈತಲನ್ನು ಎನ್ನಿದಿತ್ತೆ ಜೀವಂತ ಉಲ್ಲಲಿಗೆ ಯಾನು ಏರಿಗೆ ತಪ್ಪು ಮಲ್ತೇನ ತಪ್ಪು ಮಲ್ತೇನ ಆಲೆಗೆ ಆಲಿನ ಪೋದು ತೂದು ಕ್ಷಮಕ್ಕೆ ಪಡ್ಪಡ ಉದ್ದೇಶಗಳು ನಾಡೊಂದುಲ್ಲೆ ಜೀವಂತ ಉಲ್ಲಳಿಗೆ ನಿರ್ದಿಷ್ಟವಾದ ಜಾಗಡಿ ಇಜ್ಜದು ಒಲ್ಪ ಉಳ್ಳಾಳಂದು ತೆರಿಯಂದು ನಾಡೊಂದು ಪೋಂದಲ್ಲೇ ಬರ್ಪ ಏನ ಪುದರ್ ಎನ್ನ ಪುದರ್ ಜಗತ್ತಿನ ಬೆಳಗಾವನಾಯೇ ಸೂರ್ಯ ಒರ್ತಿನ ಬದುಕಿನ ಹಾಳು ಮಲ್ತನೆ ಈ ಸೂರ್ಯ ಪಂಡ ಎನ್ನ ಪುದರ್ ಸೂರ್ಯ ಸೂರ್ಯನ್ ಎನ್ನ ಪುದರ್ ಸಂತೋಷ ಅಂಡೆ ಇರ್ ಕಳೆಯೊಣ್ಣಂಚಿನ ಈರ್ನ ಆಲ್ನ ಪುದರ್ ಐಸಿರಿ ಪಂಡಿತ ಓಹೋ ಇತ್ತ ಬದುಕದುಳ್ಳ ಇರಂದು ಗೊತ್ತುಂಟು ಉಳ್ಳಾಳಂದು ಉಂಡು ಒಲ್ಪ ಉಳ್ಳಾಳಂದು ಗೊತ್ತಿಚ್ಚಿ ನಾಡೊಂದು ಐನಾತು ಬೇಗ ತಿಕ್ಕಡ ದೇವರೇ ಕೇಳಕ್ಕೋಸ್ಕರ ಕೇಳಲಿಲ್ಲ ಎನ್ನ ಪುದರ್ ಕೀರ್ತಿಪುರದ ಯುವರಾಜಿಯಾನೆ ಚಂದ್ರಕಾಂತ ಎಂದು ಎನ್ನ ಪುದರ್ ಆಶ್ಚರ್ಯಕ್ಕೆ ಗಟ್ಟಿತ್ತೇನೆ ನಿಜದಾನ ಯಾರು ಇಡೇ ಬರ್ತಾನೆ ಖಂಡಿತ ಖಂಡಿತ ಸ್ವಾಮಿ ಒಂಜಿ ಪಾತ್ರಕ್ಕೆ ಅವಕಾಶ ಕೊರ್ಪಾರ ಇರ್ನ ಅನರ್ಘ್ಯವಾಯಿನಂಚಿನ ಬದುಕ ನೀರು ಕಲೆ ಒಂದರೆ ಎಂದು ಪಣಪಡವೆ ಎಂಕ ಗೊತ್ತಾಂಡೆ ನಾಡೊಂದು ಬಿದ್ದಾರ ತರತಿ ಯಾವ ಸಹಕಾರಿ ಅದು ಯಾನ ಬರ್ಪೆ ನಾಡಿರ ಯಾನ್ಲ ಬರ್ಪೆಣ್ಣ ಎನ್ನ ಕಷ್ಟಡು ಇರ್ನ ಕಷ್ಟ ಎನ್ನಿದೆ ಎಂಕ ಉಪಕಾರ ಮಲ್ಪರ ಇನಿ ಕೂಡ ಸಮಾಜಡು ಇಂಚಿನ ವ್ಯಕ್ತಿಗಳನ್ನು ತುಯರ್ನೆ ಸಾಧ್ಯತಿ ಒರಿ ಕಷ್ಟಡಿತ್ತನಾಳ ತೋದು ಕಣ್ಣು ಮುಚ್ಚದು ಪೋಪಳಂಚಿನ ಈ ಸಂದರ್ಭಡು ನಿನ್ನ ಕಷ್ಟ ಯಾನ ಸಹಕಾರಿ ಆಪೆಂದು ಪಣ್ಪುಣ ಆ ಮಲ್ಲ ಪಾತ್ರರು ಯಾನ ಶರಣೊಂದು ಪಣ್ಣೊಂದಿಲ್ಲ ಯಾನ ನಾಡೊಂದು ಪೋಂದಿಲ್ಲ ಬೇತೆಂಚಿನ ಸಹಕಾರ ಎಂಕ ಕೊರಲಿ ಯಾನ ಒಂಜಿ ಪಾತ್ರ ಎನ್ನ ಅರಮನೆಗೆ ಬರಡು ಯಾನ್ಲ ಒರಿ ಸಂಸಾರಿ ಎಂಕ ಮದಿಮೆ ಆತರೆ ಅಂಚಾದ ಇಡಿಗ ಎನ್ನ ಇಲ್ಲಡಿಗ ಮುಟ್ಟ ಬತ್ತದೆ ಒಂಜಿ ತಕ್ಕನ ಆಸರ ಪರದೆ ಅರಮನೆಗೆ ಬತ್ತದೆ ಅವಳು ಉಪಚಾರನು ಸ್ವೀಕಾರ ಮಾಡ್ತದೆ ಅಲ್ಪದ ಮಲ್ಲಾತಿಗೆದ ಬದುಕಿಗೆ ಯಾನ ಒಗ್ಗೊಂಡ್ರೆ ಎನ್ನ ಮನಸಾಕ್ಷಿ ಒಪ್ಪುಜಿ ಎನ್ನ ಕರ್ತವ್ಯನೇ ಅವನಿನ ನಾಡು ನಾವು ಆ ಲಕ್ಷಣಕ್ಕೆ ಏನು ನಾವು ಕೈ ಮುಗಿದ ನಟ್ಟು ಬೇರೆ ಇರನೆಂಕ ಬಿಡುದು ಬಾಯರ ಮನಸ್ಸಿಜ್ಜಿ ಇರನ್ನ ಇಲ್ಲಡೆ ಬರಡು ಐದುಕ್ಕ ನಾಡಿರ ಯಾನ್ಲ ಬರ್ಪೆ ಸರಿ ಆಯ್ನಾತು ಬೇಗ ಖಂಡಿತ ಬಿಡುಪೆ ಬಲೆ ಬಾರಿ ಬಲ್ಲಾರ ಮನೆ ಬಾರಿ ಬಲ್ಲಾರ ಮನೆ ಏನನ್ನ ಆಯ್ನಾತೆ ಬೇಗ ಬಿಡ್ಬೇಕು ಆ ಸರಿ ಚಂದ್ರಿಕಾ ನಮ್ಮಲ್ಲಿ ಬಿನ್ನರ್ ಬರ್ತದೆ ರೀ ಆ ಸರ ಕಣದ ಬಲ ಏನಾದ್ರು ಬದುಕೈನ ಪುಣ್ಯಾತ್ಮೇರು ಓಲೇರಿ ಅಂದೆ ಇಂದೇ ಅಸರ್ ಪತ್ತೆ ದೇವಸ್ಥಾನಕ್ಕೆ ಹೋದು ಬತ್ತ ದೊಂಬುಕು ತರೆ ತಿರುಗುದಿಪ್ಪು ಯಾನ್ ಲೆಕ್ಕ ಹೋದುಲ್ಲ ಕುಣದ ಬಲ ಲೆತ್ತ ಬಲ ತಾಯಿ ದುಂಬು ದುಂಬು ಬರ್ನಿಕ್ಲೆ ತಾಯಿ ಪೊಪ್ಪನು ಚಂದ್ರ ಯೋಜನೆ ಸರಿಯಾದ ಐಸಿರಿ ಸೂರ್ಯ ಒರಿ ಮರ್ದದ ಮರ್ದದ ಬೂರುನು ನಾಡೊಂದು ಪಂಡಿತೆ ಗುಡ್ಡಿಗೆ ಪೊಪ್ಪಿ ತೀರ ಅವಶ್ಯವಾಯಿನಂಚಿನ ಮರ್ದದ ಬಳ್ಳಿಯವು ನಾಡದು ಪೊಪ್ಪಡ ಹೊರತು ತನ್ನ ಕಾರ್ಗ ಬಳ್ಳಿ ತಿಕ್ಕಲ್ನಾಡ ಪಂಡಿತಗ ಆಪಣಂಚಿನ ಸಂತೋಷ ಅಪರಿಮಿತ ಎಂಕ ಅಂಚಾವನುಡು ಯಾನು ಏರನ ನಾಡೊಂದುಲ್ಲನ ಎನ್ನ ಬಡದಿ ಐಸಿರಿ ಆ ಸಂತೋಷಾಣೆ ಸಂತೋಷಾಣೆ ಇಡೆಗೆ ನನ್ನ ದೇವರೇ ಬರ್ಪಾಯಿನೆ ಐಸಿರಿ ಎನ್ನ ಬಡದಿ ಎಂಕ ತಿಕ್ಕಲು ಸಂತೋಷ ತಪ್ಪು ಬಾತಿರ ನಿಂಜ ಪಂಪರಿರುವುದೇಗ ತಪ್ಪು ಬಾತಿರ ನಿಂಜ ಪಂಪರಿರುವುದೇಗ ಒಪ್ಪಂದು ಇರದೇಗಿರುಂದು ಪಂಪೆ ಎನ್ನನೆ ರಾಣಿ ಚಂದ್ರಿಕಾ ಮೊಲೆ ನಿತ್ಯಲೆಪ್ಪಡೆ ಐಸಿರಿದ್ದೀರ ಇತ್ತೆ ಉಡೈ ಪೋಯಿನ ಪೊಣ್ಣು ಎನ್ನ ಬಡದಿ ಐಸಿರಿ ಇರಕ್ಕೆ ನೀರು ಕೊಣತ್ತು ಕೊರ್ನಾಲೆ ಆಲೆ ಆಲೆ ಪನ್ನಡಿ ದೇವರೇ ಅಂದು ಪನ್ನಡಿ ಅಪ್ಪೆಂದು ಪನ್ನೊಳಿ ತಂಗಡಿಯಿಂದ ಪನ್ನೊಳಿ ಮಾಮೆಂದು ಪನ್ನೊಳಿ ಅಂಡ್ ಬುಕ್ಕರಿಯನ್ನ ಬಡದಿನ ಎನ್ನ ಬಡದಿನ ಪಣಪೆರತೆ ಅಯ್ಯೋ ತಪ್ಪು ಮೂರ್ಖತನ ಅತ್ತತ್ತತ್ತಿ ಅಂಚೆ ಎಣ್ಣುಚ್ಚಿ ಅಂಚಿನ ತಪ್ಪು ಎನ್ನ ಕೆಲಸ ಆವಂತೆ ಆವಂತೆ ದೇವರೇ ಆಲೆ ಎನ್ನ ಐಸಿರಿ ಸತ್ಯ ಸತ್ಯ ಎನ್ನ ಜಾಗೆಡ್ ಬುಕ್ಕರಿ ತುಣ್ಣಂಡ ವಾ ಉತ್ತರ ಕೊಡ್ತು ಇರಿಗೆ ಗೊತ್ತಂಡೆ they ಇರ್ನ ತಪ್ಪು ಯಾನ ಪಣ್ಪುಜಿ ಈ ಪ್ರಪಂಚಡು 7 ಜನ ಇಪ್ಪರಿಗೆ ಒಂಜೇ ರೂಪದಾಗ್ಲೆ ಇರ್ನ ಬಡದಿಲ್ಲ ಇಂಚನ ಇತ್ತೀರ ದಾನ್ನ ತನ್ನ ಮೂಲೆ ಆ ಭಾಗ್ಯ ದೇವತೆ ಹೊರ ಇರಿಗೆ ತಿಕ್ಕದಂಡ ಯಾರ್ತ ದೇವರೇ ಎಲ್ಲ ಕೈ ಮುಗಿದ ನಟ್ಟೋಣ ಅಪ್ಪ ಮೂಲ ಹತ್ತು ಬಂದ್ಬಿಟ್ಟ ಖಂಡಿತ ಅತ್ತೆ ವಾ ಪರಿಸ್ಥಿತಿ ಉಳ್ಳಾರ ನಂಗೆ ಗೊತ್ತುಂಡು ದೇವರೇ ಈರೆಂದು ತಾನೆ ನಮ್ಮ ನರಮಣಿ ತ್ರೇತಾಯುಗಡು ರಾಮದೇವರಿಗಿಂಚಿನ ಕಷ್ಟ ಬತ್ತದನಿಗೆ ರಾವಣೆ ಪಣಬಲಿಂಚಿನ ರಕ್ಕಸೆ ಸೀತಾದೇವಿನ ಕಂಡುಕೊಂಡು ಹೇಗೆ ಕಲ್ಲು ಪುದೆಲ್ಡಲ ಬದುಕೆ ಅಂತರಿಗೆ ಎನ್ನ ಬುಡದಿ ಸೀತ ತಿಕ್ಕೆಲ ಸೀತ ತಿಕ್ಕೆಲ ಅಂದು ಅಕ್ಕಲಿಗೆ ಅಂಚಿನ ಕಷ್ಟ ಬತ್ತನಿಗೆ ಬೊಕ ನಂಕದಾನೆ ಯಾನ ತಪ್ಪು ಎಣ್ಣೆ ಜೀರ್ಣ ಮಿತ್ತನೆ ನಾನು ಮತಿಭ್ರಾಂತೆ ಖಂಡಿತ ಯಥಾರ್ಥನು ಪಣ್ಣೊಂದಲ್ಲ ಇರಗಂದು ಒಪ್ಪುಜಿ ಪಾತ್ರ ಖಂಡಿತ ಇರ ಪಣ್ಣಡೆ ಅಲ್ಲ ಎನ್ನ ಬುಡದಿ ಕಲ್ಲು ಪುದರ ಚಂದ್ರಿಕಾ ಚಂದ್ರಿಕಾ ಅಂದೆ ಐಸಿರಿ ಅತ್ತ ಸ್ಥಿಮಿತೊಡೆಯರು ಇಚ್ಚಾರಿಂದ ಪಣಪಡೆ ಕರ್ತಾಂಡು ಇರೇ ಒಂದೇ ದಿನ ಇಪ್ಪಲೆ ಇದಕ್ಕೆ ಸರಿಯಾಗಿ ಹಿಡಿದು ಬುಕ್ಕ ನನಗಾನು ಬಾರಜ್ಜಿ ಪೋಪುಡಕ್ಕೆ ತುಂಬ ಪಾತ್ರದೇ ಪೋಪುಡಿ ಖಂಡಿತ ಅಂಚಿನ ಬದುಕಿನೇರಿಗೆ ಯಾನ ನಾಡ್ದು ಕೊರ್ಪೆ ಎಲ್ಲ ಜೀವನ ಕೊರದಲ್ಲ ಯಾನ ಪ್ರಯತ್ನ ಮಲ್ಪೆ ಬಲೆ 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 ಕೋಟೆ ಬಂಟೆ ಬತ್ತೊಂಬತ್ತಿಲ್ಲ ಕಪ್ಪಿದ ದಿಗ್ವಿಜಯ ದಿಗ್ವಿಜಯ ಎಂಚಿ ಕರ್ಮದ ದಿಗ್ವಿಜಯ ಒಂಜೊಂಜಿ ಊರು ಒಂಜಿ ಚೂರು ಜವಾಬ್ದಾರಿ ಇದ್ದ ಪಿರಾವಡಿನೆ ಎಂಚಿನ ಮರೆ ಸೂಚಿದ ನೂಲು ಒಂಜಿ ಅರಸುನ ಸೋಪಾದಕ್ಕೆ ಒಂಜಿ ಪೇಟ ಎಂಚಿನ ಪತ್ತೊಂದು ಎಂಕ್ ಮೇನ್ ತೂದು ಮಂಡೆ ಚಲ ಹೌದಾ ಕೊಲ್ಲೋಡು ಬತ್ತನ ಬಾಳೆ ಏ ಅತ್ತೆ ಮುರಾನಿದ ಕತೆ ಗೊತ್ತುಂಡ ಅವು ಏರು ಲಾಡ ಇದ್ದಲ್ಪ ಕುತ್ತು ಬಂಪೆ ಮಿತ್ತುಂತ ಅಂತ ಒಂದುಲ್ಲ ಎಂಜಿನ ಕುತ್ತುನಿ ಎಂತ ಏನು ಓಲಾ ತೂತೆ ತೂತೆ ಅಂದ ನಿಕ್ಕು ತೂತೆ ತೂತೆ ಅಂದ ಅಭಿನತ ಯಾನ್ ತೂತೆ ಓಲು ಸೂರ್ಯ ಗೊತ್ತ ನಿಕ್ಕು ಸೂರ್ಯ ಹಾ ಓ ಸೂರ್ಯನ ಬೊಕೇರಿ ಅದೇ ಅತ್ತಪ್ಪ ಅಂಕ ದಿನ ನಿಗಂಟ ಕಟ್ಟು ಬುಲಿತಿ ಕಟ್ಟ ಪಡ ವಾನದೆ ಸ್ವಂತ ಅಂದು ಅವು ನಮ್ಮ ಬಾತ್ತಾರ ಅಜ್ಜಿ ಅತ್ತ ಪನ್ಪಣಗೆ ನಂಕ ದಿನ ನೀ ಮುಟ್ಟ ಬತ್ತನ ಹೌದೇ ನಮ್ಮ ರಡ್ ರಡ್ ನಾಲ್ ನಾಲ್ಕು ಕತ್ತಿತ್ತು ಅಂತ ಅಲ್ಲ ಪ್ರಯೋಜನ ಧೈರ್ಯ ಆಗ ಧೈರ್ಯ ಉಂಟು ಆ ಬುಕ್ಕೂರಿಯಾಗ ಬೋಡದು ಮಣ್ಪಂದ ಬಿಟ್ಟು ಇದನ್ನ ನಮ್ಮ ಕೆರ್ತ ಕುತ್ತದಲ್ಲ ಬನ್ನಿ ಯಾಕಂತ ಒಂದು ಹೂ ಅಂತ ಇಂಕ ಒಂಜಿ ಸಂಶಯ ಆಯನ ಅಂದತ್ತ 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 ಅವ ಆಯನ ಅಂದತ್ತ ಆಯನೇ ಅಂದ ನಾಂಡ ಆಯ್ ಉಪ್ಪುನ ಜಾಗೆವು ಆಯ್ ಒಲ್ಪಡ್ದು ಬರ್ಪುನು ಓಡೆ ಪೋಪುನು ಎಂಚಿನ ಮಲ್ತೊಂದುಲ್ಲೆ ಒಂದು ಮಾತ ನಮ್ಮ ತೆರಿದಾವಡು ಆಯನ ಬುಡ್ರಲ್ಲಿ ಬುಡ್ರಬಲ್ಲಿ ಬೊಕ್ಕ ಜನ ಕಡ ಪೊಟ್ಟಿತನ ಲೆಪ್ಪು ಬೊಕ್ಕ ನಮ್ಮನ್ನು ಕಿರ್ಪುಣ ವ್ಯವಸ್ಥೆ ಎಂಕ್ಲ ಸಂಶಯ ಬತ್ತಿನ ಚಾನಲ್ ಅಂಜಿ ಜನನ ಕಡಪುಡ್ದೆ ಅಂದ ಗಿರಿಯಪ್ಪನ ಕಡಪುಡಿಯನ ಇಂಚೆ ತೆಂದು ಫೋನಗ ಅಂದ ಅಂಚನೆ ಉಲ್ಲೆ ತಬಿರವಣ್ಣಗಲ್ಲ ಬರುವೆ ದಯ ಗೊತ್ತ ನಾಡು ಬತ್ತನೆ ಭಾರಿ ಬಿಡ್ಸಿ ಸರಿ ಅದ ಖಂಡಿತ ಊರು ಹೋವೆ ಸಿರಿ ದರ್ಶನ ಕಂಬಳಿ ಬಿರಿಯ ಅಂಚಿನ ತುಲಾ ಏನ ಬತ್ತನ ಏ ಏರಿಯಾ ಓ ಪ್ರಾಣಕಾಂತ ಎಂಜ ಓ ಪ್ರಿಯಕರ ಪ್ರಿಯಕರಿ ಪ್ರಿಯಕರಿ ಏರಿ ಸುಧಾಕರನ ಮಿಕ್ಕಿ ಸುಧಾಕರನ ಮಿಕ್ಕಿ ಅಲ್ಲ ಈರಿಗೆ ಬರು ಏರಿಯಾ ಪ್ರಿಯಕರಿಗೆ ಏರ್ ಪ್ರಿಯ ಏರಿ ಎಂಗ್ಲ ಅರಸುಲು ಸರಿ ತುಲಾ ಮಂಜೇಶ್ವರದ ಏ ಎನ್ನ ಉಡಲದ ತುಡರ್ ಅಲ್ಲ ಉಡಲದ ತುಡರ್ಗೆ ವಾರ ಮಲ್ಲ ರಸಿಕೆ ವಾರ ಬೋಲೋ ನೀರ್ ಮಾಯ್ಪ ಅವು ಏರಿಂದ ಆಡು ಸುನುಕು ಪಣ್ಣು ಏರಿ I ಏರಿ ಒಲ್ತ ಪೊಣ್ಣಾಲೆ ಆರು ದಿನಾಲ ಇಲ್ಲಡೆ ಬರಂತೀರ್ ಇತ್ತೆ ಬರ್ಪುಜಿರ್ ದಾನೆ ಯಾನ್ ಒಂದು ಪೇರ್ ಬಾತು ಓಪನ ಇಲ್ಲ ಸೀರ್ ಉಲಾನ ಮಾರ್ಗದವರಿಗೆ ತೈಕ್ ಕೈ ಬರ್ತಾರೆ ಎಂಜಿನ ಮಾರ್ಗದವರಿ ಮಾರ್ಗದಾರಿ ಇಂದು ಮಾರ್ಗದಾರಿಕಲ ಕಂಗದ ಸೋಗೆದಲೆ ಕೋ ಏರಿ ಸರಿವನ ಏರಿಯಾ ಮೇರ ಪ್ರಿಯಕರಿ ಅಲ್ಲ ಇದ್ರ ಮಲ್ಲ ರಸಿಕೆ ವಾರ ಎಂಗ್ಲೆಗೆ ಕೆರ್ಕಿರ್ದ ಅಭ್ಯಾಸ ಆದ ಬೋತುಡು ಎಡ್ಡೆಡ್ ಬನ್ನ ಏರ್ ಬನ್ನಯ್ಯ ಓ ರಮಣ ಆ ಅಲ್ಲ ಎನ್ನ ಕೋಪನ ನೇ ನೇ ಈರ್ ಕಟ್ಟಿ ಬನ್ನ ಬಿಡು ಬಿಡು ಇತ್ತೆ ಬಂಡಿ ಆ ಮಾರ್ಗದವರ ಇತ್ತಲ್ಲ ಇನ್ನು ತಾಡು ನಾನು ಏ ನಾನು ಏರ್ದು ಬನ್ನ ಪಾಣೆ ಏ ಅಬ್ಬ ಅಂದಾಯನ ಬನ್ನಿ ಕತ್ತಿಗೆ ಎಂಚಾತಿನಿ ಮಾರ್ರೆ ಎಲ್ಲ ಗೊತ್ತಾಯ್ತು ಏರಿ ಯಾನೆ ಇಂಚತ್ತ ಮಾರ ಬೋನಗ ದಾದ ಮಾರ್ರೆ ಅಂದ್ರೆ ಅವನು ಬಂಜಿಗೆ ದಾಲಜಿತ್ತಿದ್ದ ಚೆಕ್ ಬಂಜಿಗೆ ದಾದ ಬಂಜಿ ತಿನ್ನರ ದಾಲಜ್ಜ ಅಂದ್ರೆ ಈ ಓಡೆ ಪೋಯ ಯಾನು ಏತು ಕಡೆಗೆ ಪೋಯ ಗೊತ್ತುಂಡೆ ಸುಮಾರು ಕಡೆಗೆ ಪೋಯ ಪೋಯ ಅಕ್ಕೇರಿಗೆ ಚಂದನಾತಿಗೆ ಪೋಯ ಚಂದ್ರ ಆತಿನ ಪನ್ಪುನ ಸರಿ ನಮ್ಮ ಮುತ್ತಿಗೆ ಬಾಣಂಚಿನ ಊರು ಚಂದನಾವತಿ ಅಂದು ಅಡೆಗೆ ಪೋಯ ಅವನು ನಿಕ್ಕಲ್ನ ಪಗೆ ಮಾನಿ ಸೂರ್ಯ ಅವನಿಲ್ಲ ಸೂರ್ಯನಡೆ ಪಾಯ ನಂದು ಚಂದ್ರನಡೆ ಹೋದನಾಕ್ಲಾಂಡ ಫಿರ ವೈದ್ಯ ಇಂಬಿ ಸೂರ್ಯನಾಡೆ ಪೋತಿರ್ ನಿಂಗೆ ಗೊತ್ತಾಯ್ನ ಇಂಚ ಫೋನಾಗ ತೋರೈತೆ ಬಂಡೆ ಕರಂಚಿದೇ ಬೋತಿ ಏರ್ ಸೂರ್ಯ ನನ್ನಲ್ಲ ಪನ್ನಾಗ ಒಂಚೂರು ತಡ ಏರು ಸೂರ್ಯ ಏರಿಯ ಪಗೆ ಮಾನೆ ಪಗೆ ಮಾರ್ನೆ ಪಗೆ ಮಾನಿ ಪಗೆ ಮಾನಿ ಪಗೆ ಮಾನಿ ಏರಿ ಸೂರ್ಯ ಓ ಇಂಬಿ ಆ ಸೂರ್ಯನ ಚಂದನವತಿ ಮುತ್ತಿಗೆ ಬಣ್ಣ ಬತ್ತಿನ ಗಡ್ಡದಾರಿ ಆಯ್ ಸೂರ್ಯನ ಚಂದ ಅಂಚ ನಾ ಅವಲುಲ್ಲೇನಾ ಅವಲುಲ್ಲೆ ಬೊಕ್ಕಂಜಿ ವಿಷಯ ಇರ್ನ ಮೋಕೆದ ಇರ್ನ ತುಂಬುದ ಇರ್ನ ಮಾಮಿನ ಮಗಲು ಅವಳು ಕೈದೆಪ್ಪು ಅರಸು ಕುದ್ದಿ ಅಂಡ್ ಆಪುನ ಸಮಸ್ಯೆ ತುಲೆ ಪುಗಿಯಲ್ ಕೈದಿತ್ತು ಇರೆಂತು ನಾವು ಕೊಂಡಾಟ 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 ಒಂದು ಬಾಲೆ ತೊಟ್ಟಿದ್ದಾರೆ ಏರಿಯಾ ರಾಗ ಸರಿ ಬಣ್ಣ ಇರ್ನ ಮಾಮಿನ ಮಗಲಿ ಹಾಯ್ ಸಿರಿ ಹಾಯ್ ಸಿರಿ ಅವಳು ಅಂದೆ ಏ ಐಸಿರಿ ಐಸಿರಿ ಪ್ರಭು ಪ್ರಭು ದಾರಣ ಪ್ರಭು ಪ್ರಭು ಹರಿನಾಮ ಕೃಷ್ಣ ಜಗನ್ನಾಥ ಪ್ರೇಮನಾಥ ಏರು ಪ್ರೇಮನಾಥರಿ ನಮ್ಮೆ ಐಸಿರಿನ ಮಂಡೆ ಇತ್ತೋಡು ಯಾನುಲ್ಲೆ ಸತ್ಯನ ಅವರು ಏರೇನಾ ತೂದು ಏರೇನಾ ಬಣ್ಣೊಂದುಲ್ಲೆ ಇದ್ದಿ ಐಸುಲು ಬಣ ಐಸಿರಿ ಬುಕ್ಕೊಂಜಿ ವಿಷಯ ದಾದಾ ಬಣ್ಣ ಏರ್ತೀರಿ ಐಸಿರಿ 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 ಅವಳು ಚಂದ್ರಿಕಾ ಬಣ್ಣ ಪುದಡುಲ್ಲಲ್ ಚಂದ್ರಿಕಾ ಚಂದ್ರಿಕಾ ಅಂದನ್ ಸತ್ಯ ಬಣ್ಣ ಚಂದ್ರಿಕಾ ಲಾವು ಪತಂಜಲಿ ಲಾವು ನಂಗೆ ಕುರ ಪೋಂಡ ಮಿಲ್ತ ಪನ್ ಏರಿಂದು ಆಲೆ ಸ್ವಾಮಿ ಐಸಿರಿಯೇ ಚಂದನಾವತಿಡು ಚಂದ್ರಿಕಾ ಬಣ್ಣ ಪುದಡುಲ್ಲಲ್ ಬೊಕ್ಕಂಜಿ ವಿಷಯ ಅಲೆಗ್ ಕುಡಂಜಿ ಮದ್ನಾತ್ ಅತ್ತು ಸೈತಿತ್ತನಲ್ಲ ಅಡಿಗೆ ಅಲೆಗೆ ಅಭ್ಯಾಸ ಆದ ಪೋತು ಇತ ಅನ್ನನ್ನ ಅಂಡಲ್ಲ ಸುರುಕೆ ನಾನು ಮದ್ಮೆ ಅಪ್ಪೆ ಅಂತ ಪಂಡಲ್ಲ ಆಕ್ಷೇಪ ಮಲ್ತಾಲ ಬದುಕದಲ್ಲಿ ಉಂದಲ್ಲ ಯಾನ್ ಪಂಡೆ ಮದ್ಮೆ ಅಪ್ಪೆ ಅಂದ್ ಆ ಪೂಜಿ ಪಂಡದ ನೆರಿಯಾಲ ಐಡ್ದುಕ ಸೂರ್ಯನ್ ಮದ್ಮೆ ಆಲಿ ಸೂರ್ಯನ್ ಗುಡಿಯಾಲಿ ಏರೇನು ಮಣೋನು ಏರೇನು ಬನ್ನಿ ಚಂದ್ರನ್ ಚಂದ್ರಿ ಚಂದ್ರನ್ ಬತ್ತೊಂದಲೆ ನನ್ನ ಎತ್ತದ ಒಂತೆ ಸಮಯ ಪಾಡು ಪಿರಾರ್ಪಲೆ ಯಾನ ನಾನು ಒಳ್ಳೆ ನಾಡೊಂದು ಬರ್ಪಲೆ ಐಕು ತುಂಬಿ ಈ ಬೇಲೆ ಅನ್ಪೋ ನಿನ್ನ ಮಿತ್ತಿತ್ತಿನಾದ ನಂಬಿಕೆ ಎಂಕಿ ಏಳಲ ಅಜ್ಜಿ ಅಂಚಾದ ಪುನಗ ಕುಲ್ಪದ ಅಧಿಕಾರ ದಳವಾಯಿ ಪಟ್ಟ ಸಂಪತ್ತು ಪೂರ ನಿಕ್ಕೆ ಎಂಕ್ ಬೋಡಿತ್ತಿನ ಒಂಜಿ ಮಿತ್ರ ಅವು ರಟ್ಟನೆ ಮದ್ಮೆ ಮೂಚನೆ ಮದ್ಮೆ ಎನ್ನನೆ ತಿರುಗ ತಿರುಗದ ಪಿರ ಇಡೇ ಬರ್ಪು ಐಸಿರಿ ಬೋಡ ಐಸಿರಿ ಉಲ್ಲಲ್ ನಿಗಂಟ ನಿಗಂಟ ಉಲ್ಲಲ್ ಅವಲೆಲ್ಲ ಈ ದತ್ತನ್ನೇ ಉಲ್ಲೇನಾ ಈ ಓಲೆ ಎಂಚನೆ ಇಪ್ಪಾಡು ಅಲ್ಲ ಕೈಕಾರು ಕಟ್ಟದ ಪಾದದ ಮೊದಲ ಕೈಕಾರು ಕಟ್ಟದ ಕಡ ಪುಡಿ ಆನ್ಮೂಲ್ ಬಿಚ್ಚಾಪೆ ಎಂಕ ಆತ ಜವಾಬ್ದಾರಿ ಆತ ಐಸಿರಿ ಐಸಿರಿ ನೀ ಎಂಕ ಕೊಡತ ಕೊರಿಯಂಡ ಪಟ್ಟ ನಿಕ್ಕೆ ಅಂದ ಅವು ಏನ್ ಸುರುಕೆ ಬಂತೆ ಪಟ್ಟದ ದುಡ್ಡುದ ಆಸೆ ಎಂಕೆಜ್ಜಿ ಸರಿ ಎಂಕ ಐಸಿರಿ ಬೋಲು ಆಯನ ಸೂರ್ಯನ ಕೇರಿ ಇಮ್ಯಾನ ಮಾರು ಆಯನ ಮಾರು ಚಂದ್ರನಿಯ ಕತ್ತಿ ಕೊರ್ಪೆ ಬಂಗಾರದ ತಟ್ಟಿಡು ಬಳ್ಳಿದ ಅರಿವಣದ ಇದು ವಂಚಾಲಿ ಬಚ್ಚಿರದ ಇದಕ್ಕೆ ಬರೋದಿಲ್ಲ ನೇಮದ ಬುಲಿ ಕೊರ್ಪುನೆ ವಿಶ್ವಾಸ ವಿಶ್ವಾಸ ಅಂಚ ಕೊರ್ಪುರ ಹೋದ್ ಬಲ ಬೇಗ ಬರ್ಪ ಬರ್ಪುನ ನಂಬಿಕೆ ಉಂಡು ಬರೋಡಿ ಯಾನುಲ್ಲೆ ದತ್ತನಲ್ಲೆ ಜಾಲು ಪಾದೆ ಅನಗ ಉರ್ದು ಮದ್ದೊಲಿ ಅನಗ ಕಂಡದ ಕಡಿಗೆ ಬಾಪ ಅನಗ ನೆಕ್ಕಿದಡಿಟ್ಟು ಕೋಟ ಅನಗ ಮೂಲ ಆಟ ಅನಗ ನಿಗಲದ ಏರ ಇವನು ಸುದ್ದಿ ಮಾತಾಡ್ನೆ ಬಲಿಯೇಂದ್ರಲ್ಲ ಎತ್ತಿನ ಬಲಿಯೇಂದ್ರಲ್ಲ ಎತ್ತಿನ ನಾವು ಯಾನ ಈ ಬರ್ಪುನ ಭರವಸೆ ಬನ್ನಿ ಅಂಚ ಓದ್ಬಲ ಓದ್ಬಲ ಯಾನು ಮುಲ್ಪಡೆ ಯಾನಿ ಜನ ದತ್ತನ್ನೇ ಅಯ್ಯ ಯಾನಿ ಜನ ದತ್ತನೆ ಆಶೀರ್ವಾದ ದತ್ತನ್ನೇ ದತ್ತನ್ನೇ ದಾದನ್ನೇ ಪಡ್ತದೆ ಪೌಡ ದತ್ತನೆ ಪಟ್ಟದ ಮನೆ ಕೊರ್ಪೆ ಪಟ್ಟದ ಮನೆ ಕೊರ್ಪೆ ಮೇಲ ಪಿರೋಡು ಬಿರಿಯ ಬತ್ತನೆ ಒಂಜಾನ್ ಅಂಚಂದು ನಾನು ಐಸಿರಿ ಬತ್ತನ ಪಟ್ಟದ ಮನೆ ದಿಕ್ಕೋ ಖಂಡಿತ ದಿಕ್ಕಂದು ಈ ಮುಟ್ಟು ಯೋಚನೆ ಮಂತ್ರ ಒಂಜೆ ಪಟ್ಟದ ಮನೆಲ ಎಂಕೆ ಆ ಐಸಿರಿನಲ ಎನ್ನ ಪಾಲಿಗೆ ಆಲಿತೆ ಬೋಲೋ ಚಂದನಾವತಿ ಉಳ್ಳಲ್ ಪೋಪೆ ಅಡಿಗೆ ಎನ್ನ ಕಥೆನ ಬಂಗಾರದಕ್ಷರುಡು ಎನ್ನ ಬಾಳದ ಕಥೆದು ಬಂಗಾರದಕ್ಷರುಡು ಪೊಣ್ಣೆ ಬಳಿ ಒಲ್ಲಿನಾಲತ್ತ ಎನ್ನುಡಲ ಜಾಲುಡಿನಿ ರಂಗವಲ್ಲಿದ ಬರೆದಿ ಸಿಂಗಾರಿಸಿರಿ ಅತ್ತ ಸಿಂಗಾರಿಸಿರಿ ಅತ್ತ ಐಸಿರಿ ಐಸಿರಿ ಸಿಂಗಾರಿಸಿರಿ ಅತ್ತ ಕಣ್ಣ ಪನವಯ ಸುಳ್ಳು ಎನ್ನುಡಲು ದಾಸಾಕ್ಷಿ ನಿನ್ನ ಸುಖ ಕಟ್ಟಿಯಾನ್ ಬರೆಯೇ ನಿನ್ನ ಸುಖ ಕಟ್ಟಿಯಾನ್ ಬರೆಯೇ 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 ಕೈನು ಮುಗಿದಲಗೇನೆ ಮಾಪು ಕೊರುಡಿ ಎಂಗು ಕೈನು ಮುಗಿದಲಗೇನೆ ಮಾಪು ಕೊರುಡು ಎಂಗು ಐಸಿರಿ ಐಸಿರಿ ಎನ್ನ ಬಾಳ್ವೆದ ಕದನ ಬಂಗಾರದ ಅಕ್ಷರುಳು ಪೊಣ್ಣೈ ಬರೆದಿನಾಲತ್ತ ಪೊಣ್ಣೈ ಬರೆದಿನಾಲತ್ತ ಐಸಿರಿ ಐಸಿರಿ ಬದುಕು ಪನ್ಪುಣಂಚಿನ ಆ ಪುಸ್ತಕಡು ಬಂಗಾರದ ಅಕ್ಷರಡು ಸಂಸಾರ ಪಣ್ಪುಣ ವಿಚಾರಡು ಬರೆಯೋಡಾಯಣಕ್ಕಲು ನಮ ಒವ್ವ ಒಂಜಿ ವಿಷಗಳಿಗಡ ನಿನ್ನ ಬಗ್ಗೆ ಅಸಹನೆ ಮೂಡುಡು ಕಾರಣ ಕುತಂತ್ರನ ತಂತ್ರ ಯಾನು ಬಲಿಪಶು ಆಯ ಏನಾರು ತಪ್ಪಾತದೆ ಖಂಡಿತ ಯಾನು ಪ್ರಾಮಾಣಿಕವಾದ ಒತ್ತೊರ್ವೆ ಏನನ್ನು ಮನ್ನಿಪುಲ ದಾದನ ಒಂಜಿ ವಿಷಗಳಿಗೆ ನಾಯನಂಚಿನ ಪ್ರಕರಣ ಉದ್ದೇಶಪೂರ್ವಕ ಖಂಡಿತ ಅತ್ತೆ ತಪ್ಪಾಪುಣ ಸಹಜ ಆ ತಪ್ಪುನು ತಿದ್ದೊಂದು ಪ್ರಾಮಾಣಿಕವಾದ ಒತ್ತೊಂದು ನನ್ನದ ಜೀವನಗೂ ನಮ್ಮ ಮುಂದಡಿದ್ದೀವಿ ವರ್ಷ ಈ ಜಾಗಕ್ಕೆ ಯಾನು ಬತ್ತೆ ಯಥಾರ್ಥ ವಿಷಯಂಕ ಅರ್ಥಾಣೆ ಒಂಜಿ ಪಾತ್ರ ಪಂಪೆ ನಿನ್ನಲ ಎನ್ನಲ ಸುಖ ಜೀವನ ದೇವರಿಗೆ ತೂದು ಮತ್ಸರಾಂಡ ದಾನ ಇನಿತ್ತ ಅವಕ್ಕೋಸ್ಕರ ಪಶ್ಚಾತ್ತಾಪ ಪಡಪಿಸಿ ಯಾಂಡಿಕ್ಕೆ ತಪ್ಪು ಮಲ್ತೆ ನಿನ್ನ ಬಗ್ಗೆ ದುರಾಗ್ರಹ ಪೀಡಿತ ಅದೇ ನಿಕ್ಕೆ ಹಿಂಸೆ ಕೊರಿಯೆ ಅಯ್ಯೋ ಪಶ್ಚಾತ್ತಾಪ ಇಂಕ ಆವೊಂದುಂಡು ಕ್ಷಮಾಯಾಚನೆ ಮಲ್ತೊಂದುಲೆ ಇಂಕ ಈತ ಪಂಡಂಡಾರು ಸೂರ್ಯ ನೀನರ್ದಾಯನ ಅಚಾತುರ್ಯೋಗ್ಯಾನೆ ಕ್ಷಮೆ ಕೊರೋದಿಲ್ಲ ನಿನ್ನ ಮನ್ನಿತ್ತೆ ಅಂದ ಆತಪ್ಪಲ್ಲ ಎನ್ನ ಬದುಕಿನ ಬೇತದಾಲ ಅಪೇಕ್ಷೆ ಇಂಕಿಚ್ಚಿ ಸರ್ವಸ್ವನ್ನ ಕಳೆ ಒಂದೆ ಊಲ ಬುರ್ಚಿಂಕ್ ಪೊಣ್ಣೊರ್ತಿನ ಮನಸ್ಸಿಗೆ ಬೇನಾಡ ಬೇಜಾರಾಣ ಅವು ಜೀವಮಾನದ ಕಡಮಟ್ಟ ಒರಿಪುಣ ಪಣ್ಪುಣಗೆ ನಿದರ್ಶನ ಯಾನು ನೆಮ್ಮದಿ ಜೀಯ ನೆಮ್ಮದಿನ ಕಳೆ ಒಂದೆ ಎನ್ನ ಬದುಕಿಡೆ ಆನಿರದ ಬೊಕ್ಕ ಐನೆ ಮುಟ್ಟ ಯಾನೆ ಸರಿ ಅದು ಪೊರ್ತುಗು ಒಣಸು ಮಲ್ತೇ ಜೀಯ ಮಾನಸಿಕ ವೇದನೆಗೆ ತುತ್ತಾತೆ ಯಾನೆ ಯಾನು ತೈಪೇದ ಪಣ್ಪುಣಕ್ಕೆ ದುಃಖ ಖಂಡಿತ ಇಜ್ಜಿ ಏರಿಗೆ ಯಾನು ತಪ್ಪು ಮಲ್ತನ ತಪ್ಪು ಮಲ್ತನ ಕಲೆ ಯಾನು ಕ್ಷಮೆ ಕೇಂದು ಎನ್ನ ಬದುಕಿನ ಮುಕ್ತಾಯ ಮಲ್ಪುಡುದಿಲ್ಲ ಯಾನು ಮನ್ನಿಪುಲ ಈ ಮತಿಮೇದಿ ಇಲ್ಲಿ ಚಂದ್ರನೊಟ್ಟಿಗೆ ಸುಖ ಜೀವನ ಮತ್ತೊಂದಿಲ್ಲ ನಿನ್ನ ಸುಖಕ್ಕೆ ನಾನು ಅಡ್ಡಿ ಬರ್ಪಿಸಿ ಹಾ ದೇವರ ಇಚ್ಛೆ ಪ್ರಕಾರ ಸಾಂಸಾರಿಕ ಜೀವನ ನಡಪಡೆ ಏನಾನ ಮನ್ನಿತ್ತೆ ಯಾನು ಚಂದ್ರಿಕೆ ಅತ್ತ ಬಣ್ಣ ತೇರಿ ಬೇರೆ ಬರ್ಪಾರೆ ನಿತ್ಯಪ್ಪ ಸತ್ಯ ಆಹಾ ತೂತೇನೆ ಇಜ್ಜಿ ಎನ್ನ ಮನಸ್ಸು ಬಂದ್ಬಿಡು ಈ ಐಸಿರಿ ಇಜ್ಜಿ ಯಾನ ಸೂರ್ಯ ಯಾನೆ ಪೂತ ತೊಟ್ಟು ನಾಡದು ಮನ್ನ ಮೋಲು ಎದುರು ತಿಕ್ಕಾಲಿ ಅಡ್ಡ ಅಡ್ಡ ಕೇನೊಂದಿಲ್ಲ ಐಸಿರಿ ಈ ತೂತನ ಈ ತೂತಿಪ್ಪಡು ಗೊತ್ತಿತ್ತನ ಪಲ್ನ ಅಲ್ದಾನೆ ಬಂಡಲ ಗೊತ್ತು ಜಿಂದು ಬಂಡಲ ಸಮಸ್ಯೆ ಮುಗಿಂಡತ್ತ ನಿಕ್ಕು ಹುಷಾರಿಜ್ಜಿಂದು ಗೊತ್ತುಲ್ಲ ಹುಷಾರುಲ್ಲ ಇಜ್ಜ ಈ ಪನ್ನೊಡತ್ತ ಹೆಂಗ್ ಗೊತ್ತಿಜ್ಜ ಈ ಎಂಚೊಲ್ಲ ಅಂದ್ರೆ ಹೋಗ್ಲಾ ಪೋ ಪೋ ಒಂದು ನಾದಿನ ಕರಿಯಾಡು ಬುಕ್ಕ ನಮ್ಮ ನಾಡಿರ ಪೋಯ್ ಇದು ಸರಿಯಾಡು ಈ ಗಡ್ಡ ಮಂದದ ಪೋ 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 ಸರಿಯಾವಳು ಸರಿಯಾವಳು ನಾನು ಏತದಿ ಕಡೆ ನಾಡಿಯ ಗೊತ್ತು ನಾನು ನಾನು ಯಾರ ಮಾಡಿ ಇಜ್ಜ ಹಿಂಗೆ ಬೇಜಾರಾಯ್ಜ ಈ ಇಜ್ಜ ಅಂದೆ ಪೋ ಪೋ ಏನಾನು ಬದುಕ ಇನ್ನ ಪುಣ್ಯಾತ್ಮಿ ಚಂದ್ರಿಕಾ ಆ ನರಮಣೆನ ಪರಿಚಯ ಪರಿಚಯ ಉಂಡ ನಿಕ್ ಏರಿ ಯಾರು ಇದೇ ಪರಿಚಯ ಉಂಡ ಅಂಚತ್ ಪರಿಚಯ ಎಂಕಲ ಇಜ್ಜಂಡು ದದನ ಜೀವನಡೊಂಜಿ ನಡತದ ಪೋತನಿಗೆ ಒಂಜಿ ಘಟನೆ ಐಸಿರಿಗೆ ಅಂದಂದು ಅಂದಂದು ನಾಳೊಂದು ಏರ್ ಅನ್ಯಾಯ ಮಾಡ್ತಿದಾರೆ ಹಾಲು ಬೇಗ ಅನ್ಯಾಯ ಮಾಡ್ತದಲ್ಲ ಹಾಲು ಮತ್ತು ಪರಿಚಯ ಅನ್ಯಾಯ ಒಲ ಬೇರೆ ಒಲ ಅನ್ಯಾಯ ಮತ್ತು ಪೋಡು ಪಾಪ ಬಿಡು ಬಿಡು ಅವು ನಂಗೆ ಅಗತ್ಯನ ಐತಿ ತನ್ನ ಬುಡದಿನ ಕಳೆಯುಣ್ಣಂಚಿನ ವೇದನೆ ವರಿಯಾಗಿ ಎಂಚಿನ ಇಪ್ಪುಣ್ಣದ ಪಣ್ಪಡಿಗೆ ಆಯನೆ ಸಾಕ್ಷಿ ಏನನ್ನ ಬದುಕಾಯಿನ ಪುಣ್ಯಾತ್ಮೆ ಒಂದು ನಿನ್ನಡ ಪಾತ್ರ ಪುರುಸೊತ್ತೆ ಎಂಕಿಚ್ಚಂಡೆ ಬಲ ಓಡೇಗೆ ಹೋಪಿನಿ ಬತ್ತೇರಿ ಪೋಪಿನಿ ನನ್ನ ರಡ್ಡೆ ದಿನ ಓಳ್ಳ ಒಪ್ಪು ಜನ ಪಾತ್ರ ಅಂದುಕೊಳ್ಳುವೆ ಅಂಚತ್ತಿ ಮನಸ್ಸಿಗೆ ಬಾರಿ ಬೇಜಾರು ತಿರುಗಾಟ ಮಲ್ಪುಗನೆ ತಿರುಗಾಟ ತಿರುಗ್ಯರ ಅಂದ ಬೋಡ ಬಲ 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 ಬೇಲೆದಲ್ತು ಬೇಗ ಬತ್ತಿ ನಿಂದೊಂಚೂರು ಪಾತೇರನು ನಮ್ಮ ಕೋಣೆದು ಲೈ ಪೋಯಿ ಹಾಸಿಗೆ ಬಿಡ್ಪಾವು ಹಾಸಿಗೆ ಹಿಡ್ಕುಲ್ದು ಇರುವೇರಲ್ಲ ಕುಚು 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 ಪಾತಿರ್ಕ ಲೆಪ್ಪುಣ ಬರೋಡ ವರ್ಷ ಬರಡು ನಿಂಗೆ ಗೊತ್ತು ನಾನು ಇದ್ದ ಬರೀ ರಾಪುಜಿ ದಯ ಕಾರಣ ಈರು ದಾದಿ ಈರು ಲೆಪ್ಪರೆಗ್ ಬರಿಯಾನ ಬರುಡ ಎನ್ನ ಮಂಡೆ ಬಿಚ್ಚಿ ಇಂಕಾದ ಪೋತುಂಡು ನಿಕ್ಕ ದಾನ ಕಡಿಮೆ ಮಲ್ದೆ ಮನಸ್ಸಿಗೆ ನೆಮ್ಮದಿ ಇಜ್ಜಿ ನೆಮ್ಮದಿ ಇಜ್ಜಿ ನಿಕ್ಕ ತುತ್ತರ ಸೀರೆ ಕೊಡ್ತು ಜನ ಪಾಡ್ರ ಬಂಗಾರ ಕೊಡ್ತು ಜನ ఒక ದಾನ ಕಡಿಮೆ ಆತು ಬೇತಿದಾಲತ್ತಿ ಇರು ನನ್ನ ಮದ್ಮೇಲೆ ದಾಯಿ ಗೊತ್ತುಂಡೆ ಎನ್ನ ಒಟ್ಟಿಗಿತ್ತಿನಾರು ಚಂದ್ರಿಕಕ್ಕೆ ಇಡೇ ಬರ್ಪೇರು ಈರ್ನ ಒಟ್ಟಿಗಿತ್ತಿನ ಈರ್ನ ಅಣ್ಣನ ಮದ್ಮೆ ಅದು ಬರ್ಪೇರು ಅಂಚೆ ಯಾಲೇರಿನ ಮದ್ಮೆ ಅಣ್ಣ ನಮ್ಮಲ್ಲ ಒಟ್ಟಿಗೆ ಪೋಲಿ ಇಂದ ಬರ್ತೀನಿ ಇತ್ತು ಎಂಕ್ಲು ಎಂಚವುಲ್ಲ ಅಕ್ಲು ಎಂಚವುಲೇರು ಗೊತ್ತು ನೀರಿಗೆ ಏಪಲ ನಮ್ಮ ಏಪಲ ಮಲ್ಲಕ್ಕಲೇನು ತೂದು ಬದುಕರೆ ಬಲ್ಲಿ ನಮ್ಮರ್ದ ತಿರ್ತಕ ಇರ್ಲೇರಿ ಅಕಲೇನು ತೂದು ಜೀವನ ಕರಿಪೋಡು ಅಕಲೇ ಬೋಡ್ತಿನ ಪಣ ಉಂಡು ಅಕಲೇ ವ್ಯವಸ್ಥೆ ಉಂಡು ನಿಕ್ಕಿದಾಯ ಮಂಡೆ ಚವು ಯಾನ ಒತ್ತು ಬಂಡಿನಿ ಪಣ ಬಿಪ್ಪಡು ಬಂಗಾರಿಪ್ಪಡು ಓಬಿತ್ತಿನ ಅಕ್ಲಿಗೆ ನೆಮ್ಮದಿ ಉಂಡಾ ನೆಮ್ಮದಿ ದಾನ ತಿನ್ನು ಕಣ್ಣನಿ ಬಿಡ್ತೀನಿ ಸಂಬಂಧ ಹೆಚ್ಚು ಉಂಡು ಗೊತ್ತುಂಡು ಇರಿಗೆ ಸಂಬಂಧ ಇಂಜಿನ ವರದೆ ಕುಕ್ಕರನ್ನು ಏರು ರಾತ್ರಿ ಸರಿ ಅಂಚತ್ತಿ ಪೊರ್ಲುಡು ತೆಲ್ತೊಂದು ನಲ್ತೊಂದು ಇತ್ತೇರಿ ಆ ಪುರ್ತಗು ಈ ನಣ್ಣೆ ಓಲ ತಿರ್ಗರೆ ಪೋದು ಇತ್ತೇರಿಗೆ ಅವಳು ಊರಿನ ನರಮಾನಿ ಅವರಿಗೆ ತುವಿಯರು ತಿಕ್ಕಿಗೆ ತುವಿಯರು ತಿಕ್ಕಿನ ನರಮಾನಿ ಗತಿ ಬನ್ನಕ್ಕೆ ಎತ್ತೊಂದು ಬತ್ತೇರಿ ಆಶಯ ಕೊರಡು ಒಂದು ಇಲ್ಲಡೆ ಬತ್ತದು ಎನ್ನ ಅಕ್ಕನ ತುವಿ ಕೂಡ್ಲೆ ಆ ನರಮನಿ ಪನ್ಪಿನಿದಾದ ಗೊತ್ತುಂಡ ಒಂದು ನಿನ್ನ ಬಿಡಿದ ಎತ್ತು ಒಂದು ಎಣ್ಣೆ ಬಿಡಿದಿ ಒಂದು ಚಂದ್ರ ಕತ್ತು ಒಂದು ಐಸೇರಿ ಉಂಡು ಪನ್ಪಿನಿಗೆ ಓ ರಾಮ ಹಾಗೆ ಬಾರಿ ಪುರ್ಲ ಮರಳುಂಡಿ ಹಾಗೆ ಮತ್ತೆ ಯಾರ್ಯಾರೆಲ್ಲ ಬಡಿದಿಲ್ಲ ಬರ್ತದೆ ಎಲ್ಲ ಬಡಿದು ಬಣ್ಣ ಬಿಡುವೇರ ಯಾರಲ್ಲ ಬಿಡ್ಪೇರಾ ಆ ಇಡೆ ಮೀನು ಬೈದೇನ ಇಡೆ ಬೈಜೇರಿ ಏಪ ಬರ್ಪೇರಿಂದು ಕಾಪು ನಾನು ಇಡೆ ಬೈಜೇರಿ ಏಪ ಬರ್ಪೇರಿಂದು ಕಾಪುನಿ ಬನ್ನಿ ಕಾಪುನಿ ಇರಿಗೆ ದಾದಿ ಪಿಸಿರು ಬತ್ತಂದ ಪಿಸಿರು ಬರಲ್ಲ ಅಂಜು ಹೋಯ್ತೇನ ದಾಯಿಗೆ ಪಿಸಿರು ಆಯ್ ಬರ್ತದೆ ನಿನ್ನ ಎಲ್ಲ ಬಡಿದಿ ಬಣ್ಣ ಎಂಕ ಹೊಂಡಿಯ ಬಡಿದಿ ದಾದವು ನಿನ್ನ ಬರ್ತದೆ ಎಲ್ಲ ಬಡಿದಿ ಬಣ್ಣ ಎಂಕೆ ಯಾರು ಯಾರು ಬಡಿದಿಲ್ಲ ಲೆಪ್ಪು ಇತಾಯಿಗೆ ಪಿಸಿರು ಬತ್ತೀನಿ ಪಿಸಿರು ಬರಲ್ಲ ಅಂಜು ಹೋಯ್ತೇನ ಮಕ್ಕ ಉತ್ತರ ಕೊರ್ಪೆ ನಾನು ಉತ್ತರ ಕೊರ್ಪಿನಿ ಎಲ್ಲ ಬಡಿದಿಲ್ಲ ಬರ್ತದೆ ಬಣ್ಣಗ ಮಂಡೆಗೆ ಮಾಡ್ರೆ ಉಂಡಿರ್ನ ಒಂಜಿ ಬಿಡಿದಿರ ಬಿತ್ತಾರೆ ಆತ ನಂಬಿಕೆ ಪುರಿರಿಗೆ ಗೊತ್ತುಜಾ ಬಕ ಆಯನ ಕಾಪುನಿ ಮಂಡೈ ಕಾಪುನಿ ಪಂಡೆ ದಾಯಿಗೆ ಎನ್ನ ಅಕ್ಕೆರ ಜೀವನ ಇಚ್ಚ ಗೊಪ್ಪೊಂದುಲ್ಲೆ ಅಂಚಿನ ಎನ್ನ ಕಣ್ಣೆದ್ರು ಬತ್ತನ ಮಂಡೆ ದರ್ಪೆ ಐಕ್ ಕಾಪುನಿ ಬನ್ನಿ ನಾನು ಅಲ್ಲೇ ನೆಕ್ ಪನ್ಪಿನಿ ಎನ್ನ ಬಡಿದೀನಿ ಈ ಓಕೆ ಬಂಡ ಎಂಗ ಆಲೋಚಿತ ನಂಬಿಕಂಡು ಈ ಏತ ಬಂಡಲ ಎನ್ನ ಕನಕತ್ತ ಓ ಕನಕ ಓ ಕನಕ ಕನಕ ನಮ್ಮ ಬೊಟ್ಟಾಟ ಹೇಳಿ ಚೆಂಡೆಗಾರ ಎಂಗನ ಮೋಕ್ಷ ಶುರುವಾಗ ಮತ್ತೆ ಅಂಚೇನೆ ಅತ್ತೆ ಇತ ಏರಾವರಿ ಬರ್ತದೆ ಎಲ್ಲ ಬಡಿದು ಬಂಡಿ ಸತ್ತಿಗೆ ವಾಪುಣ ಮಾರೈತಿ ಏರ ಬಡ್ಡಿ ಕುಂಡ ಆಪುಜಿ ಅಂಡ ಒತ್ತು ನೋಡತ್ತ ದಾಯ ಒತ್ತು ನೋಡು ಮುಂದುವೆ ಸತ್ತಿಗೆ ತಕ್ಕೆ ಬಂತೀರಿಂದ ಹಾ ಮುಂಜು ಆರಿ ಮದುವೆ ಇಡೆ ಬರೋದು ಬೇತವನ ಊರುಡಿತ್ತೇರಿಗೆ ಅವಲಾರಿಗೆ ಕುಡೊಂಜಿ ಮದುವೆ ಆದಿತ್ತಂದಿಗೆ ಓ ರಾಮ ಮದುವೆ ಆತನ ನರಮಾನಿ ಇತ್ತ ಬರ್ತದೆ ತಾಯನಿಗೆ ಅವನ ಮದ್ಮೇಲೆ ತುಂಬುದೇ ಬಣಿಜೇರಾರು ಗೊತ್ತುಜಿ ಎಲ್ಚೇನ ಆಡು ಪೊರ್ಲದ ಸಂಸಾರ ಮಕ್ಕಳ ಜೀವನ ಕರಿತೊಂದುಲ್ಲೇರು ಆ ಪುರ್ತಕಾಯಿ ಬತ್ತೆ ಎಲ್ಲ ಬಡಿದಿದ್ದ ಬಂಡೆ ಸಂಸಾರ ಅಡ್ಡು ಮಲ್ಪೆರೆ ತೂವೊಂದುಲ್ಲೆ ಮಕ್ಕಳಿಗೆ ನಮ್ಮ ಒಟ್ಟು ಮಲ್ಪೆರೆ ತೂವೋಡು ಎಂಚ ಮ್ಯಾನ ಬೇತೆ ಮಲ್ಪೆರೆ ತೂವೋಡು ಈ ಅಕ್ಕೆ ನಡೆಬೋದು ಬಾನು ಯಾನ ಅನ್ನ ನಡೆಬೋದು ಬನ್ಪೆ ಒಂದು ನಾಲ್ ದಿನದ ಮಟ್ಟ ಮಕ್ಕಳು ಊರು ಬಿಡ್ಪಿ ಲೆಕ್ಕ ಮಲ್ಪುಗ ಆತುರ್ತನ ಗಡ್ಡೆದೆ ಕಾತು ಕಾತದು ಸೋತುದು ಇಲ್ಲಡೆ ಬುಪ್ಪಿ ಅಕಲ ಸಂಸಾರ ಜೆಟ್ಟೆಡು ಪೂಜಾ ಒಂಜಿ ಪುಣ್ಯದ ಬೇಲೆ ಮಲ್ತಿಲ್ಲ ಕಾಪುಡು ಬಲ ಹೋಯ್ ಬಲ ಆ ಮುಗಲು ಜಾರದ ಬಾನೊಗಿರದ ಚಂದ್ರೆ ಆ ಮುಗಲು ಜಾರದ ಬಾನೊಗಿರದ ಚಂದ್ರೆ ಸಿರಿಬಲ್ಬುನೆ ಕನದೆಯ ಸಿರಿಬಲ್ಬುನೆ ಕನದೆಯ ಏ ತಂಜಿಲ ಪಲ್ಲೊಯ ಪೊರ್ಲುಯ ಭೂಮಿ ನಿಲಿಗೆ ಅಯನ ತೆಲಿಗೆ ಭೂಮಿ ನಿಲಿಗೆ ಅಯನ ತೆಲಿಗೆ ಅಯನ ತೆಲಿಗೆ ಅಯನ ತೆಲಿಗೆ ಆ ಮುಗಲ್ ಜಾರದ ಬಾನೊಗೀರದ ಚಂದ್ರಿ ಸಿರಿಬಲ್ಬುನೆ ಕನದಿಯ ಸಿರಿಬಲ್ಬುನೆ ಕನದಿಯ ಈ ತೊಂಜಿಲ ಪುಲ್ಲುಯ ದೇವರೇ ಆಟ ತೆರಿನ ಕೂಲೇರ ದೇವರೇ ಆಟ ತೆರಿನ ಕೂಲೇರ ಆರಿನ ಎದುರು ಉಂತುನು ಏರ ಸುಖನೇ ಕೊರುದರ ಪಕ್ಕ ಮನದರಿ ಕೊರುವೆರು ದುಃಖ ಕೊರುವೆರು ತಾಯಿಗೆ ಅರ್ಥ ಅರ್ಥನೇ ನರಮನಿ ತೆರಿವುನಿ ಅರ್ಥ ಸತ್ಯನೇ ಅರ್ಥ ಸತ್ಯನೇ ಅರ್ಥ ಸತ್ಯನೇ ಆ ಮುಗಲ ಜಾರದ ಬಾನೊಗೀರದ ಚಂದ್ರೇ ಆ ಮುಗಲ ಜಾರದ ಬಾನೊಗೀರದ ಚಂದ್ರೇ ಸಿರಿಬಲ್ಬುನೆ ಕನದಿಯ ಸಿರಿಬಲ್ಬುನೆ ಕನದಿಯ ಈ ತೊಂಜಿಲ ಪೊಲ್ಲುಯ ಈ ತೊಂಜಿಲ ಪೊಲ್ಲುಯ ಭೂಮಿ ನಿಲಿಗೆ ಅಯನ ತೆಲಿಗೆ ಭೂಮಿ ನಿಲಿಗೆ ಅಯನ ತೆಲಿಗೆ ಅಯನ ತೆಲಿಗೆ ಅಯನ ತೆಲಿಗೆ ಪೊಲ್ಲುಯ ಭೂಮಿ ನಿಲಿಗೆ ಅಯನ ತೆಲಿಗೆ ಭೂಮಿ ನಿಲಿಗೆ ಅಯನ ತೆಲಿಗೆ ಪತಿದ ಬೊಮ್ಮೂರ ಪತಿದ ಬೊಮ್ಮೂರ ಕಣನಿಲಿಗೆ ದೋಜುರಂಜ ಕಣನಿಲಿಗೆ ದೋಜುರಂಜ ಅಬೀರ கடல் பொற்கிறது அபீர கடல் பொற்கிறது பூமிடு பதருணச்சு பொற்கிறது பூமிடு பதருணச்சு ಆ ಪುಣ್ಯಮೆದ ರಾತ್ರಿ ಆ ಪುಣ್ಯಮೆದ ರಾತ್ರಿ ಏ ತೊಂಜಿ ಪೊಲ್ಲುಯ ಏ ತೊಂಜಿ ಪೊಲ್ಲುಯ ತಿರುಳುಯ ಪೊರುಳುಯ ಆ ಮುಗಲ ಜಾರದ ಬಾನೊಗೀರದ ಚಂದ್ರೇ ಸಿರಿಬಲ್ಬುನೆ ಕನದೆಯ ಏ ತೊಂಜಿನ ಪೊಲ್ಲುಯ ಭೂಮಿ ನಿಲಿಗೆ ಅಯನ ತೆಲಿಗೆ ಭೂಮಿ ನಿಲಿಗೆ ಅಯನ ತೆಲಿಗೆ ಆ ಆ ಆ ಆ ಪೊಲ್ಲುಯ ಪೊಲ್ಲುಯ ಪೊಲ್ಲುಯ. ಇತ್ತೆ ಸಮಾಧಾನ ಎತೋ ಜಾಗ ನಮ್ಮ ಬತ್ತ ಅನ್ನಂದು ಖುಷಿ ಅಂಡತ ದೇವಸ್ಥಾನಕ್ಕೆ ಪೋಡಿ ಅನ್ನಂದ ನೂತೊಂಜಿ ಮೊಟ್ಟುಂಡು ಆ ದೇವಸ್ಥಾನ ಪೋದುವರ್ಕ ಏರೆ ನೀರು ಪೋದು ಬಲೆ ಯಾರ ಮೂಲೆ ಕುಲ್ಲು ತಾಯಿ ಪಚ್ಚುಂಡ ಅಂತ ನೀರು ಪೋದುವರ್ ಬರೇ ಯಾರು ಪೋದುವರಡ ಸರಿ ಕುಲ್ಲ ಓಳ್ನ ಪೋಡ್ತಿ ಒಟ್ಟಿಯಾದಲದಕ್ಕೆ ಬಲ್ಲ ಕಟ್ಟದ ತಂಟೆ ಕೂರನೆ ಕೈ ತಡೆಗೆ ಬತ್ತದ ಬಗೆ ಬೆರಗ ತೆರಿಯ ತೆರಿಯ I ಸಿರಿ ಪಲ್ಪಿನ I ಸಿರಿ ಪಲ್ಪಿನ ಕದೆನ ತೆರಿಯ ತೆರಿಯ ನಿನ್ನ I ಸಿರಿ ಪಲ್ಪಿನ ಕದೆನ ವರಿಯನ ಕೊಡುದಿ ಪಿರವರಿಯನ ಗುಣ ಮೆರೆ ಬಲ ಬಲ ಕಾಮನ ಸೇರಲ ತೆರಿಯ ತೆರಿಯ ನಿನ್ನ I ಸಿರಿ ಪಲ್ಪಿನ ಕದೆನ ತೆರಿಯ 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 ನಿನ್ನ ಈ ಐಸಿರಿ ಆತ ಕಲ್ಪನಾ ಊರ್ದ ಐಸಿರಿ ಅತ್ತೆ ಅತ್ತು ಹತ್ತು ಬಣ್ಣದ ಇನ್ನನ್ನು ಎಲು ಜನನಾಲ ಎಂಚಲ ಬದಲಾವಣೆ ಬದಲಾವಣೆ ಅಚ್ಚದ ಎನ್ನ ಕಣ್ಣು ಸುಳ್ಳು ಬರು ಪನ್ನೊಂದೇನೇನ ಮೂಲ ಇನಿಕನ ಚಂದನಾವತಿಡು ಚಂದ್ರಿಕಾ ಬಣ್ಣ ಉದಾಹರಣೆ ಮೇರೆ ಒಂದಿಲ್ಲ ನಿನ್ನ ಮೋಸದ ಆಟ ಅಡೆಗಳ ಮುತ್ತಿಜತ ಇಡೆಗಳ ಅವಳು ಐಸಿರಿ ತಾನೆ ಅಂದ ತಾನೆ ಅಂದ ತಾನೆ ನನ್ನ ಎಲ್ಲ ಮಾಡಿದ್ದೆ ತ್ರಿಶೂಲ ಬಾರ್ದನ ಕುತ್ತುನ ಪೊತ್ತುನತ್ತೆ ಆನೆಯವರ ಬತ್ತ ಇನ್ನೆಲ್ಲ ಬತ್ತ ಒಂಜಾಯಿ ಅಂತನ ಯಾರು ಚಲಿತ ಚಂದ್ರಿಕಾ ಖಂಡಿತ ಮೋಲತ್ ಚಂದ್ರಿಕಾ ಖಂಡಿತ ಮೋಲತ್ ತೆಲಿಪು ಮಾರೆ ತೆಲಿಪು ಅಕೇರಿಗೆ ಇನ್ನ ಮೋಲತ್ ಐಸಿರಿ ಐಸಿರಿ ದುಂಡು ಮೋನೆ ಪಲ್ಲು ಪೊಲಿಕೆ ಕಂಡು ಕಾಪಾಟದ ಪಂಡು ಕಂಡು ಕಪಟದ ಪಂಡು ನೀನಾರಿ ಕಂಡ ನೀನು ನಂಬಲಾಡ ಎಚ್ಚರಯ ಎಚ್ಚರ ಎಚ್ಚರಯ ದೊಡ್ಡ ಮನದ ಬಲ್ಲೋ ಬಲಿಗಳ ಗೆಲುವು ಮಂಡಾಳೆ ಮಂಜಿನ ಕಂಡು ಕಪಟದ ಪಣ್ಣು ಮಂಡೆ ಓಳೆ ಬಲ್ಲು ನಂಜಿನ ಕಂಡು ಕಪಟದ ಪೊಣ್ಣು ನಿರ ನಿನಿ ಕಂಡ ನಿಂದಲೆ ಪೂವಲ್ ನಂಬಡ ನಂಬಲಡ ಎಚ್ಚರ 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 ಎಚ್ಚರಯ ಬಣ್ಣ ಬಣ್ಣದ ಪಾತ್ರಕ್ಕೆ ನಂಬಡ ನಿನ್ನ ಬಣ್ಣ ದಾದೆಯ ಏರಿ ನಿನ್ನ ಬಣ್ಣ ನಡೆ ಕುಂತವೆ ಬಣ್ಣ ಉಂತಾರೆ ಉಂತವೆ ಬಣ್ಣ ಬಣ್ಣ ಅಂದ ಬಣ್ಣಲ್ಲ ಈ ಬಣ್ಣ ಉಂತವನಲ್ಲ ಅಲ್ಲ ಬಣ್ಣ ಬಣ್ಣದ ಪಾತೆರೊಣಕೆ ಈ ನಂಬಡ ಅಂದ ಅಂಬಡಿದ್ದೆ ಒಂತೆ ಬೈದಿನಿ ಅವಳ ಬತ್ತಿಲ ಕಡೆ ಪೂರ ತಿಂದು ಮುಕ್ತದೆ ನಾನತ್ತೆ ಕಾಡೆ ಉರ್ತು ತಿಂತಾನೆ ಯಾ ತಿಂತೆ ಅಂಬಡೆ ಅಂಬಡೆ ಪೂರ ಮಂತಕನ ಪವೆ ಚೂರು ಪಾತಿರ್ಲಿ ಉಂಟು ನಿನ್ನ ಸತ್ಯ ಸಂಗತಿ ಅಲ್ಲಿ ಎನ್ನ ಬಿಡಿ ಈ ಪೋ ಅಂದ ಮೂಲಿತೆ ಏರಿ ನಿನ್ನ ಬೊಡೆದ್ಯಾ ಚಂದ್ರಿಕ ಇತ್ತೆತ್ತ ನೇರು ತುಂಬೊಂಜಿ ಬರಿಯಾಗಿ ಬೊಡಿದೆ ಆತ ಸತ್ಯಪನ ದಾದನ ಖಂಡಿತವಾದಲ ಯಾ ಮೂಲ ಮೂಲ ಈ ಊರ್ದಲ್ಲ ಖಂಡಿತವಾದಲತ್ತು ಮೂಲ ಮೂಲವೇನು ಊರು ಓಲು ಗೊತ್ತನ ಬೋಲು ಕಲ್ಪನಾಪುರತ ಐಶ್ವರ್ಯ ಮೋಲು ಒಂಜು ಅರಸು ಮನತನದ ಮಗಲ ಮೋಲು ಅಂಚಂದ ಆ ಊರ್ದ ಎಂಕೆಂಚ ಗೊತ್ತಂದು ನೋಣ ಆ ಊರುಡಿತ್ತಿನ ಯಾನು ಪ್ರಜೆ ಒಂಜಿ ಆಂಡದಾದ ಅನ್ಪುಣೆ ಅಲ್ಪ ಒಂಜಿ ಪಂತ ನಡತನ ಕತೆ ಪನ್ಪೇಕೇನು ಆ ಪಂತ ಬೇತದಲತ್ತು ದಲವೈ ಪೀಠೋಗ ಬಡದು ಕಲ್ಪನಾ ಊರುಡಂಜಿ ಪಂತ ನಡತೀನಿ ಅವೇತು ತುಂಡರಸನು ಜವನೇರನು ಬುರಲೆತ್ತೇರಿ ಪಂತಗುಲೆತ್ತೇರಿ ಏರು ಗೆಂದದ ಮಾತೇರಲು ಸೋಪದ ಗೆಂದದ ಎದು ಬಕ್ಕ ಆ ದಲವೈ ಪೀಠನು ಬುಡ್ದು ಕೊರ್ಪೆ ಗೆಂದನಾಗ ದಳಪತಿ ಪಟ್ಟಣು ಕೊರ್ಪೆ ಒಂದು ಅರಸು ಘೋಷಣೆ ಮಂತೀರಿ ಏರು ಗೆಂದಿರಿ ಅವೇತು ತುಂಡರಸರು ಜೋ ಜವನೇರು ಬುರ ಬತ್ತೇರಿ ಊರಲ್ಲ ನಾನು ಸೋಪೆ ನನದನ ದಲವಾಯಿ ಪೀಠ ಏರುವೆ ಬಣ್ಣಾಗ ಪೊರ್ತುಡು ಸಬೆಟ್ಟುವರಿ ದಿಡ್ಕಲ ಕೊಂದು ಬತ್ತಿ ಅಂಚದ ಲಡೆ ಆಂಡ್ ಎಂಕ್ಲ ಇಲ್ಲ ಲಡೆ ಅದು ಎಂಗ್ನ ಕೈ ಸೋಲಾಂಡ್ ಏರು ಏರು ಕೆನ್ನಗ ಬೇತೇರ್ಲತ್ತು ಸೂರ್ಯೇ ಪನ್ಪಣೆ ನಡ ಲಡೆ ಮಂತನೆ ಅಂಡ ఆయన పొర్లు బొలికిద పాతెరకి దళవై పీఠ పుడుతు కొరియారు అరసులు పొర్లు బొలికిద పాతెర కేండేరు ఎడ్డ గుణ నడతెను తుయ్యేరు అరసులు దుమ్ము వీరత్తు వందే ಆ ಐಸಿರಿ ಪನ್ಪಣ ಪನ್ನಾನು ಈ ಸೂರ್ಯಗೆ ಮದುವೆ ಮಂತು ಕೊರಿಯರ್ ಅಡೆಗೆ ಉಂತಿಜಾಲ ಅವು ಐಸಿರಿ ಸೂರ್ಯನ ಕತೆ ಅತ್ತ ಈ ಐಸಿರಿ ಐದೊಕ್ಕ ದಾದವಂತಲ್ ಗೊತ್ತನ ಮೇನ ಪೊರ್ಲು ಬೊಲಿಕಿದ ಪಾತೆರ ಯಾವು ಮೇನ್ ಬೇನ ಈ ಸಾವಸನೆ ಯಾವು ಅಂಚನ ಸೂರ್ಯನ ಬುಡಿಯಲು ನೇರವತಿ ಈ ಚಂದನವತಿ ಊರು ಬತ್ತು ಸೇರಿ ಉಂಡಾಲು ನೀನನ್ನು ಪೊರ್ಲು ಪೊರ್ಲದ ಪಾತೆರೋಡು ಎಡ್ಡೆ ಗುಣ ನಡತೆ ಪುಗರಂದು ಬತ್ತಲು ನೀನನ್ನು ಮಂಗೆ ಮರಲು ಮಂತಾಲು ಇನಿಕನಗ ಚಂದನವತಿಡು ಚಂದ್ರಿಕಾ ಪನ್ಪುಣ ಬುದರಡು ಇನಿಕನ ಮೇರೆ ಉಂದುಲಾಲು ಅವಳು ಸೂರ್ಯನ ಮದ್ಮೇನಿ ಮೂಲು ಚಂದ್ರನ ಮದ್ಮೇನಿ ನನ್ನ ನಕ್ಷತ್ರ ಪೂರ ಓಲುಲ್ಲ ನಮ್ಮನೇನು ಮದ್ಮೇರೆ ಸರಿಕೇನು ಆ ಕಲ್ಪನಾಪುರ ಐಸಿರಿ ಇಂದು ಚಂದ್ರಿಕಾ ಅಂಚದ ಅಲ್ಲ ಬಣ್ಣ ಬಣ್ಣದ ಪಾತೆರ ನೀ ನಂಬಡ ಇಂದು ಪನ್ಪುಣ ಯಾನ್ ಪಾತೆರ ಸತ್ಯ ಒಂಜಿ ಪೊಣ್ಣಗ ಬೊಡ್ಚಾನ ಪಾತೆರನು ಏರಾಯಿನ ಪಂಡೆನೋ ಏಳು ದೇವಸ್ಥಾನ ಗೊತ್ತಾಯಿನ ಪಾಪದ ಬಲ ಬರ್ಪಣಿಗೆ ಅವೇ ಒಂಜಿ ಪೊಣ್ಣನ ಏರಾಯಿನ ಎಡ್ಡೆ ಮಲ್ತೇನೋ ಏಳು ದೇವಸ್ಥಾನ ಬ್ರಹ್ಮ ಕಲಶ ಮಲ್ತನ ಅಂಚಿನ ಪುಣ್ಯದ ಬಲ ಬರ್ಪಣಿಗೆ ಅಂಚಾದ ಪಂಪೆ ಅಲ್ಲ ವಿಷಯಕ್ಕೆ ಬತ್ತಲು ಜಾಗೃತೆ ಸಾಧನೆ ಇತ್ತಲ್ಲ ಯಾನ ಮನ್ಪುಣ ಬೇಲೆನೆ ಸತ್ಯ ಅಂದ ಎಂಕಲ ಪುಣ್ಯ ತಿಕ್ಕಂದ ಅಂದೆ ಅಂಚನ ಯಾನ ಮನ್ಪಣಕ್ಕೆ ನಲ್ಲ ನಂಬಿಕೆ ತಿಕ್ಕಿ ಜನ ಇತ್ತ ಒಂಜಿ ಆಶ್ರಯ ಕೊಡ್ತಿ ಜನ ಸೂರ್ಯ ಮನ್ಪುಣ ಅಂದೆ ಯಾನ ಕೋಡರ ಬನ್ನಿ ಜನ ಸೂರ್ಯನ ಮದ್ವೆ ಆತಲ ಅಂದೆ ಅಂಚದ ಸೂರ್ಯನ ಬದುಕೇನು ನಾನೆಂದಕೇನು ಕಲ್ಪನಾಪುರದ ಐಸಿರಿ ಅಂದ ಅಂದಕೇನು ಅಪ್ಪ ಸುಳ್ಳು ಬಣ ಸತ್ಯ ಬಣವೆ ಅಪ್ಪನಿಗೆ ಐಸಿರಿಂದ ಬಣ್ಣನ ಅಣ್ಣ ಯಾನ ಸತ್ಯ ಅಂದು ಬಣ್ಣದ ಇದಕ್ಕ ನಿನ್ನ ಪಾದದ ಸೇವೆಗೆ ಅದು ಯಾನಿಪ್ಪೆ ಈ ಆತ ಮಲ್ಪನ ಯಾನೊಂಜಿ ಪಾತ್ರ ಬಣ್ಪೆ ಆಲು ಐಸಿರಿ ಅಂದೆ ಆಲು ಚಂದ್ರಕ್ಕೆ ಅತ್ತನ ಸತ್ಯ ಅಂಕ ಗೊತ್ತಾನ ಎಲ್ಲ ಊರನ್ನು ಬಿಡುದು ಸತ್ಯ ತೆರಿಯಲ್ಲ ಕೂಡ ಒಂದು ಅರ್ಧ ಸತ್ಯ ಅರ್ಧ ಸತ್ಯ ಒರಿಯೋಡು ಬಾಯಿ ಬಿಡ್ಪಾರ ಇಲ್ಲ ಎತ್ತನ ರಥ ಐದು ಮುಗಿ ಯಾರು ಎತ್ತಬೇಕು ಪಾಪಿ ಪ್ರಪಂಚದ ಬದುಕಿದ ಒರಿಯರ ಕೈಟಿತರ ನುಪ್ಪುಡು ಬಾಯಿಗೆ ತಿನ್ನದ ಪರಿಸ್ಥಿತಿ ಐಸಿರಿ ಕಣ್ಣೆದ್ರೆ ಉಳ್ಳಾಲೆ ಒತ್ತೊಡ್ರಾಲೆ ದುಮ್ಮುಬಿರ ಆಲೋಚನೆ ಮಾಡ್ತದಲ್ಲ ಅಪ್ಪ ಈ ಸೂರ್ಯನ ಬದುಕು ಇಂಚೇನೇನಾ ದೇವರೇ ಎಲ್ಲ ಬದುಕೊಂಜಿ ಮುಕ್ತಾಯ ಬರ್ತದೆ ದಾಗೋಸ್ಕರ ಬದುಕೊಂಡು ಯಾರು ಏನಕ್ಕೋಸ್ಕರ ಬದುಕೊಂಡು ಬರ್ತದೆ ಎಲ್ಲ ಬಂಡೆಗೆ ಹಾಕಿ ಪೋಯ್ ಬಂಡೆ ನಡೆ ಪೋಯ್ ಷಂಡರಗುಲಿನಿ ವೈದನಾಯ್. ಸೂರ್ಯನ ಮಂಡೆ ಹಾಕಿನಿ ನಡುಟು ಯಾರ ಗೊಬ್ಬು ಗೊಬ್ಬಂದಲ್ಲಿ ಬಿಡು ಇನಿಕನಗ ಸೂರ್ಯ ನಿನ್ನ ಕೈತಲ್ಲಿ ಇತ್ತು ನನ್ನ ನಾನು ಇತ್ತೆ ಈ ಬತ್ತನ ಏನನ್ನ ಕೆರಿಯರ್ ಬತ್ತನ ಈ ನಾನೇ ತಲೆ ಕಟ್ಟ ನಿನ್ನ ಬದುಕಡಿ ಈ ಒಂಜೇ ಒಂಜಿ ಅಡ್ಡ ಕೆಲಸ ಬರ್ತಲ್ಲ ಎನ್ನ ಬದುಕಡ ಗೊಬ್ಬರತೀಯ ಆಣಿ ಪಂತ ಆಹ್ವಾನದ ಬರ್ತಗು ಈ ತೆರೆಯೊಡಿತೀನಿ ನಿನ್ನ ಯೋಗ್ಯತೆ ಆಣ ರಾಜಮಾರ್ಗಡೆ ಬತ್ತಜ ವಾಮ ಮಾರ್ಗಡೆ ಬತ್ತ ಆಣ ಇಣಕ್ಕಿರ ನಿಕ್ಕೊಂಜಿ ರಡ್ಡು ಸಂದರ್ಭಡು ಜೀವದಾನ ಕೊರಿ ಹೋ ಬದುಕೋಲ್ಲ ಅಂದೆ ಆಣ ನಿನ್ನ ಬುದ್ಧಿ ಬಿಡ್ಪುಜ ಇಣತಿಕ್ಯ ದತ್ತಣ್ಣ ಮುಕ್ತ ಜೀವನ ಅಡ್ಡ ಬತ್ತಿನಿ ಯಾರೆಂದು ಕೇಂದ್ರ ಅವು ಸೂರ್ಯ ಅಡ್ಡ ಬತ್ತ ವಾ ವಿಭಾಗಡು ಕಾರಣ ಉಂಡು ಕಲ್ಪನಾ ಪುರೋಟ ಒಂಜಿ ತಲವಾಯಿ ಪೀಠ ಏರ್ವೆ ಬಣ್ಣಗಲ ಅಡೆಗಲ ಬತ್ತು ಪೂರ್ಯ ಮಿಕ್ಕ ಯೋಗಜ್ಜಿಯ ಯೋಗಜ್ಜಿ ನನ್ನ ಅವನು ಎಂಚ ಪಡೆಯುವ ತೀರ್ಮಾನ ನೋಡುತ್ತೇನೆ ಯಾನು ಹುಡುಕ ಒವ್ವೇ ರೀತಿಡಲಾಡು ಚಂದನಾವತಿ ಊರು ಬತ್ತನಲ್ಲ ಅವಳ ನಿನ್ನ ತಡೆ ಬತ್ತನತ್ತ ಅಪ್ಪ ನಿನ್ನ ಜೀವನ ಅಡ್ಡ ಬತ್ತನೈ ಏನಾಡ ಜೀವಡ ಏನು ಒಂಜಿ ಆಸಿದಿ ಒಂದ್ರ ಒಂಜೆ ಒಂಜತ್ತು ಒಂಜಿ ದಿನ ಸೂರ್ಯನ ಕರ್ತ ಕೇಳ್ತಾಯ್ತ ನೆತ್ತರದ ಬೋರ್ಲತ್ತು ಓಡೊಂದು ಆನಿನ ದಿನಟ ಏನನ್ನು ಬಿಡ್ತೀನಿ ಅತ್ತು ಯಾನು ನೀನನ್ನು ಬಿಡ್ತೀನಿ ಇನ್ನಿತ ದಿನ ಸಿಕ್ಕಿಯನ ಬುಡಯೇ ಅತ್ಯ ಏನನ್ನು ಕೇರ್ಪುಡಿ ಎನ್ನ ಸಮಾಧಿ ನಿನ್ನ ಪಟ್ಟಾಭಿಷೇಕ ಈ ಮರಳು ಕಣ ದಾಯ ಕಟ್ಟುವ ಆಕಾಶಕ್ಕೆ ಎಂಚಿದೆಯರ ಆಪುಡ ಆಗಿನ ರಾವಣ ಹೋವೆ ಸಮುದ್ರಕ್ಕೆ ಪಾಪ ಪಡ್ರೆ ಆಪುಡ ಇಜ್ಜಿ ಆ ಬೇಲ ಮಲ್ಪಂದ ಫಂಡದ ಮೂರ್ಖತನತ್ತ ನಿಕ್ಕ ಯೋಗಚ್ಚಿ ಸೇನಾಧಿಕಾರಿ ಪದವಿ ಯಾಣ ಕ್ರಯ ಕೊಡ್ತದೆ ತೊಂದರೆ ಹತ್ತಿ ಅರ್ಹತೆಗೆ ಒಲಿದು ಬತ್ತಲ ಸ್ಥಾನಮಾನ ಅಪ್ಪ ಯೋಚನೆ ಮಾಡ್ಕೊಡ್ತಾನೆ ಇಲ್ಲೇ ತಾಯಿ ಈ ತಾತ ಮಲ್ಪೊಡಿತೇನೆ ಎನಲು ವಿರೋಧಿ ಸೌಣೆತ್ತಿ ಎನರ್ದಲ ಮಿತ್ತ ಮಟ್ಟಗು ಫಾರೆ ನಿನ್ನ ಪ್ರಯತ್ನ ಬೋಡಿಯ ಸಾಧನೆ ಬೋಡು ಪ್ರಯತ್ನ ಸಾಧನೆ ಬೋಡು ಮಿತ್ತು ಪೋಯ್ನಾನೆ ಕಾರ್ಯ ಬತ್ತ ತಿರ್ತು ವೈಪರ ತೂಪಡತ್ತಿ ಆರ್ದಿ ಮಿತ್ತು ಪೋಯರೆ ನಮ್ಮ ಪ್ರಯತ್ನ ಬರೋಡು ಪ್ರಯತ್ನ ಇದ್ದ ಅಧಿಕಾರ ಪಡೆಯೋಡು ಬಣ್ಣ ಎಂಚಾಡು ಗೊತ್ತುಂಡ ದೇವಸ್ಥಾನದ ಎದುರು ಧ್ವಜಸ್ತಂಭ ಅಂದುಂಡು ಕೊಡಿಬಾರ ಅಂದ ಪಣಪ ಐನ ತುತ್ತ ತುದಿಟ್ಟು ಗರುಡನ ಆಕೃತಿಯಾಗಿ ಪ್ರತಿಮೆಯನ್ನು ಸ್ಥಾಪನೆ ಮಲ್ಪೇರಿ ಆ ಕಾರಣಕ್ಕೆ ಇಲ್ಲಿ ಗರುಡ ಧ್ವಜ ಧ್ವಜಸ್ತಂಭ ಅಂತ ಮಲ್ಪೇರಿ ಆ ಗರುಡನ ಅಲ್ಪರ್ದೆತ್ತದೆ ಕಕ್ಕೆ ಕೊಲ್ಲುದು ಯಾನು ಗರುಡೆ ಅಂದ ಫಂಡ ಆಪುಣ ಗರುಡೆ ಆಪುಣ ಕಕ್ಕೆನೆ ಬಿಡ್ತಿ ಇಂದುವೆ ಗರುಡೆ ಅದು ಓದು ಕುಲ್ಲಿಯಣ್ಣ ಓಟೆ ಗರುಡೆ ಆಪುಣ ನಾನೇ ಒಂದೆ ಪಿಲಿ ಪಿಲಿಯೇ ಎಲಿ ಎಲಿಯೇ ಇತ್ತಲ ಕಣವೈದೆ ಈ ಎಚ್ಚ ಪಣೋಡ ಯಾನು ಪಿಲಿಯಾದ ಪುಟ್ಟದ ಪಿಲಿಯಾದ ಬದುಕದ ಪಿಲಿಯಾದ ತೈಪೆ ಓಹಾ ಎಲಿಯಾದ ಪುಟ್ಟದ ಎಲಿಯಾದ ಬದುಕ ಬ ಎಲಿಯಾದ ತೈಪ ಅಂದ ಅಂಚಾದ ಪಡ್ಪೆ ಈ ತೈಯೊರ್ಚಿ ದುರ್ಮರಣ ಬೊರ್ಚಿ ಅವು ಏರಗಳ ಬಗೆರಬಲ್ಲೆ ಬದುಕು ಕಟ್ಟಿಲ್ಲ ಹೊಸ ಜೀವನ ಮಲ್ಪುಳ ಅವಕಾಶ ಯಾನು ಮಲ್ತು ಕೊರ್ಪೆ ನಿಕ್ಕಿ ಏನರ್ದು ಎಂಚಿನ ಸಹಕಾರ ಬೋಡು ಅವೇನು ಕೊರ್ಪೆ ಒಕ್ಕ ಎನಡೈ ಸವಾಲು ಒಡ್ಡಿ ಅಂದಾಣ ನಿಕ್ಕ ಬದುಕು ಉಂಡಯ ಅಂದ ಬದುಕಂಚನೆ ನಿಕ್ಕ ಎಂಕನ ಯಾನದು ತೂಕನ ತೂಕವನ ಎನ್ನ ಮುಗಿಡಿಯಾ ಎನ್ನ ಮುಗಿಡು ಒಂಜಿ ಒಂಜಿ ಪಾತ್ರ ಕೇಳ ನಡಪಾಲ ಪರಿಮಳದ ಸಿರಿ ಪುರ್ಪು ಪರಿಮಳದ ಸಿರಿ ಪುರ್ಪು ಐಸಿರಿದ ಸತ್ಯ ಚಂದ್ರಿಕಾಂತದ ಪೊರುಲು ಬಲ್ಪುನೆ ಕೊರ್ಪಲು ಎದುಡರು ಬಾಳ್ವೆಗಿನಿ ಭರತಿನೋಲೆದ ತಪ್ಪುನೆಯೊಂದಿರಿ ಸತ್ಯ ಬಂದೋನೆ ದುಂಬುಗು ಸರ್ವತ ತಪ್ಪಂಡು ನಂಬಡೇ ನಂಬಡೇ ಅರ್ಧ ಸತ್ಯನಲೋ ಕಡೆ ಸಂದರ್ಭ ಯಾರು ಉಳ್ಳ ಚಂದ್ರ ಅಲ್ಲ ಬದುಕಿಗೆ ಸೂರ್ಯ ಅಸ್ತಂಗ ತಾಯಿ ಅಲ್ಲ ಪೊರ್ಲದ ಬದುಕಿಗೆ ಚಂದ್ರೋದಯ ಅಡಿಯ ಚಂದ್ರೋದಯ ಅಡಿ ಯಥಾರ್ಥ ಪಡ್ಪುಂದಾಡ ಚಂದ್ರ ಈ ಏರನೆ ಚಂದ್ರಿಕೆಯನ್ನು ಪಂಡೊಂದುಲ್ಲಡ ಅತ್ತಿಯ ಆಲು ಚಂದ್ರಿಕೆ ಅತ್ತಿ ಆಲು ನಿಜವಾದ ಐಶ್ವರ್ಯ ನಿಜವಾದ ಐಶ್ವರ್ಯ ನಮ್ಮ ಕಣ್ಣಿಗೆ ತೋಜಿನ ಮಾತ ಸತ್ಯ ತವ ಅರ್ಧ ಸತ್ಯ ಒಕ್ಕರನ ಬಾಯಿನ ನಮ್ಮ ಕೇಳಿನ ವಿಷಯ ಪಾತ್ರ ಅಪೂರ್ಣ ಸತ್ಯತ್ತೆ ಅರ್ಧ ಸತ್ಯ ನಮ್ಮ ಪಾತ್ರರ ಪಾತ್ರ ಅವು ಉಡಲಿರದ ಬತ್ತರ ಪಾತ್ರ ಅತ್ಯ ಅವು ಅರ್ಧ ಸತ್ಯ ಮಾತ್ರ ನಮ್ಮ ಪಾತ್ರ ಅಪ್ಪ ಪೂರ್ಣ ಸತ್ಯ ಅವು ಭಗವಂತೆ ದೇವಿರ ಮಾತ್ರೆ ಆ ಸತ್ಯ ಅವು ಕಡೆಮುಟ್ಟ ಉರಿಪುಣ ಸತ್ಯ ಕಣ್ಣೆದುರಿಪುಣ ಚಿರ ಐಸಿರಿನ ಬಗ್ಗೆ ಒಂಜಿ ಪಾತ್ರೆ ಯಾನನಿಗೆ ಪಂಡಿರುಳ್ಳೆ ಯಾನಾಲ್ನ ಬದುಕಡೆ ತಪ್ಪು ಕಾರ್ಯ ಬಂತೆ ಆಲ ಬಿತ್ತ ಸಂಶಯ ತಳೆ ಪೊಣ್ಣೊರ್ತಿನ ಶೀಲದ ಬಗ್ಗೆ ಅಪನಂಬಿಕೆ ದಿಯೆ ಪರಿಣಾಮ ಅಲ್ಲ ಕಣನೀರಿನ ಶಾಪ ಇಂಕ ತರ್ತೇನೆ ಇನ್ನು ಇಂಚಿನ ದುಸ್ಥಿತಿಗೆ ಬರ್ರೆ ಕಾರಣ ಆಲ ಬಿತ್ತ ದೀನಂಚಿನ ಅನುಮಾನ ಸಂಶಯ ಯಥಾರ್ಥ ಪಣ್ಪುಂದಾಡ ಆಲ ಪತಿವ್ರತ ಶಿರೋಮಣಿಯ ದುಂಬಿ ಮುಟ್ಟಂದನ ಪೂವವು ದೇವರ ಮುಡಿ ಸೇರಡಾಯನ ಪೂವು ಪ್ರಥಮ ರಾತ್ರಿಯೇ ಆಲ್ನ ಬಿತ್ತ ಅನುಮಾನ ತಳೆ ಆಲ್ನ ಮೇಯ್ ಮುಟ್ಟೂಜಿಯ ಪತಿವ್ರತ ಆಯನಂಚಿನ ಆಲ್ನ ಬದುಕು ಅರ್ಧೋಡು ಮುಕ್ತಾಯವಲ್ಲಿ ಮುಕ್ತಾಯ ಆರವಲ್ಲಿ ಆಲ್ನ ಬದುಕಿಗೆ ಹೊಸ ಬೊಳ್ಪುನು ಕೊರ್ಲಚಂದ್ರ ಹೊಸ ಬೊಳ್ಪುನು ಕೊರ್ಲಚಂದ್ರ ಐಸಿರಿ ಐಸಿರಿ ಚಂದ್ರ ಎನ್ನ ಕಡೆ ತಾಸೆ ಕಡೆ ತಾಸೆ ನಿಕ್ಕ ದಾಂಪತ್ಯ ಪೊರ್ಲುನು ನಡಪಾಡಿಯ ದೇವಿರಿ ಆಟ ತೆರಿನ ಕೂಲೇರ ದೇವಿರಿ ಆಟ ತೆರಿನ ಕೂಲೇರ ಆರಿನ ಎದುರು ಉಂತು ನೋಯೇರ ಆರಿನ ಎದುರು ಉಂತು ನೋಯೇರ ಸುಖನೇ ಗುರುದರ ಪಗಲ ಮನದನಿ ಗುರುವೆರ ದುಃಖ ಸುಖನೇ ಗುರುದರ ಪಗಲ ಮನದನಿ ಗುರುವೆರ ದುಃಖ ಗುರುವೆರ ತಾಯಿಗೆ ಅರ್ಧ ಅರ್ಧನೇ ನರಮನಿ ತಿರುವುನಿ ಅರ್ಧ ಸತ್ಯನೇ ಅರ್ಧ ಸತ್ಯನೇ ಅರ್ಧ ಸತ್ಯನೇ ಅರ್ಧ ಸತ್ಯನೇ. ಈ ಲೋಕನ ಬುಡಿದು ಪರಲೋಕನು ಸೇರೋಣಂಚಿನ ಸೂರ್ಯನ ಬಾಯಿಡು ಸತ್ಯಾಂಶ ಒಂಜಿ ಪಿದೈ ಬತ್ತನೆ. ಅರ್ಧ ಸತ್ಯ ಸತ್ಯತ್ ಪೂರ್ಣ ಸತ್ಯನೇ ಸತ್ಯ ಅಂದ ಅಪ್ಪಣ ಇನಿಮುಟ್ಟ ನಮ್ಮ ನಂಬುದ ನಡತನ ಅರ್ಧ ಸತ್ಯ ಮಾತ್ರ ನಾನು ನಂಬೋಡಾಯ್ನ ಪೂರ್ಣ ಸತ್ಯ ಪೂರ್ಣ ಸತ್ಯ ಇದುವೇ ಪೂರ್ಣ ಸತ್ಯ. ದೇವರೇ ಆಟ ತೆರಿನ ಕುಲೇರ ಆರಿನ ಎದುರು ಉಂತುನು ಏರ ಆರಿನ ಎದುರು ಉಂತುನು ಏರ ಉಡಲು ದೋಲಯಿಗೀನ ದಂಜಿ ತೊಡರ್ ಅಲ್ಲೋಲಿಕ್ಕು ಮಲ್ದಿ ಕವಿರಿ ಮಪ್ಪು ಮಾಯಕುಲನ್ನ ಕೈನ ಪತ್ತದು ನಡಪಾಲೆ ಓ ಭಗವತಿ ಓ ರಾಮರೇ.